ಗೀತೆದ ಪ್ರವಚನ ಬಾರಿ ಪೊರ್ಲುದ ಅನ್ಪಿನ ಏನು ಎಂಕಲ್ಗೆ ಕೇನ್ಪವು ಬೈದ ಅರ್ನ ಒಂಜಿ ಆಶೀರ್ವಚನ ಒಪ್ಪುಂಡು ಅಡಕ್ಕ ಒಂತೆ ಭಜನೆ ಬೋಡು ಉಲ್ಪಿನ ಒಂಜಿ ಭಕ್ತರ್ನ ಆಶಯ ಐಕ್ಲ ರಮೇಶ್ ಕಿದಿಯವರು ಆರು ಭಜನೆ ಬೋಡೇ ಬೋಡು ನೊಂದು ಒತ್ತಾಯ ಮಲ್ತಿರ್ತಾರೆ ಅಂಚಾದ ಇನಿ ಒಂಜಿ ಅರ್ಧ ಗಂಟೆ ದಾತು ಬರ್ತು ಭಕ್ತಿ ಗೀತೆ ಬೊಕ್ಕ ಭಜನೆ ಅವೇನು ಮಲ್ತೊಂದಿಲ್ಲ ಅವಿಡ್ದು ಬುಕ್ಕ ಒಡಿಯೂರು ಸ್ವಾಮಿಲಿ ಇಜ್ಜಿಡ ಒಂದು ಪರಿಪೂರ್ಣ ಆಪುಂಡ ಇಜ್ಜ ಅನ್ಪಿನ ಒಂಜಿ ಇತ್ತಂಡೆ ಆ ಸಂಶಯ ಎಲ್ಲ ನಿವಾರಣೆ ಮಲ್ಪೆರೆಗು ಎಂಕಲೆಗ್ ಬೋಡ 4 ಜನ ಸಹಕಾರ ಕೊರಿಯರು ಅಡೆ ಮುಟ ಮುಟ್ಟಿಯ ಒಂದು ಮಾತ ಆಯ್ ಕೂಡಲೇ ಜೈನ ಕಾಶಿ ಮುಡಬಿದ್ರೆ ಮುಟ ಮುಟ್ಟೋಡು ಉಂಪಿನ ಆಸೆ ಎತ್ತುಂಡು ಅವಲ ಮುಟ್ಟುಡು ಮಾತಾ ಸ್ವಾಮಿಲಿನ ಸನ್ನಿಧಿಗೆ ಹೋದು ಮುಟ್ಟುದು ಬರ್ತದೆ ಇನಿ ಆಜಿನ ದಿನ ಇಟ್ಟು ಒಂಜಿ ವಿಶೇಷ ಕಾರ್ಯಕ್ರಮ ಅದು ರೂಪಣೆ ಆವೊಂದುಂಡು ಐತ ನಡುಟ್ಟು ಒಂಜಿ ಕೃಷ್ಣ ಜೊಪುಡವನ ಒಂಜಿ ಕೃಷ್ಣ ಶಯನ ಪೂಜೆ ಅವೇನು ಕೂಡ ತೋಜೆ ಕೊರಡು ಒಂದೊಂದು ಇಸ್ಕಂದಾಗಲ್ದ ಕೆನ್ನಿ ಕೈಕಲಾಗಲು ಒಪ್ಪಿಗೆ ಕೊಡ್ತೇರು ಅಂಚಾದ 8 ಗಂಟೆ 15 ನಿಮಿಷಗೂ ಬಹುಶಃ ಆ ಪೂಜೆ ನಡಪುಂಡು ಆ ಪೊರ್ತುಡು ಎಂಕಲು ಒಂಜಿ 5 ನಿಮಿಷ ನೇರ ಪ್ರಸಾರ ಕೊರ್ಪ ಅಲ್ತಿರ್ದ ಬೊಕ್ಕ ಪ್ರವಚನ ಆಪುಂಡು ಅವಿಡ್ದ ಬೊಕ್ಕ ಒಂಜಿ ಕೇಮಾರು ಸ್ವಾಮಿಲು ಪ್ರತಿದಿನ ಬರೊಂದುಲ್ಲೇರು ಅರ್ನ ಒಂಜಿ ಆಶೀರ್ವಚನಗೆ ತಂಬ ಅಂಚನೆ ಇಸ್ಕಾನ್ ಪೂನೆದಾರ್ನ ಒಂಜಿ ಆಶೀರ್ವಚನಗೆ ತಂದು ಅವಿಡಕ್ಕ ಒಂಜಿ ಕುಡ ರಡ್ಡು ಭಜನೆ ಮಲ್ತದು ಈ ಕಾರ್ಯಕ್ರಮವನ್ನು ಇಂಕಲಿನಿ ಮುಕ್ತಾಯ ಮಲ್ಪ ಸುರುಕು ಅದು ಈ ನಿನ್ನ ನಾಮದ ಬಲ ಹೊಂದಿದ್ದರೆ ಸಾಕು ಅಂತಿನ ಒಂಜಿ ದಾಸರನ್ನ ಪದ ನೆನಪು ಮಲ್ತಂದು ಎಂಕಲ್ಲ ಈ ಕಾರ್ಯಕ್ರಮಕ್ಕೆ ಮಾತ ಅರ್ನ ಪುದಾರ್ಧ ಮುಖಾಂತರ ಪ್ರೇರಣೆ ಕೊಡ್ತಿನಾರು ವಿದ್ಯಾರಣ್ಯ ಕೊಲ್ಲಿಪಾಲ್ರನ್ನ ಪುದರನ್ನು ನೆನೆತಂದು ಈತ ಕಾರ್ಯಕ್ರಮ ಶುರು ಮಲ್ಪ ರಮೇಶ್ ಚಂದ್ರರೇ ಹಿರೇನು ವಿದ್ಯಾರಣ್ಯರೇನು ನೆನೆತಂದು ಇನ್ನಿತ ಸುರುತ ಶ್ಲೋಕದ ಮುಖಾಂತರ ಈ ಕಾರ್ಯಕ್ರಮವನ್ನು ನಮ್ಮ ಶುರು ಮಲ್ಪಗತ್ತೆ ರಮೇಶಣ್ಣ ಅನ್ಮ್ಯೂಟ್ ಮಲ್ಪಲೆ ಮಾತಾ ತುಳು ಬಂದಿಲ್ಲ ನಮಸ್ಕಾರ ವೇದಾ ವಿನಾಶಿನಂ ನಿತ್ಯಂ ಯೇನಮಜಮವ್ಯಯಂ ಕಥಂ ಸ ಪುರುಷಃ ಪಾರ್ಥಕಂ ಘಾತಯತಿ ಹಂತಿಕಂ ವಾಸಾಂಸಿ ಜೀರ್ಣಾನಿ ಯಥಾ ವಿಹಾಯ ನವಾನಿ ಗೃಹ್ಣಾತಿ ನರೋಪರಾಣಿ ತಥಾ ಶರೀರಾಣಿ ವಿಹಾಯ ಜೀರ್ಣಾ ನ್ಯನ್ಯಾನಿ ಸಂಯಾತಿ ನವಾನಿ ದೇಹಿ ನೈನಂ ಚಿಂದಂತಿ ಶಸ್ತ್ರಾಣಿ ನೈನಂ ದಹತಿ ಪಾವಕಃ ನ ಚೈನಂ ಕ್ಲೇದಯಂತ್ಯಾಪೋ ನ ಶೋಷಯತಿ ಮಾರುತಃ ಅಚೇದ್ಯೋ ಯಮದಾಹ್ಯೋ ಯಮಕ್ಲೇದ್ಯೋ ಶೋಷಯೇವ ಚ ನಿತ್ಯಃ ಸರ್ವಗತಃ ಸ್ಥಾಣುರಚಲೋಯಂ ಸನಾತನಃ ಅವ್ಯಕ್ತೋಯಮಚಿಂತ್ಯೋ ಯಮವಿಕಾರ್ಯೋಯಮುಚ್ಯತೆ ತಸ್ಮಾದೇವಂ ವಿದಿತ್ವೈನಂ ನಾನುಶೋಷಿತುಮರ್ಹಸಿ ರವಿಶರಣ ಐಲೇಸದ ಶಕ್ತಿ ಇರ್ನ ಮಾಂತ್ರಿಕ ಧ್ವನಿ ಇಂಪಿನೇನಿಗಲ್ಲ ಮುಂದು ಬೈದಿನಗಳು
ನಂಬಿಕೆ ಅನ್ಪಿನ ನಾವನ್ನು ಒಡೆಮುಟ ಮುಟ್ಟ ಉಂಡು ಉನ್ಪಿನ ಯಾಕೆ ಬೊಡನಾಥ ಉದಾಹರಣೆಲೇನು ಪ್ರಸಾದೇಶ್ವರ ಸ್ವಾಮೀಜಿಲ್ ಕೊರಿಯರು ಕೆಲವು ಕಥೆಗಳೇನು ಪಂಡೇರು ಯಾನ್ಲ ಇನಿ ಒಂಜಿ ಒಂಜಿ ಎಂಕ ಪ್ರೇರಣೆ ಆತಿನ ಒಂಜಿ ಎಲ್ಲ ಕಥೆನು ಒಂಜರ ನಿಮಿಷ ಇಡು ಏನ್ ಪಂಡದೆ ನಂಬಿಕೆ ನಂಕ್ ಜೀವನೋಡು ಏತು ಮುಖ್ಯ ಬೊಕ ನಂಬಿಕೆ ವಾರೀತಿಡು ಉಪ್ಪೊಡು ಉನ್ಪಿನ ಒಂಜಿ ವಿಶೇಷ ಎಂಕೆ ಆಪಲ ಒಂಜಿ ಪ್ರೇರಣೆ ಆಯ್ನ ಕತೆ ಅವೇನು ಪಣಂದು ಸುರು ಮಲ್ಪೆ ನಾರದೇರು ವೈಕುಂಠೋಪಿದ್ದ ಅಡ್ನ ಪೊರ್ತುಗು ತಾದೀಡು ಬರೀ ಭಟ್ರು ತಿಕ್ಕುವರಿಗೆ ಅಂಚೆನಂತೆ ದುಂಪವನಾಗ ದೇವಸ್ಥಾನದ ಪೂಜೆ ಮಲ್ತೊಂದು ಉಪ್ಪೇರು ಅಂತೆ ದುಂಪವನಾಗ ಒಂಜಿ ಆಲದ ಮರ ತಡಿಟ್ಟು ಅವ್ರಿಗೆ ಮುಟ್ಟು ಪೊಲ್ಲುನಾರು ಉಪ್ಪೇರಿಗೆ ಮೊಗಲು ರೆಡ್ಡು ಜನಲ ನಾರದಡ್ಡ ಪಣಪೇರು ಎಂಕಲೆಗೆ ವೈಕುಂಠ ಪೋಪರತ್ತೆ ಎಂಚಲ ಎಂಕಲೆಗೆ ಯಾಪ ಮುಕ್ತಿನೊಂದು ಶ್ರೀಕೃಷ್ಣಡ ಕೇಣು ಬರ್ಪಾರ ಅನ್ನೋ ಕೇಳುವರಿಗೆ ಆವು ನನ್ನ ಪಣ್ಣಿ ಪೋಯಿನ ನಾರದರಿಗೆ ಶ್ರೀಕೃಷ್ಣೆ ತೆಲ್ತದು ಪನ್ಪೇರಿಗೆ ಈರು ಪಿರಬೋದು ಈ ರೆಡ್ಡು ಭಕ್ತರಡ್ಲ ಪಣ್ಲೆ ಶ್ರೀಕೃಷ್ಣ ದೇವರು ಸೂಜಿದ ಹೊಟ್ಟೆದ ಲೈ ಆನೆದ ಬೀಲಬಾರ್ದು ಒಯ್ತೊಂದುಲ್ಲೇರು ಈ ಬೇಲೆ ಮುಗಿ ಕೂಡ್ಲೆ ಅಗಲ ಇರುವೆರ್ನ ಮುಕ್ತಿದ ವಿಚಾರನೆ ಅಂದೆ ತೊಂಬೆ ನಂದು ಪನ್ಲೆ ನ ಪಣ್ಪೇರಿಗೆ ಬತ್ತಿನ ಭಟ್ರಡ ಪಣಿ ಕೂಡ್ಲೆ ಭಟ್ರು ಪಣ್ಪೇರಿಗೆ ಒಂದು ಆಪಿನ ಬೊಪ್ಪಿನ ಸೂಜಿದ ಹೊಟ್ಟೆದ ಲೈ ಆನೆದ ರೋಮನೆ ಪೋತುಜಿ ನನ್ನ ಬೀಲ ಪೋಡು ಅಡಕ ಆತ್ಮಲ್ಲ ಜೀವ ಪೋಡು ಈ ಜನ್ಮೋಡು ಎಂಕ ಮುಕ್ತಿ ಇಜ್ಜಿ ಇನ್ನೊಂದು ಬೇಜಾರು ಮಲ್ತಂಬೇರಿಗೆ ನಾರದೇರು ಬತ್ತದ ಮುಟ್ಟುಪುಲ್ನ ಎಡ ಪಣ್ಣಗ ಮುಟ್ಟುಪುಲ್ನ ನಾರದೇರೆ ಅಡ್ಡ ಬುರ್ದು ಪಣ್ಪೆಗೆ ಓ ಅಪ್ಪಂಡ ಎನ್ನ ಮುಕ್ತಿದ ದಿನ ಬಾರಿ ಮುಟ್ಟೋಡುಂಡು ನೊಂದು ನಮಸ್ಕಾರ ಅನ್ಪೇರಿಗೆ ಅದಕ್ಕೆ ನಾರದೇರು ಕೇಳುವೇರು ನಿಕ್ಕ ನಂಬಿಕೆ ಇಂಚ ಬತ್ತುಂಡು ಆತ ಪೊರ್ತುಡು ಒಂಜಿ ಆಲದ ಮರ ಒಂಜಿ ಕಿನ್ಯ ಒಂಜಿ ಕಾಯಿ ಬೂರುಣಿಗೆ ಆ ಕಾಯಿನಾರು ಮುಟ್ಟು ಪೊಲ್ನಾರು ಓಪನ್ ಮಲ್ತದು ತೋಜದು ಪಣ್ಪೇರಿಗೆ ತುಲೆ ಈತ್ ಎಲ್ಲ ಬಿತ್ತದಲೈ ಈತ್ ಮಲ್ಲ ಮರನು ದಿಂಜದಿ ತಿನಿಯೇರು ಶ್ರೀಕೃಷ್ಣ ದೇವರು ಆ ಬೇಲೆಯರಿಗೆ ಆಪುನು ನಾಂಡ ಸೂಜಿದ ಹೊಟ್ಟೆದಲೈ ಆನೇನು ವೈಪುನ ಬೇಲೆಯರಿಗೆ ಏತ್ ಮಲ್ಲವು ಅಂಚ ಅದು ಎಂಕ್ ಭಾರಿ ನಂಬಿಕೆ ಉಂಡು ಎನ್ನ ಮುಕ್ತಿದ ದಿನಕ್ಕೂ ಭಾರಿ ಮುಟ್ಟೋಡುಲ್ಲ ಅನ್ನೊಂದು ಪಂಡದು ಅರೆಗಡ್ಡ ಬರುವವರಿಗೆ ಅಂಚ ನಮ್ಮ ನಂಬಿಕೆ ವಾಮಟ್ಟೋಡು ಉಪ್ಪೋಡು ಪಂಡಗ ಏನ್ ಪೂರ್ಣ ಶರಣಾಗತಿ ಇಂಪಿನ ಅಂಜಿ ಆ ಪೂರ್ಣ ಶರಣಾಗತಿ ಇತ್ತಿನಗಲಿಗೆ ಪ್ರತಿ ಕಾರ್ಯಡ್ಲ ಮುಕ್ತಿ ತಿಕ್ಕುಡು ಉಂಪಿನ ಒಂಜಿ ಕಥೆತ ಸಾರ ಎಂಗು ಒಂದು ತುಂಬಾ ಪ್ರೇರಣೆ ಆಯ್ನ ಕತೆ ಅಂಚಾತನಿಗೆಲ್ಲ ಒಟ್ಟಿಗೆ ಪಟ್ಟೊಂಡೆ ಎಂಕುಲು ಈ ಕಾರ್ಯಕ್ರಮ ಸುರುಮಲ್ಪನಾಗ ಕೃಷ್ಣದಾಸ ಎರಡೆಲ್ಲ ಪಾತೆರ್ದಿತ್ತ ಎಂಚ ಉಂಪಿನ ಒಂದೇನೆಂಜಿ ಮಂಜುನಾಥ ನಡೆ ಮುಟ ಮುಟ್ಟವರ ಅಪ್ಪನ ಅಂದೇನೆ ಕಡೆ ಪಂಡೆ ಅವೇನೇ ಅನ್ಸರುತ್ತ ಮಣ್ಣಡಕ್ಕೆ ಎಣ್ಣೆದಾಗ ಖಂಡಿತ ಸಾಧ್ಯ ಉಂಡು ಉಂಪಿನ ನಂಬಿಕೆ ಎಂಕಲ್ ಬೇಲೆ ಮಲ್ತ ಇನಿಯ ನಂಬಿಕೆ ಫಲ ಕೊರ್ತುಂಡು ಉಂಪಿನ ಐಕ್ ಸೂರ್ಯಣ್ಣಿ ಇನಿ ವಿಡಿಯೋನ್ ಪ್ಲೇ ಮಲ್ತದೆ ಎಂಕಲೆಗ್ ಐತ ಒಂಜಿ ಸಾರ್ಥಕತೆ ತಾಜದ್ ಕೊರ್ಪೇರು ವಿಡಿಯೋ ಸೂರ್ಯಣ್ಣ ಎಂಕಲ ಮಂಜುನಾಥನ ಸನ್ನಿಧಿಗೆ ಮುಟ್ಟುನ ಎಂಕಲ್ಲ ನಂಬಿಕೆ ಎಂಚ ಸಾರ್ಥಕತೆ ಪಡೆಂಡು ಎಂಪಿನ ಏನು ಒಂಜಿ ವೀಟಿದ ಮುಖಾಂತರ ತ್ವಾಜದ ಕೊರುಡು ನಂಬಿಕೆ ನಂದಿಲ್ಲ. ಎದ್ದೇಳು ಮಂಜುನಾಥ ಏಳು ಬೆಳಗಾಯಿತು, ಧರ್ಮ ದೇವತೆಗಳು ನಿನ್ನ ದರ್ಶನಕ್ಕೆ ಕಾದಿಹರು, ಧರ್ಮ ದೇವತೆಗಳು ನಿನ್ನ ದರ್ಶನಕ್ಕೆ ಕಾದಿಹರು, ಅಣ್ಣಪ್ಪ ಸ್ವಾಮಿಯೂ ನಿನ್ನ ಆಜ್ಞೆಗೆ ನಿಂತಿಹನು. ಎದ್ದೇಳು ಮಂಜುನಾಥ ಎದ್ದೇಳು. ಮುನಿಗಣಗಳು ಸ್ತೋತ್ರ ಮಾಡುತ್ತಿಹರು, ಮುನಿಗಣಗಳು ಸ್ತೋತ್ರ ಮಾಡುತ್ತಿಹರು, ದೇವಾದಿ ದೇವತೆಗಳು ನಿನ್ನ. ಭಗವದ್ಗೀತದ ಭಾವಾರ್ಥನ ರೆಕಾರ್ಡ್ ಮಲ್ತದ್ದು ಮಾತೆಲ್ಲ ಕೇಳಕ್ಕೆ ಮಾಲ್ದಿರಂದು ತೆಗೆದು ನಂಜಿ ಸರ್ವೋತ್ತಮ ಶೆಟ್ಟರ ನೇತೃಡ ಇನ್ನೊಂಜಿನ ಭಾರಿ ಒಂದು ಬೆಡ್ಡ ಕೆಲಸ ದಯಪಂಡ ವಿದೇಶದ ಮಸ್ತ್ ಜನ ಹಿಂದೂಲು ಇಲ್ಲೇರು. ಸಾಮಾನ್ಯವಾದ ಜನಕಲು ಕ್ರೈಶ್ಚಿಯಾನಿಟಿ ಬೈಬಲ್ ಆಧಾರ ಗ್ರಂಥ, ಅಂಚನೆ ಮುಸ್ಲಿಮರಿಗೆ ಕುರಾನ್ ಆಧಾರ ಗ್ರಂಥ ನಿಕ್ಲೆ ಓ ಹಿಂದೂಲೆಗಂದು ಕೇಳಿದ್ರು.
ಅವಳು ಎಂಕ್ಲೆಗ್ ವೇದಲು ಸ್ಮೃತಿಕುಲು ಪುರಾಣಲು ಒಂದು ಪಣ್ಣೊಂದು ಪಂಡ ಅಕ್ಲಿಗೆ ಅರ್ಥ ಆಪುಜಿ ಬೊಕ್ಕ ಮಸ್ತ್ ವಿಸ್ತಾರವಾದ ಇನ್ನು ವಿವರಿಸವರ್ಲ ಆಪುಜಿ ಚುಡುಕುಡು ಬೊಕ್ಕ ನೇರವಾದ ಎಂಕ್ಲೆಗ್ ಹಿಂದೂ ಧರ್ಮದ ಸಾರಾಂಶನ ತೆರಿಪವರಂಜಿ ಸಾಧ್ಯ ಅನ್ನೊಂದಂಡ ಅತಂದಂಡ ಹಿಂದೂ ಧರ್ಮದ ಪ್ರಾತಿನಿಧ್ಯವಾಯಿನಂಚಿತ್ನ ಒಂಜಿ ಗ್ರಂಥ ಅಂದ್ಪಂಡ ಭಗವದ್ಗೀತೆ ಐಟ್ ಶ್ರೀ ಸಾಮಾನ್ಯಗ ಅರ್ಥ ಆಪುನಂಚಿತ್ನ ವಿಷಯಗಳನ್ನು ಪಂತೇರು ಬೊಕ್ಕ ಪೂರ ನಮ್ಮ ಸಾವಿರಾರು ಪುಟ ಓದುದು ಅಧ್ಯಯನ ಮಾಡ್ತದು ಪನ್ಪನ ವಿಷಯಲು ಬೊಕ್ಕ ನೇರವಾದ ಜನಜೀವನಕ್ಕೆ ಸಂಬಂಧಪಟ್ಟನಂಚಿನ ಬದುಕಿಗೆ ಸಂಬಂಧಪಟ್ಟನಂಚಿತ್ನ ನಮ್ಮ ಸಂಶಯಗಳಿಗೆ ನಿವೃತ್ತಿ ಪನ್ಪುನಂಚಿತ್ನ ವಿಷಯಲು ಇಪ್ಪನವು ಭಗವದ್ಗೀತೆ ಒಂದು ಪ್ರಶ್ನೋತ್ತರ ರೂಪಡ್ ಇತ್ತನೇರಿದವರು ಬೊಕ್ಕಲ ಹೆಚ್ಚು ಅರ್ಥ ಆಪುನು ಅರ್ಜುನಲ್ಲ ಕೃಷ್ಣಲ್ಲ ಆಕಲು ಸಂಬಂಧಿಕರಾಂಡಲ್ಲ ಬಂಧುಲಾಂಡಲ್ಲ ಅವಳು ಆಕಲನ ಭಕ್ತನಲ್ಲ ಭಗವಂತನಲ್ಲ ಸಂಬಂಧ ಉಂಟು ಅನ್ನಿರ್ದವರ ಭಕ್ತಿಯ ಪ್ರಶ್ನೆಗೇನು ಲೆಕ್ಕ ಭಗವಂತೆ ಉತ್ತರ ಕೊರಲೆಕ್ಕ ಸಂಶಯ ನಿವಾರಣೆ ಮಾತಿಲೆಕ್ಕ ಬರ್ಪು ಹಿಡಿದವರ ಭಗವದ್ಗೀತೆ ಹೆಚ್ಚು ನಮಗೆ ಅಪಯಮಾನ ಆಪುನು ಬೊಕ್ಕ ಹೆಚ್ಚು ಒಪ್ಪಿಗೆ ಆಪುನು ಈ ದೇಶಡು ಭಾರಿ ಪ್ರಖ್ಯಾತವಾದ ಗ್ರಂಥ ಬಂಡ ಭಗವದ್ಗೀತೆ ಅಂಚಾದ ಐನು ನಮ್ಮ ವಿದೇಶದ ನಮ್ಮ ಹಿಂದುಲು ಐನು ಅರ್ಥ ಮಾಲ್ತೊಂಡ್ಯಾರ ಆಕ್ಲಿನ ಸಂಸಾರ ಬರ್ಪಣಿಸಿದ ಸಮಸ್ಯೆಗಳು ಅಥವಾ ಆಕ್ಲಕ್ಕೆ ಬರ್ಪಣಿಸಿದ ಕೆಲವಾರು ಸಂಸ್ಕೃತ ಪರಿಸ್ಥಿತಿಯಲ್ಲಿ ಉತ್ತರ ಐಟೆ ಹಿಕ್ಕೊಂಡು ಸ್ವಾಭಾವಿಕವಾದ ಸಂಸ್ಕೃತಗಳು ಓದರ ಸಾಧ್ಯಜಿ ಹಿಂದಿರು ಓದರ ಸಾಧ್ಯಜಿ ಕನ್ನಡಡು ಭಾಷಾಂತರ ಮಲ್ತನ ಸಂಸ್ಕೃತ ಮೂಲ ಭಾಷಾಂತರ ಕನ್ನಡ ಓದನ ಕೆಲವರು ಕನ್ನಡ ಓದರ್ಲ ಬರ್ಪುಜಿ ಕನ್ನಡ ಓದನಲ್ಲ అయితే ಕೆಲವು ಅರ್ಥ ಆಪುಜಿ ಅಂಡ ತುಳುಟು ನೇರವಾದ ನಮ್ಮ ಆ ವಿಷಯವನ್ನು ತೆರಿಪಂಡ ಸರಿಯಾದ ಅರ್ಥ ಆಪುಂಡು ಬೊಕ್ಕ ನಿಕ್ಲಿಗೆ ಓಂಜಿ ಸಂದರ್ಭಡು ಓಂಜಿ ನಮ್ಮ ಕಷ್ಟದ ಪರಿಸ್ಥಿತಿ ಬರ್ತದೆ ಸಂಸಾರಡು ವ್ಯವಹಾರಡು ತರಬೆಚ್ಚಾಂಡು ಒತ್ತಡ ಅಂಡು ದುಡ್ಡುದ ಕಷ್ಟ ಬರ್ತದೆ ವ್ಯವಹಾರ ಅವಾಗ ತಕ್ಷಣ ನಿಕ್ಲು ಭಗವದ್ಗೀತದ ವಿಷಯ ತೆರೆಯುಂಡಾಡ ಐಟೊಂಜಿ ಉತ್ತರ ಅಂದರೆ ಈ ಪ್ರಯತ್ನ ಭಾರಿ ಇಂಕ ಮೆಚ್ಚುಗೆ ಅಂಡು ಭಗವದ್ಗೀತೆ ತುಳುಟು ಬರ್ಪು ಲೆಕ್ಕ ಮಾಲ್ದನ ವಿದ್ವಾಂಸರಿಗೆ ಐನ ತಯಾರಿ ಮಾಲ್ದನ ಮಾತರೆಗ್ಲಿನ ಅಭಿನಂದನೆಗಳು ನನ್ನ ಮಿದ್ದಗಳ ಈ ಇಲ್ಲಲ್ಲ ದಿವಂಬ ಲೆಕ್ಕ ಎಲ್ಲಿ ಸಂಕ್ಷಿಪ್ತ ಸಿಡಿ ಮಾತು ಕೊರಲೇನು ಎನ್ಕೇನು ಗೆದ್ದೇಳು ಮುನಿಗಣಗಳು ಸ್ತೋತ್ರ ಮಾಡುತ್ತಿಹರು ಮುನಿಗಣಗಳು ಸ್ತೋತ್ರ ಮಾಡುತ್ತಿಹರು ದೇವಾದಿ ದೇವತೆಗಳು ನಿನ್ನ ದರ್ಶನಕ್ಕೆ ಮಂಜುನಾಥನ ಜಾಲಗು ಮುಟ್ಟುನ ಎಂಕಲ ಸಂಕಲ್ಪವನ್ನು ಸಾಕಾರ ಮಲ್ತುಕೊರ್ನೆಂಚಿನ ಪೂಜ್ಯ ಧರ್ಮಾಧಿಕಾರಿ ವೀರೇಂದ್ರ ಹೆಗ್ಡೆರೇನು ಈ ಸಂದರ್ಭಡು ಮನಪೂರ್ವಕವಾದ ನಮನ ಮಲ್ತಂದು ಎಂಕಲ ದುಬುದ ಕಾರ್ಯಕ್ರಮಗಳಿಗೆ ನಿಗಲ ಅನುಕೇನೊಂದಿಲ್ಲ ಇನಿ ಸುಗಿಪು ಬೋಡು ದೇವರನ ಭಜನೆ ಬೋಡು ಒಂದು ಕೇಂದಿನ ಹೆಸರ ಎಂಕಲು ಐಲೇಸದ ಕೆಲವು ಗಾಯಕರ್ನಗಳೇನು ಲೆತಂಬೈದ ಛಾಯಾಪತಿ ಕಂಚಿ ಬೈಲು ದೀಪ್ತಿ ಪ್ರಶಾಂತ್ ಸುಧಾಕರ್ ಶೆಟ್ಟಿ ಎಕಲಾರಿ ಆತಿನ ಸುಧಾಕರ್ ಶೆಟ್ಟರು ಅಂಚನೆ ರಮೇಶ್ ಚಂದ್ರರಿ ಅಪಲ ಅಂಕಲೊಟ್ಟುಡು ಉಪ್ಪೇರು ಪ್ರೇಮಲತಾ ದೇವಕರ್ ಇಂಚ ಮಾತರ್ನ ಬಾಯಿಡ್ಲ ಒಂಜಿ ಈ ಪದ್ಯಲೇನು ಕೇಂದ್ರಿಗೆ ಭಗವದ್ಗೀತೆ ಒಂದು ಭಕ್ತಿಗೀತೆಲೇನು ಕೇಂದ್ರಿಗೆ ಸಾಧ್ಯ ಆಪುಣು ಅನ್ನೋದು ಏನೊಂದಿಲ್ಲ ಸುರುಕ ಅದು ನನ್ನದ ಒಂದು 20 ನಿಮಿಷ ಎಂಕಲು ಗಾಯನ ಕೀರ್ತನೋಡು ಪೊಟ್ಟು ಎಪ್ಪೋಡು ನೊಂದುಲ್ಲ ಸುರುಕ ಅದು ಛಾಯಾಪತಿ ಕಂಚಿ ಬೈಲು ಅವೆಡ್ದು ಬೊಕ್ಕ ದೀಪ್ತಿ ಪ್ರಶಾಂತ್ ಆರ್ಲ ತಯಾರಾದ ಉಪ್ಪೋಡು ಛಾಯಾಪತಿ ಕಂಚಿ ಬೈಲು ಮೇರು ಒಂಜಿ ಮಲ್ಟಿ ಟ್ಯಾಲೆಂಟೆಡ್ ಪ್ರತಿಭೆ ಉಡುಪಿದ ಸಂಸ್ಕೃತ ಶಾಲೆಡ್ ಕಲ್ತಿನಾರು ಕೃಷ್ಣ ಮಠಕ್ಕೂ ಬಾರಿ ಮುಟ್ಟ ಆತಿನಾರು ಅಂಚನೆ ತುಳುಟು ಆನ್ಲೈನ್ ತುಳು ಭಾಷೆನ್ ಕಲ್ಪ ಒಂದುಲ್ಲೇರು ಮಾತಾ ಕಡೆಟ್ಲ ಅರ್ನ ನೂದು ಇನ್ನೂದು ಶಿಷ್ಯನಗಲು ಸಂಗೀತಡು ಅಗಲ ಸೇವೆನ್ ಮಲ್ತೊಂದುಲ್ಲೇರು ವಿಶೇಷ ಪಂಡ ಮಾತಾ ರೀತಿದ್ಲ ವಾದ್ಯ ನುಡಿಟ್ಲ ಮೇರು ಪುದರಾತಿನಾರು ಅಂಚಿನ ಒಂಜಿ ಛಾಯಾಪತಿ ಕಂಚಿ ಬೈಲು ಇನಿ ಅರ್ನ ಒಂಜಿ ಪೊರ್ಲ ಸೊರೊಟು ಕೃಷ್ಣದೇವರ್ನ ಒಂಜಿ ಕೀರ್ತನ ಮಲ್ತೊಂದುಲ್ಲೇರು ಸುರುತ ಅವಕಾಶ ಇರೆಗ್ ಛಾಯಾಪತಿ ಸರ್ ಸೊಲ್ಮೇಲ್ ಸರ್ ನಮ್ಮ ತುಳುವರೆಗೆ ಮಾತೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೇಲು
ಆ ಒಂಜಿ ಐಲೆಸದ ಒಂಜಿ ಎಡ್ಡೆ ಕೆಲಸ ಎಡ್ಡೆ ನಾಯಕತ್ವಡು ಆವೊಂದುಂಡು. ರಮೇಶ್ ಅಣ್ಣಗ್, ಶಾಂತಾರಾಮ್ ಶೆಟ್ರಿಗ್, ಬೊಕ ಸರ್ವೋತ್ತಮ್ ಶೆಟ್ರಿಗ್, ಪಳ್ಳಿ ವಿಶ್ವನಾಥ್ ಶೆಟ್ರಿಗ್, ಸುಧಾಕರ್ ಶೆಟ್ರಿಗ್ ಮಾತೆರೆಗ್ಲ ಐಲೆಸತನದ ಮಾತೆರೆಗ್ಲ ಸೊಲ್ಮೆಲು ಸೃಷ್ಟಿ ಕಲಾ ವಿದ್ಯಾಲಯದ ಎಂಕಲ್ನ ಕುಟುಂಬದ ಪರವಾದ ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ವಿದ್ಯಾಭೂಷಣರು ಪಂತಿನ ಭಜನೆನ್ ಪನೊಂದುಲ್ಲೆ. ಕೃಷ್ಣ ಕೃಷ್ಣ ಶ್ರೀ ಕೃಷ್ಣ ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ ಕಡಲ ಪುಡೆತ ಒಡಿಪಿಡುಪ್ಪಿ ಸ್ವಾಮಿ ಕೃಷ್ಣನ್ ಕಡಲ ಪುಡೆತ ಒಡಿಪಿಡುಪ್ಪಿ ಸ್ವಾಮಿ ಕೃಷ್ಣನ್ ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ ನಲಿತು ಸುಗಿಪುಗ ಮಧ್ವ ಗುರುಕುಲೆನ ತಪಸ್ಸು ಗೊಲಿದು ಒಡುಪಿಡುಂತಿ ನಯನ್ ಕನಕ ನೊಂಜಿ ಭಕ್ತಿ ಬಲ್ಮೆ ತಿರ್ಗೈ ನಯನ್ ಮಧ್ವ ಗುರುಕುಲೆನ ತಪಸ್ಸು ಗೊಲಿದು ಒಡಿಪಿಡುಂತಿ ನಯನ್ ಕನಕ ನೊಂಜಿ ಭಕ್ತಿ ಬಲ್ಮೆ ತಿರ್ಗೈ ನಯನ್ ಕನಕ ನೊಂಜಿ ಭಕ್ತಿ ಬಲ್ಮೆ ತಿರ್ಗೈ ನಯನ್ ಸುಗಿತು ನಲಿಪುಗ ನಮ್ಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ್ಮ ನಲಿತು ಸುಗಿಪುಗ 10 ಮಂದಿ ಒಟ್ಟು ಸೇರ್ದು ಅರ್ತಿ ಪಿರ್ತಿ ಡೊರ್ಮೆ ಪರ್ಬ ಮಲ್ತು ಲೋಕೋ ಗೆಡ್ಡೆ ಮಲ್ಪುಲಂದು ನಟ್ಟುದು 10 ಮಂದಿ ಒಟ್ಟು ಸೇರ್ದು ಅರ್ತಿ ಪಿರ್ತಿ ಡೊರ್ಮೆ ಪರ್ಬ ಮಲ್ತು ಲೋಕೋ ಗೆಡ್ಡೆ ಮಲ್ಪುಲಂದು ನಟ್ಟುದು ಪರ್ಬ ಮಲ್ತು ಲೋಕೋ ಗೆಡ್ಡೆ ಮಲ್ಪುಲಂದು ನಟ್ಟುದು ಸುಗಿತು ನಲಿಪುಗ ನಮ್ಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ್ಮ ನಲಿತು ಸುಗಿಪುಗ ತೂಪಿ ಸರ್ವ ಪೊರ್ಲು ಈಯೆ ಬಾಳ್ವೆ ಡೊಂಜಿ ತಿರ್ಲು ಈಯೆ ಮನಸ್ಸು ನೊಯ್ಪಿ ಮರ್ಲು ದುರ್ಲು ನಿನ್ನವೆಂದುದು ತೂಪಿ ಸರ್ವ ಪೊರ್ಲು ಈಯೆ ಬಾಳ್ವೆ ಡೊಂಜಿ ತಿರ್ಲು ಈಯೆ ಮನಸ್ಸು ನೊಯ್ಪಿ ಮರ್ಲು ದುರ್ಲು ನಿನ್ನವೆಂದುದು ಮನಸ್ಸು ನೊಯ್ಪಿ ಮರ್ಲು ದುರ್ಲು ನಿನ್ನವೆಂದುದು ಸುಗಿತು ನಲಿಪುಗ ನಮ್ಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ್ಮ ನಲಿತು ಸುಗಿಪುಗ ಬದುಕು ನಿಲಿಕೆ ತಲಿಕೆ ನಲಿಕೆ ಶಾಂತಿ ಸೌಖ್ಯ ಪೊರ್ಲು ಪೊಲಿಕೆ ಒದಗಡಿಂಪಿ ಪಟ್ಟ ಪರಕೆ ಅರ್ಪಿಸಾವುದು ಬದುಕು ನಿಲಿಕೆ ತಲಿಕೆ ನಲಿಕೆ ಶಾಂತಿ ಸೌಖ್ಯ ಪೊರ್ಲು ಪೊಲಿಕೆ ಒದಗಡಿಂಪಿ ಪಟ್ಟ ಪರಕೆ ಅರ್ಪಿಸಾವುದು ಒದಗಡಿಂಪಿ ಪಟ್ಟ ಪರಕೆ ಅರ್ಪಿಸಾವುದು ಸುಗಿತು ನಲಿಪುಗ ನಮ್ಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ್ಮ ನಲಿತು ಸುಗಿಪುಗ ಕಡಲ ಪುಡತ ಒಡಿಪಿಡುಪ್ಪಿ ಸ್ವಾಮಿ ಕೃಷ್ಣನ್ ಕಡಲ ಪುಡತ ಒಡಿಪಿಡಿಪ್ಪಿ ಸ್ವಾಮಿ ಕೃಷ್ಣನ್ ಸುಗಿತು ನಲಿಪುಗ ನಮ್ಮ ನಲಿತು ಸುಗಿಪುಗ ಸುಗಿತು ನಲಿಪುಗ ನಮ್ಮ ನಲಿತು ಸುಗಿಪುಗ ಶ್ರೀ ಕೃಷ್ಣಾರ್ಪಣಮಸ್ತು. ಕೃಷ್ಣ ಸೊಲ್ಮೇಲು ಛಾಯಾಪತಿ ಕಂಚಿಬೈಲು ಇರ್ನ ಸುಗಿಪು ಗೊಂಜಿ ಅಡ್ಡ ಬರೊಂದು ದುಂಬುದ ಗೀತೆಗೋಸ್ಕರ ದೀಪ್ತಿ ಪ್ರಶಾಂತ್ ಮೇರೇನ್ ಲೆತ್ತೊಂದುಲ್ಲ ರಮೇಶ್ ಅಣ್ಣ ದೀಪ್ತಿ ಪ್ರಶಾಂತ್ ಮೇರ್ನ ವಿಷಯಡು ರೆಡ್ ಪಾತ್ರೆ ಇರ್ಪ ನೋಡು. ದೀಪ್ತಿ ಪ್ರಶಾಂತ್ ಐಟ್ ರೆಡ್ ಜನಲ್ ಒಲ್ಲೇರು ದೀಪ್ತಿಲ ಒಲ್ಲೇರು ಪ್ರಶಾಂತಲ ಒಲ್ಲೇರು. ಸೊ ದೀಪ್ತಿ ಪ್ರಶಾಂತ್ ಆ್ಯಂಡ್ ಪ್ರಶಾಂತ್ ದೀಪ್ತಿ ರೆಡ್ ಜನ ಒಟ್ಟಿಗೆ ಸೇರಿದೊಂಜಿ ದುನಿಪು ಕೊರೊಂದುಲ್ಲೇರು ನಂಗೆ. ದೀಪ್ತಿ ಪ್ಲೇಬ್ಯಾಕ್ ಸಿಂಗರ್ ಆಲ್ಸೋ ಮ್ಯೂಸಿಷಿಯನ್ ಬೊಕ್ಕ ಪ್ರಶಾಂತ್ ಓಲ್ವೋ ಕಾರ್ ಟೆಕ್ನಿಕಲ್ ಡಿಪಾರ್ಟ್ಮೆಂಟ್ ವರ್ಕ್ಡುಲ್ಲೇರು. ರಡ್ಡು ಜನಲ ಎಡ್ಡೆ ಸಿಂಗರ್ಸ್ ಅಕಲ್ನ ಯೂಟ್ಯೂಬ್ ಪೂರ ಮಸ್ತ್ ಫೇಮಸ್ ಆವೊಂದುಂಡು. ಆ ಲಿಂಕ್ನ ದೀಪ್ತಿ ನೆಟ್ ಪಾಡ್ರೆ ಒಂಜಿ ರಿಕ್ವೆಸ್ಟ್ ಉಂಡು ಸಾಂಗ್ ಆಯ್ ಬೊಕ್ಕ ಪಾಡ್ಲೆ
ಈತೆ ನಿಖಿಲ್ನ ಸರದಿ ದೀಪ್ತಿ ಆ್ಯಂಡ್ ಪ್ರಶಾಂತ್. ಸೊಲ್ಮೆಲು ಅವಕಾಶ ಇಂಚಿನ ಒಂಜಿ ಸುಂದರವಾಯಿನ ದಿನೊಟು ಕೃಷ್ಣ ಪರಮಾತ್ಮನ ನೆನೆತಂದುಲ್ಲ ಆ ಪೊರ್ತುಡು ಎಂಕಲೆಗ್ಲ ಒಂಜಿ ಪರಮಾತ್ಮನ ಸೇವೆ ಮಲ್ಪುನ ಭಾಗ್ಯ ಕೊರ್ನ್ಯ ನಿಕಲೆಗ್ ಪೂರ ಮೋಕೆರ ನಮಸ್ಕಾರಗಳು. ನನ್ನ ಮಲ್ಲ ಪ್ರಿಪರೇಷನ್ ದಾಲೈತಿ ಅಂಚನೆ ಇಲ್ಲಡೆ ಪದ್ಯಪನಂದು ನಾನು ತಪ್ಪಿತ್ತನ ಕಲಾ ರಸಿಕೆರ ನಿಕುಲವನ್ನು ಕ್ಷಮಿಸವು. ಶುದ್ಧಿ ಇಲ್ಲದವರಿಗೆ ನಿಮ್ಮಲ್ಲಿ ಫಲವೇನು ಮೀನು ಮೊಸಳೆಗಳಂತೆ ನಿಮ್ಮಲ್ಲಿ ಫಲವೇನು ಮೀನು ಮೊಸಳೆಗಳಂತೆ ಹೊರಗೆ ಮಿಂದು ಒಳಗೆ ನೀನವನ ಕಂಡು ನಗುತ್ತಲಿದ್ದ ನಮ್ಮ ಪುರಂದರ ವಿಠಲ ಪುರಂದರ ವಿಠಲ ಪುರಂದರ ವಿಠಲ ಮನವ ಶೋಧಿಸಬೇಕು ನೀಚ ಮನವ ಶೋಧಿಸಬೇಕು ನೀಚ ದಿನ ದಿನವೂ ಮಾಡುವ ಪಾಪ ಪುಣ್ಯದ ವೆಚ್ಚ ಮನವ ಶೋಧಿಸಬೇಕು ನಿಚ್ಚ ಮನವ ಶೋಧಿಸಬೇಕು ನಿಚ್ಚ ಧರ್ಮ ಅಧರ್ಮವ ವಿಂಗಡಿಸಿ ಅಧರ್ಮದ ನರಗಳ ಬೇರ ಕತ್ತರಿಸಿ ಧರ್ಮ ಅಧರ್ಮವ ವಿಂಗಡಿಸಿ ಅಧರ್ಮದ ನರಗಳ ಬೇರ ಕತ್ತರಿಸಿ ನಿರ್ಮಲ ಚಾರದಿ ಚರಿಸಿ ನಿರ್ಮಲ ಚಾರದಿ ಚರಿಸಿ ಪರಬ್ರಹ್ಮ ಮೂರ್ತಿ ಪಾದ ಕಮಲವ ಭಜಿಸಿ ಮನವ ಶೋಧಿಸಬೇಕು ನಿಚ್ಚ ಮನವ ಶೋಧಿಸಬೇಕು ನಿಚ್ಚ ಆತನ ಭಕ್ತರಿಗೆ ಕೇಳಿಲ್ಲ ಆತುಕ ಪತಿತ ಸಂಘವ ಮಾಡ್ಪರಲ್ಲ ಆತನ ಭಕ್ತರಿಗೆ ಕೇಳಿಲ್ಲ ಆತನ ಪತಿತ ಸಂಘವ ಮಾಡ್ಪರಲ್ಲ ನೀತಿವಂತರು ಕೇಳಿರಲ್ಲ ನೀತಿವಂತರು ಕೇಳಿರಲ್ಲ ನವದಾತನೇ ಗತೀವ ಪುರಂದರ ವಿಠಲ ಮನವ ಶೋಧಿಸಬೇಕು ನಿಚ್ಚ ಮನವ ಶೋಧಿಸಬೇಕು ನಿಚ್ಚ ದಿನ ದಿನವೂ ಮಾಡುವ ಪಾಪ ಪುಣ್ಯದ ವೆಚ್ಚ ಮನವ ಶೋಧಿಸಬೇಕು ನಿಚ್ಚ
ಮನವ ಶೋಧಿಸಬೇಕು ನಿತ್ಯ. ಮನವ ಶೋಧಿಸಬೇಕು ನಿತ್ಯ. ನಮಸ್ತೆ ದೀಪ್ತಿ ಮತ್ತೆ ಪ್ರಶಾಂತ್ ಅವರಿಗೆ. ನಿಮ್ಮ ಗಾಯನಗಳನ್ನು ನಾವು ಕೇಳ್ತಾ ಬಂದವರು, ನಿಮ್ಮ ಗಾಯನಗಳನ್ನು ನಮ್ಮ ಐಲೇಸ ಕೂಟದಲ್ಲಿ ಹಂಚಿಕೊಳ್ತಾ ಬಂದವರು. ನಿಮ್ಮ ಎಲ್ಲ ಸಂಗೀತ ಕ್ರಿಯೆಗಳಿಗೆ, ನಿಮ್ಮ ಎಲ್ಲ ಸಾಧನೆಗಳಿಗೆ ಐಲೇಸ ಸದಾ ಬೆಂಬಲವಾಗಿ ನಿಲ್ಲುತ್ತೆ ಅನ್ನೋ ಒಂದು ಭರವಸೆಯನ್ನು ಈ ಸಂದರ್ಭದಲ್ಲಿ ಕೊಡುತ್ತಾ, ನಿಮ್ಮಿಂದ ಇನ್ನಷ್ಟು ಬಹುಶಃ ನಮ್ಮಿಂದ ಸಾಧ್ಯ ಆದರೆ ನಿಮ್ಮಿಂದ ಮತ್ತೊಮ್ಮೆ ಹಾಡಿಸ್ಲಿಕ್ಕೆ ಪ್ರಯತ್ನ ಪಡ್ತೇವೆ. ಬಂದದ್ದಕ್ಕೆ ನಿಮಗೆ ಧನ್ಯವಾದಗಳನ್ನು ಸಮರ್ಪಣೆ ಮಾಡ್ತಾ ಇದ್ದೇನೆ. ತುಂಬ ಚೆನ್ನಾಗಿ ಹಾಡಿದಿರಿ. ಬಹುಶಃ ಕೃಷ್ಣಾನುಗ್ರಹ ನಿಮ್ಮ ಮೇಲೆ ಸಂಪೂರ್ಣ ಇದೆ ಅನ್ನೋ ಒಂದು ಸಂತೃಪ್ತ ಭಾವದಿಂದ ನಿಮ್ಮನ್ನು ಬೀಳ್ಕೊಡ್ತಾ ಇದ್ದೇವೆ. ಮುಂದಿನ ಹಾಡಿಗೋಸ್ಕರ ನಮ್ಮದೇ ಐಲೇಸ ತಂಡದ ಒಬ್ಬ ಪ್ರಮುಖ ರೂವಾರಿ ಸುಧಾಕರ್ ಶೆಟ್ಟಿ ಅವರು ಹಲವಾರು ಸಾರಿ ನಮ್ಮ ಮನಸ್ಸಿಗೆ, ಕಿವಿಗೆ ಸುಧಾಕರ್ ಚೂರು ಲೇಟ್ ಹಾಕೊಂಡು ಹಾಗಿದ್ರೆ ನೀವೇ ಜವಾಬ್ದಾರಿನ ಹೆಗಲಿಗೆ ಹಾಕೋಬಹುದು. ಬಹುಶಃ ನಮ್ಮಲ್ಲಿ ಹೇಳಿದವರಿಗೆ ಶಿಕ್ಷೆ ಅಂತ. ರಮೇಶ್ ಚಂದ್ರ ಅವರು ಬಹುಶಃ ನಮ್ಮ ಮುಂದಿನ ಹಾಡನ್ನು ಹಾಡಿ ನಮ್ಮನ್ನು ತಣಿಸ್ಬೇಕು, ನಮ್ಮನ್ನು ಸಂತೋಷಪಡಿಸ್ಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇನೆ. ರಮೇಶ್ ಚಂದ್ರ ಅವರೇ. जयत जय गोविंद माधव, जयत जय गोविंद माधव, जय जय राधे श्याम, जयत जय गोविंद माधव, जय जय राधे श्याम, पतित पावन मुक्तिकारक साच तेरो नाम, जयत जय गोविंद माधव। जो मनुज आवे शरण पावे अगर विश्राम, जो मनुज आवे शरण पावे अगर विश्राम, शुभ चरण की धूल से पूर्ण होवे काम, जयत जय गोविंद माधव। जो भजन में ही रहे मन को करे निष्काम, जो भजन में ही रमे मन को करे निष्काम, उसके जीवन में झरे आनंद आटोया, जयत जय गोविंद माधव। राधा वल्लभ कृष्ण की शोभ है अभिराम, राधा वल्लभ कृष्ण की शोभ है अभिराम, मोहिनी इस छवि को कोटि कोटि प्रणाम, जयत जय गोविंद माधव, जय जय राधे श्याम, पतित पावन मुक्तिकारक साच तेरो नाम,
जयत जय गोविंद माधव। ಸೊಲ್ಮೇಲು ರಮೇಶ್ ಅಣ್ಣೆ ಯಾಪಲ ಒಂಜಿ ವಿಷಯ ಪಣದಿತ್ತೇರು ಏನು ಅಯ್ಯಪ್ಪನ ಸುಗಿಪಾಡು ಅತ್ತಡ ಬೇತೆ ಒವ್ವೇ ದೇವರನ ಸುಗಿಪಾಡು 2 ಗಂಟೆ 3 ಗಂಟೆ ಮಲ್ತಡ್ಲ ಹೆಂಕ್ ಸಾಕಾಪುಜಿ ಎಂಕಾಯ್ತ ಆಯಾಸ ಗೊತ್ತಾಪುಜಿ ಏನು ಬಹುಶಃ ಒಂದು ಬೇತೆ ಪದ್ಯಲೇನು ಪನ್ನಗ ಈ ಭಾವನೆಯಲ್ಲಿ ಬರ್ಪುಜಿಗೆ ಭಗವದ್ಗೀತೆಲೇನು ಪನ್ನಗ ದೇವರ ನಾಮ ಕೀರ್ತನೆಲೇನು ಮಲ್ಪನ ಮಾತ್ರ ಈ ಭಾವನೆ ಬರ್ಪುಂಡು ಒಂದೊಂದು ಪನಡಾಂಡ ಈ ಭಕ್ತಿಗೀತೆಲೆಗ್ ಬಹುಶಃ ಏತ್ ಅಂತಸತ್ವ ಉಂಡು ಅಂತಿನ ನಂಕಲೆ ಗೊತ್ತಾಪುಂಡು. ಸಂಗೀತ ಅಂತಿನ ತಪಸ್ಸು ಮಕ್ಲೆ ಗೊತ್ತಿನ ಅವೇನು ಅನುಭವಿಸದು ಅವಿನ ನಂಕ್ ಐತ ಒನಸನ್ ಕೊರ್ಪಿನ ಅಂಚಿನ ಮಾತೆರೆಲ್ಲ ಬತ್ತಿನ ಸೌಭಾಗ್ಯ ಅತ್ತು ಎಂಕಲೆಗ ಸೌಭಾಗ್ಯ ಕೊರ್ನೇಕ್ ರಮೇಶಣ್ಣ ಇರೆಗೆ ಒಂಜಿ ಮನಸ್ಸು ದಿಂಜಿದ ಪುಡಿಯನ್ನ ಮತ್ತೊಂದಿಲ್ಲ ಇಂದು ಸಮಯದ ಪ್ರಕಾರ ಪೋಂದಿಲ್ಲ ಅನ್ನೋದು ಏನು ನೋಡು 7:40ಗೂ ಒಡಿಯೂರು ಸ್ವಾಮಿಗಳು ಬರ್ತಾರೆ ನಂದು ಪಡೆದಿರ್ತೇವೆ ಬಹುಶಃ ಬೈದೇರು ಏನು ನೋಡಿ ಹೆಂಗೆ ಗೋಪಾಲ್ ಒಡಿಯೂರು ಸ್ವಾಮಿಗಳು ನಮ್ಮ ವೇದಿಕೆಗೆ ಇರ್ತಾರಡ ಅರೇನು ಬೈತಾರ ಹಾವು ಹಾವು ತುಳು ಪನಿ ಕೂಡ್ಲೆ ಎಂಕಲೆಗೆ ಸುರುಕು ನೆನಪಾಪಿನ ಒಂಜಿ ಸಂಸ್ಥಾನ ಪಂಡ ಒಡಿಯೂರು ಸಂಸ್ಥಾನ ಆದ್ವಿ ಮಾತಾ ಬಂದ್ಮೇಲೆ ಒಡಿಯೂರು ಬರೀತಿರು ಅವೈ ಅಂಚ ಅರ್ಣ ಆಶೀರ್ವಚನ ಬೋರ್ಡು ಎಂಕ್ಲು ಇಂಚಿನ ಒಂಜಿ ತುಳುಟು ಒಂಜಿ ಹೊಸ ನಮೂನೆದ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಅನ್ನೊಂದು ಪಂಡದು ಎರಡ ಆಶೀರ್ವಚನ ಕೇಂದ್ರ ಪೋನಾಗ ಆರು ಬಾರಿ ಖುಷಿ ಇಟ್ಟು ಒಪ್ಪಿಯರು ಐಕ್ ಕಾರಣ ಒಂಜಿ 3-4 ಜನ ಉಳ್ಳೇರು ಆಗಲ ಪುದಾರ್ನ ಇಂಕ್ಲು ಬೊಕ್ಕಲೆಪ್ಪುವ ಆರೆ ಪಣದಿತ್ತೇರು ಒಂಜಿ ಕಡೆ ಹಿಡ್ದ 4 ಕಡೆ ಹಿಡ್ದು ಐಲೇಸದ ಒಂದು ಜಾಲು ಬರಡು ಅಂತಿನ ಒತ್ತಾಯ ಬೈದಿನ ಎಂಕ್ ನಂದು ವಿಡಿಯೋ ಮಲ್ತದ್ದು ಕೊರಿಯರು ವರ್ಚುವಲ್ ಆದ್ ಎಂಕಲೆಗ್ ಹಾತ್ ಸಮಾಧಾನ ಆಜಿ ಈ ಆಕ್ಚುಲ್ ಆದ್ ಬರ್ಪಾರ ಅನ್ನೊಂದು ಕೇಳಿನಾಗ ಐಕೆಲ್ಲ ಭಾರಿ ಖುಷಿ ಇಟ್ಟು ಒಪ್ಪಂದೇರು ಒಡಿಯೂರು ಸ್ವಾಮಿಲು ನಮ್ಮ ಸಾನ್ನಿಧ್ಯ ನಂಗೆ ಏನಿ ತೆಗೆದಿಲ್ಲ ಸ್ವಾಮಿಲ ಇನಿ ಈ ವೇದಿಕೆ ಇರೆಗೆ ಎಂಕಲ್ ಬುಡ್ದು ಕೊರೊಂದಿಲ್ಲ ಇರ್ನ ಆಶೀರ್ವಚನ ಬೊಕ ಎಂಕುಲ್ ಮಲ್ದಿನ ಸಂಕಲ್ಪಲು ನನ್ನ ದುಂಬುಗು ಐತ ಒಂಜಿ ಗುರಿ ಎತ್ತಾವು ನಡೆ ಮುಟ್ಟದ ಬೆರಿ ತಟ್ಟು ಇರ್ನ ಎಂಕಲೆ ಬೋರ್ಡು ನಂದು ಈ ವೇದಿಕೆ ಇರೆಗೆ ಬುಡ್ದು ಕೊರೊಂದಿಲ್ಲ ಇರ್ನ ಆಶೀರ್ವಚನ ಇತ್ತೆ ಎಂಕಲೆಗೋಸ್ಕರ ಬೊಕ ಎಂಕಲ ಮಾತ ಇಲೇಸ ಕುಟುಂಬಗೋಸ್ಕರ ಇರ್ಕೊರುಡು ನಂದು ಕೇಳೊಂದಿಲ್ಲೆ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಸ್ವಾಮೀಜಿ करदंडधारिणं कमंडलं पद्मकरेण शंखं चक्रं गदाभूषितभूषणाढ्यं श्रीपादराजं शरणं प्रपद्ये मनोजवं मारुततुल्यवेगं जितेन्द्रियं बुद्धिमतां वरिष्ठं वातात्मजं वानरयूथं श्रीरामदूतं शरणं प्रपद्ये। जय हनुमान जय हनुमान जय हनुमान। प्रीतिद भगवद्भक्तरे ಎಡೊಂಜಿ ಪುಣ್ಯಕಾಲ ನಮ್ಮ ತೆರೆಯನವರು ಇವೊಂಜಿ ಅವಳಿ ಸಂಸದಕ್ಲೆ ಬಹುಶಃ ಐಲೇಸ ಬುಕ್ಕ ಇಷ್ಟೊಂದಕ್ಲೆನ ಅವೇ ದಕ್ಷಿಣ ಭಾಗದ ಒಂಜಿ ಅಕ್ಲ ಮೂಲಕವಾದ ಈ ಒಂಜಿ ಸಮಾಜ ಒಂಜಿ ಬದುಕದ ಸಾರನ್ನು ತಿರುಪಾವನಂಚಿನ ತುಳು ಚಾವಡಿಡು ಅವು ನಡಪಿಂಚಿ ಕೃಷ್ಣದೇವರೇ ಪಾಡ್ದಾನ ಅಂತ ಬಾರಿ ಪೊರ್ಲದೊಂಜಿ ಉದ್ದೇಶದಿ ಒಂದು ಈ ಕಾರ್ಯನು ನಡಪ ಒಂದು ನಾನು ತೆರೆಯೊಂಡೆ ಇಂಕ್ಲ ಉಡಲ್ ಬಿಂಜಿದು ಬೈದು ಅಪ್ಪೆ ಭಾಷೆಂತಿನವು ಬಾರಿ ಶ್ರೇಷ್ಠವಾಯಿನವು ಏನ್ ಕೋಡೆ ಐತ ಬಗ್ಗೆ ತೆರಿಪಾಲೆ ಇನಿ ಮಲ್ಲ ಒಂಜಿ ಸಂಸ್ಥೆ ಅಂತಾರಾಷ್ಟ್ರೀಯವಾದ ಮಲ್ಲ ಮಟ್ಟದ ಕಾರ್ಯ ನಮ್ಮ ಒಪ್ಪಿಗೆ ಅಪ್ಪನಂಚಿನ ವಿಚಾರ ಈ ಕೃಷ್ಣ ದೇವರಿನ
ಆ ಬಾಯಿಡ್ದು ಬರ್ತನಂಚಿನ ಪಾತೆರ ಅವು ಭಗವದ್ಗೀತೆ. ಆ ಭಗವದ್ಗೀತೆದ ತಿರ್ಲು ಈ ಚಾವಡಿ ಪಂಡ ಅವು ಧರ್ಮ ಚಾವಡಿ ಬೇತೆದಾಲತ್ತಿ ಅವು ಧರ್ಮ ಚಾವಡಿ. ನಮ್ಮ ಮಾತ ಧರ್ಮ ಚಾವಡಿ ಉಳ್ಳ ಅಂದ ಧರ್ಮ ಚಾವಡಿ ನಮ್ಮ ಉಳ್ಳ ಅಂದ ನಮ್ಮ ನಮ್ಮ ಅಗತ್ಯತೆ ಉಂಡು. ಇನಿ ಪೂಜಾ ಎಗ್ಗಟ್ಟನ್ನೆಲ್ಲ ಸಂದೇಶ ನಮಕ್ಕೇಂಡ ತುಳು ಭಾಷೆದ ಬಗೆಕ್ ಬಾರಿ ಪೆರ್ಮೆ ಉಂಡು ನಮ್ಮಡ. ಇನಿ ಈ ಕೂಟದಾಗ ಮಲ್ಪಿಂಚಿ ಕಾರ್ಯ ಒಂಜಿ ಪಾತ್ರೆ ಅನ್ನಿಕ್ಲೆದು ಮುದಿಯೋಡು ಪುನರ್ವಿತ್ತಂ ಪುನರ್ಮಿತ್ರಂ ಪುನರ್ಭಾರ್ಯ ಪುನರ್ಮಹಿ ಏತತ್ ಸರ್ವಂ ಪುನರ್ಲಭ್ಯಂ ನ ಶರೀರ ಪುನಃ ಪುನಃ ಅನ್ನೋ ಒಂಜಿ ಪಾತ್ರೆ ಉಂಟು. ಭಗವಂತೆ ನಂಗೆ ಶರೀರ ಎಂತಿನ ಓಡೋನ್ ಕುರಿಯೆ ಆಯನೇ ಕಡಪುಲ ಅಂದ್ರೆ ಅಂಬಿಗೆದ ಆಯನೇ ಆಯ್ತು ಕುಳೋಂಡೆ ನಮ್ಮ ಆಯನ ಕಡೆಗೆ ತೂಯ ನಾಂಡ ಈ ಹಿಡಿದು ಆಯರೇಗ ನಂಗೆ ಕಡಪೆರಿಗೆ ಸಾಧ್ಯತೆ ಇಚ್ಚಿ ಆಯ್ತ ಒಟ್ಟುಡು ಈ ಓಡ ದಲ ಹೊಟ್ಟೆ ಒಂದು ಲೆಕ್ಕ ತೂಡು ಹೊಟ್ಟೆ ಹಣ ನೀರು ಮಿತ್ತು ಬರ್ತದೆ. ಓಡದ ಮಿತ್ತು ನೀರು ಬರ್ತದಂದಾಂಡ ಓಡ ಮುರುಕುಂಡು ಖಂಡಿತ ಆಯ್ತ ದುಂಬು ಈ ಓಡವಂತೆ ಕ್ಷೀಣಾಪಣೆಯನ್ನು ಉಂಡತ್ತ ಅವು ಬಚ್ಚಿನಿಡಿದು ದುಂಬಿ ನಮ್ಮ ಆಯರಿಗೆ ಎತ್ತು ನಂಜಿ ಕಾರ್ಯ ಆವಡು ಅಪಗ ಮಾತ್ರ ಅಲ್ಪ ಸಾರ್ಥಕತೆ ಲೆಕ್ಕ. ಭಗವಂತೆ ಕೊನ್ನಂಚಿನ ಶರೀರನ ಉಪಯೋಗ ಮಲ್ತೊಂದು ಆಧ್ಯಾತ್ಮದ ಬದುಕು ನಮ್ಮ ಮಲ್ತಂದಾಂಡ ನಮ್ಮ ಬದುಕು ಕೊರ್ಲಾರಿಗೆ ಸಾಧ್ಯತೆ ಉಂಟು. ಇವೊಂಜಿ ಮಲ್ಲ ಮಟ್ಟದ ಪ್ರಯತ್ನ ಆಗುದು. ತುಳು ಭಾಷೆದ ಒಲಿಪುಲಾವು ಎಂಚಲಾವು ನಮ್ಮ ಸಂಸ್ಕೃತಿದ ಒಲಿಪಾವಡೇನೋ ನಂಗೆ ಅಗತ್ಯದ ವಿಷಯ. ಸಮಾಜದ ಮಾತ ಸಾಧಿ ತಪ್ಪನಂಚಿನ ಸಂಗತಿ ಗೋಳು ಒಂದಿಕೆಂಡ ನಮ್ಮ ಸಂಸ್ಕೃತಿದ ಅಂಚಿಗೆ ಮೋಣೆ ಪಾಡಂದೇವು ನಾವು. ಈ ಭಗವದ್ಗೀತೆ ನಂಗೆ ಅದೇನ್ ತೀರ್ಪಾವಣ ಒಂದಿಕೆಂಡ ನಮ್ಮ ಬದುಕನ್ನು ಪೊರ್ಲು ಮಾಡ್ತಾರೆ ಒಂಜಿ ಸಾಧಿನ ತಲಪಾದಿ ಕೊಡ್ತೀನಿ. ಬದುಕಿನಿಪಿನವು ಈ ಫಲ ಕ್ರಿಕೆಟ್ದ ಒಂಜಿ ಗೊಬ್ಬುದ ಲೆಕ್ಕ. ಕ್ರಿಕೆಟ್ದ ಗೊಬ್ಬು ಒಂದು ಪಂಡೆಡ್ದುಕ್ಕ ನಮ್ಮ ಬ್ಯಾಟ್ ಪತ್ತೊಂದು ಬಾಲ್ ಹಾಕಿರ ತಯಾರಾಪಂದ ಅಂಡಲ್ಲ ಮಾತೆಲ್ಲ ಕೆಲಸ ಮಾಡ್ಕೊಂಡ್ಲೆ ಅಂದ್ಕೆಂಡ 11 ಜನರ ನಮ್ಮನ್ನ ಔಟ್ ಮಾಡ್ತಾರೆ ಕೂತೈತೆ ಅಂದರ್ಥ. ಆ ಮೇಡ್ದು ಈ ಮೇಡ್ದು ನಾಲ್ ಮೇಡ್ದೆಲ್ಲ ಹಾಕ್ಲಿ ತಯಾರಾದುತ್ತೇರು ನಮ್ಮ ಸಾಧ್ಯ ಅಂಡ ಸಿಕ್ಸರ್ ಹಾಕುವ ಪ್ರಯತ್ನ ಖಂಡಿತ ಮಲ್ಕೊಡು. ಅಲ್ಪ ನಂಗೆ ಬೋಡ್ತಾನೆ ಆತ್ಮವಿಶ್ವಾಸ ಯಾನ ಸಿಕ್ಸರ್ ಖಂಡಿತ ಹಾಕುವೆಂಪಿನ ವಿಶ್ವಾಸನ ಮಾಡ ಪುಟ್ಟಣ ಮಾತ್ರ ನಮ್ಮ ಬದುಕು ಸಾರ್ಥಕ. ಈ ಯಾನಜಿ ಉದಾಹರಣೆ ಮಾತ್ರ ಕೊರ್ನೆನೆತ್ತ ಬಗೆಕ್ಕೆ ಸಾಧ್ಯ ಅಂಡ ಆತ್ಮವಿಶ್ವಾಸನು ಹೆಚ್ಚ ಮನ್ಪನ ಕೆಲಸ ಭಗವದ್ಗೀತೆದ ಮೂಲಕ. ಭಗವದ್ಗೀತೆ ಎಂಟಿನವು ನಮ್ಮ ಬದುಕದ ಸಾಲಿಗೊಂದು ಬುಲ್ಪು ಅಂದ್ಕೊಂಡ ತಪ್ಪಾವದು ಆಯ್ತ ಮೂಲಕ ನಮ್ಮ ಎಂಚ ತೊಡಗವಡೆ ಎಂಪಿನ ವಿಚಾರನು ಕೃಷ್ಣ ದೇವರು ತಾನ ಅವತಾರ ಮಾಡ್ತದೆ ನಡತ ತೋಲ್ಪಾದರು. ಈಗ ಪಂಪೇರು ರಾಮ ಮತ್ತೆ ಕೃಷ್ಣ ಎಂದರೆ ರಾಮ ಬೊಕ್ಕ ಕೃಷ್ಣ ಅನ್ಪಂಡ ರಾಮದೇವರು ನಡತೆರಿಗೆ ಕೃಷ್ಣ ದೇವರು ನುಡಿತೇರು ಆರು ನಡತನೇನು ಮೇರು ನುಡಿತೇರು ಅಂತ ಅವತಾರ ಲೀಲೆ ಮಾತ ಭಗವಂತನ ಅವತಾರ ಅಂಚನೆ ಅಪ್ಪನಿಗೆ ಧರ್ಮ ಗ್ಲಾನ್ಯಾನಗೆ ಅವತಾರ ಗೆತ್ತೊಂದು ಎಂದು ಆದ್ರೆ ಪಂಡೊಂದು ಆ ದೇವರ ಅವತಾರ ಅಪಗ ಹಾಕೊಂಡು ಅಧರ್ಮನ್ ದುಂಕು ನುಂತು ಬೇರೆ ಧರ್ಮನ ಉದ್ಧಾರ ಮಲ್ಪೇರಿ ಇಂತಿನ ಪಾತೆರಗಳುಂಟು. ಇನಿ ನಮ್ಮ ಮಕ್ಳು ಮಾತ್ರ ಸೇರುವಂತು ಒಂಜಿ ಪಾತೆರ ಹೆಂಗ ನೆನೆಪಾಂಡ ಸೂರ್ದಾಸರು ಕೃಷ್ಣ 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 ಅಂತ ದೇವರನ್ನ ಪ್ರಾರ್ಥನೆ ಮಾಡ್ತೊಂದಿಗೆ ಅರೆ ನಿಜವಾದ ಕಣ್ಣಿಜ್ಜ ಅಂದ್ರೆ ಹುಟ್ಟು ಕುರುಡೆ ಎಂದು ಲೆಕ್ಕ. ಆ ಕೃಷ್ಣ ದೇವರನ್ನ ಭಜನೆ ಮತ್ತೊಂದು ಬರ ಕೃಷ್ಣ ದೇವರು ಪ್ರಸನ್ನ ವಿಕ್ಕಿಂಜರಿಗೆ ತಾಯಿಗೆ ನಾನು ಪ್ರಾರ್ಥನೆ ಮಾಡ್ತೊಂದಿಲ್ಲ ಏನ್ ಬೈದ ದಾದ ಬೋಡು ಕೇಳಿ ಸೂರ್ಯದಾಸರು ತನ್ನ ತೋಜಂದನ ಕಣ್ಣನ್ನು ತೋಜ್ಪಾಯರಿಗೆ ಭತ್ತನ್ನ ಎಡ್ಡೆ ಎತ್ತದೆ. ಆ ಕಣ್ಣನ್ನು ತೋಜ್ಪಾದನ ಕೃಷ್ಣ ದೇವರು ಆ ಕಣ್ಣನ್ನು ಅರವತಿರಿಗೆ ಮಾತ ಲೋಕನೇ ತೋಜರ ಶುರುವಾಗಿ ಅಂಚ ಕೃಷ್ಣ ದೇವರು ಹೋಯರಿ ಕಣ್ಣು ಬರ್ತಿನ ಸೂರ್ಯದಾಸರಿ ಈ ಲೋಕನ್ ತುಯರ ಶುರು ಮಾಡಿ ಆ ಲೋಕನ್ ತುಯರ ಶುರು ಮಾಡ್ತದ ಅನಗ ಒಂದೇ ಸಮಯ ನಡೆದಕ್ಕೂ ಕೂಡ ಕೃಷ್ಣ ಕೃಷ್ಣ ಅಂದ ಆ ಕೊರ್ನ ಕಣ್ಣನ್ನು ಮುಚ್ಚಿದು ಲೆಪ್ಪೆರ ಶುರು ಮಾಡ್ತದೆ ಕೃಷ್ಣ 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 ಅಂತ ಲೆಪ್ಪೆರ ಶುರು ಮಾಡ್ತದೆ. ಕೂಡ ಕೃಷ್ಣ ದೇವರು ಬರ್ತೇರಿಗೆ ದಾದಿಗೆ ಈ ಕುಡಲೆತ್ತೊಂದುಲ್ಲ ನಿಕ್ ಕಣ್ಣು ಬೋಡೊಂದು ಕೆಂಡ ಕೊರಿಯಾನಿ ನೆನ ದಾದಿಗ್ಲೆತ್ತೊಂದುಲ್ಲ ಸೂರ್ಯದಾಸ ಕೊಂತರಿಗೆ ಭಗವಂತ ಈ ಕೊರ್ನಂಚಿನ ಕಣ್ಣನ್ನು ತಿರದೆತ್ತು ಈ ಕಣ್ಣು ಕೊರ್ನ ಹಿಡಿದು ಉಕ್ಕ ಎಂಕೆ ತಿಳಿ ಲೋಕನ್ ತುಯರ ಶುರು ಆಂಡೆ ತುಯರ ಅನುಕೂಲ ಆಂಡೆ ಅಂಡ ಲೋಕನ್ ತೂದು ದಾಲ ಶಾಂತಿ ಇಚ್ಚಿನ ಎಂಗೆ ತೋಳಿ ಅಂಡ
ಉಳೈದ ಕಣ್ಣನಿಂದು ಕೊರ್ಪರ ದೇವರೇ ಈ ಕಣ್ಣನ್ನು ದೆಪ್ಪುಲೆ ಪಂಡದು ನೆಟ್ಟು ಮಾರ್ಮಿಕವಾದ ಸತ್ಯ ಒಂಜಿ ಲೌಕಿಕ ಒಂಜಿ ಅಲೌಕಿಕ. ಈ ಅಲೌಕಿಕನು ಲೌಕಿಕನು ಸಮತೋಲನ ಮಲ್ಪನ ಸಾಧಿನು ಬಹುಶಃ ಭಗವದ್ಗೀತೆ ಅಂತ ತೆರಿಪಾವನ ನಮ್ಮ ಕೃಷ್ಣದಾಸರು ಐತ ಬಗೆಟ್ಟು ಭಾರಿ ಪೊರ್ಲುದ ಪ್ರವಚನ ಅನ್ಕೊಂಡು ನಮ್ಮ ಕೇನೋನಿರೆ ಸಾಧ್ಯತೆ ಆಗ್ತದೆ. ಬೇತೆ ಬೇತೆ ಸ್ವಾಮಿನ ಸಂದೇಶಗಳು ನಮ್ಮ ಮಾತ ಕೇನರಿಗೆ ಅವಕಾಶ ಆಗ್ತದೆ ಮೂಲಕ ನೆಟ್ಟು ಎಂಗ್ಲೆ ಬಾರಿ ಮುಟ್ಟದಾರು ರಮೇಶ್ ಚಂದ್ರನೇ ನೆನಪು ಅನ್ಬೋದು. ಅದು ಸಂಗೀತದ ಬಗ್ಗೆ ಎಂಕ್ಲಲ್ಲ ಕ್ಷೇತ್ರದ ಬಗ್ಗೆ ಸಂಗೀತನು ಮಾತ ಜೋಡಣೆ ಮಾಡ್ತದೆ ಜನಗಳಿಗೆ ಎತ್ತವನ ಕೆಲಸ ಮುಚ್ಚಿದ ವಿಷಯ ನಿಕ್ಲನ ಎದುರು ಪನ್ನೋಡು ನೆಟ್ಟು ಎಂಕ್ ಪಣಿಯರ ಬುಡುಪೋಯರೆಗಳ ಯಾರು ಕೆಲವು ನೆಟ್ಟು ಮತ್ತೆ ಐಲೇಸ ನೆತ್ತ ಮಲ್ಲರು ಅರಿಗಳಾದ ರಮೇಶ್ ಚಂದ್ರ ಬುಕ್ಕ ಸುರೇಂದ್ರ ಕುಮಾರ್ ನೀರುಳ್ಳೇರು ಅವತ್ತಂದೇ ಯಾನೆ ಶಾಂತರಾಮಣ್ಣ ನೆನಪು ಮಾಡ್ಕೊಡು ಆಯ್ತು. ಒಟ್ಟೊಟ್ಟಿಗೆ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸ್ ಸ್ವಾಮೀಜಿ ನೀರು ಮನ್ಪಂಚಿನ ತುಳು ಚಾವಡಿದ ಅವೇ ಕೃಷ್ಣ ಪಾಡ್ದನ ಹಿಂಗ್ ಬಾರಿ ಸಂತೋಷ ಆಗ್ತದೆ. ಭಾಷೆದ ಪೆರ್ಮಿನ ನಿಕ್ಲ ಅರಲ್ಪನ ಬುಳೆ ಪಾವನಂಗಿ ಪ್ರಯತ್ನ ಎಡ್ಡೆ ಸಂತೋಷ ಕೊಡ್ತೀನಿ ಪಂಡೊಂದು ಹೆಚ್ಚಿಗೆ ದೀರ್ಘಾವಧಿ ಪಾತ್ರಿಂದ ಈಗ ಮಾತ ಒಂದು ರೀತಿಯ ಸೇರಿಗೆಡು ಸರ್ವೋತ್ತಮಣ್ಣನೇ ಆ ನೆನಪು ಮಾಡ್ಬೋದು. ಬಾರಿ ಮಲ್ಲ ತುಳಿತ ಬಗ್ಗೆ ಕಾರ್ಲ ಪ್ರಯತ್ನ ಮಾಡ್ಕೊಂಡಿದ್ದೇವೆ. ಸಾಧ್ಯ ಅನ್ನೋದನ್ನ ನಮ್ಮ ತುಳುಕು ಮಾನವಿಗೆ ಸಿಕ್ಕೋಡು ಆ ಎಮ್ಮನೆ ಪರಿಚಯದ ವ್ಯವಸ್ಥೆಯನ್ನ ಪ್ರಯತ್ನದ ಈ ಮೂಲಕ ಅವರು ನಮ್ಮ ಮಾತನ್ನೆಲ್ಲ ಬೇಡಿಕೆ ಅವೇ ತುಳುಕೊಂಜಿ ಮಾನವಿಗೆ ಬರಡು ನೆಕ್ ಪುಣೆ ಪ್ರಯತ್ನ ಮಾಡುದು ಹೆಚ್ಚ ಮಟ್ಟದನ್ನೆಲ್ಲ ಆವಡಿ ಉಪ್ಪಿನ ಬಗ್ಗೆ ಕಂಡೊಂದು ಇನಿ ಸೇರ್ನ ಪೂರೆಡಿಲ್ಲ ಎಂಕ್ಲೆಗ್ಲ ನೆಂಟು ಒಂಜಿ ಸೇರೋಣ ಅವಕಾಶ ಮಾಡ್ತಿದ್ದೇವೆ. ಅಂಡ ಎಂಕ್ಲ ಐಟ್ಲ ಒಂಜಿ ರೀತಿದ ಸಂತೋಷ ಎಂಕ್ಲ ಒಂದು ಪಂಡೊಂದು ನೆಟ್ಟು ಪಾಲ್ಪಡಿಸಿನ ಪೂರೆಡಿಲ್ಲ ಎಡ್ಡೆ ಪುದಿ ಪಾವಡೊಂದು ಪಂಡೊಂದು ಈಗಿನ ಕಾರ್ಯಕ್ರಮ ಆಂಡಿಯಲ್ಲಿಗೆ ಮುಗಿಡುಂದಾಗ್ತದೆ. ಸಮರೋಪಾಂದ ಇಜ್ಜಿ ಕೃಷ್ಣನ ಸಂದೇಶವು ಸಮರೋಪಾಂದ ಇಜ್ಜಿ ಅವು ನಿರಂತರವಾದ ನಡತೊಂದು ಪಡೆದು ಈ ಸಂದರ್ಭ ಪ್ರಾರ್ಥನೆ ಮತ್ತೊಂದು ಸೇರಿನಂಚಿನ ಪೂರೆಡಿಲ್ಲ ಎಡ್ಡೆ ಪುದಿ ಪಾವಡು ದೇವಡ ಪ್ರಾರ್ಥನೆ ಮತ್ತೊಂದು ಭಗವಂತನ ಕಲ್ಯಾಣ ಗುಣಕ್ಕೆ ನಮ್ಮ ನಿರಂತರ ನಮ್ಮ ಬದುಕಡು ಪೋತೊಂದು ಪೋಯಿಂದ ಪಂಡೊಂದು ಆಧ್ಯಾತ್ಮಿಕ ಬದುಕು ನಿಜ ಬದುಕು ಪಂಡೊಂದು ಅಂತರಂಗದ ಪ್ರವೇಶಗೂ ಪ್ರೇಮ ತತ್ವನೇ ರಹದಾರಿಗೆ ಆಗ್ತದ ಬಾಕಿ. ಆ ಪ್ರೇಮ ತತ್ವನು ಸಮಾಜವು ತಿರುಪಾಯನ ಒಂಜಿ ದೇವರಿಗೆ ಪಂಡ ಕೃಷ್ಣ ದೇವರು ಅದಕ್ಕೆ ಆಕರ್ಷಣದ ದೇವರಿಗೆ ಲೆತ್ತೊಂಡ ನಮ್ಮ ಆರ್ನ ಪಂಪೆರಾರು ನನ್ನನ್ನು ಅನುಕರಿಸಬೇಡಿ ಅನುಸರಿಸಬೇಕು ಪಂಡಿತ. ಆ ಅವತಾರದ ಲೀಲೆದ ವಿಶೇಷತೆ ಭಗವದ್ಗೀತೆ ಒಳ್ಳೆಡ್ ನಮ್ಮ ಒಂತೆ ತೂಂಡು ಸಾರ ಸಾರ ನಂಟು ತಿಕ್ಕಿಂದು ಎಂಚ ಬೋಡು ಅಂದ್ರೆ ರಸದ ಎತ್ತು ಕೊಟ್ಟಲ್ಲ ಭಗವದ್ಗೀತೆ ಸಾಧ್ಯನ ನಮ್ಮ ಕೈಕೊಂಡು ಉಪ್ಪಾಡು ಆಯ್ತ ವಿಚಾರ ನಮ್ಮ ಉಂಡಾಲ್ಗೆ ಜಪ್ಪಡು ಬದುಕು ಸಾರ್ಥಕತೆ ಆವಡೊಂದು ಪಂಡೊಂದು ಪೂರರಿಗೆ ಎಡ್ಡೆಪ್ಪು ಬೈಕೊಂಡು ನಾವು ಎಡ್ಡೆ ಪಾತ್ರೆ ನಿಂತಾರೆ ಅವಧೂತ ಚಿಂತನೆ. ಧನ್ಯವಾದ ಗುರುಜಿ. ಜೈ ಗುರುದೇವ್. ಪಂಚಾಮೃತದ ಲೆಕ್ಕತ್ತಿನ ಪಾತ್ರೆಗಳನ್ನು ಕೇಂಡ ಸ್ವಾಮೀಜಿಲು ಎಂಕಲ ತುಳುವ ಜಾಲಿಗೆ ಬರಡು ಅಂತಿನ ಬಹುಶಃ ತುಳುತ್ತಿನ ಅಲ್ಪ ಇರನ್ ಲೆಪ್ಪೋಡು ಅಂತಿನ ಅವಶ್ಯಕತೆ ಇಜ್ಜಿಂತಿನ ಎಂಕಲೆ ಗೊತ್ತಿತ್ತಿನ ಆಂಡಲ ಈ ಜಾಲಗಿ ಇರೇನು ಬರೋಡು ನಂದಾಂಡ ಎಂಕಲು ಭಾರಿ ಪ್ರಯತ್ನ ಮಲ್ತ ಇಡಾದು ಶ್ರೀವು ಅಲ್ಲಿ ಎಂಕಲಿಗೆ ತುಂಬ ಸಹಾಯ ಮಲ್ತೇರು ಅರೆ ನೀ ಪಡ್ತುಡು ಎಂಕಲ್ ನೆನ ತುಂಬ ಒಂದೆಡ್ಲ ವಿಶೇಷವಾದ ಮುಂಬೈ ಹಿಡ್ದು ರೋನ್ಸ್ ಬಂಟ್ವಾಳ ಅರ್ಲ ಎಂಕಲೆಗೆ ಸ್ವಾಮಿಲೇನು ಈ ಜಾಲಗಿಲೆ ಪಡೆಯವರೆಗೂ ಭಾರಿ ಸಹಾಯ ಮಲ್ದೇರು ಅರೆಲ್ಲ ಈ ಸಂದರ್ಭ ನೆನತೊಂದು ಈ ಪಣ್ಯ ಪಾತ್ರನು ನೆನಪುದಿಯಂಬ ಎಂಕಲು ತುಳು ಕೊಂಚ ಮಾನದಿಗೆ ಬೋಡು ಆ ಮಾನದಿಗೆ ನಮ್ಮ ಏನು ಮಲ್ಪೇರೆ ಸಾಧ್ಯ ಉಂಡ ಈರ್ನ ಆ ರೀತಿದ ಅಪ್ಪಣೆಯಲ್ಲಿ ಇತ್ತಿಂದೆಲ್ಲ ಅವೇನು ಎಂಕಲು ಮಂಡೆಡ್ದಿಯಂಬ ಅಂತಿನ ಒಂಜಿ ಭರವಸೆನ ಕೊರೊಂದು ಇಸ್ಕಾಂದೊಟ್ಟಿಗೆ ಸೇರ್ದು ಏತು ಮಾತ ತುಳುತ್ತ ಬೆಳವಣಿಗೆ ಮಲ್ಪೇರೆ ಸಾಧ್ಯ ಉಂಡ ಅವೆಲ್ಲ ಎಂಕಲು ಅಗಲ ಒಂಜಿ ಕಮಿಟಿದ ಮುಖಾಂತರ ಚರ್ಚೆ ಮಲ್ತೊಂದುಲ್ಲ ಇನಿ ಈ ಇಸ್ಕಾನ್ ದಕ್ಷಿಣ ಅಧ್ಯಕ್ಷರಾದ ಇತ್ತಿನಂಚಿನ SG ನರಹರಿ ಚೈತನ್ಯ ದಾಸರಿ ಎಂಕಲ ತುಡುಲೇರು ಅರನ ಪಾತ್ರನಲ್ಲ ಇರು ಒಂಚೂರು ಕೇಳುದು ಅವಳದ ಬೊಕ್ಕ ಇರ್ನ ಬಹುಶಃ ಇರ್ನ ಕಾರ್ಯ ಒಂದೆಕ್ಕಲು ಕ್ರಮಕ್ಕಲು ಏನೆಲ್ಲ ಎತ್ತಂಡ ಎಂಕಲು ಖಂಡಿತವಾದ್ಲ ಇರೆಗೆ ಪೋರೆಗ ಅನುವು ಮಂತು ಕೊರ್ಪ ಅಂಡಲ
ಕೃಷ್ಣ ಚೈತನ್ಯ ದಾಸರ್ನ ಒಂಜಿ ಪಾತೆರಲೆನ್ ಕೇನೊಂದು ನರಹರಿ ಚೈತನ್ಯ ದಾಸರ್ನ ಅರಡ ಒಂಜಿ ಎಂಕುಲು ಒಂಜಿ ಬೇಡಿಕೆಲ ದೀತ ಆ ಬೇಡಿಕೆಲ್ಲ ಏನೋ ತೆರ್ಕೊಂಡು ಐಕ್ ಇರ್ನ ಬೆರಿ ಸಹಾಯ ಬೋಡು ಅನ್ಪಿನಾಲ ಎಂಕಲ ಒಂಜಿ ವಿನಂತಿ ಐಕಲ ಇರ್ನ ಒಂಜಿ ಒಪ್ಪಿಗೆನ್ಗೆ ತಂದು ಎಂಕುಲು ಚೈತನ್ಯ ನರಹರಿ ಚೈತನ್ಯ ದಾಸರನ್ ನೀವೇ Swamiji, we know that you can talk in English, you can talk in Kannada, and we know that you can even talk in Tulu also. We came to know that you expressed your desire to learn Tulu from Prasadeshwara Swamiji. So in the next session, we want you to talk in Tulu. Today maybe 1 or 2 lines in Tulu, and then you can continue in Kannada. Please, the next 10 minutes is yours. ಶಾಂತರಾಮಣ್ಣ ರಸವಂತನೆ ದುಂಬಿ ಯಾನ ಬಗ್ಗೆ ಎರಡು ಪಾತ್ರ ಪನಲ್ಯಾ ಖಂಡಿತ ಮಾತ್ರೆಗಳ ಮೇಲೆ ನಮ್ಮ ಇಸ್ಕಾನ್ ಸೌತ್ ಬೆಂಗಳೂರದ ಅಧ್ಯಕ್ಷರಾಯಿನ ಇಸ್ ಗ್ರೇಸ್ ನಾರಾಯಣ ಚೈತನ್ಯ ಪ್ರಭುಲಿನ ಯಾನ್ ಎತ್ತೊಂದುಲ್ಲೆ ಆರು ಇಸ್ಕಾಂಡ್ ಸಾಧಾರಣ 35 ವರ್ಷದ ಜಾಸ್ತಿ ಸಮಯಡು ಕೆಲಸ ಮಂತೊಂದುಲ್ಲೆರು ಆರ್ನ ಜೀವನ ಪೂರ್ತಿ ಕೃಷ್ಣನ ಸೇವೆಗೆ ಮುಡಿಪಾಯ್ನಾರು ಆರು ಬ್ಯಾಂಗ್ಳೂರ್ಡೆ 4 ದೇವಸ್ಥಾನ ಕಟ್ಟದು ಇತ್ತೆ 5ನೇ ದೇವಸ್ಥಾನ ಕಟ್ಟಿಯರೆ ಒಂದು ಕಟ್ಟೊಂದುಲ್ಲೇರು ನವೆಂಬರ್ ಡಿಸೆಂಬರ್ 5 ಜನಕ್ಕಳಿಗೆ ಒಂದು ದರ್ಶನ ಕೊರಿ ರೆಡಿ ಮನ್ಪುಡು ಮನ್ಪುನ ಪ್ರಯತ್ನ ಮಂತೊಂದುಲ್ಲೇರು ಆರು ಬ್ಯಾಂಗ್ಳೂರು 100 ಫ್ಯಾಮಿಲಿಗೆ ಡೈಲಿ ಆರ್ನ ಶಿಕ್ಷಣ ಕೊರೊಂದು ನಮ್ಮ ಇತ್ತದ ನಮ್ಮ ಸೌತ್ ಬ್ಯಾಂಗ್ಳೂರದ ಅಧ್ಯಕ್ಷರಾದ ಅವತ್ತಂದೆ ದಕ್ಷಿಣ ಭಾರತದ ಬೇತೆ ಬೇತೆ ಇಸ್ಕಾನ್ ಟೆಂಪಲ್ ದ ಮ್ಯಾನೇಜ್ಮೆಂಟ್ ಎಲ್ಲ ಸಪೋರ್ಟ್ ಮಂತೊಂದುಲ್ಲೇರು ಅಂಚ ಮೆಂಕ್ಲೆ ಮಾತೆರೆಗ್ಲ ಒಂಜಿ ಹಿರಿಯಣ್ಣೆ ಆದ್ ಮಾತೆರೆಗ್ಲ ಒಂಜಿ ಗೈಡಿಂಗ್ ಫ್ಯಾಕ್ಟರ್ ಅದು ಪುನರ್ ಅರೆನ್ಯಾನ್ ಲೆತ್ತೊಂದುಲ್ಲೆ ಪ್ರಭುಜಿ ಓವರ್ ಟು ಯು ಪ್ರಭು. ಹರೇ ಕೃಷ್ಣ. ಪೂಜ್ಯ ಸ್ವಾಮೀಜಿಗೆ ನಮೋ ನಮಃ. ಒಡಿಯೂರ್ ಶ್ರೀ ಸ್ವಾಮೀಜಿ. ನಾರಾಯಣಂ ನಮಸ್ಕೃತ್ಯಂ ನರಂ ಚೈವ ನರೋತ್ತಮಂ ದೇವೀಂ ಸರಸ್ವತಿ ವ್ಯಾಸಂ ತದೋ ಜಾಯ ಮುದೀರೈ ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವೆಯಾ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕೀ. ಓಂ ಅಜ್ಞಾನತಿಮಿರಂಧಸ್ಯ ಜ್ಞಾನಂಜನಶಲಾಕಯ ಚಕ್ಷುರ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ಮೂಕಂ ಕರೋತಿ ವಾಚಾಲಂ ಪಂಗುಲಂಗಾಯತೆ ಗಿರಿಂ ಯತ್ಕೃಪಾತಮಹಂ ವಂದೇ ಶ್ರೀ ಗುರು ದೀನತಾದಿನಂ ಪರಮಾನಂದ ಮಾಧವಂ ಚೈತನ್ಯ ಈಶ್ವರಂ. ನೀಕುಲಿಗೂ ಮಾತುರಗಳು ಎನ್ನ ಸೊನ್ನ ಮೇಲು. ಸಾರಿ. ಸೊ ನನ್ನ ಕೃತಜ್ಞತೆ ಇಲ್ಲಿಸ ಮತ್ತೆ ವಂಡರ್ಫುಲ್ ಪ್ರೋಗ್ರಾಮ್ ಭಗವದ್ಗೀತಾ ಇನ್ ತುಳು ಲ್ಯಾಂಗ್ವೇಜ್ ಅಲ್ಲಿ ನಮ್ಮ ಪ್ರಸಾದೇಶ್ವರ್ ಮಾಡ್ತಾ ಇರೋದು. ನೀವೆಲ್ಲ ನಮ್ಗೊಂದು ಆಪರ್ಚುನಿಟಿ ಕೊಟ್ಟಿದ್ದೀರಾ. ನಮ್ಮ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದರು ವರ್ಲ್ಡ್ ವೈಡ್ ನಮ್ಮ ಭಗವದ್ಗೀತಾ ಪ್ರಚಾರ ಆಗ್ಬೇಕು, ಎಲ್ಲಾ ಲ್ಯಾಂಗ್ವೇಜ್ ಅಲ್ಲೂ ಟ್ರಾನ್ಸ್ಲೇಟ್ ಆಗ್ಬೇಕು. ಆಲ್ಮೋಸ್ಟ್ ಇವಾಗ 100 ಲ್ಯಾಂಗ್ವೇಜ್ ಅಲ್ಲಿ ಟ್ರಾನ್ಸ್ಲೇಟ್ ಆಗಿದೆ. ಅಂಡ್ ಇವಾಗೇನೋ ನೀವು ನಿಮ್ಮ ಸಂಸ್ಥೆಯಿಂದ ಸಮಥಿಂಗ್ ಇಸ್ ಹ್ಯಾಪನಿಂಗ್. ನಿಮ್ಮ ಸಂಸ್ಥೆಯಿಂದ ಪ್ರಸಾದೇಶ್ವರ ಹೇಳಿದ್ರು ದಟ್ ತುಳು ಲ್ಯಾಂಗ್ವೇಜ್ಗೂ ನಾವು ಭಗವದ್ಗೀತಾ ಟ್ರಾನ್ಸ್ಲೇಟ್ ಮಾಡ್ಬೋದು. ಸೊ ನಾನು ಅದನ್ನ ಫೆಸಿಲಿಟೇಟ್ ಮಾಡ್ತೀನಿ. ನಮ್ಮ ಇಸ್ಕಾನ್ ಬಾಡಿ ಬಾಂಬೆಯಲ್ಲಿ ನಮ್ದು ಭಕ್ತಿ ವೇದಾಂತ ಬುಕ್ ಟ್ರಸ್ಟ್ ಇದೆ, ಅವ್ರ ಜೊತೆ ನಾನು ಫೆಸಿಲಿಟೇಟ್ ಮಾಡ್ತೀನಿ. ಇದು ಪ್ರಭುಪಾದರ್ಗೆ ಬಹಳ ಖುಷಿ ಆಗತ್ತೆ. ಯಾಕಂದ್ರೆ ಅವರು ದೇಹತ್ಯಾಗ ಆದ್ರೂ ಕೂಡ ಅವ್ರು ಹೇಳಿದ್ರು ಐ ವಿಲ್ ಬಿ ಇನ್ ಮೈ ಬುಕ್ಸ್ ಫಾರ್ ನೆಕ್ಸ್ಟ್ 10,000 years ಅಂತ ಹೇಳಿದ್ರು. ಪೂಜ್ಯ ಸ್ವಾಮೀಜಿಗಳು ಅಲ್ಪ ಸ್ವಲ್ಪ ನನ್ಗೆ ಅರ್ಥ ಆಯ್ತು. ಕೃಷ್ಣನ ಬಗ್ಗೆ ಅಷ್ಟು ವಿಚಾರವಾಗಿ ಮಾತಾಡಿದ್ರು. ಸೊ ನನ್ನ ಕೃತಜ್ಞತೆ ಇವತ್ತು ದೇವಾನಂದ ಸ್ವಾಮೀಜಿ ಉಡಿಯೂರ್ ಮಠ ಅವ್ರಿಗೆ, ಮತ್ತೆ ವಿಶ್ವೇಶ್ವರ ತೀರ್ಥ ಸ್ವಾಮೀಜಿ ಉಡುಪಿ ಪೇಜಾವರ ಮಠ ಅವ್ರಿಗೆ, ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಕುಕ್ಕೆ ಸುಬ್ರಹ್ಮಣ್ಯ ಮಠ, ಈಶಾ ವಿಠ್ಠಲ ದಾಸ ಸ್ವಾಮೀಜಿ ಕೇಮರ ಸಂದೀಪಿನಿ ಆಶ್ರಮಕ್ಕೆ ಅವ್ರಿಗೆ, ಶ್ರೀ ಶ್ರೀ ಯೋಗಾನಂದ ಸ್ವಾಮೀಜಿ ಉಪ್ಪಲ, ಮತ್ತೆ ಮೋಹನ್ ದಾಸ್ ಪರಮಹಂಸ ಸ್ವಾಮೀಜಿ ಮನಾಲಿ ಮಹಾಲಕ್ಷ್ಮಿ ಕ್ಷೇತ್ರ, ಮತ್ತೆ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆ ಧರ್ಮಸ್ಥಳ ಅವರ ಆಶೀರ್ವಾದ, ಮತ್ತೆ ಡಾಕ್ಟರ್ ಭಟ್ ಕಲ್ಕಡ್, ಮತ್ತೆ ಅಡಿಯೂರ್ ಸ್ವಾಮೀಜಿ ಅವರು ಪರ್ಸನಲ್ ಆಗಿ ಇಲ್ಲಿದ್ದಾರೆ.
ಇನ್ನೂ ಎಷ್ಟೋ ಜನ ಪರ್ಸನಾಲಿಟಿ ಅವರು ಈ ಪ್ರೋಗ್ರಾಮ್ಗೆ ಆಶೀರ್ವಾದ ಮಾಡಿದ್ದಾರೆ. ಸೊ ಇದೆಲ್ಲ ನಮ್ಗೆ ಕೃಷ್ಣ ಭಗವಂತನ ಪ್ರೇರಣೆ, ನಿಮ್ಮಿಂದ ನಮ್ಗೆ ಅನುಗ್ರಹ ಆಗಿದೆ. ನಮ್ಗೊಂದು ಆಪರ್ಚುನಿಟಿ ನೀವು ಕೊಟ್ಟಿದ್ದೀರಾ. ಸೊ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದರು ಮೋರ್ ದ್ಯಾನ್ ಟೆಂಪಲ್ ಬಿಲ್ಡಿಂಗ್ ಗಿಂತ ಅವರು ಮೋಸ್ಟ್ ಇಂಪಾರ್ಟೆಂಟ್ ಭಕ್ತಿ ವೇದಾಂತ ಬುಕ್ ಟ್ರಸ್ಟ್ ಅದನ್ನ ಸ್ಥಾಪನೆ ಮಾಡಿದ್ರು. ಅದು ಒಂದು ಇಂಡಿಪೆಂಡೆಂಟ್ ಬಾಡಿ. ಮೋರ್ ದೆನ್ 100 ಬುಕ್ಸ್ ಡಿಫ್ರೆಂಟ್ ಲ್ಯಾಂಗ್ವೇಜ್ ಅಲ್ಲಿ ಟ್ರಾನ್ಸ್ಲೇಟ್ ಆಗಿದೆ. ನಮ್ದು ಶ್ರೀಮದ್ ಭಾಗವತ, ಶ್ರೀಮದ್ ಭಗವದ್ಗೀತಾ, ಚೈತನ್ಯ ಚರಿತಾಮೃತ. ಸೊ ಒಂದ್ಸಲಿ ಪ್ರಭುಪಾದನ ಕೇಳಿದ್ರು ಜನಗಳು ಒಂದು ಇಂಟರ್ವ್ಯೂ ಅಲ್ಲಿ, ಅದೇನಿದು ನಿಮ್ಮ ಸೊಸೈಟಿ ಬರೀ ಯಂಗ್ಸ್ಟರ್ಸ್ ನ ಅಟ್ರಾಕ್ಟ್ ಮಾಡ್ತಾ ಇದೆಯಲ್ಲ ಅಂತ. ಅದಕ್ಕೆ ಪ್ರಭುಪಾದ್ರು ಹೇಳಿದ್ರು, ನೀವು ಯೂನಿವರ್ಸಿಟಿಗೆ ಹೋದ್ರೆ ಓಲ್ಡ್ ಜನ ನಿಂತ್ಕೊಂಡಿರ್ತಾರ, ಯಂಗ್ ಜನ ಇರ್ತಾರ ಅಂತ ಕೇಳಿದ್ರು. ಸೊ ಅದರಿಂದ ಗೊತ್ತಾಗತ್ತೆ ಯಾವಾಗ ನಾವು ಆತ್ಮಶುದ್ಧಿಗೆ ಬಗ್ಗೆ ನಾವು ಚಿಂತನೆ ಮಾಡ್ತೀವೋ ಅದಕ್ಕೆ ವಯಸ್ಸು ಇಂಪಾರ್ಟೆಂಟ್ ಇಲ್ಲ. ಅದಕ್ಕೆ ನಮ್ಮ ನಿಷ್ಠೆ, ನಮ್ಮ ಫೇತ್ ಅನ್ನೋದು ಮುಖ್ಯ. ಸೊ ನಮ್ಮ ಸನಾತನ ಧರ್ಮ ಪ್ರಭುಪಾದರ ಅವರ ಅಂಡರ್ಸ್ಟ್ಯಾಂಡಿಂಗ್ ಇಂದ ಅವ್ರ ಗುರುಗಳು ಅವ್ರಿಗೆ ಆಶೀರ್ವಾದ ಮಾಡಿದ್ರು, ಒಂದು ರಿಕ್ವೆಸ್ಟ್ ಮಾಡಿದ್ರು, ನೀನು ಪ್ರಪಂಚ ಎಲ್ಲ ಸುತ್ತಾಡಿ ಈ ಭಗವದ್ಗೀತೆ ಪ್ರಚಾರ ಮಾಡಬೇಕು, ಮತ್ತೆ ಈ ಭಾಷೆನ ಭಗವದ್ಗೀತೆನ ಎಲ್ಲಾ ತರ ಭಾಷೆಗಳಿಗೆ ಟ್ರಾನ್ಸ್ಲೇಟ್ ಮಾಡಿ ಆದಷ್ಟು ಜನಕ್ಕೆ ಬೆನಿಫಿಟ್ ಆಗ್ಬೇಕು ಅಂತ ಅವ್ರು ಕೇಳ್ಕೊಂಡ್ರು. ಸೊ ಇವತ್ತು ನಮ್ಮ ಭಕ್ತಿ ವೇದಾಂತ ಸ್ವಾಮಿ ನಿಮ್ಮೆಲ್ಲರಿಗೂ ಆಶೀರ್ವಾದ ಮಾಡಿರ್ತಾರೆ. ಯಾಕೆಂದ್ರೆ ನೀವೊಂದು ಆಪರ್ಚುನಿಟಿ ಕೊಟ್ಟಿದ್ದೀರಾ ಅವ್ರಿಗೆ. ಸೊ ಇದು ಭಗವಂತನ ಪ್ರೇರಣೆಯಿಂದ ನಡೆಯುತ್ತೆ ಹೊರತು ಇದು ಇಟ್ ಈಸ್ ನಾಟ್ ಎ ಫ್ಲುಕ್. ಸೊ ನಾವೆಲ್ಲ ನಿಮ್ಮ ಎಲ್ಲಾ ಮ್ಯಾನೇಜ್ಮೆಂಟ್ ಅವ್ರಿಗೂ ಬಹಳ ಕೃತಜ್ಞತೆ. ಆಮೇಲೆ ನಾ ಮೊದಲೇ ಹೇಳ್ದಂಗೆ ಐ ವಿಲ್ ಫೆಸಿಲಿಟೇಟ್ ಮಾಡ್ತೀನಿ. ಆಮೇಲೆ ಸ್ಪೆಷಲ್ ಥ್ಯಾಂಕ್ಸ್ ಸರ್ವೋತ್ತಮ ಶೆಟ್ಟಿ ಅವ್ರಿಗೆ ಈ ಅರೇಂಜ್ಮೆಂಟ್ ಮಾಡಕ್ಕೆ. ಇಷ್ಟು ಬೇಗ ಇಷ್ಟು ಶಾರ್ಟ್ ಟೈಮ್ ಅಲ್ಲಿ ಮಾಡ್ಬೇಕಂದ್ರೆ ಬಹಳ ಕಷ್ಟ ಆಗತ್ತೆ. ಮತ್ತೆ ಇದು ಒಂದು ಸೀಡ್ ಪ್ಲಾಂಟಿಂಗ್, ಬಟ್ ಇದಕ್ಕೆ ನಾವು ನೀರು ಹಾಕ್ಬೇಕು, ಗಿಡ ಬೆಳೆಸ್ಬೇಕು, ನಮ್ಮ ಆತ್ಮ ಶುದ್ಧಿ ಆಗ್ಬೇಕು. ದೇಹ ಶುದ್ಧಿಗಾದ್ರೆ ನಾವು ಸ್ನಾನ ಮಾಡ್ತೀವಿ, ಆತ್ಮ ಶುದ್ಧಿಗೆ ಭಗವದ್ಗೀತೆ ರಸಾಯನಂ ತಗೋಬೇಕು. ಭಗವದ್ಗೀತೆ ಭಾಗವತಮಲ್ಲಿ ಹೇಳುತ್ತೆ ಕೃಷ್ಣ ರಸಾಯನಂ ಪಿಬ ಅಂತ. ಸೊ ನೀವೆಲ್ಲ ಈ 6 ದಿವಸ ಭಗವದ್ಗೀತಾನ ಕೇಳಿದೀರಾ, ಅದನ್ನ ಮನಸ್ಸಿನಲ್ಲಿ ಅರ್ಥ ಮಾಡಿಕೊಂಡು ಅದನ್ನ ನೀವು ಮುಂದೆ ಹೆಂಗೆ ಮಾಡಿ ಬೇರೆಯವ್ರಿಗೆ ಅದನ್ನ ಪ್ರಚಾರ ಮಾಡಕ್ಕೆ ಒಂದು ಅವಕಾಶ ನಿಮ್ಗೂ ಇದೆ. ಸೊ ಅದಕ್ಕೆ ನಾವು ಏನ್ ಬೇಕಂದ್ರೆ ನಾವು ಫೆಸಿಲಿಟೇಟ್ ಮಾಡ್ತೀವಿ. ಸನಾತನ ಧರ್ಮದಲ್ಲಿ ಹೇಳಿರೋ ಪ್ರಕಾರ ಯಾರು ಭಾರತ ದೇಶದಲ್ಲಿ ಹುಟ್ಟಿದಾರೋ ಅವ್ರಿಗೆಲ್ಲ ಆಪರ್ಚುನಿಟಿ ಇದೆ ನಮ್ಮ ಸಂಸ್ಕೃತಿ ಎಲ್ಲಾ ಕಡೆ ಹೋಗಕ್ಕೆ. ಇವಾಗ ರಷ್ಯಾದಲ್ಲಿ ಮೋರ್ ದನ್ 500 ಸೆಂಟರ್ಸ್ ಓಪನ್ ಆಗಿದೆ. ಅವ್ರಿಗೆ ಕಮ್ಯುನಿಸಂ ಬಿಟ್ಟು ಬೇರೆ ಏನ್ ಗೊತ್ತೇ ಇರಲಿಲ್ಲ, ಇವನ್ ದೋ ಕ್ರಿಶ್ಚಿಯನ್ ಇದ್ರೂ ಕೂಡ. ಬಟ್ ನಮ್ಮ ಭಗವದ್ಗೀತೆ ಹೋದ್ಮೇಲೆ ಒಳ್ಳೆ ಹೆಂಗೆ ಸ್ಪ್ರೆಡ್ ಆಗಿದೆ ಅಂದ್ರೆ ಇಟ್ ಈಸ್ ಅನ್ಬಿಲೀವಬಲ್. ಸೊ ಇವತ್ತು ನಮ್ಮ ಸಂಸ್ಥೆ ಆಲ್ ಓವರ್ ದ ವರ್ಲ್ಡ್ ಕೋಟ್ಯಾದಿ ಜನ ಫಾಲೋ ಮಾಡ್ತಾ ಇದ್ದಾರೆ. ಅವ್ರಿಗೊಂದು ಆಪರ್ಚುನಿಟಿ ಸಿಕ್ತು. ನಮ್ಮ ಸಂಸ್ಕೃತಿ ಅಂದ್ರೆ ಇದು ವೇದಗಳಿಂದ ಬಂದಿರೋದು. ಸೊ ವೇದಗಳಿಂದ ಉಪನಿಷತ್ ಆಯ್ತು, ಉಪನಿಷತ್ತಿಂದ ಪುರಾಣಗಳಾಯ್ತು. ಸೊ ಪುರಾಣ ಇಂದ ನಮ್ಗೆ ಮಹಾಭಾರತ ಮತ್ತೆ ಭಾಗವತ, ರಾಮಾಯಣ, ದೀಸ್ ಆರ್ ಆಲ್ ದ ಮೇನ್ ಸಂಸ್ಕೃತಿಗೆ ರಾಮನ ನಡತೆ, ಕೃಷ್ಣನ ನಡತೆ ಇವರಿಂದ ನಮಗೆ ಗೊತ್ತಾಗ್ತಾ ಇದೆ. ಸೊ ಇದರಲ್ಲಿ ಯಾವ ತರ ಭೇದ ಇಲ್ಲ. ಓನ್ಲಿ ಕ್ವಾಲಿಫಿಕೇಶನ್ ಏನಂದ್ರೆ ನಮಗೆ ಒಂಥರ ಇಂಟ್ರೆಸ್ಟ್ ಬರಬೇಕು. ಸೊ ಆ ಇಂಟ್ರೆಸ್ಟ್ ಕ್ರಿಯೇಟ್ ಮಾಡಕ್ಕೆ ಪ್ರಭುಪಾದರು ಎಷ್ಟು ತರ ಫೆಸಿಲಿಟಿ ಮಾಡಿದ್ರು. ಸೊ ನಮ್ಮ ಸಂಸ್ಥೆ ಅಲ್ಲಿ ನಾವು ದಿವಸ ಬೆಳಿಗ್ಗೆ ಭಾಗವತ, ಸಾಯಂಕಾಲ ಭಗವದ್ಗೀತೆ, ಮತ್ತೆ ನಾಮ ಸಂಕೀರ್ತನ, ಆಮೇಲೆ ಮಹಾಪ್ರಸಾದ ಡಿಸ್ಟ್ರಿಬ್ಯೂಟ್ ಮಾಡ್ತೀವಿ. ಇದು ಪ್ರಭುಪಾದರು ಇದನ್ನೆಲ್ಲ ನಮಗೆ ಒಂದು ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ಸ್ ಕೊಟ್ಟಿದ್ದಾರೆ. ಸೊ ಎಲ್ಲಾ ಟೆಂಪಲ್ ಅಲ್ಲೂ ಒಂದೇ ಸ್ಟ್ಯಾಂಡರ್ಡ್ ಅಲ್ಲಿ ನಾವು ಬೆಳಗ್ಗೆ 4:15
ಸಾಯಂಕಾಲ 8:30 ತನಕ ನಮ್ಮ ಪ್ರಯತ್ನ ನಡೆದಿರುತ್ತೆ. ಸೊ ಯಾರು ಬಂದ್ರು ಅವ್ರಿಗೆ ನಾವು ಭಗವದ್ಗೀತೆ ಬಗ್ಗೆ ಹೇಳ್ತೀವಿ. ಪ್ಲಸ್ ವೇ ಆಫ್ ಲೈಫ್ ನಾಳಿದ್ದು 21st ಆನ್ ಸಂಡೇ 12 o'clock ವಿ ಆರ್ ಒಂದು ದೊಡ್ಡ ಪ್ರೋಗ್ರಾಮ್ ಲಾಂಚ್ ಆಗ್ತಾ ಇದೆ. ಇಟ್ ಈಸ್ ಆಲ್ ಅಟ್ರಾಕ್ಟಿಂಗ್ ಆಲ್ ದಿ ಕೈಂಡ್ಸ್ ಆಫ್ ಪೀಪಲ್. ಇವತ್ತು ಅದರ ಡೀಟೇಲ್ ಪ್ರಸಾದೇಶ್ವರ್ ನಿಮ್ಗೆಲ್ಲ ಕೊಡ್ತಾರೆ. 5 ಲಕ್ಷ ಜನ ರಿಜಿಸ್ಟರ್ ಮಾಡಿದ್ದಾರೆ. ಭಗವದ್ಗೀತೆ ಹೌ ಟು ಇನ್ಕ್ಲೂಡ್ ಇನ್ ಅವರ್ ವೇ ಆಫ್ ಲೈಫ್ ಅಂತ. ಬಿಂದ್ರ ಅಂತ ನೀವು ಕೇಳಿರ್ಬೋದು, ಬಹಳ ಫೇಮಸ್. ಅವರು ಇಸ್ಕಾನ್ ಸಂಸ್ಥೆಗೆ ಬಹಳ ಉಪಯೋಗ. ಆಮೇಲೆ ಅವರ ಪ್ರಚಾರಕ್ಕೆ ಎದ್ದು ನಿಂತಿದ್ದಾರೆ. ಸೊ ಸಂಡೇ 12 o'clock ಇಂದ 2 hour program. 5 lakh people have already registered, young people. ಸೊ ಇದರಿಂದ ನಮ್ಮ ಯೂತ್ಗೆ ಒಂದು ದಾರಿ ಸಿಗುತ್ತೆ. ದಾರಿಯಿಂದ ಮುಂದಿನ ಪೀಳಿಗೆಗೆ ಇದು ಒಂದು ಫೌಂಡೇಶನ್ ಆಗತ್ತೆ. ಸೊ ಒಂದ್ಸಗಿ ನಿಮ್ಗೆಲ್ಲ ಥ್ಯಾಂಕ್ ಮಾಡಿ ನಿಮ್ಮನ್ನೆಲ್ಲ ವೆಲ್ಕಮ್ ಮಾಡ್ತೀನಿ. ನಮ್ಮ ಟೆಂಪಲ್ಗೆ ಯಾವಾಗಾದ್ರೂ ನೀವು ಬನ್ನಿ, ಇಲ್ಲ ಲೋಕಲ್ ಸೆಂಟರ್ಗಾದ್ರೂ ನೀವು ಹೋಗ್ಬೇಕು. ಆಮೇಲೆ ನಮ್ಮ ಈ ಬಾಂಧವ್ಯ ಹಿಂಗೆ ಮುಂದುವರಿಲಿ. ಸರ್ಟನ್ಲಿ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಒಂದು ರಿಕ್ವೆಸ್ಟ್ ಇತ್ತು, ಮಾಡ್ಬೋದಾ? ಖಂಡಿತವಾಗಿ ಮಾಡು. ಇವಾಗ ನಿಮ್ಮಲ್ಲಿ ಎಷ್ಟು ಜನ ಪಾರ್ಟಿಸಿಪೇಟ್ ಮಾಡಿದ್ರು, ಅದರಲ್ಲಿ 1-2-3 ಜನ ಅವರ ಫೀಡ್ಬ್ಯಾಕ್ ಕೇಳ್ಬೋದಾ ಅಂತ ಒಂದು ರಿಕ್ವೆಸ್ಟ್. ಯಾರಾದ್ರೂ ಮಾತಾಡ್ಬೋದು. ರವಿ ಅಣ್ಣ ಪಾತಿರ್ಲಿ. ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ರವಿ ಅಣ್ಣ. ರವಿಯಣ್ಣ ಅನ್ಮ್ಯೂಟ್ ಮಲ್ಪಿ. ಯಾನ್ ಮಂತೊಂದುಲ್ಲೆ ಪಿರಾ ಓಕೆ ನಾವು ಓಕೆ ಕೂಡ ಮ್ಯೂಟ್. ಓಕೆ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಈ ಬಹಳ ಒಂದು ಪುಣ್ಯದ ಕೆಲಸಕ್ಕೆ ಶುಭ ಹಾರೈಕೆ ಹಾಗೂ ಆಶೀರ್ವಚನ ನೀಡಿದ ಧರ್ಮಸ್ಥಳ ಪೂಜ್ಯ ಕಾವಂದರಿಗೆ, ಹಾಗೆ ಇಸ್ಕಾನ್ನ ಅಧ್ಯಕ್ಷರಾದ ಈಗ ತಾನೇ ಮಾತಾಡಿದ ಶ್ರೀ ನರಹರಿ ಚೈತನ್ಯ ದಾಸ್ ಅವರಿಗೆ, ಹಾಗೂ ಆಶೀರ್ವಚನ ಈಗ ನೀಡಿದ ಪೂಜ್ಯ ಒಡಿಯೂರು ಸ್ವಾಮೀಜಿಯವರಿಗೆ, ಹಾಗೆ ಈ ಕಾರ್ಯಕ್ರಮದಲ್ಲಿದ್ದಾರೆ ಪೂಜ್ಯ ಈಶ ವಿಠಲ್ ದಾಸ್ ಸ್ವಾಮೀಜಿಯವರು, ಹಾಗೆ ಎಲ್ಲ ಸ್ವಾಮೀಜಿಯವರು ಇಲ್ಲಿ ಆಶೀರ್ವಚನ ನೀಡಿದ್ದಾರೆ. ಅವರಿಗೆಲ್ಲ ಸಾಷ್ಟಾಂಗ ಪ್ರಣಾಮ ಮಾಡುತ್ತಾ, ಹಾಗೂ ಊರು ಪರವೂರಿನ ಎಲ್ಲ ಆಧ್ಯಾತ್ಮಿಕ ಬಂಧುಗಳಿಗೆ ನನ್ನ ಪೂರ್ವಕ ನಮಸ್ಕಾರಗಳು. ಹಾಗೆ ನಿಸರ್ಗ ನಮಗೊಂದು ಕೊಟ್ಟ, ನಿಸರ್ಗ ಒಂದು ಕನ್ನಡದಲ್ಲಿ ಮಾತಾಡ್ಬೇಕಂತ ಮಾತಾಡಿ ಕನ್ನಡದಲ್ಲಿ. ನಿಸರ್ಗ ನಮಗೆ ಕೊಟ್ಟ ಒಂದು ಹಣ್ಣನ್ನು ಹಾಗೆ ನಾವು ತಿಂದ್ರೆ ಅದಕ್ಕೆ ಪ್ರಕೃತಿ ಅಂತ ಹೇಳ್ತಾರೆ. ಅದೇ ಹಣ್ಣನ್ನು ನಾವು ಜ್ಯೂಸ್ ಮಾಡಿ ಕುಡಿದ್ರೆ ಅದಕ್ಕೆ ಸಂಸ್ಕೃತಿ ಅಂತ ಹೇಳ್ತಾರೆ. ಅದೇ ಹಣ್ಣನ್ನು ನಾವು ಇದು ಶರಾಬ್ ಮಾಡಿ ಕೊಳಚಿ ಶರಾಬ್ ಮಾಡಿ ಕುಡಿದ್ರೆ ಅದಕ್ಕೆ ವಿಕೃತಿ ಅಂತ ಹೇಳ್ತಾರೆ. ಸೊ ಹೀಗೆ ಮತ್ತೊಂದು ನಾವು ಈ ಪ್ರಕೃತಿಯ ಬಗ್ಗೆ ಶ್ರೀ ಕೃಷ್ಣದೇವರು ಭಗವದ್ಗೀತೆಯಲ್ಲಿ ಉಲ್ಲೇಖಿಸಿದ್ದಾರೆ. ಪ್ರಸಾದೇಶ್ವರ ಕಾಳಿದಾಸರು ಕೂಡ, ಅದೇ ಕೃಷ್ಣದಾಸರು ಕೂಡ ಹೇಳಿದ್ರು. ಈಗ ಮಹಾತ್ಮ ಗಾಂಧಿ ಅವರು ಕೂಡ ಹೇಳಿದ್ದಾರೆ, Earth provides enough to sustain for man's needs, but not for man's greed. ಅದೇ ಬಹಳ ಒಂದು ಉತ್ತಮವಾದ ಸುಂದರವಾದ ಒಂದು ಕಥೆಯನ್ನು ಕೂಡ ಹೇಳಿದ್ರು ಶ್ರೀ ಪ್ರಸಾದೇಶ್ವರ. ಹಕ್ಕಿಗಳು ಒಂದು ಗೋಣಿಚೀಲದ ಅಕ್ಕಿಯನ್ನು ಹಾಕಿದ್ರೆ ಹಕ್ಕಿ ಬಂದು ತಿಂತದೆ, ಅದಕ್ಕೆ ಬೇಕಾದಷ್ಟು. ಉಳಿದ ಅದರ ಬೇರೆ ಹಕ್ಕಿಗಳನ್ನು ಕರೆಸ್ತವೆ, ತಿನ್ನಿಸ್ತದೆ. ಹಾಗೆ
ಮನುಷ್ಯ ಹಾಗೆ ಸಿಕ್ಕಿದ್ರೆ ಅವನಿಗೆ ಬೇಕಾದಷ್ಟು ತಿಂತಾನೆ, ಮತ್ತೆ ಹೊತ್ತುಕೊಂಡು ಕೂಡ ಹೋಗ್ತಾನೆ, ಸ್ವಾರ್ಥ ನೋಡ್ತಾನೆ, ಸ್ವಾಹಿತವನ್ನು ನೋಡ್ತಾನೆ, ಪರಹಿತವನ್ನು ನೋಡುವುದಿಲ್ಲ ಅಂತ. ಸೊ ಇದೆಲ್ಲ ಈ ವಿಕೃತ ಮನಸ್ಸನ್ನು ಹೇಗೆ ಪರಿವರ್ತನೆ ಮಾಡಬಹುದು? ನಾವು ನಮ್ಮ ಆತ್ಮ ಕಲ್ಯಾಣ ಮಾಡಬೇಕು, ಆತ್ಮ ಶಾಂತಿಯನ್ನು ಮಾಡಬೇಕು. ಹೇಗೆ ಮಾಡಬಹುದು? ಇದನ್ನೆಲ್ಲ ಭಗವದ್ಗೀತೆ ಹೇಳಿದೆ. ಅದರ ಸಾರಾಂಶವನ್ನು ಕಳೆದ ಒಂದು 5 ದಿವಸದಿಂದ ಇವತ್ತು 6ನೇ ದಿವಸ ನೀವು ಅದರ ತಿರುಳನ್ನು ನಮಗೆಲ್ಲ ಪರಿಚಯಿಸಿಕೊಟ್ಟ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸು ಹಾಗೂ ಇಸ್ಕಾನ್ ಎಲ್ಲ ಸಂಸ್ಥೆಯವರಿಗೆ, ಈ ಐಲೇಸದ ಈ ಕಾರ್ಯಕ್ರಮದ ರೂವಾರಿಯಾದ ನಮ್ಮ ಆತ್ಮೀಯರಾದ ಶ್ರೀಯುತ ಸರ್ವತಣ್ಣಮ್ಮಣ್ಣನವರಿಗೆ ಹಾಗೂ ರಮೇಶ್ ಚಂದ್ರಣ್ಣನವರು, ಶಾಂತರಾಮ್ ಶೆಟ್ರು, ಸುಧಾಕರ್ ಶೆಟ್ರು, ಸುರೇಂದ್ರ ಶೆಟ್ರು, ವಿಶ್ವನಾಥ್ ಶೆಟ್ರು, ನರೇಂದ್ರ ಕಬ್ಬಿನಾಲೆ ಅವರು, ಗೋಪಾಲ್ರು, ಎಲ್ಲ ಶಿವಸಾಲಿಯಾನ್ ಅವರು, ಎಲ್ಲರೂ ಕೂಡ ಐಲೇಸದ ಹೆಸರು ಬಿಟ್ಟು ಹೋಗ್ಬೋದು. ಅವರೆಲ್ಲರ ಪ್ರಯತ್ನದ ಫಲವಾಗಿ ಬಹಳ ಒಂದು ಪುಣ್ಯದ ಕೆಲಸ ಆಗಿದೆ ಅಂತ ಹೇಳಲು ಬಹಳ ನಾನು ಸಂತೋಷ ಪಡ್ತೇನೆ. ಎಲ್ರಿಗೂ ನನ್ನ ಹೃತ್ಪೂರ್ವಕ ಧನ್ಯವಾದಗಳು. ಆದ್ರೆ ಇದರಲ್ಲಿ ಅದೇ ನಮ್ಮ ಫೀಡ್ಬ್ಯಾಕ್ ಅಂದ್ರೆ ತುಂಬಾ ಇದೆ, ತುಂಬಾ ಕಲೀಲಿಕ್ಕೆ ಸಿಕ್ತು. ಮೊದಲನೇದು ಬಹಳ ಅಂದ್ರೆ ಕೃಷ್ಣದೇವರು ಮೊದಲ ಅಧ್ಯಯನದಲ್ಲಿ ಅವರೇ ತೋರಿಸಿಕೊಟ್ರು. ಬರೇ ಮಾತು, ಅವರು ಮಾತಾಡ್ಲಿಲ್ಲ, ಅರ್ಜುನನ ಮಾತುಗಳನ್ನು ಕೇಳಿದ್ರು, ಮತ್ತೆ ಅವರು ಮಾತಾಡ್ಲಿಕ್ಕೆ ಪ್ರಾರಂಭ ಮಾಡಿದ್ರು. ಇದೊಂದು ಬಹಳ ಒಂದು ಟೇಕ್ ಹೋಮ್ ಮೆಸೇಜ್. ಹಾಗೆ ಮತ್ತೊಂದು ಬಹಳ ಒಂದು ಹಾಗೆ ಸಾರಿ ಅಂತ ಹೇಳುವುದ್ರ ಬಗ್ಗೆ, ಎಲ್ರಿಗೂ ನಾವು ತಪ್ಪು ಮಾಡಿದ್ರು ಕೂಡ ನಮಗೆ ಸಾರಿ ಹೇಳಲಿಕ್ಕೆ ಬಹಳ ಕಷ್ಟ ಆಗ್ತದೆ. ಆದ್ರೆ ಸಾರಿ ಹೇಳಿದ್ರೆ, ನಾವು ತಪ್ಪಾದ್ರೂ ಕೂಡ ನಾವು ಸಾರಿ ಹೇಳಿದ್ರೆ ಅದು ತಪ್ಪಲ್ಲ. ಅಂದ್ರೆ ನಮ್ಮ ಈಗ ರಿಲೇಶನ್ಶಿಪ್ ಇಸ್ ಇಂಪಾರ್ಟೆಂಟ್. ಬಹಳ ಒಂದು ಸುಂದರ ಮೆಸೇಜ್. ಮತ್ತೊಂದು ಬಹಳ ಒಂದು ಉತ್ತಮ ಸಾಮಾಜಿಕ ಮೆಸೇಜ್ ಏನು ಸಿಕ್ಕಿತ್ತಂದ್ರೆ, ದುಃಖದ ವಿಷಯದಲ್ಲಿ ಅದು ಕೂಡ ಭಗವದ್ಗೀತೆ ಕೂಡ ಅದೇ ಹೇಳ್ತದೆ ಅಂತ ಪ್ರಸಾದೇಶ್ವರ ದಾಸರು ಹೇಳಿದ್ರು. ಯಾವಾಗ್ಲೂ ಒಬ್ಬರ ದುಃಖವನ್ನು ನೋಡಿ ನಾವು ಸಂತೋಷವನ್ನು ಪಡಬಾರ್ದು, ಅದು ವೈರಿ ಇರಬಾರ್ದು ಕೂಡ. ನಾವು ಸಹಾನುಭೂತಿ, ಅನುಕಂಪ, ಅವನ ದುಃಖವನ್ನು ಹೇಗೆ ದೂರ ಮಾಡ್ಬೋದಂತ ಈ ವಿಷಯದಲ್ಲಿ ಈಶಾ ವಿಠಲದಾಸ್ ಸ್ವಾಮಿಯವರು ಕೂಡ ಹೇಳಿದ್ರು. ಆರಿಸುವುದಾದ್ರೆ ಆರಿಸು, ಬೇರೆಯವರ ದುಃಖವನ್ನು ಆರಿಸು, ಅವರ ಸಂತೋಷವನ್ನಲ್ಲ. ಬೆಳಗಿಸುವುದಾದ್ರೆ ಬೆಳಗಿಸು, ದೀಪವನ್ನು ಬೆಳಗಿಸು, ಬೆಂಕಿಯನ್ನಲ್ಲ. ಸೊ ಹಾಗೆ ಇಂತಹ ಬಹಳ ಒಂದು ಉತ್ತಮ ಸಂದೇಶಗಳು ಸಿಕ್ಕಿದೆ. ಕಡೆಯದಾಗಿ ಅದೇ ಭಗವದ್ಗೀತೆಯ ಶ್ಲೋಕ, ಕರ್ಮಣ್ಯೆ ವಾದಿಕಾರಸ್ತೆ ಮಾ ಫಲೇಶು ಕದಾಚನ ಮಾ ಕರ್ಮ ಫಲಹೇತುರ್ ಊರ್ಮತೆ ಸಂಗೋಸವ ಅಕರ್ಮಣಿ. ನಾವೆಲ್ಲ ಫಲದಾಸೆ ಇಲ್ಲದೆ ಶ್ರದ್ಧೆ ಭಕ್ತಿಯಿಂದ ನಮ್ಮ ಕರ್ಮ ಕೆಲಸವನ್ನು ಮಾಡೋಣ. ಫಲಿತಾಂಶದ ಮೇಲೆ ತುಂಬಾ ನಾವು ಫೋಕಸ್ ಮಾಡುವುದು ಬಿಟ್ಟು ಒಳ್ಳೆಯ ಉತ್ತಮ ನಾಗರಿಕ, ಉತ್ತಮ ಮಾನವೀಯರಾಗಲು ನೋಡೋಣ. ಮಾನವೀಯರಂತ ಹೇಳುವಾಗ ನಾವು ತುಂಬಾ ದೂರ ಹೋಗುವ ಅಗತ್ಯ ಇಲ್ಲ. ಇದೇ ಐಲೇಸವನ್ನು ಹುಟ್ಟು ಹಾಕಲು ಮೊದಲು ಪ್ರೇರಣೆ ಕೊಟ್ಟಂತ ವಿದ್ಯಾರಣ್ಯರು, ಅವರನ್ನು ಯಾರು ಎಲ್ಲರೂ ನೆನಪು ಮಾಡ್ತಾರೆ. ಹಾಗೆ ಇವತ್ತು ನಾನು ಕೂಡ ನೆನಪು ಮಾಡ್ತೇನೆ. ಅವರು ತೀರಿ ಹೋದ ನಂತರ ಅವರ ಬಗ್ಗೆ ಅವರೊಂದು ಎಷ್ಟೆಷ್ಟು ಒಳ್ಳೆಯ ಮಾನವೀಯ ಗುಣಗಳು ಅವರಲ್ಲಿ ಇತ್ತು ಅಂತ ನಮಗೆ ತಿಳಿತಾ ಉಂಟು. ತುಂಬಾ ದೂರ ಹೋಗುವ ಅಗತ್ಯ ಇಲ್ಲ. ಅವರ ಕೆಲವು ನಡತೆಗಳನ್ನು, ಮಾನವೀಯಗಳನ್ನು ನಾವು ನಮ್ಮಲ್ಲಿ ಅಳವಡಿಸೋಣ. ಎಲ್ರಿಗೂ ಕೊಟ್ಟ ಅವಕಾಶಕ್ಕೆ ಧನ್ಯವಾದ. ದೇವರು ಒಳ್ಳೇದು ಮಾಡ್ಲಿ. ಧನ್ಯವಾದಗಳು. ಸರ್ವಜನ ರವಿಯಣ್ಣ, ನಾವು ಇನ್ನಷ್ಟು ಫೀಡ್ಬ್ಯಾಕ್ಗಳನ್ನು ನಿಮ್ಗೆ ಕೊಡ್ತೇವೆ. ಸ್ವಲ್ಪ ಮುಖ್ಯ, ಈ ಕಾರ್ಯಕ್ರಮವನ್ನು ಆರಂಭಿಸುವುದು ಎಷ್ಟು ಸುಲಭವೋ ಅದನ್ನು ಮುಗಿಸುವುದು ಅಷ್ಟು ಸುಲಭ ಅಲ್ಲ ಅಂತ ನಮಗೆ ಅನ್ನಿಸ್ತಾ ಇದೆ ಇವಾಗ. ನಮಗೆ ತುಂಬ ಮೆಸೇಜ್ಗಳು ಬರ್ತಾ ಇದ್ದಾವೆ, ಇದನ್ನು ಮುಂದುವರಿಸಿ ಅಂತ ಹೇಳಿ. ನಾವು ಮೊದಲು 6 ದಿನ ಹೇಗೆ ಅನ್ನೋ ಒಂದು ಪ್ರಶ್ನೆ ಇತ್ತು. ಈಗ ಇದನ್ನು ಮುಗಿಸುವುದು ಹೇಗೆ ಅನ್ನೋ ಪ್ರಶ್ನೆ ನಮ್ಮಲ್ಲಿದೆ. ಆರಂಭಿಸಿದಂತ, ಅದಕ್ಕೆ ಪ್ರೇರಣೆ ನೀಡಿದಂತ ಸರ್ವೋತ್ತಮ ಶೆಟ್ರು 1-2 ಮಾತಾಡ್ತಾರೆ. ಇವತ್ತು ನಾವು ಇದನ್ನು ಕೊನೆಗೊಳಿಸುವುದು ಹೇಗೆ ಅನ್ನೋದ್ರ ಬಗ್ಗೆ ಅವರು ಹೇಳ್ತಾರೆ. ಅದಕ್ಕಿಂತಲೂ ಮಿಗಿಲಾಗಿ ನಾವು ಆರಂಭಿಸುವಾಗ ನಮ್ಮಲ್ಲಿ ಒಂದು ಆಸೆ ಇತ್ತು. ನಾವು ಹೆಸರಿಡುವಾಗಲೇ ಕೃಷ್ಣ ಪಾರ್ಧನ ಅಂತ ಹೆಸರಿಟ್ಟು, ನಾನು ಪ್ರಸಾದೇಶ್ವರ ಸ್ವಾಮೀಜಿಯವರಲ್ಲಿ ಮೊದಲ ಮಾತೆ ಹೇಳಿದ್ದದೆ, ನಮಗೆ ತುಳುವಿನಲ್ಲಿ ಒಂದು ಭಗವದ್ಗೀತೆ ಬೇಕು ಅಂತ. ಬಹುಶಃ ಆ ಕನಸು ನಿಮ್ಮ ಭರವಸೆಯಿಂದ ನನಸಾಗುತ್ತೆ. ಅದಕ್ಕೋಸ್ಕರ ನಾವೊಂದು ಒಡಿಯೂರು ಸ್ವಾಮೀಜಿಯವರ ನೇತೃತ್ವದಲ್ಲಿ ಒಂದು ತಂಡ ನಿರ್ಮಾಣ ಮಾಡಬೇಕು ಅಂತ ಪ್ರಯತ್ನ ಮಾಡ್ತಾ ಇದ್ದೇವೆ. ನಮ್ಮ ವಿದ್ವಾಂಸ KL ಕುಂಡಂತಾಯ್ ಅವರು ನಾನು ಖಂಡಿತವಾಗಿಯೂ ಈ ಕಾರ್ಯದಲ್ಲಿ ನೆರವಾಗ್ತೇನೆ ಅಂತ ಹೇಳಿದ್ದಾರೆ.
ಹಾಗೆಯೇ ಡಾಕ್ಟರ್ YN ಶೆಟ್ಟಿ ಅವರು ಕೂಡ ಈ ಕಾರ್ಯಕ್ಕೆ ನಮಗೆ ಸಹಾಯ ಮಾಡ್ತೇನೆ ಅಂತ ಹೇಳಿದ್ದಾರೆ. ನಿತ್ಯ ಯೂನಿವರ್ಸಿಟಿಯ ಡಾಕ್ಟರ್ ಸಾಯಿ ಗೀತಾ ಅವರು ಕೂಡ ಖಂಡಿತವಾಗಿಯೂ ಇದೊಂದು ಚಾರಿತ್ರಿಕ ಕೆಲಸ ಆಗುತ್ತೆ, ಇದಕ್ಕೆ ತುಂಬ ಸಮಯ ಬೇಕಾಗ್ಬೋದು, ಆದರೂ ನಾವು ತುಂಬ ತಾಳ್ಮೆಯಿಂದ ಅದನ್ನು ಒಂದು ವಿಶೇಷ ರೀತಿಯಲ್ಲಿ ಮಾಡಲಿಕ್ಕೆ ಪ್ರಯತ್ನ ಪಡ್ತೇವೆ. ಮುಗಿತಲದ ಒಂಜಿ ಎಂಚ ಮುಗಿಪೊಲಿ ಸರ್ವತಮಣ್ಣ ಮುಗಿಪೋಡು ದುಂಬು ಒಂಜಿ ಖಾಲಿ ವರ್ಚುವಲ್ ಮೀಟಿಂಗ್ ಮಲ್ಪುನತ್ತು. ಆ ಮೀಟಿಂಗ್ದ ನಮ್ಮ ಕೆಲವು ಧ್ಯೇಯಲೇನು ಸಂಕಲ್ಪಲೇನು ನಮ್ಮ ಎಂಚ ಏನು ಕಾರ್ಯಗತ ಮಲ್ಪೊಲಿ ಇಂಪಿನ ಒಂಜಿ ಪಾತೆರಲು 4 ಪಾತೆರಲು ಇರ್ನ ಮುಖಾಂತರ ಸ್ವಾಮೀಜಿ ಮಾತ ಸ್ಪೀಚ್ ಕೇಂದ್ರ ಜನಗಳಿಗೆ ಬೋರ್ ಆಗುತ್ತೆ. ಕೃಷ್ಣ ಶಯನ ಪ್ರಾರ್ಥನೆ ಮಾಡ್ತಿ ಬೊಕ್ಕ ನಮ್ಮ ಕೃಷ್ಣದಾಸರ ಪಾತ್ರ ಪದಾಯಿ ಬೊಕ್ಕ ಏನ್ ಪಾತ್ರವೆ ಬೆಟರ್ ಆವು ಅಂಚೆಲ್ಲ ಕೃಷ್ಣ ಶಯನ ಪೂಜೆಗೆ 8-10 ಟೈಮ್ ಕೊಡ್ತೀರಿ. ಸುವರ್ಣಗೌರಿ ಪ್ರಭು ಇದ್ದೀರಲ್ಲಿ ಇಲ್ಲಿ ದರ್ಶನ ತೋರಿಸ್ತಾ ಇದ್ರು ನೋಡಿ. ಇಸ್ಕಾನ್ ಸೌತ್ ಒಂದು ಕ್ಯಾಮೆರಾ ಆನ್ ಮಾಡ್ತೀರಾ? ಇಸ್ಕಾನ್ ಸೌತ್ ಬೆಂಗಳೂರು ಆನ್ ಇದೆ. ಇಸ್ಕಾನ್ ಸೌತ್ ಬ್ಯಾಂಗ್ಳೂರ್ ಒಂದು ಓಕೆ. ಅಲ್ಲಿ ಟೆಂಪಲ್ ಅಲ್ಲಿ ಹೇಳ್ತೀರಾ? ದರ್ಶನ ಒಂದುಂಡು ಏರ್ಲ ಒಂಜಿ ಹರೇ ಕೃಷ್ಣ ಮಂತ್ರ ಭಜನೆ ಪಂಪರ ರಮೇಶಣ್ಣ. ಹರೇ ಕೃಷ್ಣ ಭಗವಂತನ ಆಶೀರ್ವಾದ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ರಾಮ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ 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 ರಾಮ ರಾಮ ಹರೇ ಹರೇ ರಾಮ ಹರೇ ಹರೇ ರಾಮ ಹರೇ ಹರೇ ಕೃಷ್ಣ ಕೃಷ್ಣ ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ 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 ಕೃಷ್ಣ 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 ಹರೇ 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 ರಾಮ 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 ಹರೇ. जगन्नाथ बलदेव सुभद्रमय की जय. श्रील प्रभुपाद की जय.
ಕೃಷ್ಣ ಶಯನದ ಪೊರ್ಲುದ ಒಂಜಿ ಪೂಜೆ ತೂಯೆ ಮಾತ ಕಣ್ಣಲ್ಲಿ ಪಾವನಾಂಡ್ ಪ್ರಸಾದೇಶ್ವರ ಸ್ವಾಮಿಲ್ ಒದಗಾದ ಕೊರ್ನೇಕಿ ಹಿರೇಗಂಜಿ ಒಡಿಯ ನಾಯಂಕಲ ಕಡೆ ಹಿಡಿದು ಐಲೆಚ್ಚರದ ಕಡೆ ಹಿಡಿದು ಎಂಕಲು ಇನಿತ ಪ್ರವಚನಗೋಸ್ಕರ ಪ್ರಸಾದೇಶ್ವರ ಸ್ವಾಮೀಜಿ ಆಜನೇ ದಿನ 5 ದಿನಟ್ಟು ಬಾರಿ ಎಂಕಲಿಗೆ ಇಷ್ಟ ಆಪಿಲ್ಲಕ್ಕ ಎಂಕಲಿಗೆ ಅರ್ಥ ಆಪಿಲ್ಲಕ್ಕ ಸುಳು ಭಾಷೆ ಪಂಡದು ಕೊರಿಯದು ಇನಿ ಬಹುಶಃ ಎಲೆಡ್ದು ಬೊಕ್ಕದಾದ ಅನ್ಪಿನ ಎಂಕಲಿಗೆ ಗಂಜಿ ಯೋಚನೆ ಅನ್ಪುಟ್ಟದು ಇನಿತ ಒಂಜಿ ನಿರ್ಧಾರ ಮಲ್ಪುನಂಚಿನ ದಿನಟ್ಟು ಎಂಕಲಿಗೆ ಪ್ರವಚನ ಕೊರಡು ನನದ 30 ನಿಮಿಷ ಇರೆಗ್ ಎನ್ಪ ಐವೋಗು ಎಂಕ್ಲು ಬ್ರೇಕ್ ಎತ್ತಂದು ಒಂಜಿ ಭಜನೆ ಪಕ್ಕ ಮುಗಿತಲದ ಒಂಜಿ ಸರ್ವತಂಶನ ಪಾತ್ರ ಕೇಂದ್ರ ಉಂಡು ಐತ ನಡುಟು ಭಗವದ್ಗೀತೆಗೆ ಒಂಜಿ ಅವಕಾಶ ತುಳುಟು ತಿಕ್ಕುಂಡು ಅನ್ಪಿನ ಒಂಜಿ ಇರ್ನ ಮುಖಾಂತರ ಅವು ಆಪುಂಡು ಅನ್ಪಿನ ಭರವಸೆ ಕೊರ್ನೇಕ್ ಕುಡಾರ ಏರಿಯಾಗ ಒಂಜಿ ಸೊಲ್ಮೆ ಸಂದ ಒಂದು ಈ ದುಮ್ಮದ ಕಾರ್ಯಕ್ಕೂ ಇರ್ನ ಸಹಕಾರ ಬೋರ್ಡು ನಂಬಿಕೆ ಏನೊಂದು ವೇದಿಕೆ ನೀರೇ ಬಿಡ್ದು ಕೊರೊಂದಿಲ್ಲ. ಹರೇ ಕೃಷ್ಣ ಮಾತ್ರೆ ಗ್ಲಾಸ್ ಮೇಲೆ ಶೇರ್ ಮನ್ಪೇರ್ ಆಕ್ಸೆಸ್ ಕೊಡ್ತಾರೆ. ಓಕೆ ನಮ್ಮ ಹೆಸರು ಮನ್ಪನಿಗುದಂಬು ಇನಿ ನಂಕ್ ಆಶೀರ್ವಾದ ಕೊರ್ನಂಚಿನ ಧರ್ಮಸ್ಥಳ ಧರ್ಮಾಧಿಕಾರಿನ ಶ್ರೀ ವೀರೇಂದ್ರ ಹೆಗ್ಡೆರ್ನ ಪಾದಗುಲ ಬೊಕ್ಕ ಒಡಿಯೂರು ಮಠದ ಸ್ವಾಮಿನ ಪಾದರುಗ್ಲ ಬೊಕ್ಕ ಮುಲ್ಪ ಇತ್ತಿನಂಚಿನ ಈಶಾ ವಿಠಲ್ದಾಸ್ ಸ್ವಾಮೀಜಿಗಳ ಯಾನ್ ಎನ್ನ ನಮಸ್ಕಾರ ಸಲ್ಲಿಸ ಒಂದು ಅವೇ ಎಂಕ್ಲ್ನ ಇಸ್ಕಾನ್ ದ ಪ್ರೆಸಿಡೆಂಟ್ ಆಯ್ನ ನಾರಾಯಣ ಚೈತನ್ಯ ಪ್ರಭು ಬೊಕ್ಕ ಪೂನೆದ ವೈಸ್ ಪ್ರೆಸಿಡೆಂಟ್ ಆಯ್ನ ಶ್ರೀ ಪ್ರಭು ಜಿಲ್ಲವಳ್ಳೇರು ಅರೆಗ್ಲ ನಮಸ್ಕಾರ ಸಲ್ಲಿಸ ಒಂದು ಇನ್ನಿತ್ತ ಕಾರ್ಯಕ್ರಮ ಮುಂದುವರಿಸ ಒಂದಿಲ್ಲ. ಮುಂದುವರಿಸೋದುಂಬು ನಮ್ಮ ಪ್ರಾರ್ಥನೆ ಮಂತಂದು ಓಂ ನಮೋ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ವಾಸುದೇವಾಯ ಓಂ ನಮೋ ಭಗವತೆ ವಾಸುದೇವಾಯ ನಾರಾಯಣಂ ನಮಸ್ಕೃತ್ಯಂ ನರಂ ಚೈವ ನರೋತ್ತಮಂ ದೇವೀಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯತೆ ನಷ್ಟಪ್ರಾಯೇಷು ಅಭದ್ರೇಷು ನಿತ್ಯಂ ಭಾಗವತ ಸೇವಯ ಭಗವತೆ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಕಿ ಮೂಕಂ ಕರೋತಿ ವಾಚಾಲಂ ಪಂಗುಂ ಲಂಘಯತೆ ಗಿರಿಂ ಯತ್ಕೃಪಾತಮಹಂ ವಂದೇ ಶ್ರೀ ಗುರುಂ ದೀನತಾರಿಣಂ ಓಂ ಅಜ್ಞಾನತಿಮಿರಂಧಸ್ಯ ಜ್ಞಾನಾಂಜನಶಲಾಕಯ ಚಕ್ಷುರುಂ ಮಿಲಿತಮೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣ ಪ್ರಸ್ಥಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿತಿ ನಾಮಿನೆ ನಮಸ್ತೆ ಸರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶ ತಾರಿಣಿ. ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧಾರ ಶಿವಾಸಾದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಮಾತರೆಗಳ ನಾನು ಸತಿ ಸೊಲ್ಮೇಲೆ ನಮ್ಮ ಕರಿನ 5 ದಿನ ಭಗವದ್ಗೀತೆದ ಸಾರಾಂಶ ಕೇಂದ್ರ ಎಂಕೊಂಜಿ ಅವಕಾಶ ಕೊರ್ನೆಕ್ ಈ ಐಲೇಸ್ದ ಮಾತರೆಗಳ ಎನ್ನ ಸೊಲ್ಮೇಲೆ ಎನ್ನ ನಮಸ್ಕಾರ. ಇನಿತ್ತ ದಿನೊಟ್ಟು ನಮ್ಮ ಜಾಸ್ತಿ ಫಿಲಾಸಫಿ ಪಂಡ್ರೆ ಪೋಪುಜಿ ಒಂಜಿ ರಡ್ಡ್ ಕತೆ ಪಂಡೊಂದು ಪೋಯಿ ನಂದು ಆಚರಣೆ ಮಂತಲ್ಲ ಎಪ್ಪಲ ಪಂಡ್ಪೇರು ನಮ್ಮ ಒನಸಾದಗ್ ಲಾಸ್ಟ್ಗ್ ನಮ್ಮ ಸಿಹಿ ತಿನ್ನೊಡಿಗೆ ಸ್ವೀಟ್ ತಿನ್ನೊಡಿಗೆ ಅಂಚನೆ ನಮ್ಮ ಲಾಸ್ಟ್ ದಿನ ಜಾಸ್ತಿ ಫಿಲಾಸಫಿ ಬರ್ಚಿ ಒಂತೆ ಸ್ವೀಟ್ ತಿನ್ನೊಂದು ಪೋಯಿ ಪಂಡದ ಅಂಚ ಒಂಜಿ ಆಲೋಚನೆ ಮಂತೊಂದಿಲ್ಲ ನಿಕ್ಲ ಮಾತಲ್ಲ ಆಶೀರ್ವಾದ ತಿನ್ನದಂಡ ಅಂಚನೆ ಪೋಯಿ. ಇನಿತ್ತ ದಿನ ನಮ್ಮ ಸಮಯ ಕೃಷ್ಣ ಭಗವಂತೆ ಭಗವದ್ಗೀತೆ ಪಣ್ಣ ಒಂಜಿ ವಿಷಯ ಸಮಯ. ಆ ಸಮಯನ ನಮ್ಮ ಜೀವನಡು ಎಂಚ ಉಪಯೋಗ ಮನ್ಪುಲಿ ಆ ಸಮಯ ಎಂಚ ಬರ್ಪುನು ಅಂಚನೆ ಭಗವದ್ಗೀತೆ ಅವು ಎಂಚ ಬರ್ಪುನು ಪನ್ಪುನ ವಿಷಯನು ನಮ್ಮ ಚರ್ಚೆ ಮನ್ಪುಗ. ನಂಕ್ ಯಾನು ಮುರಣಿ ಸುರುತಾನಿ ಪನ್ಲಂಚನೆ ದೇಬೆರ್ ಮಾತೆರೆಗಳ ಕೊರ್ನ ಒಂಜಿ ಆಸ್ತಿ ಮಾತೆರೆಗಳ ಸಮಾನವಾದ ಕೊರ್ನವು ಸಮಯ.
ಒರಿಯಾಗ ದುಡ್ಡು ಜಾಸ್ತಿ ಕೊಡ್ದುಪ್ಪೇರಿ, ಒರಿ ಆರೋಗ್ಯ ಜಾಸ್ತಿ ಕೊಡ್ದುಪ್ಪೇರಿ, ಒರಿಗೆ ಬ್ಯೂಟಿ ಜಾಸ್ತಿ ಕೊಡ್ದುಪ್ಪೇರು, ಒರಿಯಾಗ ಜ್ಞಾನ ಜಾಸ್ತಿ ಕೊಡುಪ್ಪೇರು. ಆಂಡ ಸಮಯ ಮಾತ್ರೆಗ್ಲ ಸಮಾನವಲ್ಲ. ಆ ಸಮಯನು ನಮ ಎಂಚ ದೆತೊಂದು ಎಂಚ ಉಪಯೋಗ ಮನ್ಪನವು ಅವು ನಮ್ಮ ಮಿತ್ತುಪ್ಪನೆ. ಆ ಸಮಯದ ಬಗ್ಗೆ ಇನಿ ಪಾತೆರ್ಗ ನಮ್ಮ ಜೀವನಡು ಈ ಸಮಯ ಪನ್ಪನವು ಎಂಚ ಬರ್ಕೊಂಡು ಭಗವಂತೆ ಭಗವದ್ಗೀತದ 14ನೇ ಅಧ್ಯಾಯದ 32ನೇ ಶ್ಲೋಕ ಪನ್ಪೇರು ಶ್ರೀ ಭಗವಾನುವಾಚ ಕಾಲೋಸ್ಮಿ ಲೋಕ ಕ್ಷಯ ಕೃತ ಪ್ರವರ್ಧೋ ಲೋಕಾನ್ ಸಮಹುರ್ತಂ ಇಹ ಪ್ರವೃತ್ತಃ ಋತೆ ಅಪಿ ತ್ವನ ಭವಿಷ್ಯಂತಿ ಸರ್ವೇ ಯೇ ವಸಿಷ್ಠಃ ಪ್ರತ್ಯಾನಿಕೇಶು ಯೋಧಃ. ಪನ್ಪೇರು ಯಾನ್ ಕಾಲಾದ ಬರ್ಪೆ ಏಪ ಬರ್ಪೆ ಏರೆಗ್ ಅಲ್ಪ ಜಾಸ್ತಿ ಅನ್ಯಾಯ ಅಪ್ಪನ ಅಪಗಾನ್ ಬರ್ಪೆ ಅವೇ ನೇನು ನಮ್ಮ ಅರ್ಥ ಮನ್ಪುಡಂದ ಒಂಜಿ ನಮ್ಮ ಆಚಾರ್ಯರು ಒಂಜಿ ಉದಾಹರಣೆ ಕೊರ್ಪೇರು. ಎಂಚ ಈ ಕಾಲ ಒರಿ ಭಕ್ತಗ್ಲ ಒರಿ ರಾಕ್ಷಸಗ್ಲ ಎಂಚ ಬರ್ಪೇರಂದು ನಮ್ಮ ಅರ್ಥ ಮನ್ಪುಗ ಒಂಜಿ ಪುಚ್ಚೆ ಕಿನ್ನಿ ದಿನದಂಡ ಆ ಕಿನ್ನಿನ ಪುಚ್ಚೆ ಒಂಜಿ ಕಡೆ ಕೊಣಪುನಿಗೆ ಎಂಚ ಕೊಣಪುನು ಕೆಕ್ಕಲ್ದ ಪತ್ತೊಂದು ತುಚ್ಚಿದ ಪದಂ ಪೋಪುನು. ಆಂಡ ತುಚ್ಚಿದ ಪದಂ ಪೋನಾಗ ಆ ಪುಚ್ಚದ ಕಿನ್ನಿ ಬಾರಿ ಸಂತೋಷಡುಪ್ಪುನು. ಎನ್ನ ಅಪ್ಪೆ ನಾನು ಪುಣುದುಲ್ಲಲು ಪನ್ಪುನ ಸಂತೋಷಡು ಆ ಕಿನ್ನಿಗೆ ಬಾರಿ ಸಂತೋಷಗೆ. ಅವೇ ಪುಚ್ಚೆ ಒಂಜಿ ಎಲಿ ಪತ್ತಾಡು ಆ ಎಲಿಲ್ಲ ಅಂಚನೆ ಪತ್ತುಂಡು ಕೆಕ್ಕಲ್ಡೆ. ಆಂಡ ಎಲಿಕ್ ಪ್ರಾಣ ಸಂಕಟ, ಎಲಿಕ್ ಅವು ಸೈಪುನ ಕಾಲ. ಅವೇ ಕಿನ್ನಿಗ್ ನಮ್ಮ ಒಂಜಿ ಬುಕ್ಕೊಂಜಿ ಜಾಗೆ ಪೋಪುನ ಅಂಚಿನ ಸಂತೋಷ. ಅಂಚನೆ ಒರಿ ಭಕ್ತಗ್ ಕೃಷ್ಣ ದೇವರು ಬಣ್ಣಗ ಅವು ಆ ಪುಚ್ಚದ ಕಿನ್ನಿ ಲೆಕ್ಕ ಎನ್ನ ಅಪ್ಪೆ ಅತನ ಅಮ್ಮೆ ಎಡ್ಡ ಜಾಗ ಪೋಪೇರು ಪನ್ಪುನ ಸಂತೋಷ. ಅವೇ ಒರಿ ರಾಕ್ಷಸಗ್ ಆಗ ಶಿಕ್ಷ ತಿಕ್ಕುನು ಆನ ನರಕ ಪೋಪುನು ಪನ್ಪುನ ಒಂಜಿನು. ಅಂಚನೆ ನಮ್ಮ ಜೀವನಡು ಈ ಸಮಯ ಪನ್ಪುನವು ಅಂಚನೆ ನಮ್ಮ ಭಕ್ತರೆಗ್ಲ ಸಾವು ಉಂಡು, ರಾಕ್ಷಸಗ್ಲ ಸಾವು ಮಾತೆರೆಗ್ಲ ಉಂಡು. ಏರ್ಲ ನೆಟ್ ಮುಲ್ಪ ಪರ್ಮನೆಂಟ್ ಅದು ಉಪ್ಪುನಕ್ಲೇರ್ಲ ಹಚ್ಚಿ ಆಂಡ ಆ ಸಾವು ಎಂಚ ಆಪುಡು ಪನ್ಪುನ ಒಂದು ಮುಖ್ಯ. ಆ ಸಮಯ ಬಣ್ಣಗ ನಮ್ಮ ಆ ಸಮಯನು ಎಂಚ ಎನ್ನುದು ನಮ್ಮ ಪಿರ ಭಗವಂತನಡೆ ಪೋಪ ಆ ವಿಷಯನು ನಮ್ಮ ತೆರೆಯೋಡು. ಇಜಿಂದಾಂಡ ನಮ್ಮ ಈ ಜೀವನಡು ನಮ್ಮ ಪೂರ ಕಷ್ಟಪತ್ತೊಂದು ಮುಲ್ಪ ಕೃಷ್ಣದೇವರು ಪನ್ಪೇರು ಈ ಯುದ್ಧೋಡು ಮಾತೆಲ್ಲ ಸೈಪೇರು ನಿಕ್ಲಿನ 5 ಜನನ ಬುಡ್ದು ಪಂಡದು ಪಾಂಡವರನ್ನ ಬುಡ್ದು ಪನ್ಪೇರು. ಪಾಂಡವರ ದಾಯ ಪನ್ಪೇರು ಪಂಡ ಪಾಂಡವರ ಭಕ್ತರು ನಮ್ಮ ಭಕ್ತರ ಐನಕ್ಲೇನು ಕೃಷ್ಣ ಏಪಲ ಸಂರಕ್ಷಣೆ ಮನ್ಪೆ ಏಪಲ ನಂಕ್ ಆ ರಕ್ಷಣೆ ತಿಕ್ಕೊಂಡು ಪಂಡದು ಆ ಒಂಜಿ ನೆಟ್ ಪಂಡದು. ಅಂಚನೆ ನಮ್ಮ ಸಮಯನು ನಮ್ಮ ಜೀವನಡು ಏತ್ ತೀರ್ನ ಆತ್ ನಮ್ಮ ಪ್ರಯತ್ನ ಮಲ್ತದ ಉಪಯೋಗ ಮನ್ಪೋಡು. ಇಜಿಂದಾಂಡ ಆ ಸಮಯ ಅವರ ಪೋಯ್ನಂದಾಂಡ ಪೀರ ಬರ್ರೆ ಸಾಧ್ಯಜಿಗೆ ಒಂಜಿ ನಿಮಿಷಲ ನಂಗೆ ಪೀಳದ ತುಂಡ್ರೆ ಸಾಧ್ಯಜಿ ನಮ್ಮ ಕೋಟಿ ಕೊಂಡಲ ಅವತಿಕಾಂದ. ಅವೇ ಸಮಯನು ನಮ್ಮ ಜೀವನಡು ಎಂಚ ಉಪಯೋಗ ಮನ್ಪುವ ಅವು ನಮ್ಮ ಮಿತ್ತುಪ್ಪುಂಡು. ಈ ನಿತ್ಯ ಮುಲ್ಪ ನೆರೆತಿಂಚಿನ ತಾನು 154 ಭಕ್ತರುಳ್ಳೇರು. ಆ ಈ ಸಮಯನು ಅಮೂಲ್ಯ ಸಮಯನು ದಾಯಕ ಮುಲ್ಪ ದಯಪಂಡ ಕೃಷ್ಣನ ಬಗ್ಗೆ ಕೇನೋಡು ಇಂದುವೇ ನಮ್ಮ ಜೀವನದ ಮುಖ್ಯವಾಯಿನ ವಿಷಯ. ಯಾನ 25 ಪನ್ನಗ 25 ಆಂಡ್ ಸೊ ಜನಕ್ಕೂ ಬತ್ತೊಂದೇ ಉಳ್ಳೇರು. ಸೊ ಇಂದು ಮುಖ್ಯ ನಮ್ಮ ಜೀವನಡು ನಮ್ಮ ಈ ಸಮಯನು ಇಂಚಿನಕ್ಕೆ ಉಪಯೋಗ ಮನ್ಪುವ ಅವು ಮುಖ್ಯ. ಇಂದುವೇ ಸಮಯನ ಅಕ್ಲೆಗೆ ಬೇತ ದಾದಕ್ಲ ಉಪಯೋಗ ಮನ್ಪುಲಿತ್ತಂಡು ಆಂಡ ಇಡೇ ಬೈದೇರು ದಾಯಪಂಡಿಂದ ಮುಲ್ಪ ನಮ್ಮ ಸನಾತನ ಧರ್ಮದ ಬಗ್ಗೆ ನಮ್ಮ ಭಗವದ್ಗೀತದ ಬಗ್ಗೆ 2 ಪಾತ್ರ ಕೇನೋಡು ಐತ ಬಗ್ಗೆ ಪಾತ್ರಡು ಪನ್ಪು ಉದ್ದೇಶ ಬೈದೇರು. ಆ ಸಮಯ ನಮ್ಮ ಜೀವನಡು ಬಾರಿ ಮುಖ್ಯ ಅಂತೇನೆ ಪಂಡೊಂದು ಒಂದೊಂಜಿ ನಮ್ಮ ಮಾಡರ್ನ್ ಮ್ಯಾನೇಜ್ಮೆಂಟ್ ಥಿಯರಿ ಪನ್ಪೇರು 4 ಕ್ವಾಡ್ರೆಂಟ್ ಥಿಯರಿ ಪನ್ಪೇರು. ಇಂದುಲ ನಿಜವಾದ ತುಯ್ನಂಡ ಭಗವದ್ಗೀತೆ ಅಕ್ಲೆ ತೊಂದೆ ಮಲ್ದೇರು. ನಮ್ಮ ಮಾಡರ್ನ್ ದ ಪೂರ ಮೋಟಿವೇಶನ್ ಸ್ಪೀಕರ್ ಅವದು ಅತ್ತಂಡ ಮ್ಯಾನೇಜ್ಮೆಂಟ್ ಥಿಯರೀಸ್ ಅವಡು ಪೂರ ಗೀತೊಡ್ದೆ ಬರ್ತನೆ. ಕೃಷ್ಣನೇ ಒರಿಜಿನಲ್ ಜ್ಞಾನಿ, ಕೃಷ್ಣನೇ ಮಾತಾರೆಲ್ಲ ಕೊರ್ನ ಜ್ಞಾನಿ. ಯಾ ಜ್ಞಾನ ಒಂದಿರ್ತದೆ ಅಕ್ಲೆ ಮಲ್ದೇರು ಯಾನ್ ಐನೇ ಕಾಪಿ ಪೇಸ್ಟ್ ಮಲ್ದೆ ಮುಲ್ಪ ಐಟ್ 4 ಕ್ವಾರ್ಟರ್ಸ್ ಪನ್ಪೇರು. ಐಟ್ 4ನೇದ ಈ ರೂಮ್ ಅವು ಟೈಮ್ ವೇಸ್ಟರ್ಸ್ ನಮ್ಮ ಸಮಯ ಎಂಚ ಹಾಲ್ ಮನ್ಪುವ ಅಂದ್ ನಮ್ಮ ಜೀವನಡು ಐತ ಮಿತ್ ಜಾಸ್ತಿ ನಮ್ಮ ಫೋಕಸ್ ಮನ್ಪುಡಿಗೆ. ನಮ್ಮ ಒಂಜಿ ದಿನತ್ತ 24 ಗಂಟೆದ ಕಾರ್ಯಕ್ರಮನು ನಮ್ಮ ಬರೇನೆ ನಂಡ ಐಟ್ ಇಂಚಿನ ಮಾತ ಮಲ್ದ ಬರೆದು ಐಟ್ ಇಂದು ಮಲ್ತನ ಸರಿಯ ಐಟ್ ದಾದ ಲಾಭ ಅಂಡ್ ಎಂಕ್ ಕೆಲವು ಸರ್ತಿ ನಮ್ಮ ಎಂಕ್ ಲಾಭ ಅನ್ಪನ್ನಾಗ ನಮ್ಮ ಎನ್ನ ದೇಹಗತ್ ಯಾನ್ ಉಳೈತನ ಆತ್ಮಗು ದಾದ ಲಾಭ ಅಂಡ್ ಐನೇನೋಡು. ಇಜಿಂದಾಂಡ ಕೆಲವು ಸರ್ತಿ ನಮ್ಮ
ಟಿವಿಡೋ ಅತ್ತಂಡ ವಾಟ್ಸಪ್ ಡೋ ಅತ್ತಂಡ ಫೇಸ್ಬುಕ್ ಡೋ ಬ್ರೌಸಿಂಗ್ ಅಂತೊಂದು ಅವು ಹೊರಾಯ್ತು ಲೈಫ್ ಒಂದಂಡ ಅವೊಂಜಿ ಮಾಯಾ ಜಾಗದಲ್ಲಕ ಬಿದೆ ಬರ್ರೆ ಆಪುಜಿ ಅವು ಒಂಜೆಡ್ ಪೋಪುನು ಹಿಡ್ದು ನಮ್ಮ ಎಂಚ ಪಿದಾಯ್ ಬರ್ಪ ಈ 4ನೇ ಕ್ವಾರ್ಟರ್ಸ್ ಪಿದಾಯ್ ಬತ್ತದು ನಮ್ಮ ಐನಾತ್ ಫಸ್ಟ್ ಕ್ವಾರ್ಟರ್ಸ್ ಬರೆದು ಒಡಿಗೆ ಒಲ್ಪ ನಮ್ಮ ಸಮಯವನ್ನು ಪೂರ ಎಡ್ಡೆಗೆ ನಮ್ಗೆ ಉಪಯೋಗ ಮಾಡ್ಕೊಡು ಅಂಚನೆ ನಂಗೆ 3ನೇ ರೂಮ್ ದಾಗ್ಲುಳ್ಳೆ ಅವು ಬುಕ್ಕರಿ ಉಪದ್ರ ಮಾಡ್ಕೊಳಕ್ಕೆ ಇಂಟರ್ಪ್ರಿಟರ್ಸ್ ನಮ್ಮ ಒಂಜಿ ಫೋನ್ ಕಾಲ್ ಆವಡು ಕೆಲವು ಸತಿ ನಮ್ಮ ಪಾತ್ರನಾಗ ಅನಾವಶ್ಯಕ ಪಾತ್ರ ಏತ್ ಬೋರ್ಡ್ ಆತ ಇದೊಂಜಿ ಪ್ರಶ್ನೆಗೆ ಏನಂದ ಪ್ರಶ್ನೆಗೆ ನೇರ ಉತ್ತರ ಬರ್ದು ಐಕ್ ಹಲವಾರು ಪೀಠಿಗೆ ಪಾಡ್ದ ಅರ್ಧ ಗಂಟೆ ಪಾತ್ರದ ಬುಕ್ಕ ಬರ್ಪೇರು ಆ ಪೊರ್ತುಗು ಬೆಳಗ್ಗೆ ಏತೋ ಬೇತೆ ಕೆಲಸ ಮಾಡ್ತಾರೆ ಅಂಚನೆ ನಮ್ಮ ಈ ಸಮಯನು ನಮ್ಮ ಎತ್ತೀರ್ನ ಆತ್ ನಮ್ಮ ಎಡ್ಡೆಗೆ ಉಪಯೋಗ ಮಾಡ್ಕೊಡೊಂದು ನೇನು ಮಂತಂಡ ಈ ರಡ್ಡನ್ನ 4 ಕಡಿಮೆ ಮಂತಿನ ಅಂಡ ನಂಗೆ ರಡ್ನೆದ ರೂಮ್ಗ್ ಅವಕಾಶ ತಿಕ್ಕೊಂಡು ಮುಲ್ಪ ನಮ್ಮ ದೇಹಗಾವಡು ಆತ್ಮಗಾವಡು ಬೊಡ್ತಿನ ಎಡ್ಡೆ ಕೆಲಸ ನಮ್ಮ ಅಂತ ರೆಗ್ಯುಲರ್ ಯೋಗ ಆವಡು ಅತ್ನಾಂಡ ಓದಿನಂಚಿನ ಆವಡು ಅತ್ನಂಡ ಎಡ್ಡೆ ಆಹಾರದ ತೊಣ್ಣ ಆವಡು ಅತ್ನಾಂಡ ನಮ್ಮ ಜಪ ತಪ ಮನ್ಪುನವ ದೇವನ ಪೂಜೆ ಮನ್ಪುನ ಇಂದು ಪೂರ ಮಲ್ತಿನ ನಂಡ ಅವು ಪ್ರಿವೆನ್ಷನ್ ನಂಕ್ ದುಂಬುಗ್ ಬರ್ಪುನಂಚಿನ ಕಷ್ಟೋಗು ಪ್ರಿವೆನ್ಷನ್ ಅವು ಆರೋಗ್ಯನೇ ಆವಡು ಅತ್ನಾಂಡ ದೇವನ ಪೂಜೆ ಆಡು ಇಜಿಂದಂಡ ಕೆಲವು ಸತಿ ನಂಕ್ ಒಂಜಿನ ರೂಮದ ಕ್ರೈಸಿಸ್ ಬರುಗೆ ದಯಪಂಡ ನಮ್ಮ ಆರೋಗ್ಯ ಸರಿ ಮಂತಜಿಂದ ನಂಗೆ ಆರೋಗ್ಯ ಹಾಲಾಂಡ ಹಾಸ್ಪಿಟಲ್ ಪೂಜೆ ಪಡವು ಅಂಚನೆ ದೇವರ್ನ ಕಾರ್ಯ ಮಂತಜಿಂದ ನಮ್ಮ ದುಂಬುಗು ನಂಗೆ ಕಷ್ಟ ಬರು ಈ ಐಕ್ ಬಡದು ನಮ್ಮ ಸಮಯನು ಎಂಚ ನಮ್ಮ ಕರೆಕ್ಟ್ ಆದ ಮ್ಯಾನೇಜ್ಮೆಂಟ್ ಈ ಎಡ್ಡೆ ಕೆಲಸ ಮಲ್ತಿನಂಡ ನಮ್ಮ ಜೀವನ ಸಾರ್ಥಕ ಹಾಕೊಂಡು ಇಂದೊಂಜಿ ವಿಷಯ ಪಂಡದು ಯಾನ ದುಂಪು ಒಂದುಲ್ಲೆ ಅಂಚನೆ ಭಾಗವತಮಡು ಪನ್ಪೆರ್ ಆಯುರು ಹರತಿ ವಾಪುಂಸಂ ಉದ್ಯಾನ್ ಅಸ್ಥನಂ ಚ ಎನ್ ಅಶು ತಸ್ಯಾರ್ಥ ಯತ್ ಕೃಷ್ಣ ನೀತ್ ಉತ್ತಮ ಶ್ಲೋಕ ವರ್ತವ್ಯಾನ್ ಆಯುರು ಹರತಿ ನಮ್ಮ ಆಯುರು ದೆತೊಂದು ಪೋಗುಂಡು ಎಂಚ ಪೋಪುಂಡು ಒಂಜಿ ಸೂರ್ಯ ಉದಯ ಆದ ಸೂರ್ಯಾಸ್ತಾನಕ ನಮ್ಮ ಒಂಜಿ ದಿನ ಪೋಣಿಗೆ ಪ್ರತಿ ದಿನಟ್ಲ ಸೂರ್ಯ ಬತ್ತದ ಸೂರ್ಯ ಪೋನಾಗ ನಮ್ಮ ಒಂಜಿ ದಿನ ಪೋಣು ನಮ್ಮ ಪ್ರತಿ ನಿಮಿಷಲ ನಮ್ಮದು ಜೀವನದ್ದು ಎನ್ನ ಆಯುಷುಡ್ದು ಅವು ಕಮ್ಮಿ ಒಂದೇ ಬುಕ್ಕೊಂಡು ಏರೆಗ್ಲ ಆಯುಷು ಜಾಸ್ತಿ ಆಪುಜಿ ನಮ್ಮ ತೀರ್ಂಡು ಆ ಆಯುಷುನು ನಂಗೆ ಮುದ್ದು ಕೊನೆ ಸಾಧ್ಯ ವಾ ಡಾಕ್ಟರ್ ಆವಡು ಮಲ್ಲ ವಿಜ್ಞಾನಿ ಆವಡು ಒರಿಯನ್ ಪರ್ಮನೆಂಟ್ ಮುಲ್ಪ ಮನ್ಪೇರ್ ಸಾಧ್ಯ ಜಿ ಆಗ ಬರೆತಿಂಚಿನ ಟಾಮಿದೊಲೈ ನಮ್ಮ ಪೋವಡೆ ಐಕ್ ಪನ್ಪೇರದುಲೆ ಮ್ಯಾನುಫ್ಯಾಕ್ಚರಿಂಗ್ ಡೇಟ್ ಉಂಡಿಗೆ ಎಕ್ಸ್ಪೈರಿ ಡೇಟ್ ಮಾತ್ರೆಗಳ ಉಂಡು ಬಟ್ ಗೊತ್ತು ಜಾತೆ ಎನ್ನ ಮ್ಯಾನುಫ್ಯಾಕ್ಚರಿಂಗ್ ಡೇಟ್ ಎನ್ನ ಪುಟ್ಟಿನ ದಿನ ಹೆಂಗ್ ಗೊತ್ತುಂಡು ಎಕ್ಸ್ಪೈರಿ ಡೇಟ್ ಹೆಂಗ್ ಗೊತ್ತುಜಿ ಬಟ್ ಎಕ್ಸ್ಪೈರಿ ಡೇಟ್ ಉಂಡು ಅವೇ ನಮ್ಮ ಎಕ್ಸ್ಪೈರಿ ಡೇಟ್ ದುಂಬು ನಮ್ಮ ದಾದ ಮಲ್ಪು ಅಂತ ತೋಡು ಅಂಚನೆ ಇಜಿಂದಂಡ ನಮ್ಮ ಇಂಚಿನ ಮಲ್ಪುಡುಗೆ ಎನ್ನ ಮಲ್ಪ ಉತ್ತಮ ಶ್ಲೋಕ ಈ ಉತ್ತಮ ಶ್ಲೋಕ ಭಗವಂತನ ಶ್ಲೋಕ ಮಂತ್ರಿನಂಡ ಆ ಸಮಯನು ಸದುಪಯೋಗ ಮನ್ಪಲಿ ಆ ಸದುಪಯೋಗ ಮಂತ್ರನೇ ನಮ್ಮ ಜೀವನ ಸಾರ್ಥಕ ಅಂದ್ ಇಜಿಂದಂಡ ನಮ್ಮ ಸಮಯ ಹಾಲಾಪುಂಡು ನಮ್ಮ ಸಾಮಾನ್ಯವಾದ ಕೇನ್ವರ್ತಲೆ ಎರನ್ನ ಒಂಜಿ ಜನ್ಮದಿನ ಹತ್ತಿನದಂಡ ಕೇನ್ವರ್ ಹೌ ಓಲ್ಡ್ ಆರ್ ಯು ಏರೆಲ್ಲ ಹೌ ಯಂಗ್ ಆರ್ ಯು ಕೇಳಿದ್ರು ಯಾವ 2 ವರ್ಷದ ಬಾಲಾವಡ್ 5 ವರ್ಷದ ಪರಬೆ ಅದನ್ನ ಪರಬೆನ್ ಪಂಡ ತಪ್ಪಾಪುಂಡು ಸರಿ 5 ವರ್ಷದ ಜವನೇ ಅವಡ್ ಅಂಡಲ ನಮ್ಮ ಹೌ ಓಲ್ಡ್ ಆರ್ ಯು ಕೇಳಿದ್ರು ಪಂಡ ನಮ್ಮ ಓಲ್ಡ್ ಪಂಡ ಪುಟ್ನಿರ್ದ ಬುಕ್ಕ ನಮ್ಕ್ ಓಲ್ಡೆ ನಮ್ಮ ಇಂಚಿಗೆ ದೂರ ಅಂಚಿ ಕೈತಲ್ ಬಂದ್ಪೇರು ಅಂಚನೆ ನಮ್ಮ ಪ್ರತಿದಿನಲ್ಲ ನಮ್ಮ ಅಂಚಿಗೆ ಕೈತಲ ಒಂದೇ ಉಳ್ಳ ಆ ಕೈತಲಾಪನೆಗೆ ದುಂಬು ನಮ್ಮ ಜೀವನನು ಐನಾತ್ ಎಡ್ಡೆಗೆ ಉಪಯೋಗ ಮನ್ಪೋಡು ಈ ಶ್ಲೋಕಡ್ಲ ಪನ್ಪೇರು ಐಕ್ ಒಂಜಿ ಎಡ್ಡೆ ಉದಾಹರಣೆ ಒಂಜಿ ಕತೆ ನಮ್ಮ ಭಾಗವತ ಪತ್ತಿನಂಚಿನ ಕತೆ ಅಂದು ಅಂಬರೀಷ್ ಮಹಾರಾಜ್ ಪನ್ಪನಾರ ಆರು ಇಡೀ ಪ್ರಪಂಚದ ರಾಜೆ ಮಹಾ ಚಕ್ರವರ್ತಿ ಆದಿತ್ತೇರು ಆಂಡ ಆರು ಎಂಚ ರಾಜ ಆಡಳಿತ ಮಂತೇರು ಅವೇ ಆರ್ನ ದಿನನಿತ್ಯದ ಜೀವನ ಎಂಚ ಮಲ್ತೇರು ಪಂಡದು ಭಾಗವತ ಪನ್ಪೇರು ಭಾಗವತೋಡು 9 ವಿಧತ್ತ ಭಕ್ತಿ ಪನ್ಪೇರು ಶ್ರವಣಂ ಕೀರ್ತನಂ ವಂದನಂ ಸ್ಮರಣಂ ಆತ್ಮ ನಿವೇದನಂ ಅಂಚನೆ ಒಂಜೊಂಜಿ ನೆಟ್ ಭಕ್ತಿಡ್ ಒರಿಯೊರಿ ಅಕ್ಲನ ಐನ್ ಪರ್ಫೆಕ್ಟ್ ಮಲ್ದೇರು ಆಂಡ ಮೇರೆ ಆ ಮಾತೆಲ್ಲ ಪರ್ಫೆಕ್ಟ್ ಮಲ್ತಿನಾರ ಕೇನು ನಾವಡು ಅತ್ನಾಂಡ ನೆನಪು ನಾವಡು ಕೀರ್ತನೆ ಮನ್ಪು ನಾವಡು ಸಾಕ್ಯ ಮನ್ಪು ನಾವಡು ಅರ್ಚನೆ ಮನ್ಪು ನಾವಡು ಅತ್ನಾಂಡ ಆತ್ಮ ನಿವೇದನೆ ಮನ್ಪು ನಾವಡು ಮಾತೆಲ್ಲ ಪರ್ಫೆಕ್ಟ್ ಮಂತನಾರ ಬೇರೆ ಬೇರೆ ಆರ್ನ ತರೆಟ್ ಏಪಲ ಕೃಷ್ಣದ ಬಗ್ಗೆ ಇನ್ನೊಂದು ರಾಜೆ ನಮ್ಮ ಲೆಕ್ಕನೆ ಒಂಜಿ ಜವಾಬ್ದಾರಿತನ ಮನುಷ್ಯ
ಆಂಡ ಎಂಚಿನ ಮಂತನೆಲ್ಲ ಕೃಷ್ಣನ ಬಗ್ಗೆ ಯಾನ್ ಈ ಮಂತಿನ ಕೆಲಸ ಕೃಷ್ಣ ಖುಷಿ ಆವ ಅಂಚನೆ ಎನ್ನುದು ಮಲ್ತೇರು. ಅಂಚನೆ ಆರ್ನ ಕಣ್ಣು ಏಪಲ ಕೃಷ್ಣನೇ ತೂಡು ಐಕ್ ಪನ್ಪೇರು ನಮ್ಮ ಇಲ್ಲಡು ಏಪಲ ಕೃಷ್ಣನ ಫೋಟೋ ಅವೇ ಕೃಷ್ಣನ ಗೀತೆಗೆ ಏನೊಂದು ಪೊಡು ಇಂದಿತ್ತಿನದಂಡ ನಮ್ಮ ಈ ಪೂರ ಒಂಜಿ ವ್ಯವಸ್ಥೆ ನಮ್ಮ ನಮ್ಮ ಕಾನ್ಶಿಯಸ್ನೆಸ್ ನಮ್ಮ ಮನಸ್ಥಿತಿನ ಕೃಷ್ಣನ ಬಗ್ಗೆ ನೋಡಿ ಐಕ್ ಬಡದು ನಮ್ಮ ಇಸ್ಕಾನ್ ಸಂಸ್ಥಾಪನೆ ಮನ್ಪುನಾಗ ಶ್ರೀಲ ಪ್ರಭುಪಾದರು ಐಕ್ ಪುದರ್ದಿತ್ತರು ಅಂತಾರಾಷ್ಟ್ರೀಯ ಕೃಷ್ಣ ಭಾವನಾಮೃತ ಸಂಘ, ಇಂಟರ್ನ್ಯಾಷನಲ್ ಸೊಸೈಟಿ ಫಾರ್ ಕೃಷ್ಣ ಕಾನ್ಶಿಯಸ್ನೆಸ್. ಅವು ಕೃಷ್ಣ ಕಾನ್ಶಿಯಸ್ ಪಂಡ ಖಾಲಿ ಒಂಜಿ ದಿನತ್ತ ಪೂಜೆ ಮನ್ಪುನಾಗ 24/7 ಕಾನ್ಶಿಯಸ್ನೆಸ್, 365 days ಕಾನ್ಶಿಯಸ್ನೆಸ್, 7 ದಿನಲ 24 ಗಂಟೆಲ 365 ದಿನಲ ಅವು ನಮ್ಮ ಕಾನ್ಶಿಯಸ್ ಆಗ್ಬಿಡು. ಯಾನ್ ಇಲ್ಲದ ಉಳಯ ಆವಡು ಇಲ್ಲದ ಪಿದಯ ಆವಡು ಒರಿ ಭಕ್ತಗ್ ರಜೆ ಇಜ್ಜಿಗೆ ಬಾಕಿದಕ್ಲೆಗ್ ಪೂರ ರಜೆ ಒಪ್ಪು ಭಕ್ತಗ್ ರಜೆ ಇಜ್ಜಿ ಇಲ್ಗೊಲೆಲ್ಲ ಬಗ್ತೇನೆ, ರೋಡ್ ಪೊಂಡ್ಲ ಬಗ್ತೇನೆ, ದೇವಸ್ಥಾನ ಬಗ್ತೇನೆ, ಅಂಗಡಿ ಪೊಂಡ್ಲ ಬಗ್ತೇನೆ, ಪ್ರತಿ ದಿಕ್ಕಡ್ಲ ಆಯಾ ಭಕ್ತನೇ ಅದು ಒಪ್ಪುದು ದಯಪಂಡ ಏಪಲ ಕೃಷ್ಣನ ಬಗ್ಗೆನೆ ಇನ್ನೊಂದು ಉಪ್ಪಿ ಅಂಚನೆ ಬೇರೆ ಆರ್ನ ಕೆಬಿನ್ ಕೃಷ್ಣನ ಬಗ್ಗೆ ಕೇನ್ಯಾರೆ ಆರ್ನ ನಾಲೈಡ್ ಕೃಷ್ಣನ ಬಗ್ಗೆನೆ ಜಪ ಮನ್ಪೆರ್ಲ ಬುಕ್ಕ ಕೃಷ್ಣಗ್ ನೈವೇದ್ಯ ಮಂತನಂಚಿನ ಆ ಮಹಾಪ್ರಸಾದನು ಸ್ವೀಕಾರ ಮನ್ಪೆರೆ ಉಪಯೋಗ ಮಂತಂತೇರೆ. ಅಂಚನೆ ಆರ್ನ ಮೂಕುನು ದೇವರಿಗೆ ಕೊನ್ನೆಂಚಿನ ಹೂನು ಪರಿಮಳನು ದೆತೊನೆರೆ ಆರ್ನ ಕೈನ್ ದೇವರನ ದೇವಸ್ಥಾನನು ಶುದ್ಧ ಮನ್ಪೆರೆ ಆರ್ನ ಕಾರ್ಡ್ ದೇವರಿಗೆ ಪ್ರದರ್ಶನ ಬರೆಯರೆ ಇಂಚಿನ ಮಹಾ ಭಕ್ತಿ ಆದುತ್ತೇರು. ಆರ್ರೆಗ್ ಒಂದ್ ಸರ್ತಿ ಏಕಾದಶಿದ ಉಪವಾಸ ಮನ್ಪುವೆರು. ಏಕಾದಶಿ ಉಪವಾಸ ಪಂಡ ಕೆಲವದಕ್ಲು ಅಕ್ಲಕ್ಲ ರೀತಿ ಪ್ರಕಾರ ಕೆಲವದಕ್ಲು ನೀರು ದಾಳದ ತೊಂದೆ ನಿರ್ಜಲ ಮನ್ಪುವೆರು, ಕೆಲವದಕ್ಲು ಖಾಲಿ ಫಲದ ತೊಂದುವೆರು. ಆಂಡಲ ಆನಿ ಏಕಾದಶಿ ದಾನಿ ನಮ್ಮ ಗ್ರೈನ್ಸ್ ದೆತೊಂಡ್ರೆ ಬೆತ್ತಿಗೆ ಅಂಚನೆ ಬೇರೆ ಏಕಾದಶಿದ ಉಪವಾಸ ಮನ್ಪುವೆರು. ನಾರ್ಮಲಿ ನಮ್ಮ ಉಪವಾಸ ಪಂಡ ಉಪವಾಸ ಪಂಡ ಉಪ ಬಂಡ ಕೈತಲ್ ವಾಸ ಪಂಡ ನಿವಾಸ ಮನ್ಪುಡುದು ನಮ್ಮ ಏಪಲ ದೇವನ ಕೈತಲ್ ಉಪ್ಪುಡು ದಯಪಂಡ ಆನಿ ಅಡಿಗೆ ಕಮ್ಮಿ ಅಂಡ ಆನಿದ ಕೆಲಸ ಕಮ್ಮಿ ಆಪುಂಡು, ಕೆಲಸ ಕಮ್ಮಿ ಅನ್ನದಂಡ ದೇವರನೊಟ್ಟಿಗೆ ಜಾಸ್ತಿ ಉಪ್ಪುಲಿನ್. ಕೆಲವು ಸರ್ತಿ ನಮ್ಮ ಜೋಕ್ ಮನ್ಪುವ ಉಪವಾಸ ಪಂಡ ಉಪವಾಸ ಅನ್ನದಾನಿ ಯಾನು ಒಂಜೇ ಫಲ ತಿನ್ಪೆ ದಾದ ಪಂಡ ಪೆಲಕಾಯಿ ಒಂಜೆ ಬೆಲಕಾಯಿ ತಿನ್ಪೆ ಅತ್ತೆ ಉಪವಾಸ ಅಂಚ. ಸೊ ಅಂಚಿನ ಉಪವಾಸ ಹತ್ತೊಂದು ಉಪವಾಸ ಪಂಡ ನಮ್ಮ ದೇಹ ಹೋಗ್ಲ ಒಂತೆ ತಿಕ್ಕೊಡು ಅಂಚನ ರೆಸ್ಟ್ ತಿಕ್ಕೊಡು ಅನ್ಪಿರದಲ್ಲಿ ನಮ್ಮ ಒಂಜಿ ಫ್ಯಾಕ್ಟ್ರಿ ಮೆಷಿನ್ಗೆ ಅಂಚ ರೆಸ್ಟ್ ಕೊಡ್ಪನ ಅಂಚನೆ ಈ ದೇಹ ಹೋಗ್ಲ ಒಂಜಿ 15 ದಿನಕ್ಕರ ರೆಸ್ಟ್ ತಿಕ್ಕೊಡು. ರೆಸ್ಟ್ ತಿಕ್ಕ ಅವೇ ನಮ್ಮ ಹೆಲ್ತ್ ಗೆಡ್ಡೆ. ಆ ಹೆಲ್ತ್ ಎಡ್ಡೆ ಅಂಡ ನಮ್ಮ ಆರೋಗ್ಯ ಎಡ್ಡೆ ಅಂಡ ನಮ್ಮ ಸಮಯ ಎಡ್ಡೆ ಹಾಕೋದು ಒಂದು ಪ್ರತಿಯೊಂದಿನ ನಮ್ಮ ಸಮಯದ ವಿತ್ತ ಆಲೋಚನೆ ಮಾಡ್ಕೊಡು ದಯಪಂಡ ನಮ್ಮ ಆರೋಗ್ಯ ಹಾಲಾಂಡ ನಮ್ಮ ಹಾಸ್ಪಿಟಲ್ ಪ್ರೊಜೆಕ್ಟ್ ಕೊಡಾಕೊಂಡು ಆಸ್ಪತ್ರೆ ಪ್ರೊಜೆಕ್ಟ್ ಕೊಡಾಕೊಂಡು ಐಡ್ದು ಈ ಉಪವಾಸ ಮಂತ್ರಿ ನಮ್ಮ ಆರೋಗ್ಯ ಎಡ್ಡೆ ಹಾಕೊಂಡು ಆರೋಗ್ಯ ಡ್ಯಾಂಡ ನಮ್ಗೆ ಜಾಸ್ತಿ ದೇವರನ್ನ ಭಕ್ತಿ ಮನ್ಪನ ಅವಕಾಶ ತಿಕೊಂಡು ಬೇರೆ ಉಪವಾಸ ಮನ್ಪೇರು. ಆ ಉಪವಾಸ ಮಂತದ ಮನದಾನಿ ದ್ವಾದಶಿ ದಾನಿ ಉಪವಾಸ ಪುಡುಪನೆಗೆ ದುಂಬು ಆರ್ ದುರ್ವಾಸ ಮನೇನು ಬೇರೆ ಪಂಡುಪೇರು ಆನಿ ಪ್ರಸಾದ ತೊಂದರೆ ಆಯ್ಕಲ ನಮ್ಮ ಉಪವಾಸ ಬುಡುಪನೆಕ್ಲ ಸಮಯ ಉಂಟು. ಕೊರ್ನ ಶಾಸ್ತ್ರ ಪ್ರಕಾರ ವಾ ಟೈಮ್ ವಾ ಏಕಾದಶಿಗೆ ವಾ ಟೈಮ್ ಉಂಟು ಆ ಟೈಮ್ದೊಳ ಬುಣ್ಣ ಮಾತ್ರ ಆಯ್ತಾ ಫಲ ತಿಕ್ಕೊಂಡು ಅಂಚನೆ ಬೇರೆ ಉಪವಾಸ ಬುಡುಪನ ಸಮಯ ಒಂದು ಬತ್ತಂಡು ದುರ್ವಾಸ ಮನಿ ಬತ್ತಿ ಇಜ್ಜಾಂಡ್ ಬತ್ತಿ ಜನ ಉಪನಾಗ ಬೇರೆ ಮಂತ್ರಿ ನಗ್ಲಕ್ಕೆ ಏನು ದಾದ ಮನ್ಪುನೆ ಯಾನಿತ್ತು ಉಪವಾಸ ಬುಡ್ಜಿಂದಾಂಡ ಎಂಕ್ ಉಪವಾಸ ಫಲ ತಿಕ್ಕುಚಿ ಆರ್ ದುರ್ವಾಸ ಮನಿ ಬೈಜೇರು ಅಪ್ಪಗ ಮಂತ್ರಿ ನಗ್ಲ ಪಂಪೇರು ರಾಜಾಡ ಈರ್ ತಿನ್ನೋಡ್ಸಿ ಒಂಜಿ ಬಿಂದ ನೀರ್ ದೆತ್ತ ಬಾಯಿ ಪಾಡ್ಲೆ ನೀರ್ ಪಂಡದಂಡ ಏನು ಉಪವಾಸ ಬುಡ್ಲೆಕಲ ಅಂಡ್ ಈರ್ ತಿಂತಜಾರು ಅಂಚ ಬುಕ್ಕ ದುರ್ವಾಸ ಮುನಿ ಬತ್ತಲಕ ತಿನ್ಲೇನು ಬೇರೆ ನೀರ್ ದೆತ್ತ ಬಾಯಿ ಪಾಡ ಪೊರ್ತುಗು ದುರ್ವಾಸ ಮುನಿ ಆಗಮನ ಹಾಕೊಂಡು ಐನ್ ತೂದಾರೆ ಕೋಪ ಹಾಕೊಂಡು ಕೋಪ ಈ ರಾಜೆ ಏನಾದ್ರು ಬುಡ್ದು ಎಂಚ ಉಪವಾಸ ಬಿಡ್ಬೇಕು ಮಂತ ಪಂಡದು ಅರೆ ತರತ ಕುಜಾಲ್ ದೆತ್ತದು ಶಾಪ ದೀಪೇರು ಅಲ್ಪೊಂಜಿ ರಾಕ್ಷಸನ ಸೃಷ್ಟಿ ಮನ್ಪೇರು. ಆ ರಾಕ್ಷಸೆ ರಾಜನ ಕೆರಿಯರೆ ಪಂಡಾಗ ಕೃಷ್ಣನ ಸುದರ್ಶನ ಚಕ್ರ ಬರ್ಪುನು ಸುದರ್ಶನ ಚಕ್ರ ಬರ್ತದ ಆ ರಾಕ್ಷಸನ ಕೇಳ್ಕೊಂಡು ಒಂದೊಂಜಿ ಪಾಠ ನಂಕ್ ನಮ್ಮ ಒಂಜಿ ಭಕ್ತಗ್ ಏರಣ್ಯ ಮಂತನಲ್ಲ ಕೃಷ್ಣೆ ಅಪಗನೆ ಬರ್ಪೆ ಐಕದಾಲ ಸಂಶಯ ನೆಜ್ಜಿ ಒಂದು ಕೃಷ್ಣನ ಸುದರ್ಶನ ಚಕ್ರ ಬರ್ತದ ರಾಕ್ಷಸನ ಕೆರ್ಪುಂಡು ಆತ ಮಾತ್ರ ಅತ್ ಆ ಸುದರ್ಶನ ಚಕ್ರ ಇತ್ತೆ ಈ ದುರ್ವಾಸನ ಪೇರು ಆಗೋಪುನು ದುರ್ವಾಸಗ್ ಆರ್ ಬಲಿಪೇರು ಅಲ್ಪಡ್ದು ಬೆಲ್ತದ್ ಓಡೆ ಪೋಪೇರು ಬ್ರಹ್ಮ ದೇವರ ನಡೆ ಪೋಪೇರು ಬ್ರಹ್ಮ ದೇವರ ನಡೆ ಪೋದು ಬ್ರಹ್ಮ ನಟ್ಟನು ಈ ಸುದರ್ಶನ ಚಕ್ರ ಕೆರೆ ಬತ್ತೊಂದು ಏನನ್ನ ರಕ್ಷಣೆ ಮನ್ಪುಲ ಬ್ರಹ್ಮೇರ್ ಪನ್ಪೇರು ಒಂದು ಕೃಷ್ಣನ ಸುದರ್ಶನ ಎಂಕದಾಲ ಮನ್ಪೇರು ಸಾಧ್ಯ ಅಜ್ಜಿ ಅಲ್ಪಟ್ ಬಲಿಪೇರು ಕೈಲಾಸೋಗು ಶಿವದೇವರ ನಡೆ ಪೋದು ಅಡ್ಡ ಪೋದು ಪನ್ಪೇರು ಶಿವದೇವರ್ಲ ಪನ್ಪೇರು ಇಜ್ಜಿ ಏನರ್ ಸಾಧ್ಯ ಅಜ್ಜಿ ಅಲ್ಪಡ್ ಪೋಪೇರು
ಕೃಷ್ಣನೇ ಪುದ ಅಡ್ಡಪುರ್ನ ಕೃಷ್ಣ ಪನ್ಪೇರು ಅಹಂ ಭಕ್ತ ಪರಾಧೀನ ಯಾನ್ ಎನ್ನ ಭಕ್ತನ ಸೇವಕ್ಕೆ ಯಾನ್ ದಾದ ಮನ್ಪೇರು ಸಾಧ್ಯ ಉಂಟು ಇಂದು ಕೃಷ್ಣನ ನಿಜವಾಯಿನ ಒಂದು ಸ್ವರೂಪ ಅಲ್ಪ ಪನ್ಪೇರು ತೀರ್ನೆ ದಂಡ ಅಂಬರೀಷ್ ನಡೆಗೆ ಪೋಲ ಅಂಬರೀಷ್ ಮಾಫ್ ಮಂತಿಂದ ಸುದರ್ಶನ ಪಿರ ಬರುಂದು ಅಲ್ಪದ ಪಿರ ಬೆಲ್ತು ಬರ್ಪೇರು ಇದುವೇ ಅಂಬರೀಷ್ ನಡೆಗೆ ಆನ ಕಾರ್ಯ ಬುದ್ಧನಾಗ ಸುದರ್ಶನ ಚಕ್ರ ಪಿರ ಬೋದು ಇಂದು ದಾಯಕತೆ ಪನ್ಪೆ ಬಂಡ ಸಮಯ ಈ ಅಂಬರೀಷ್ ಆರಾಮಡೆ ಭಕ್ತಿ ಮಲ್ತದ ಆನ ಸಮಯ ಸದುಪಯೋಗ ಅಂಡ್ ದುರ್ವಾಸನ ಒಂಜಿ ಕೋಪಡ್ದಾದ ಏತ್ ಸಮಯ ಹಾಲಾದ ಪೋಂಡು ಊರು ಬೆಲ್ತೇರು ಬ್ರಹ್ಮನಡೆಗೆ ಕೈಲಾಸಗೂ ವಿಷ್ಣು ಪೂರ ಬೆಲ್ತದ ಪಿರ ಅಡೆಗೆ ಬರುತ್ತೇನೆ ಅದೇ ಬಲ್ಪಿನ ಬದಲು ಫಸ್ಟ್ ಗೆ ಎಂಬೇರ್ನ ಕಾರ್ಗಡ್ಡ ಬುಡದನೆ ದಂಡ ಈ ಸಮಯನ ಪೂರ ಬರಿತುವರೆಗೆ ಅಂಚನೆ ನಮ್ಮ ಜೀವನಡ್ಲ ಕೆಲವು ಸರ್ತಿ ಈ ಸಮಯ ಬಾರಿ ಅದು ತೂವನ ಹಾಕೊಂಡು ಅಂಚನೆ ನಾನೊಂಜಿ ಕತೆ ಒಂದ್ ಸರ್ತಿ ಕೃಷ್ಣ ಬಲರಾಮ್ ಬೊಕ್ಕ ಸತ್ಯಕಿ ಕಾಡಿಡ ಪೋಂದು ಪೂರಿಗೆ ಕಾಡಿಡ ಪೋದನಾಗ ರಾತ್ರಿ ಹಾಕೊಂಡು ರಾತ್ರಿ ಅದು ಮಲ್ಪ ರೆಸ್ಟ್ ಮನ್ಪುಗ ಅಂದ ರೆಸ್ಟ್ ಮನ್ಪುನಾಗ ಪನ್ಪೇರು ನಮ್ಮ 2 ಗಂಟೆ ಒರಿ ಕಾವಲ್ಗಾರ ದಪ್ಪುಗ ಅಂದ ಸುರುಕು ಸತ್ಯಕಿಡ ಪನ್ಪೇರು ಸತ್ಯಕಿ ಐದು ಬುಕ್ಕ ಬಲರಾಮ್ ಐದು ಬುಕ್ಕ ಕೃಷ್ಣಮ 2 ಗಂಟೆ ಕಾವಲ್ಗಾರ ಅಂದ ಸತ್ಯಕಿ ಕಾವೊಂದು ಪೇರು ಕೃಷ್ಣ ಬಲರಾಮ್ ಜಪ್ಪೇರು ಆತ್ಮಹತ್ಯನಾಗ ಅವ್ರಿಗೆ ರಾಕ್ಷಸ ಬರ್ಪೆ ರಾಕ್ಷಸ ಬತ್ತದ ಈ ಸತ್ಯಕಿಗೆ ಒಂದು ಯುದ್ಧಗೂ ಆಹ್ವಾನ ಕೊರ್ಪೆ ಅಕ್ಲು ಬಾರಿ ಯುದ್ಧ ಹಾಕೊಂಡು 2 ಗಂಟೆ ಪೊರ್ತು ಯುದ್ಧ ಹಾಕೊಂಡು ಆಂಧ್ರ ಸತ್ಯಕಿಗೆ ರಾಕ್ಷಸನ ಸೋಲ್ಪಾರ ಹಾಪುಜಿ ಅಕೇರಿಗೆ ಬುಡ್ದು ಹೋದ್ ಜಪ್ಪುವರಿಗೆ ಐದುಕ ಬಲರಾಮ ಲಕ್ವೇರು ಬಲರಾಮ ಲಕ್ಕದಾನಾಗ ಪೀರ ರಾಕ್ಷಸ ಬರ್ಪೆ ಪೀರ ಬತ್ತದಾನಾಗ ಬಲರಾಮ ಎಲ್ಲ ಲಡಾಯಿ ಮಂತ್ವೇರು ಲಡಾಯಿ ಮಂತದ ಬಲರಾಮಗಿಲ್ಲ ಇದು ಆಯಾಸ ಆದ ಪೋಕೊಂಡು ಆರ್ಲ ಬುಡ್ಪೇರು ಐದು ಬುಕ್ಕ ಕೃಷ್ಣ ದೇವರ ಲಕ್ಕದ ಕೃಷ್ಣನ ಕಾವಲ್ದ ಬನ್ನಾಗ ಅವೇ ರಾಕ್ಷಸ ಪಿರ ಬರ್ಪೇರಿಗೆ ಅಪಗ ಕೃಷ್ಣ ದೇವರು ಈ ರಾಕ್ಷಸನ ತೂದ್ ಒಂಜಿ ಎಲ್ಯ ಮುಗುಲ್ನಾಗಿ ಕೊಡ್ದಾನಾಗ ಆ ರಾಕ್ಷಸನ ಮಲ್ಲ ಸೈಜ್ ಎತ್ತನವೇ ಎಲ್ಲಿ ಯಾರು ಬೇರೆ ಹಾಕೊಂಡು ನಮ್ಬೇರೆ ಕೃಷ್ಣ ದೇವರ ಹಾಗೆ ಪ್ರತಿಕ್ರಿಯೆನೇ ಕೊರ್ಪುಜರು ఆయన తెలుతొంది ఆయన ಆಕಾರ ಎಲ್ಲಿ ಅವನು ಹೋಗ್ಕೊಂಡು ಆಕೆರಿಗೆ ಎಲ್ಲಿಯ ಪಂಡ ಒಂಜಿ ನೆತ್ತಲೆಕ ಪೂತಲೆಕ ಹಾಕೊಂಡು ఆయన ಪತ್ತದು ఆయన ಕೃಷ್ಣ ದೇವರ ಬೈರಾಸರಿ ಕಟ್ಟದು ಪಿಂಕ ದಡಿದುಕೊಳ್ಳುವರಿಗೆ ಇಂದು ಪಣ್ಣಾಗ ಮನದನಿ ಕಾಂಡೆ ಲಕ್ಕದನಗ ಸತ್ಯಕೀಲ ಬಲರಾಮೆಲ ಕೃಷ್ಣರ ಪನ್ಪೇರು ಕೃಷ್ಣ ಕೊಡೆ ಗೊತ್ತಾನ ದಾದಾಂಡ್ ಎಂಕ್ಲ ಒಂಜಿ ರಾಕ್ಷಸೆ ಬತ್ತು ಬಾರಿ ಉಪದ್ರಮಂತೆ ಅಪ್ಪ ಕೃಷ್ಣ ದೇವರು ಏರು ಇಂಬಿಯನ ಪಂಡದ ಬೈರಾಸ ಮುಂಕಂದ ತೋಜವರಿಗೆ ದಯಪಂಡ ಅವು ಒಂಜಿ ರೀತಿದ ಕೋಪ ಆಂಡ ಕೃಷ್ಣ ದೇವರ ಐಕ್ ಎಂಚ ಐಕ್ ಪ್ರತಿಕ್ರಿಯೆ ಮಲ್ತೇರು ಮನ್ಪುನ ಅಂಚನೆ ನಮ್ಮ ಜೀವನಡ್ಲ ಆ ಸಮಯ ಬಂದಾಗ ಉಕ್ಕರಿ ಎಂಚ ಪ್ರತಿಕ್ರಿಯೆ ಮನ್ಪೇರು ಐನ್ ನಮ್ಮ ಕರೆಕ್ಟ್ ಆದ ಪ್ರತಿಕ್ರಿಯೆ ಮಂತ್ರಿ ನಮ್ಮ ಸಮಯ ಹಾಲಾಪುಜಿ ನಮ್ಮ ಪೊಕ್ಕಾಡೆ ಲಡಾಯಿ ಮಂತದ ನಮ್ಮ ಸಮಯ ಹಾಲ್ ಮಂತನ ಅಗತ್ಯಜ್ಜಿ ಐನ್ ಆರಾಮಡೆ ಒಂಜಿ ಸ್ಮೈಲ್ಡ್ ಒಂಜಿ ಮುಗುಲ್ ನಗೆಟ್ ಆ ಪೂರಾ ಪ್ರಾಬ್ಲಮ್ ಸಾಲ್ವ್ ಮನ್ಪುರಿ ಇಂದು ಕೃಷ್ಣ ದೇವರ ಕೊರ್ನಂಚಿನ ಒಂಜಿ ಸಂದೇಶ ಅಲ್ಪ ಅಂಚನೆ ಈ ಪನ್ಪುನಂಚಿನ ನಮ್ಮ ಭಕ್ತಿದ ಇಂದು ನಂಕ್ ರಿಟೈರ್ಮೆಂಟ್ ಪ್ಲಾನ್ ಕೆಲವು ಸರ್ತಿ ನಮ್ಮ ದೇವಸ್ಥಾನಕ್ಕೆ ಪೋನಾಗ ಪನ್ಪೇರು ಜೋಕ್ಲು ನಿಕ್ಲು ದಾಯಿ ಪೊಕ್ಕಡೆ ಟೈಮ್ ವೇಸ್ಟ್ ಮನ್ಪುರ ಮಾರ ಗಮ್ಮತ್ ಮನ್ಪುಲೆ ಇಂದು ದೇವಸ್ಥಾನ ಪೋಪುನ ಸಮಯನ ದೇವಸ್ಥಾನ ರಿಟೈರ್ಮೆಂಟ್ ಆದ ಪೋಯಿ ಒಂಜಿ 25 ವರ್ಷದ ಬುಕ್ಕ ಪೋಂಡ ಯಾವ ಭಕ್ತಿ ಬುಕ್ಕ ಮನ್ಪುಲೆ ಇತ್ತೆ ಗಮ್ಮತ್ ಮನ್ಪುಲೆ ಆಂಡ ನಮ್ಮ ಎಲ್ಲೆ ರಿಟೈರ್ಮೆಂಟ್ ಉಲ್ಲೇನ ಅಜ್ಜನ ಹೆಂಗ್ ಗೊತ್ತುಜಿ ಐಕ್ ಬಡದು ನಮ್ಮ ಏಪಲ ಭಕ್ತಿಗೆ ಇನಿ ಎಲ್ಲೆ ಕಾಪಿರಜಿಗೆ ನಮ್ಮ ಪ್ರಹ್ಲಾದ್ ಮಹಾರಾಜರು ಭಾಗವತ ಪನ್ಪೇರು ಕೌಮಾರ ಆಚಾರತೆ ಪ್ರಜ್ಞೋ ನಮ್ಮ ಕೌಮಾರ ಪಂಡ 5 ವರ್ಷಡು ಜೋಕ್ಲು ಪುನಗನೆ ಅಕ್ಲೇನು ಭಕ್ತಿ ಪಾಡು ಅಂಚ ಅಪಗ ಭಕ್ತಿ ಶುರು ಅನ್ಕೊಡು 25 ವರ್ಷದ ಬುಕ್ಕ ಅತ್ತು ದಯಪಂಡ ನಮ್ಮ ಏರೆಗ್ಲ ಒಂಜಿ ಪೂ ಕೊರ್ಪುನೆಂದಂಡ ನಮ್ಮ ಹಾಲಾಯಿನ ಪೂ ಕೊರ್ಪುಜ ನಮ್ಮ ಪೊಸತ್ತಾಯಿನ ಎಡ್ಡೆ ಫ್ರೆಶ್ ಪೂ ಕೊರ್ಪ ಅಂಚನೆ ನಮನ ದೇವರಿಗೆ ಕೊರ್ಪುನೆಂದಂಡ ನಮ್ಮ 25 ವರ್ಷದ ಬುಕ್ಕ ಎನ್ನ ಕೈಕಾರ ಬರೆದು ಪುನಗ ಎನ್ನ ಕೂಲಿಡ್ ಒಂದು ಪುನಗ ಬಾಯಿದ ಪಾತ್ರೆ ಪುನಗ ಯಾನ ದೇವಸ್ಥಾನ ದಾದ ಸೇವೆ ಮನ್ಪೇರೆ ಸೇವೆ ಮಲ್ಪುನೆದಂಡ ಎನ್ನ ಕೈಕಾರ ಗಟ್ಟಿ ಉಪ್ಪುನಾಗ ಸರಿ ಉಪ್ಪುನಾಗನೆ ದೇವರ ದೇವಸ್ಥಾನ ಸೇವೆ ಮಂತ್ರನೇ ಐಕ್ ದೇವರೇ ಅಂಚನೆ ನಮ್ಮ ಈ ಸಮಯನು ಇತ್ತನೆ ಉಪಯೋಗ ಮಂತದ್ದು ದೇವರಿಗೆ ನಮ್ಮ ಸಮರ್ಪಣೆ ಮಲ್ತನೆ ಐಕ್ ಒಂಜಿ ಎಡ್ಡೆ ಅನ್ನೊಂದು ಐಕ್ ಪನ್ಪುನೆದಂಡ ಒಂಜಿ ಕತೆ ಪನ್ಪೇರು ಒಂಜಿ ಲೋಮಶ ರಿಸಿ ಪಣದಿತ್ತರಿಗೆ ಆರು ಅರೆಗೊಂಜಿ ವರ ಇತ್ತದು ಪಂಡ ಆರ್ನ ದೇಹುಡು ಏತ್ ರೋಮ ಉಂಡ ಆ ಒಂಜಿ ವರ್ಷದ ಒಂಜಿ ರೋಮ ಬೂರ್ನಿಗೆ ಆ ದೇಹದ ಪೂರ ರೋಮ ಬೂರ್ನೇಟ್ ಆರ್ ಬದುಕುವೇರು ನಮ್ಮ ಲೆಕ್ಕ ಮಂತು ಏತ್ ವರ್ಷ ಬದುಕುವೇರು ಆರ್
ತರೆ ಕುಜಲ್ಲಾದ ದೇಹ ಪೂರ ರೋಮ ಆರು ಒಂಜಿ ರೋಮ ಪೂರ್ಣ ಒಂಜಿ ವರ್ಷ ಅಂಚ ಏತ್ ಆನ ರೋಮ ಪೂರ ಪೂರ್ಣ ಬದುಕುವೆ ಅಂಚಿನ ವರ ಎತ್ತಿನರಿಗೆ ಆರು ಗಂಗನ ಎತ್ತ ತಿರುಟ್ಟು ಆರ್ನ ಸಾಧನ ತಪ್ಪ ಜಪ ತಪ ಮಂತು ಹೋಗ್ಬೇರು ಅಪಗ ಯಾರು ಅಲ್ಪ ಬರ್ಸಾವಾಡು ಅತ್ನ ಸೂರ್ಯನ ಪೂರ್ಣಕ್ಕೆ ಬಂದದು ಆರ್ನ ಬಾಕಿ ಶಿಷ್ಯರು ಅರೆಗೆ ಒಂಜಿ ಆಶ್ರಮ ಕಟ್ಟಗ ಅಂದ್ ಆಶ್ರಮ ಕಟ್ಟಂದಿಲ್ಲ ಅಪಗ ಮೇರು ಪನ್ಪೇರು ನಿಕ್ಲು ದಾಯ ಸಮಯ ಹಾಲು ಮನ್ಪೋರೆ ಏನಡ ಸಮಯ ಹೆಚ್ಚಿ ಎಂಕ್ ಸಮಯವಂತೆ ಕಮ್ಮಿ ಉಪ್ಪುನೆ ನಿಕ್ಲು ಸಮಯ ಹಾಲು ಮನ್ಪೊಡ್ಸಿ ಯಾನ್ ದೇವನ ಭಜನೆ ಮನ್ಪೋಯನ್ ಏರ್ ಪನ್ಪೇರು ಅರೆಗೆ 7 ವರ್ಷದ ಜೀವನ ಉಂಡು ಒಂಜಿ ರೋಮದ ಆತ ಜೀವನ ಉಂಡು ಅಂಚಿನಾರ್ ಪನ್ಪೇರು ಎಂಕ್ ಸಮಯ ಹೆಚ್ಚಿ ಅಂಚನೆ ನಮಲ ಕೆಲವು ಸತಿ ಹೆಚ್ಚಿನ ಕೇಂದ್ರ ನಂಗೆ ಸಮಯ ಹೆಚ್ಚಿ ಪನ್ಪ ಅವೇ ಸಮಯನು ನಮ್ಮ ಎಂಚ ಉಪಯೋಗ ಮನ್ಪು ಗೊತ್ತಿಜಿ ಅಂಚನೆ ಕೊಂಜಿ ಕತೆ ಉಂಡು ಕಟ್ಟುವಂಗ ಮಹಾರಾಜ್ ಪಂಡ ಆರ್ ನಂಕ್ ದೇಬರ್ನ ಪರವಾದ ರಾಕ್ಷಸನೊಟ್ಟಿಗೆ ಲಡಾಯಿ ಮಂತನಾರ್ ರಾಕ್ಷಸನ ಲಡಾಯಿ ಮಂತ್ ರಾಕ್ಷಸನ ಪೂರ ಕೇರ್ದಾನಾಗ ದೇಬೇರೆ ಪೂರ ಅರೆಕ್ ಪನ್ಪೇರು ನೀರೆಗ್ ಇಂಚಿನ ವರ ಬೋಡು ಕೊರ್ಪ ಅಪಗ ಕಟ್ಟುವಂಗ ಮಹಾರಾಜ್ ಪನ್ಪೇರು ಎಂಕ್ ವರ ಬೊಡ್ಚಿ ಎಂಕ್ ಈ ಜನ್ಮುಡ್ ಎಂಕ್ ಎನ್ನ ಅದು ಮೃತ್ಯು ಏಪ ಆಪನ ಪನ್ಲೆ ಆತ್ ಪಂಡರ್ನ ಯಾವುದು ಅಪಗ ದೇಬೇರ್ ಪನ್ಪೇರು ಇರೆಗೆ ಉಪ್ಪನ ಒಂಜಿ ಕ್ಷಣ ಮಾತ್ರ ಒಂಜಿ ಕ್ಷಣ ಉಪ್ಪನ ಇರೆಗಂದು ಅಪಗ ಅನ್ಪೇರು ಎಂಕ್ ಒಂಜಿ ಕ್ಷಣ ಉಪ್ಪನಾಗ ದಾದ ವರ ಕೊರ್ಪರು ಆರ ಅಪಗನೆ ಪೂರ ಬುಡ್ದು ದೇಬೇರಿಗೆ ಶರಣಾಗತಿ ಆಪೇರು ಅರೆಗ್ಲ ಮೋಕ್ಷ ತೆಕ್ಕೊಂಡು ಆ ಒಂಜಿ ಕ್ಷಣಟ್ಲ ನಂಕ್ ದೇವರನ್ನ ಮೋಕ್ಷ ತೆಪ್ಪಲಿಂದು ಅಂಚನೆ ನಮ್ಮ ಶ್ರೀಲ ಪ್ರಭುಪಾದ್ ಒಂದ್ ಸತಿ ಕೇರ್ನಾಗ ಪನ್ಪೇರು ನಂಕ್ ಮುಕ್ತಿ ತಿಕ್ಕರೆ ಏತ್ ಬೋಡೊಂದು ಆರ್ ಪನ್ಪೇರು ಒಂಜಿ ಮಿನಿಟ್ ನಿಕ್ಲು ದೇಬೇರನ್ ಭಕ್ತಿಡ್ ಮೋಕೆಡ್ ಲೆತ್ತರನಾಂಡ ದೇಬೇರ್ ಬರ್ಪೇರು ನಿಕ್ಲೆಗೆ ಮುಕ್ತಿ ತಿಕ್ಕೊಂಡು ಆರೆ ಒಂಜಿ ನಿಮಿಟ್ ಪನ್ಪೇರು ಒಂಜೇ ನಿಮಿಷ ನಂಕ್ ದೇಬೇರ್ನ ಭಕ್ತಿ ಮನ್ಪುಲಿ ಅಂಕ್ ಸಮಯ ಇಜ್ಜಿ ಪಂಡ ಸಾಧ್ಯಜಿ ಸಮಯ ಮಾತ್ರ ಉಂಡು ಅಂಚನೆ ಪರಿಷತ್ ಮಹಾರಾಜರಿಗೆ 7 ದಿನತ್ತ ಅರೆಗೆ ಅಂಡ್ ನಂಕ್ ಆ 7 ದಿನ ಉಂಡಾದ ಗೊತ್ತುಜಿ ನಮ್ಮ ಆ ಸಮಯ ನೆಂಚ ಉಪಯೋಗ ಮನ್ಪಂದ್ ನಮ್ಮ ಮಿತ್ತುಪ್ಪನೆ ಸಮಾಜಡು ಸಾಮಾನ್ಯವಾದ ನಮ್ಮ ಕೇಂದ್ರ ನಂಡ ಜೋಕುಲ್ಡ ಕೇಂದ್ರ ನಂಡ ಪನ್ಪೇರು ಎಂಕ್ಲೆಗೆ ಗೊಬ್ಬನ ಸಮಯ ಎಂಕ್ಲೆಗೆ ಭಕ್ತಿ ಮನ್ಪೇರು ಸಾಧ್ಯಜಿ ಒಂತೆ ಮಲ್ಲೆ ಅನಗ ಎಂಕ್ಲ ಪನ್ಪ ಎಂಕ್ಲೆಗೆ ಕಲ್ಪೊಡು ಪರೀಕ್ಷೆ ಉಂಡು ದಿನೊಟ್ಟು ಹೋಮ್ವರ್ಕ್ ಉಂಡು ಉಂಡು ಅಂಚನೆ ಸಮಯ ಆಪುಂಡು 5 ಬುಕ್ಕ ಒಂತೆ ಅನಗ ಜವಂದಿನ ಮದ್ಮೆನ ಅತ್ನದ ಅಕ್ಲ ಪ್ರೀತಿದ ಅಂದು ನಡಕೊಂಡು 5 ಸಮಯ ಪೋಪುಂಡು ಕೆಲವು 5 ಬುಕ್ಕ ಮದ್ಮೆ ಆದ್ ಫ್ಯಾಮಿಲಿ ಜೋಕ್ಲು ಇಂಚನೆ ಆದ್ ಜೋಕ್ಲಾದ ಕುಲ್ಯಲ್ಲು ಅಂಚನೆ ಪರಬ್ ಅತ್ನ ಪ್ರಾಯ ಆದ್ ಅಲ್ಪರ್ದ ಬುಕ್ಕ ಪಿದೆ ಪೋಪ ಅಪಗ ಬಾರಿ ಲೇಟ್ ಆದ 5 ಬುಕ್ಕ ಏಪ ಭಕ್ತಿ ಮನ್ಪುಡು ನಮ್ಮ ಈ ಭಕ್ತಿ ಮನ್ಪುಡು ನಂಡ ಪ್ರತಿ ಕ್ಷಣಟ್ಲ ಭಕ್ತಿ ಮನ್ಪುಡು ನಮ್ಮ ಎಲ್ಲೆಗೆ ದಿಯರ ಬೆಲ್ಲಿ ಪನ್ಲೆಕನೆ ಇಂದಿನ ದಿನವೇ ಸುದಿನ ಅದು ನಾಳೆಗೆ ಎಂದರೆ ಬಲು ಕಠಿಣ ನಮ್ಮ ಇತ್ತೇನೆ ಶುರು ಮನ್ಪುಡು ನಂಗೆ ಎಲ್ಲೆ ನೆಕ್ಸ್ಟ್ ಸೆಕೆಂಡ್ ಉಂಡನ್ನು ಗೊತ್ತುಜಿ ಆ ಭಕ್ತಿನ ನಮ್ಮ ಇಮಿಡಿಯೇಟ್ ಆದ ಶುರು ಮನ್ಪುಡು ಇಜಿಂದಾಂಡ ಮುಲ್ಪ ಪಿಕ್ಚರ್ ತೋಜಲೆಕನೆ ನಮ್ಮ ಇಟ್ ಬಿ ಟೂ ಲೇಟ್ ಪನ್ನದು 5 ಬುಕ್ಕ ನಂಗೆ ಆ ಒಂಜಿ ಅವಕಾಶನೇ ತಿಕ್ಕಂದು ನಂಗೆ ಅವಕಾಶ ಬೋಡನಾಂಡ ನಮ್ಮ ಭಕ್ತಿನ ಇತ್ತೇನೆ ಶುರು ಮನ್ಪುಡು ದಟ್ಸ್ ಓನ್ಲಿ ವೇ ಟು ಕಮ್ ಟು ಭಕ್ತಿ ಇಜಿಂದಾಂಡ ನಂಗೆ ಯಮರಾಜರ್ ಬರ್ಪೇರು ಯಮದೂತರು ಬರ್ಪೇರು ಆಂಡ ಕೆಲವು ಸತಿ ಪನ್ಪೇರು ಆಯ್ ಸಡನ್ ಆದ ತೀರ್ಪೋಯೆ ಇಂದು ಸಾಮಾನ್ಯ ಆದ ಪನ್ಪುನ ಆಕ್ಚುಲಿ ನಮ್ಮ ತುವಿನಂಡ ನಮ್ಮ ಏರ್ಲ ಸಡನ್ ಆದ ತೀರ್ಪು ಪೂಜಾಗಿ ನಂಗೆ ಯಮದೇವರು ನೋಟಿಸ್ ಕೊರ್ಪೇರು ನಂಗೆ ನಮ್ಮ ನೋಟಿಸ್ ಮಾತ್ರ ದೆತ್ತೋನುಜ ಕೋರ್ಟ್ ಒಂಜಿ ಸಮನ್ಸ್ ಬತ್ತನಂಡ ನಮ್ಮ ಸಮನ್ಸ್ ರಿಜೆಕ್ಟ್ ಮಂತಲೆಕನೆ ಮುಲ್ಪ ಯಮರಾಜರ್ಲ ನೋಟಿಸ್ ಕೊರ್ಪೇರಿಗೆ ನಂಗೆ ಫಸ್ಟ್ ಬರ್ಪುನಂಚಿನ ನೋಟಿಸ್ ಬಿ ನಮ್ಮ ತರೆ ಕುಜಲ ಬೋಲ್ದಾಪುನ ಆ ಒಂಜಿ ಫಸ್ಟ್ ನೋಟಿಸ್ ನಂಗೆ ನಮ್ಮಗ ನಿನ್ನ ಇಂಚಿಗೆ ದೂರ ಆಂಡ ಇಂಚಿ ಕೈತಲ ಆಂಡ ನಮ್ಮ ಐಕಿ ಅಪಗನೆ ಕಪ್ಪು ಪೇಂಟ್ ಪಾಡುವ ಕಪ್ಪು ಪೇಂಟ್ ಏರಳ ತೋಜಿ ಬೊಲ್ದು ಕಪ್ಪು ಅನ್ಪುವ ಬುಕ್ಕ ನಂಗೆ ಕೆಲವದಕ್ಲೆಗ್ ಕಣ್ಣದ ಪವರ್ ಕಮ್ಮಿ ಆಪುನ್ ಇದು ರಡ್ನೆದ ನೋಟಿಸ್ ಐಕ್ ಕನ್ನಡಕ ದೀಪ ಹತ್ನಾಡ ಬೇತೆ ಕ್ಲಾಸ್ ಪಾಡು ನಮ್ಮ ರಡ್ನೆ ನೋಟಿಸ್ ಇಗ್ನೋರ್ ಮಂತದ್ದು ಮೂಜಿನ ನೋಟಿಸ್ ಕೂಲಿ ಪೋಪುಂಡು ಕೂಲಿ ಆದರುಂಡು ಐಕ್ ಬೇತೆ ಕೂಲಿ ದೀಪ ಇಂಚನೆ ನಂಗೆ ದೇವರ ಕೊರ್ಪುನಂಚಿನ ಪ್ರತಿ ಒಂಜಿ ನೋಟಿಸ್ ನಮ್ಮ ಇಗ್ನೋರ್ ಮಂತದ್ದು ನಮ್ಮ ದುಂಪೊಪ್ಪ ಆಂಡ ಯಮರಾಜರು ಬರ್ಪಿನಂಚಿನ ಟೈಮ್ ಖಂಡಿತ ಬರ್ಪೇರು ಐನ್ ತಪ್ಪಾಯ ಸಾಧ್ಯಜಿ ಇಂಚನೆ ಈ ಯಮರಾಜರು ತಪ್ಪೋಡು ನಾಂಡ ನಂಗೆ ಒಂಜೇ ಸಾದಿ ನಮ್ಮ ಒಂಜಿ ಆದರ್ಶವಾಯಿನ ಒಂಜಿ ಸರಿಯಾಯಿನ ಗುರುನ ಆಶ್ರಯ ಪತ್ತೋಡು
ಆ ಗುರು ಪರಂಪರೆ ಬತ್ತದ ಎಡ್ಡದನ ಗುರು ಆದುಪೋಡು ಆ ಗುರುನ ಆಶ್ರಯ ಪತ್ತಿನಂಡ ನಮ್ಮ ಜೀವನ ಸಾರ್ಥಕವಲಿ. ಯಾನ್ ನಮ್ಮ ಇಸ್ಕಾನ್ ಸಂಸ್ಥಾಪಕಾಚಾರ್ಯನ ಶ್ರೀಲ ಪ್ರಭುಪಾದನ ಬಗ್ಗೆ ಪಾತ್ರನಿಂದ ಆರ್ನ ಜೀವನಡು ಸಮಯನ ಎಂಚ ಉಪಯೋಗ ಮಂತೇರ ಪಂಪನಿಕ್ ಆರ್ನ ಕಡೆತ 16 ವರ್ಷದ ಎಂತುವಿನ ದಂಡ ಆರ್ನ ಲೀಲಾಮೃತಡು ಬರುತ್ತೇವೆ. ಆ 16 ವರ್ಷೋಡು ಆರ್ 10 ಗಂಟೆಗೆ ಜತ್ತೇರ್ನಂಡ ರಾತ್ರಿ 1 ಗಂಟೆಗೆ ಲಕ್ಕೊಂದಿತ್ತೇರಿಗೆ ಖಾಲಿ 2 ಗಂಟೆ ಅಥವಾ 2.5 ಗಂಟೆ ಅರ್ನ ಇದ್ರೆ ಆ 1 ಗಂಟೆ ಲಕ್ಕದ ಪುಸ್ತಕ ಬರೆಯುವಂತೇರು. ಈ ಭಗವದ್ಗೀತೆಡು 700 ಶ್ಲೋಕಗ್ ಐಕ ಅನುವಾದ ಮಂತದ ಐಕ ಭಾವಾರ್ಥ ಬರೆದೆ. ಅಂಚನೆ ಶ್ರೀಮದ್ ಭಾಗವತಂ 18,000 ಶ್ಲೋಕ ಉಂಟು. ಪ್ರತಿಯೊಂದು ಶ್ಲೋಕಲ್ ಅರ್ಥ ಮಂತದ ಐನ್ ಸಂಸ್ಕೃತದ್ದು ಇಂಗ್ಲಿಷ್ಗೆ ಅನುವಾದ ಮಂತದ ಐಕ ಭಾವಾರ್ಥ ಬರೆದು ಮಂತೇರು. ಅಂಚನೆ ಚೈತನ್ಯ ಚರಿತಾಮೃತ ಕೃಷ್ಣ ಇಂಚನೆ ಒಂಜಿ 80 ಜಾಸ್ತಿ ಪುಸ್ತಕ ಬರೆತ್ತೇರ ಏಪ ರಾತ್ರಿ ನಿದ್ರೆಜ್ಜ ಅಂದೆ ಕೆಲಸ ಮಂತೇರು. ಆಂಡ ಅವೇ 4 ಗಂಟೆ ಲಕ್ಕದ ಆರ್ನ ಜಪ ಪದ್ನಾಜಿ ಮಾಲೆ ಜಪ ಮನ್ಪುರಿ 5 ಬುಕ್ಕ ದೇವರನ ಆರತಿ ಮಂತದ ಕಾಂಡೆ ಮಾರ್ನಿಂಗ್ ವಾಕ್ಲ ಪೋಂತೇರ ವಾಕ್ ಪೋದು 5 ಬುಕ್ಕ ಭಾಗವತಂ ಕ್ಲಾಸ್ ಆರ್ನ ಕಾಂಡೆದ ಬ್ರೇಕ್ಫಾಸ್ಟ್ 5 ಬುಕ್ಕ ಪೂರ ಜನಕ್ಲಿಂದು ಮೀಟ್ ಆಪುರಿ ಆರ್ನ ದಿನಚರಿ ಎತ್ ಸಿಸ್ಟಮ್ಯಾಟಿಕ್ ಇತ್ತರ ಬಂಡ ಆ ಸಮಯನು ಸಂಪೂರ್ಣ ಸಫಲವಾದ ಉಪಯೋಗ ಮಂತೇರು. ಅಂಚ ಮಂತ್ರಿದಾದ ಆ 16 ವರ್ಷಡು 80 ಜಾಸ್ತಿ ಪುಸ್ತಕ ಬರೆಯರಾಂಡ್ 108 ಮಂದಿರ ದೇವಸ್ಥಾನನು ಉದ್ಘಾಟನೆ ಮಾಡ್ತೇವೆ. ಸಾವಿರಾರು ಭಕ್ತರು ಮಲ್ತೇರು, ಸಾವಿರಾರು ಲೆಕ್ಚರ್ಸ್ ಕೊಡ್ತೇರು, ಸಾವಿರಾರು ಲೆಟರ್ಸ್ ಅಪಗದ ಇತ್ತದಕ್ಕೆ ವಾಟ್ಸಪ್ ಇಜ್ಜಿ ಅಪಗ ಪೋಸ್ಟಲ್ ಲೆಟರ್ ಪ್ರತಿಯೊಂದಕ್ಲ ರಿಪ್ಲೈ ಕೊಡುತ್ತೇರು. ಆನ ಪೂರ ಲೆಟರ್ಸ್ ಇತ್ತೆಲ್ಲ ಉಂಟು ನಂಗೆ ತಿರದಿಕ್ಕು ಅಂಚ ಸಾವಿರಾರು ಲೆಟರ್ಸ್ ಉತ್ತರ ಕೊಡ್ತೇರು. ಅಂಚನೆ ಪ್ರಪಂಚಡು 14 ಸರ್ತಿ ಪ್ರಪಂಚ ಭ್ರಮಣೆ ಮಾಡ್ತೇರು. ಆರ್ ಪೋಂದ್ರ ದೇಶ ಅಜ್ಜಿ ಪ್ರತಿ ದೇಶಗಳ ಪೋದು ಅಲ್ಪದ ಜನಕ್ಲೇನು ಪ್ರೋತ್ಸಾಹ ಮಂತದ ಭಕ್ತಿ ಇದು ಸಹಕಾರ ಮಾಡ್ತೇರು. ಇನ್ನಿತ್ತೆ ನಮ್ಮ ಪ್ರೆಸಿಡೆಂಟ್ ಆಯ್ನ ನರಹರಿ ಚೈತನ್ಯ ಪ್ರಭು ಪಂಡೇರು ರಷ್ಯಾಡು ಇನಿ 500 ಜಾಸ್ತಿ ಸೆಂಟರ್ ಉಂಟು. ಆ ರಷ್ಯಾಗಾರ ಪೋತನೆ ಒಂಜಿ ಸರ್ತಿ ಪೋದು ಅಲ್ಪ ಒಂಜ ರಡ್ಡ ಭಕ್ತರಿಗೆ ಪಂಡದ ವೈದ್ಯರು ಅಕ್ಕಲ ಮಂತಿಂಚಿನ ಕಾರ್ಯ. ಅಂಚನೆ ಪ್ರತಿ ದೇಶಗಳ ಇನಿ ಚೈನಾಗ್ ಪೋಲೆ ಚೈನಾಡ್ಲ ಉಳ್ಳೇರು, ಫಿಲಿಪೈನ್ಸ್, ಪಾಕಿಸ್ತಾನ್ ದೇಶಡು ನಮ್ಮ ಪ್ರಪಂಚದ ದೇಶೋಟ ಪೋನೆಲ್ಲ ಅಲ್ಪ ಈ ಕೃಷ್ಣ ಭಕ್ತಿ ನಡತೊಂದುಂಡು ದಯಪನ್ನೆದಂಡ ಈ ಒಂಜಿ ವ್ಯಕ್ತಿತ್ವದ ಆರು ಮಲ್ತಿಂಚಿನ ಕಾರ್ಯ. ಅಂಚಿನ ಮಹಾಗುರು ಜಗದ್ಗುರು ಶ್ರೀಲ ಪ್ರಭುಪಾದ ಆರು ನಮ್ಮ ಸಮಾಜಗೂ ನಮ್ಮ ಇಂಡಿಯಾದ ಈ ಸನಾತನ ಧರ್ಮನು ಇಡೀ ಪ್ರಪಂಚಗೆ ಮುಟ್ಟಾಯರು ಎಂಚ ಪಂಡ ಆರ್ನ ಒಂಜಿ ಸಮಯದ ಮಿತ್ ಆರ್ ಇಸ್ಕಾನ್ ಈತ್ ಟೆಂಪಲ್ ದ ಮ್ಯಾನೇಜ್ಮೆಂಟ್ ಪಡಿ ಪ್ರತಿ ಒಂಜೆಲ್ಲ ಆರ್ ಆತ್ ಸಿಸ್ಟಮ್ಯಾಟಿಕ್ ಆದ ಮಲ್ದೇರು. ಅಂಚೆದಾದ ನಮ್ಮ ಜೀವನಡ್ಲ ಹಲವಾರು ಕಲ್ಪೆರೆ ಆರ್ನದುಂಡು. ಅಂಚನೆ ನಮ್ಮ ಜೀವನಡ್ಲ ಎಂಚ ಸಮಯ ಪಾಲನೆ ಮನ್ಪುಡ್ಕೊಂಡದ್ದು ನಮ್ಮ ಕಲ್ತೊನೊಲಿ ಆರ್ ಬುಕ್ಕ ನಮ್ಮ ಈ ಕೃಷ್ಣ ಭಾವನಾರ್ಥ ಎಂಚ ಪ್ರಚಾರ ಮಲ್ಪೊಡೊಂದು ಸಾವಿರಾರು ಶಿಷ್ಯರಿಗೆ ಆರ್ನ ಶಿಕ್ಷಣ ಕೊರೊಂದುಲ್ಲೇರು. ಇತ್ತೆಲ್ಲ ಆರ್ನ ಪುಸ್ತಕ ಖಂಡಿತ ಪ್ರತಿವರೆಗ್ಲ ಒಂಜಿ ಶಿಕ್ಷಣ ಅವನುಂಡು. ಏತೋ ಭಕ್ತರು ಪನ್ಪೆರು ಎಂಚ ಇರು ಕೃಷ್ಣ ಭಕ್ತಿ ಬರ್ತಾರೆ ಎಂಚ ಚೇಂಜ್ ಆಯರು ಕೇಂಡ ಪನ್ಪೆರು ಪ್ರಭುಪಾದನ ಬುಕ್ ಓದಿಯೇ ಆತೆ. ಅವು ಬುಕ್ ಪಂಡ ಒಂಜಿ ಟೈಮ್ ಬಾಂಬ್ ಲೆಕ್ಕ ಒರಿಯಾಗಿ ಕೊರ್ನೆದಂಡ ಆನ ಹೃದಯ ಪರಿವರ್ತನೆ ಆಪುಂಡೈಟ್. ಬಿಕಾಸ್ ಕೃಷ್ಣ ಬುಕ್ಡ್ ಕೃಷ್ಣನೇ ಸ್ವತಃ ಮುಲ್ಲೇರು. ಆರೇ ಕೆಲವು ಸರ್ತಿ ಆರ ಬರೆಯನ ಪುಸ್ತಕವನ್ನು ಆರೇ ಓದುವಂತೇರಿಗೆ ಅಪಗ ಆರ್ನ ಭಕ್ತರು ಆರ್ನ ಶಿಷ್ಯರಿಗೆ ಏನಂತೇರು ಪ್ರಭುಪಾದ್ ಈರ್ನ ಬುಕ್ನ ಈರ್ ದಯ ಓದುವರ ಅಪಗ ಒಂದ್ಪೇರು ಎನ್ನ ಯಾನ್ ಬರೆಯನತ್ ಕೃಷ್ಣೆ ಪಣ್ಣನೆ ಯಾನ್ ಬರತ್ತೆ ಎಂಕ್ ಯಾನ್ ಬರತ್ತೆ ನತ್ ಪಂಡ್ಪೇರು ಪಂಡ ಪ್ರತಿಯೊಂದಿಲ್ಲ ಕೃಷ್ಣನೇ ಸ್ವಯಂ ಅರೆಗೆ ಇದು ಡಿಕ್ಟೇಟ್ ಮಂತನೇನು ಆರ ಬರೇನ ಅಂಚಿನ ಮಹಾ ವ್ಯಕ್ತಿತ್ವದ ಶ್ರೀಲ ಪ್ರಭುಪಾದರ್ನ ಆಶ್ರಯದ ನಂಡ ನಮ್ಮ ಜೀವನಡ್ಲ ಎಡ್ಡೆ ಪರಿವಾರ ಒಂದು ನಮ್ಮ ಒಂದು ಪ್ರಗತಿ ಮನ್ಪೋಲಿಂದ ಅಂಚನೆ ನಮ್ಕ್ ಬೇತಲ ಭಕ್ತರು ಉಳ್ಳೇರು ನಂಕ್ ಇಸ್ಕಾನೆ ಪನ್ಪನೆತ್ಯಾನ್ ಯಾನ್ ಬೇತಲ ಶ್ರೀಪಾದ್ ಮಧ್ವಾಚಾರ್ಯರ್ನ ಶ್ರೀಪಾದ್ ಮೇರ ಶ್ರೀ ಸಂಪ್ರದಾಯದ ಅಕ್ಲ ಉಳ್ಳೇರು ಮಾತೆಲ್ಲ ಉಳ್ಳೇರು ತೊಂದರೆಜಿ ಓವನ್ಲ ಒಂಜಿ ಆಚಾರ್ಯನ ಸಂಪ್ರದಾಯಡು ನಮ್ಮ ದೆತ್ತೊಂದು ಆ ಸಂಪ್ರದಾಯಡು ನಮ್ಮ ದುಂಬುಪೋಯಿನ ನಂಡ ನಂಕ್ ಖಂಡಿತ ಐಟ್ ಒಂದು ಸುಖ ತಿಕ್ಕೊಂಡು ಪನ್ಪುನ ಒಂಜಿ ಪಾತ್ರ ಐಟ್ ಮುಖ್ಯವಾದ ನಮ್ಮ ಸಮಯ ಆರು ಒಂಜಿ ನಿಮಿಷಲ ವೇಸ್ಟ್ ಮಂತೊಂದು ಒಂಜಿ ನಿಮಿಷಗಳ ಆರು ಹಾಲ್ ಮಂತೊಂಜಾನ್ ಒಂಜಿ ಮಿಚಲ ನಮ್ಮ ಪ್ರಜಾಲ್ಪಗಾವಡ್ ಬೊರ್ಚಾಯನ ಪಾತ್ರ ಕೆನೊಂಜ ಯಾನ್ ನಿಕ್ಲೆಗ್ ಬ್ರೇಕ್ ಕೊರ್ಪುನ ಬದಲು ಒಂಜಿ ರಡ್ಡ್ ಪಾತ್ರ ಪನ್ಪ ಬ್ರೇಕ್ ಕೊರ್ಪೆ
ಈ ಭಕ್ತಿ ಮನ್ಪು ನಾವು ನಮ್ಮ ಫ್ಯಾಮಿಲಿ ದಾಕ್ಲಿಕ್ಕೆ ಸಾಧ್ಯ ಉಂಡ ನಮ್ಮ ಸನ್ಯಾಸಿ ಅಂಡಾಕ್ಲಿಕ್ಕೆ ಬೆತ್ತಾಲ ಕೆಲಸ ಅಜ್ಜಿ ಮತ್ತೆ ಟೆಂಪಲ್ ದೇವಸ್ಥಾನ ಬಿಡಿದ ನಕ್ಲೊಂದು ಉಪ್ಪೇರು ಈ ನಮ್ಮ ಗೃಹಸ್ಥರಿಗೆಲ್ಲ ಸಾಧ್ಯ ಉಂಡ ಅಂದುಲ ಸಾಧ್ಯ ಉಂಡು ನಮ್ಮ ಒಂಜಿ ಉದಾಹರಣೆ ಪಂಡ ಅರ್ಜುನ ಗೃಹಸ್ಥಿ ಅವು ಮಾತ್ರ ಅರ್ಜುನ 5,000 ವರ್ಷದ ಇತ್ತ ಸಾಧ್ಯ ಉಂಡ ಇತ್ತೆಲ್ಲ ಸಾಧ್ಯ ಉಂಡು ಇತ್ತೆಲ್ಲ ನಮ್ಮ ಹಲವಾರು ಭಕ್ತರು ಉಳ್ಳೇರು ಅಕ್ಲ ಗೃಹಸ್ಥರಾದ ಅಕ್ಲೆಗೆ ಬಡಿ ಜೋಕ್ಲು ಇರ್ತದೆ ಅಕ್ಲ ಬಿಸ್ನೆಸ್ ಉಂಡು ವ್ಯವಹಾರ ಉಂಡು ಅಕ್ಲ ಪೂರಾದ್ ನಡತೊಂದು ಈ ಭಕ್ತಿನ ಮಂತೊಂದು ಉಳ್ಳೇರು ಐಕ್ ಒಂಜಿ ಉದಾಹರಣೆ ಕೊಡ್ತೀಯ ನಿಕ್ಲೆ ಬೇಕು ಕೊರ್ಪೆ ನಮ್ಮ ಫೋರ್ಡ್ ಕಂಪನಿ ಕೇಂದ್ರ ಉಪ್ಪರ್ ನಿಕ್ಲೆ ಗೂಗಲ್ ಸರ್ಚ್ ಮಂತಾರ ಫೋರ್ಡ್ ದ ಸ್ಯಾರ್ಮನ್ ಆಲ್ಫರ್ಡ್ ಫೋರ್ಡ್ ಆರು ಶ್ರೀಲ ಪ್ರಭುಪಾದನ ಶಿಷ್ಯ ಆರು ಇತ್ತೆಲ್ಲ ದೇವಸ್ಥಾನ ಪೂಪೇರು ಆರ ಪ್ರಪಂಚದ ಹಲವಾರು ಇಸ್ಕಾನ್ ದೇವಸ್ಥಾನದ ಮೇನ್ ಡೋನರ್ ಆರು ಮಲ್ತೇರು ಆರ್ನ ಜೀವನ ಈತ್ ಮಲ್ಲ ಕಂಪಿಂದ ಓನರ್ ಕಂಪಿಂದ ಚೇರ್ಮನ್ ಆಂಡಲ ಆರ್ನ ದಿನಚರಿ ತುವಿನಿಂದ ಎಂಚ ಭಕ್ತಿ ಮಂತ್ವಲಿ ಆರು ಮಾತರೆಗಳ ಒಂಜಿ ಆದರ್ಶ ಮೂರ್ತಿ ಅದುಲ್ಲೇರು ಆರು ಪ್ರತಿ ದಿನಲ ಆರ್ನ ಸಾಧನ ಅವಡು ಜಪ ಅವಡು ಓದುನ ಅವಡು ಪ್ರಚಾರ ಮಂತುನಾಡು ಪೂರ ಮಂತುಲ್ಲೇರು ಆರ್ ಇಂಡಿಯಾ ಬರ್ಪೇರು ಇಂಡಿಯಾ ಬಂದಾಗ ಅಮೆರಿಕನ್ ಎಂಬಸಿ ದಾಕ್ಲೇರು ಆರೇನು ಸ್ವಾಗತ ಮಂತದ್ದು ಸೆಕ್ಯೂರಿಟಿ ಬರ್ಪೇರು ಬತ್ತದ ಒಡೆಗೆ ನಮ್ಮ ಇಸ್ಕಾನ್ ಹೆಡ್ ಕ್ವಾರ್ಟರ್ಸ್ ಮಾಯಪುರ ಗೇಟ್ ದಲ್ಲಿ ಬತ್ತು ಲೈಪೋಯ ದುಃಖ ಆರ್ ಸೆಕ್ಯೂರಿಟಿ ಲೈಚಿ ಪೂರ ಆರು ಭಕ್ತರೊಟ್ಟಿಗೆ ವನಸ್ ಮಂತು ನೆಲ್ತೊಂದು ತಿನ್ನುವಲೇರು ಆ ಇಸ್ಕಾನ್ ಮಾಯಪುರುಡು ಇನಿ 125 ದೇಶದ ಪ್ರಜೆಕ್ಟುಲ್ಲೇರು ಒಂಜಿರಡ್ಡತ್ತು 125 ದೇಶದ ಪ್ರಜೆಕ್ಟುಲು ಅಲ್ಪೊಳ್ಳೇರು ಮಾತಲ ಹುಟ್ಟಾದು ಅವು ನಿಜವಾಯಿನ ಒಂಜಿ ಒಗ್ಗಟ್ಟು ಒಂಜಿ ವಿಶ್ವ ಪ್ರೇಮದ ಒಂಜಿ ಸಾಧಾರ ಪಂಡ ಅಲ್ಪೊಂಡು ಒಂಜಿ ಸರ್ತಿ ನಮ್ಮ ನೆಲ್ಸನ್ ಮಂಡೇಲರ್ ಜೋಹನ್ಬರ್ಗದ ದೇವಸ್ಥಾನ ಪೋತೆರಿಗೆ ಜೋಹನ್ಸ್ಬರ್ಗ್ ಇಸ್ಕಾನ್ ದೇವಸ್ಥಾನ ಪೋದು ಆರು ಅಲ್ಪ ಪೋತುನಾಗ ಅಲ್ಪ ಕಪ್ಪು ದಕ್ಲಾಡ್ ಬೊಲ್ದು ದಕ್ಲಾಡ್ ಆಫ್ರಿಕನ್ಸ್ ಬಾಕಿ ದಕ್ಲಿ ಪೂರ ಒಟ್ಟಿಗೆ ಒನಸ್ ಮಂತದ ಡ್ಯಾನ್ಸ್ ಮಂತದ ಮುಳ್ಳರಿಗೆ ಐನು ತೂದು ಆರ್ ನೆಲ್ಸನ್ ಮಂಡೇಲ ಪಂಡೇರು ಯಾನ್ 40 ವರ್ಷ ಜೈಲ್ ಇತ್ತೆ ಈ ಕಪ್ಪು ದಕ್ಲೆಗ್ ಬೊಲ್ದು ದಕ್ಲಿನ ಒಟ್ಟು ಮನ್ಪೊಡೊಂದು ಆಂಡ ಏನಡ್ದ ಆಯ್ಜಿ ಈ ಬೇರೆ ಐನ್ ಆಜಿ ತಿಂಗಳು ಮಂತೋಜೇರು ಎಂಚ ನಮ್ಮ ಭಕ್ತಿನ ಕೊರತು ಏಪ ನಮ್ಮ ಹೃದಯಗು ಭಕ್ತಿ ಕೊರ್ನೆಂದ ಮಾತ ಒಟ್ಟಾಪೇರು ಭಕ್ತಿ ಬಣ್ಣಗ ಅಲ್ಪ ಕಪ್ಪು ಇಜ್ಜಿ ಬೊಲ್ದು ಇಜ್ಜಿ ಜಾತಿ ಇಜ್ಜಿ ಬೇತ ಇಜ್ಜಿ ದೇಶ ಇಜ್ಜಿ ಪೂರ ಒಟ್ಟಾಪೇರು ದಯಪಂಡ ಕೃಷ್ಣಗ್ ಮಾತೆರ್ಲ ಒಂಜಿ ಕೃಷ್ಣ ಪನ್ಪೇರು ಅಹಂ ಬೀಜಪಿದ ಪ್ರತಃ ಯಾನ ಮಾತೆರೆಲ್ಲ ಅಮ್ಮೆ ಯಾನೆ ಆ ಮಾತೆರೆಗ್ಲ ಅಮ್ಮೆ ಅನಗ ನಮ್ಮ ಮಾತೆರ್ಲ ಜೋಕ್ಲು ಆ ಜೋಕ್ಲ ಒಟ್ಟಿಗೆ ಎಂಚ ಸಹಕಾರ ಮಂತದ್ದು ನಮ್ಮ ಭಕ್ತಿರ ಪೋಲಿ ಪನ್ಪನಿಕ್ ಒಂಜಿ ಉದಾಹರಣೆ ಎಂದು ಅಂಬರೀಶ್ ಮಹಾರಾಜ್ ನಮ್ಮ ಅಂಬರೀಶ್ ಪ್ರಭು ಅವರ ಆಲ್ಫರ್ಡ್ ಫೋರ್ಡ್ ಅಂಚನೆ ಹಲವಾರು ಉದಾಹರಣೆ ಉಂಡು ನಮ್ಮ ದುಂಬುಗು ಪನ್ಕ ಇತ್ತೆ 50 ಆಂಡ್ ಯಾನ್ ಉಂತಾದ್ ನಿಕ್ಲೆಗ್ ಕೊರೊಂದುಲ್ಲೆ ಬುಕ್ ಕಂಟಿನ್ಯೂ ಮಾಡ್ಬೋದು. ಮೇಲು ಪ್ರಸಾದೇಶ್ವರ ಸ್ವಾಮಿಲೆ ಸಮಯದ ಪರಿಪಾಲನೆ ಇಂಕಲು ಹಿರಿಯಡ್ದು ಆಜಿದಿನ ಟುಂಚಿತು ಒಂದಿಲ್ಲ ಒಂಜಿ ಕ್ಷಣ ಎಲ್ಲ ವೇಸ್ಟ್ ಮಲ್ಪಂದೆ ಒಂಜಿ ಕ್ಷಣಗ್ಲ ಹೆಚ್ಚಿಗೆ ತನಂದೆ ಇರು ಏನು ಪನಡುನ್ಪಿನ ಏನು ಆತು ಸೂಕ್ಷ್ಮವಾದ ಎಂಕಲಿಗೆ ತೆರ್ಪೊಂದುಲ್ಲರು ಇನಿ ಭಕ್ತಿ ಮಾರ್ಗದ ತಡೆಕುಲು ಭಕ್ತಿ ಮಾರ್ಗದ ತಾದಿಲೆಲ್ಲ ಪಂಡು ತೋಜಾರು ಏರು ಎಂಚ ಭಕ್ತಿ ಮಲ್ಪೊಲಿ ಸಂಸಾರಿ ಆದಿ ಕೂಡ ಸನ್ಯಾಸಿ ಆದಿ ಕೂಡ ಅವೆಲ್ಲ ತೆರ್ಪದು ಕೊರಿಯಾರು ಎಂಕಲು ಒಂಜಿ ಬ್ರೇಕ್ ಬ್ರೇಕ್ದ ಪೊರ್ತುಡು ಒಂಜಿ ವಿಷಯ ಪಂಡಾಗ ಭಗವದ್ಗೀತೆದ ವಿಚಾರಡು ಯಾನ್ ಪಾತೆರಂದು ಉಪ್ಪನಾಗ ಒಂದು ಬಾರಿ ಇಂಪಾರ್ಟೆಂಟ್ ವಿಷಯ ಅನ್ನೊಂದು ಇನ್ನೊಂದುಂಡು ಎರಡು ನಿಗಲಿಡ್ದು ಪರ್ಮಿಷನ್ ಸಿಗದಿನಿ ಮಲ್ಲೆ ಐಕೆ ಎಂಕಲ್ ಬೋಡಿತಿನ ಬೇಲೆ ಮಲ್ಪೊಡು ನಂದು ಕೇನಿ ಕೂಡಲೇ ಡಾಕ್ಟರ್ ಸಾಯಿ ಗೀತಾ ನಿಟೆ ಯೂನಿವರ್ಸಿಟಿ ಹಿಡಿದು ಎಂಕಲ್ ಒಟ್ಟುಡುಲ್ಲೇರು ಅರ್ನ ಸಹಕಾರ ಉಂಡು ಪಂತೇರು ಅರ್ನ ರಡ್ಡು ಸಹಕಾರದ ಪಾತ್ರೆಯಲ್ಲಿ ಅಂಚೆನೆ ಕುಂಡಂತ ಇರ್ಲುಲ್ಲೇರು ಎಂಕಲ್ ಒಟ್ಟುಡು ಆಗಲ ಇರುವಾರ್ಲ ಸಹಕಾರದ ಪಾತ್ರೆಯಲ್ಲಿ ಕೇಂದ್ರ ಸುಧಾಕರ್ ಶೆಟ್ಟರ್ನ ಒಂಜಿ ಭಜನೆ ಕೇಳಿದು ಅವರದ್ದು ಬೊಕ್ಕ ಕೇಮಾರು ಸ್ವಾಮಿಲೇನ ರಡ್ಡು ಪಾತ್ರೆಗೆ ಎಂಕಲು KB ಅವರೇ ತಯಾರಾದಿಲ್ಲ ಡಾಕ್ಟರ್ ಸಾಯಿ ಗೀತಾ ಉಲ್ಲೇರತ್ತೆ ಪಾತಿರ್ಲೆ ನಮಸ್ತೆ ನಮಸ್ತೆ ಕೊಂಡಂತ ಇರ್ಲಿಲ್ಲ ಒಟ್ಟು ಓಕೆ ಪಾತಿರ್ಲೆ ಸಾಯಿ ಗೀತಾ ಚರಣ ಕಮಲದಳಾಯ ತಾಂಬಕ ರೂಪ ಚಿನ್ಮಯ ದೇವಕೀತನಯ ರಾಯ ರಘುಕುಲವರ್ಯ ಭೂಸುರ ಪ್ರಿಯ ಸುರಪುರ ನಿಲಯ ಚೆನ್ನಿಗರಾಯ ಚತುರೋಪಾಯ ರಕ್ಷಿಸು ನಮ್ಮ ನನವರತ.
ರಡ್ಡೆ ದಿನೊಟ್ಟು ಸೇರೊಂದುಲ್ಲೆ ಕೋಡೆಲ ಇನಿಲ್ಲ ಅನಿವಾರ್ಯವಾದ ಬೈತಿದಿರ ಸೇರೆ ರಾತಜಿ ಅಂಚ ರಡ್ಡು ಪಾತೆರ ಒಂತೆ ಪೊರ್ತದಲ್ಲ ಈ ಮುಗಿಪೋಯನ್ ಎಂಕ್ ಈ ಕಾರ್ಯಕ್ರಮ ಬಾರಿ ಇಷ್ಟ ಅಂಡ್ ಕತೆ ಬೊಕ್ಕ ಪದ ಜೋಕ್ಲೆಡ್ ಬರೆ ಬೇರೆ ಮುಟ್ಟ ಎತ್ತುಡು ಆ ರಡ್ಡು ನಮೂನೆಲ್ಲ ಗಲಸೊಂದು ತುಳು ಭಾಷೆಡ್ ನಮ್ಮ ಅಪ್ಪೆ ಭಾಷೆಡ್ ಕೃಷ್ಣ ಭಕ್ತಿದ ಪ್ರಕೃತಿ ಉಂಡತೆ ಇಂಚಿನಲ್ಲ ಒಂಜಿ ಮಲ್ಪರೆ ಸಾಧ್ಯ ಉಂಡೊಂದು ಐಲಸ ತರ ಪದಕೊರ್ಕು ಶಾಲೆಡ್ ಕಲ್ತಿನ ನೆಂಪು ಒಂಜಿ ಪಟ್ಟುನೆ ವಾ ಕ್ಲಾಸದಿಂದ ಎಂಕ್ ನೆನಪಿಜ್ಜಾಂಡ ಆ ಶಬ್ದ ಎಂಕ್ ಸರಿಯಾದ ನೆನಪುಂಡು 1924 ಇಸ್ವಿದ ಜುಲೈ 2 ನನಗ ದಿನ ಕುವೆಂಪು 6 ಬರೆಯಿನಂಚಿನ ಇಂಗ್ಲಿಷ್ ದ ಬರವುನು ಐರಿಷ್ ಕವಿ ಜೆ.ಎಚ್. ಕಜಿನ್ಸ್ ಕೊನು ತುಷ್ಪಾವೆರ್ 6 ತೂಪೆರ್ಗೆ ತೂತು ಕೇನ್ವೆರ್ಗೆ ಏನಿದೆಲ್ಲ ಕಗ್ಗ ವಾಟ್ ಆರ್ ಆಲ್ ದಿ ಸ್ಟಫ್ ಅಂದರ್ನ ಪ್ರಶ್ನೆ ಐಕ್ ನಿಕ್ ಅವೇಟ್ ಬರೆಪಿನೆಕ್ ನಿನ್ನ ಅತ್ತಂದಿನ ಭಾಷೆಡ್ ಬರೆಪಿನೆಕ್ ನಿನ್ನ ಭಾಷೆಡ್ ಬರೆಲ್ಲ ಅಂತ ಪನ್ಪೇರ್ಗ್ಯಾರ ಐಕ್ ಮೇರ್ ಪನ್ಪೇರ್ ಇಂಗ್ಲಿಷ್ ನಲ್ಲಿ ಸಾಧ್ಯವಾಗುವಂತಹ ಉದಾತ್ತ ಭಾವಗಳನ್ನು ಉನ್ನತ ಆಲೋಚನೆಗಳನ್ನು ಕನ್ನಡದಲ್ಲಿ ಕೊಡಲು ಸಾಧ್ಯವಿಲ್ಲ ಆ ಭಾಷೆಯ ಮಟ್ಟ ಕೀಳು ಪನ್ಪೇರ್ಗೆ ಐಕ್ ಏಪಲ್ಲ ನಮ್ಮ ಪ್ರತಿಯೊರ್ಲ ನೆನೆಪುಡ್ದಿ ಒಡಾಯ್ನ ಐರಿಷ್ ಕವಿ ಜೆ.ಎಚ್. ಕಜಿನ್ಸ್ ಪಂತಿನ ಪಾತೆರ ಯಾವ ಭಾಷೆಯೂ ತನಗೆ ತಾನೇ ಅಸಮರ್ಥ ಅಲ್ಲ ಸಮರ್ಥನೊಬ್ಬನು ಬರುವ ತನಕ ಅದು ಅಸಮರ್ಥ ಎಂಬಂತೆ ತೋರಬಹುದು ಅಸಮರ್ಥರಿಗೆ ಸಮರ್ಥನೊಬ್ಬನು ಬಂದ ನಂತರ ಅದು ಅವನ ಕೈಯಲ್ಲಿ ಎಂತಹ ಅದ್ಭುತವನ್ನು ಬೇಕಾದರೂ ಸಾಧಿಸಬಹುದು ಪಂಡದು 6 ಉದಾಹರಣೆ ಕೊರ್ಪಿನಿ ಟ್ಯಾಗೋರ್ರೆನ್ ಅಂಚ ಆನಿಡ್ ಕುಲ್ದಿನ ಕುವೆಂಪು ಒಂಜಿ ತಿಂಗೊಳ್ಡು 57 ಕವನವನ್ನು ಬರೆಯ ಬಂದ್ ಪನ್ಪೇರನ್ನ ಅಂದೇಟ್ ಇತ್ತ ನೆಲ್ಸನ್ ಮಂಡೇಲ ಒಂಜಿ ಸುದ್ದಿ ಬತ್ತಂಡ್ ಇಫ್ ಯು ಟಾಕ್ ಟು ಅ ಮ್ಯಾನ್ ಇನ್ ಅ ಲ್ಯಾಂಗ್ವೇಜ್ ಹಿ ಅಂಡರ್ಸ್ಟ್ಯಾಂಡ್ಸ್ ಇಟ್ ಗೋಸ್ ಟು ಹಿಸ್ ಹೆಡ್ ಇಫ್ ಯು ಟಾಕ್ ಟು ಹಿಮ್ ಇನ್ ಹಿಸ್ ಓನ್ ಲ್ಯಾಂಗ್ವೇಜ್ ದಟ್ ಗೋಸ್ ಟು ಹಿಸ್ ಹಾರ್ಟ್ ಅಂತ ಅಂತಾರೆ ಸೊ ಇತ್ತೆ ಕೃಷ್ಣ ಪಾಡ್ದನೆ ಅಂಗಡ್ಡೆ ಪಾತೆರ ಪಂಡೆ ಒಂಜಿ ಪಾತೆರ ಅಪ್ಪೆ ಭಾಷೆದ ಬಗ್ಗೆ ಬೊಕೊಂಜಿ ಕೃಷ್ಣ ಪಾಡ್ದನ ಪಂಪಿನ ವಿಷಯದ ಬಗ್ಗೆ ಪಾಡ್ದನ ಪಂಪಿನ ಶಬ್ದದ ವ್ಯುತ್ಪತ್ತಿ ಕೆಲವು ಅಭಿಪ್ರಾಯಲುಲ್ಲ ಇಟ್ ಪಾಡ್ದನ ಪಂತಿನ ಪಂಪಿನ ದುವೆ ಪರಿ ಪಂಪಿನಕ್ಕೆ ಆಧಾರ ಉಲ್ಲ ತನಕ ತಿಕ್ಕುವ ಮೂಲು ನಮ್ಮ ಪಾಡ್ದಲ್ಲ ಒಂಜಿ ಜನಪದ ಒಂಜಿ ಪಾಡ್ದನ ಬೈತೇನ ಉಂಡ ಐಕೊಂಜಿ ಅವಕಾಶ ನಾನೊಂದು ದಿನಕ್ಕೂ ತಿಕ್ಕಡನ್ನು ಜನಪದದ ದೃಷ್ಟಿಡ್ ಜನಪದ ಅಧ್ಯಯನದ ದೃಷ್ಟಿದ ಒಂಜಿ ಇತ್ತಂದ ಎಡ್ಡೈನ್ ಪಂಡೊಂದು ಅವತ್ತಂದೆ ಶಿಷ್ಟವಾದ ತುಳು ಗೀತೆನ ಕನಪಿನ ಪ್ರಯತ್ನದ ಈ ಕನ ಉಂಡತೆ ಅವೆಕ್ ಐಲಸಾಗ್ ಎಡ್ಡೆಪ್ಪು ಬಾಮಿನುವೆ ಬಾಲೆಕೃಷ್ಣೆ ಪೋಖ್ರಿ ಕೃಷ್ಣೆ ಪ್ರಣಯಿ ಕೃಷ್ಣೆ ಸ್ನೇಹದ ಪ್ರತಿರೂಪವಾದ ಬಾವಾಗ ಬಾವೆ ಆದ ಬಲ್ಲ ಕೊರ್ದು ಇಡೀ ಭಾರತನು ನಡಪದ ಕೊರ್ತಿನಾಯೇ ಕೃಷ್ಣೆ ತಿಳಿಯ ಹೇಳುವೆ ಕೃಷ್ಣ ಕಥೆಯನ್ನು ಇಳೆಯ ಚಾಣರು ಮೆಚ್ಚುವಂದದಿ ಬಣ್ಣದು ಭಾರತೋಡು ಕುಮಾರವ್ಯಾಸೆ ತನ್ನ ಭಾರತೋಡು ಪಂಪ ಅಂಚಿನ ಕುಮಾರವ್ಯಾಸೆ ಭೀಷ್ಮ ಪರ್ವೋಡು ಐತ ಸಾರನು ಇಡೀ ಗೀತದ ಸಾರನು ಒಂಜಿ ನೆಟ್ ಅವು ಎಂಕ್ ಮಸ್ತ್ ಇಷ್ಟ ಆಯ್ನ ಅದೇನು ಕರ್ಮವೇ ಹೂಡುವುದು ತನುವನು ಕರ್ಮವೇ ಸಲಹುವುದು ಕಡೆಯಲ್ಲಿ ಕರ್ಮವೇ ಕಳಚುವುದು ಜೀವಭ್ರಮೆಯ ಬಾಹಿರರ ಕರ್ಮ ತಾನೇನಾದಾಡಾಗಲಿ ನಿರ್ಮಮತೆಯಲ್ಲಿ ಮಾಡಿ ನಮ್ಮಲ್ಲಿ ನಿರ್ಮಿಸಲು ಕಲಿಪಾರ್ಥ ನೀ ನಿರ್ಲೇಪದ ಮೂಲು ಆಯ್ತಾ ಮುಗಿದ್ವೆ ಕರ್ಮವೇ ನಡಪಾವು ಬದುಕನ ಕರ್ಮವೇ ತೂ ಒನುಗು ಕಡೆಟಲ್ಲ ಕರ್ಮನೆ ಬುಡುಪಾವು ಬದುಕಡು ಮತಿ ತಪ್ಪುನೇನಲ್ಲ ಕರ್ಮ ಅವು ದಾದಾಂದಳಾವಡು ಓರ್ಮೆ ದಾಂತೆನೆ ಮಲ್ತು ನೆಂಕ್ಲೆಡ ನಿರ್ಮಿಪುಲ ಕಲಿಪಾರ್ಥ ಪಾಪದ ಲೇಪ ಉಪ್ಪಂದ ಸುಳ್ವಿಲು ಸಾಗಿ ತಕ್ಕ ಬಹುಶಃ
ಇರ್ನ ಸಹಕಾರ ಎತ್ತಂಡ ಎಂಕ್ಲು ಎಣ್ಣು ದಿನಕ್ಕನ ಜನಪದೀಯವಾದ ಒಂಜಿ ತುಳು ಪಾರ್ದನದ ರೂಪಡು ಅತ್ತಡ ಅವೇ ಒರುಟು ಒಂಜಿ ಭಗವದ್ಗೀತೆನ್ ಕೊನೆಯರೆ ಆಪುನೊಂದು ಎನ್ನೊಂದಿಲ್ಲ ಕುಂಡಂತ ಇರ್ನಾಲ ಒಂಜಿ ನೆಕ್ಕ ಸಹಕಾರ ಉಂಡು ಪಂದ್ ಪಂತೇರು ಆ ಸಹಕಾರ ಇರ್ನ ಬಾಯಿಡ್ದು ಎಂಕಲೆ ಪಂಡ್ ತೆರಪಾಯಡ ಖುಷಿ ಆಪುನ ಎಂಕಲೆಗೆ ಕುಂಡಂತ ಅನ್ಮ್ಯೂಟ್ ಮಾಡ್ತದ ಪಾತಿರ್ಲಿ. ಅನ್ಮ್ಯೂಟ್ ಆತಿಗೀರ್ನ ಅನ್ಮ್ಯೂಟ್ ಮಾಡ್ತ ಪಾತಿರ್ಲಿ. ಕುನಂತ ಸರ್ ಅನ್ಮ್ಯೂಟ್ ಬಂದ ಜರ. ಹಾ ಹಾ ಆಂಟಿ ಮಾತಾಡಿದ ನಮಸ್ಕಾರ. ನಮಸ್ಕಾರ. ಗೀತೆಯನ್ನು ಕೇಂಡಿನ ಕಡೆಗೆ ಅರ್ಜುನ ಒಂಜಿ ತೀರ್ಮಾನ ಬರ್ಬೇಕು ಕರಿಷೆ ವಚನಂ ತವ ಕೃಷ್ಣ ಈ ಎಂಚಿನ ಮಣಪನ ಆನಂತರ ಮಣಪರ ತಯಾರಾತ ಆತೆ ಅತ್ತ ಅಂದ ಗೀತದ ಕಡೆಗೆ ಬಂಪೇರು ಎತ್ರ ಯೋಗೀಶ್ವರ ಕೃಷ್ಣ ಎತ್ರ ಭಾರತೋ ಧನುರ್ಧರ ತತ್ರ ಶ್ರೀ ವಿಜಯರ್ ಭಕ್ತು ಇಂಚ ಒಲ್ಪ ಅರ್ಜುನ ಉಳ್ಳೇನ ಪಂಡ ಬೀರು ಬಸುದಿನ ಅರ್ಜುನ ಒಲ್ಪ ಉಳ್ಳೇನ ಒಲ್ಪ ಯೋಗೀಶ್ವರಿ ಕೃಷ್ಣ ಉಳ್ಳೇನ ಅಲ್ಪ ವಿಜಯ ಉಂಡು ಅಲ್ಪ ಶ್ರೀ ಪ್ರಾಪ್ತಿ ಆಪನು ಬಂತು ಮಲ್ಲ ಸಂದೇಶ ಗೀತದ ಕಡೆಯ ಶ್ಲೋಕ ತಿಕ್ಕನು ಅಂಚಾದು ಅಪ್ಪಣ್ಣ ನಮ್ಗೆ ಅರ್ಜುನೇ ಕೃಷ್ಣ ಬೇತೆ ಬೇತೆ ಆದ ನಮ್ಮ ತುಯ್ಯರಿ ಕಲಿಕಾಲೋಡು ಸಾಧ್ಯತೆ ನಮ್ಗೆ ಅರ್ಜುನ ನಮ್ಮ ಮನಸ್ಸದ ಉಳಾಯ್ಡು ನಮ್ಮ ಕೃಷ್ಣನ ತೂಡು ನಮ್ಮ ಮನಸ್ಸದ ಉಳಾಯ್ಡು ನಮ್ಮ ಕೃಷ್ಣನ ತೂಡು ಹೃದಯವಾಸಿ ಆಂಚಿತ್ತಿ ಭಗವಂತರ ನಮ್ಮ ಮನಸ್ಸದ ಉಳಾಯ್ಡು ಇಲ್ಲ ಕೃಷ್ಣೆ ಯೋಗೀಶ್ವರ ಆಂಚಿತ್ತಿ ಕೃಷ್ಣೆ ಇನಿಮಠ ನಮ್ಮ ಕೇಂದಿನ ಗೀತದ ಸಾರ ಸರ್ವಸ್ವವಾಂಚಿತ್ತಿನ ಆ ಕೃಷ್ಣನ ಭವ್ಯವಾದ ಸ್ವರೂಪದಾದೊಂದು ಅವನಿ ನಮ್ಮ ಮನಸ್ಸಿಡಿನ ದೇವ್ರನ್ನ ಅಂದಾಂಡ ನಮ್ಮ ಕೃಷ್ಣ ಅಪ್ಪ ಅಂಚನೆ ಈ ಕೃಷ್ಣ ಮನಸ್ಸಿಡುತ್ತೆ ಅಂದಾಂಡ ಆಯ ನಿಯಾಮಕಿ ಆಪೆ ನಮ್ಮ ನಿಮಿತ್ತ ಆದ ನಮ್ಮ ಎಡ್ಡೆ ಕೆಲಸವನ್ನು ಮಲ್ಪರೆ ಹಾಕೊಂಡು ನಮ್ಮನೆ ಕೃಷ್ಣರ ಆಪ ನಮ್ಮನೆ ಅರ್ಜುನರ ಆಪ ಒಂದು ಗೀತದ ಮಲ್ಲ ಸಂದೇಶ ಹಾಕೊಂಡು ಯಾನ ತೆರೆಯುಂಟೆ ಅಂತೂ ಒಂದು ಎಡ್ಡೆ ಕೆಲಸ ಶ್ರೀಕೃಷ್ಣ ದೇವರನ್ನ ಸಿರಿ ನುಡಿ ಅನ್ಕೊಂಡೆ ಶಂಕರಾಮ್ ಶೆಟ್ಟಿ ಬಂದಾಗ ಕೃಷ್ಣ ಭಾರತನ ಅನ್ಕೊಂಡ ಯಾನಕ್ಕೆ ಶ್ರೀಕೃಷ್ಣ ದೇವರನ್ನ ಸಿರಿ ನುಡಿ ಬಂಡೆ ಅಂತೂ ಒಂದು ಪೊರ್ರದ ಕೆಲಸ ವಿಲಾಸ ಈಗ ಪೊರ್ರು ಕಾರ್ಯಕ್ರಮ ಸಂಯೋಜನೆ ಮಾಡ್ತಿದ್ದಾರೆ ಇಂಚೆ ನಲಮಿತ್ತರು ನಿಖರ ಮಕ್ಕಳ ಪೂರ ಕಾರ್ಯಕ್ರಮಗಳ ಎನ್ನ ಪೂರ್ಣ ಸಹಕಾರ ಒಂದೊಂದು ಪಣ್ಣೊಂದು ಮಾತಾಡಿದ ಕೊಡೋರು ನಮಸ್ಕಾರ. ಕುಂಡಂತಾಯರೆ ಇರೆಗೆ ಸ್ವಲ್ಪ ಸಂದ ಒಂದುಲ್ಲೆ ಇರ್ನ ವಿದ್ವತ್ತಿನ ಸಾಯಿಗೆ ತಕ್ಕನ ಒಂಜಿ ಪ್ರತಿಭೆಲೇನು ವಯನ್ ಶೆಟ್ರನ್ಗೆ ತಂದು ಎಂಕಲು ಬಹುಶಃ ಈ ಕಾರ್ಯಕ್ಕೂ ಜಪ್ಪುವ ಎಂಕಲು ಐಟ್ ಒಂಜಿ ಶ್ರೇಯಸ್ಸನ್ನು ಗತ್ತೊಂಬ ಅಂತಿನ ನಂಬಿಕೆಡ್ ಕಾರ್ಯಕ್ರಮವನ್ನು ಎಂಕಲು ಮುಂದುವರ್ಸ KMR ಸ್ವಾಮಿನ ಪಾತ್ರ ಕೇಂದ್ರಂದು ಸುಧಾಕರ್ ಶೆಟ್ರು ಒಂಜಿ ಭಜನೆ ಪಂಪನ ಬಂತೇರು ಆಯ್ತು ನಡುಟು ಸರ್ವೋತ್ತಮಣ್ಣೆ ಹಿರಿಯದ ಪಾತೇರುವಾರು ನನ್ನ ಪಂಡಲ್ಡ ಅವೆಲ್ಲ ಒಂಜಿ ಮಾಲಿಕ್ ಮಗಿತ್ ಕೊಡ್ಪ ಅಂಕಲ್ ಅವಡಕ್ಕ ಸರ್ವ ಲಕ್ಷಣದ ಹಸಿರು ಪಾತೇರಲ್ಲಿ ಪಾತಿರ್ಲಿ ಈ ಕಾರ್ಯಕ್ರಮನ ಎಂಕಲ್ ಸುರು ಮಲ್ಪನಾಗ ಎಂಚ ಸುರು ಮಲ್ತಾ ಬಕ ಒಂದಕ್ಕೆ ಎಂಜ ಒಂಜಿ ಮುಗಿತಲದ ಚುಕ್ಕಿತಿ ಯೋಲಿ ಇಂತಿನ ಏನು ಇರ್ನ ಪೊಗೆಲಿಗೆ ಬಿಡ್ತಾ ಎಂಕಲು ನನ್ನ ದುಂಬುಗು ಪಾತೆರ್ನತ್ತು ಬೆಲೆ ಆವಡು ಅಂತಿನ ಎಂಕಲ ಉದ್ದೇಶ ಅಂಚಾದ ನನ್ನ ದುಂಬುಗೆ ಎಂಚ ಪೋಡು ಅಂತಿನ ಒಂಜಿ ಒಂಜಿ ಸಲಹೆ ಎಲ್ಲ ಇತ್ತಂಡ ಎಂಕಲಿಗೆ ಖುಷಿ ಆಪುಂಡು ಸರಸಮಣ್ಣ. ಕೇನುಡೆ ಸೊಲ್ಮೆಲ್ಲು ಮಾತ್ರ ಇಲ್ಲ ತುಳುವ ಜಾಲುಡು ಕೃಷ್ಣ ಪಾರ್ದನ ಬಾರಿ ಒಂಜಿ ಸೋಕುದ ಟೈಟಲ್ ಕೊಡ್ತಾರೆ ಶಾಂತರಾಮಣ್ಣ. ಪಾರ್ದನ ಪಣ್ಣಾಗ ಐಗೆ ಕೆಲವು ಅಪಸ್ವರಲ್ಲ ಬತ್ತಂಡು ಪಾರ್ದನ ಇಂಚ ಬರ್ಪುಂಡು ಪಣ್ಪಿನ ಐಕ್ ತಕ್ಕವೈನ ಉತ್ತರಲ್ಲ ಇರ್ ಕೊರಿಯಾರು ಅವು ಪಾರ್ದನ ಅವಾರ್ಡು ಅತ್ರ ಭಗವದ್ಗೀತಾ ಅವಾರ್ಡು ಐತೆ ಒಂಜಿ ಸ್ಥಾನಮಾನ ಉಂಡು ಐಕ್. ನಮ್ಮ ಸಂಸ್ಕೃತಿ ಒರಿಯೋಡು ಅಂಡ ನಮ್ಮ ತುಳು ಭಾಷೆ ಒರಿಯೋಡು ನಮ್ಮ ಅಪ್ಪ ಭಾಷೆ ತುಳುತ ಮಿತ್ತು ನಂಗೆ ಪ್ರೀತಿ ಇಪ್ಪಡು ಸ್ವಾಮೀಜಿ ಪಣ್ಲಕ್ಕನಿ ಒಡಿಯೂರು ಸ್ವಾಮೀಜಿ ಪಣ್ಲಕ್ಕನಿ ನಮ್ಮ ತುಳು ಭಾಷೆಗೆ ರಾಜ್ಯ ಮಾನ್ಯತೆ ತಿಕ್ಕೋಡು ಅಂಚನೆ ನಮ್ಮ ಸಂವಿಧಾನದ ಎಡ್ಮನೆ ಪರಿಚಯದ ಒಂದು ಸೇರವೋಡು ಪಂದು ಊರುಡುತ್ತಿನ ತುಳುವೇರು ಮಾತ್ರತ್ತು ಪರದೇಶಡುತ್ತಿನ ತುಳುವೆರ್ಲ ಮಾತೆರ್ಲ ಒಟ್ಟಾದು ನಿಕ್ಕೆ ಕೆಲಸ ಮಲ್ಪೊಡು ಪಣದು ಎನ್ನ ಒಂಜಿ ಅಂಗಲಾಪು ಐಲೇರ್ಸ ಬೊಕ್ಕ ಇಸ್ಕಾನು ಒಟ್ಟು ಸೇರಿದು ಮಲ್ತಿನ ಈ ಕಜ್ಜ ಈತು ಸೋಕಾಪುಂಡು ಪಣದು, 'ಯಾನ್ ನಿಜವಾನ್ಲ ಎನ್ನದುಜಿ ಆಂಡ
ಅವು ಅನಿರೀಕ್ಷಿತ ಪ್ರತಿಕ್ರಿಯೆಗೊಂಡು ಮಾತ ಜನಕುಲು ಐಕ್ ಸಪೋರ್ಟ್ ಮಾಡ್ತಾರೆ. ನಂಗೆ ಪ್ರತಿದಿನಲ 150 ಜನ ನಮ್ಮ ಆನ್ಲೈನ್ ಬರ್ನಪ್ಪ ಒಂದೆ. ಫೇಸ್ಬುಕ್ ಯೂಟ್ಯೂಬ್ ಐಕ್ ಮಸ್ತ್ ಜನ ತೂದು ಖುಷಿ ಪಡೆಯರು. ನೆತ್ತ ಮಧ್ಯಡು ಈ ಕೊರೋನಾ ಲಾಕ್ಡೌನ್ ಕಾಲಘಟ್ಟಡು ಜನಕುಲು ಬಾರಿ ಬಂಗಡುಪುನ ಈ ಸಂದರ್ಭಡು ನಮ್ಮ ಮನಸ್ಸಿಗೆ ಒಂಜಿ ಶಾಂತಿ ಕೊರಂಡು ಮಾತ್ರ ತಂದೆ ನೆಮ್ಮದಿ ಕೊರಂಡು ರಾತ್ರಿ ಆಜಿ ದಿನ ಜೆತ್ತಿನವರು ಪೊರ್ಲುಡೆ ನಿದ್ರೆಳ ಬತ್ತಂಡು ಒಂದೊಂದು ನಂಬಿಕೆ ಐತ ಮಧ್ಯಡು ನಂಗೆ ಮಸ್ತ್ ಜನ ಶುಭಾಶೀರ್ವಾದ ಕೊರಿಯರು. ಪೂಜ್ಯ ಕಾವೆಂದರು ಧರ್ಮಸ್ಥಳ ಹೊಡೆದು, ಜಗದ್ಗುರು ಉಡುಪಿ ಶ್ರೀ ಪೇಜಾವರ ಮಠಾಧೀಶ ಪೂಜ್ಯ ಶ್ರೀ ವಿಶ್ವತೀರ್ಥ ಸ್ವಾಮೀಜಿ, ಉಡುಪಿ ಪಲಿಮಾರು ಮಠಾಧೀಶ ಶ್ರೀ ವಿದ್ಯಾಧೀಶ ತೀರ್ಥ ಶ್ರೀಪಾದರು, ಶ್ರೀ ಕ್ಷೇತ್ರ ಕುಕ್ಕೆ ಸುಬ್ರಹ್ಮಣ್ಯ ಮಠಾಧೀಶರಾಯನ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ, ಕೇಮಾರು ಈಶ ವಿಠಲ್ದಾಸ್ ಸ್ವಾಮೀಜಿ, ಕಾಸರಗೋಡು ಉಪ್ಪಲದ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ, ಶ್ರೀ ಧಾಮ ಮಾನಿಲ ಶ್ರೀ ಮಹಾಲಕ್ಷ್ಮಿ ಕ್ಷೇತ್ರದ ಶ್ರೀ ಮೋಹನ್ದಾಸ ಪರಮಹಂಸ ಸ್ವಾಮೀಜಿ, ಒಡಿಯೂರು ಕ್ಷೇತ್ರದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ, ಅಂಚನೆ ಶ್ರೀ ಸರ್ವ ಲಕ್ಷಣದಾಸ ಇಸ್ಕಾನ್ ಪುಣೆ ಐತ ವೈಸ್ ಪ್ರೆಸಿಡೆಂಟ್ ಆಯ್ನಾರು, ಡಾಕ್ಟರ್ ಪ್ರಭಾಕರ್ ಭಟ್ರು ಕಲ್ಲಡ್ಕ ಬೊಕ್ಕ ನಮ್ಮರೆ ಆಯ್ನ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರಾಯನ ಧರ್ಮಪಾಲ ದೇವಡಿಗರು ಮೊಗಲ್ನ ಮಾತ ಶುಭಾಶೀರ್ವಾದ ನಮ್ಮ ಈ ಐಲೇಸದ ಕಜ್ಜಗು ಕೊರಲು. ಪ್ರತಿ ಧರ್ಮದಗುಲ್ಲ ಅಗಲ್ಲಾಂಗಲ್ನ ಧರ್ಮವನ್ನು ಅಗಲು ಮೋಕೆ ಮಲ್ಪೇರು, ಅಗಲ್ಲಾಂಗಲ್ನ ಧರ್ಮವನ್ನು ಅಗಲು ಪ್ರಚಾರ ಮಲ್ಪೇರು. ಅಂಡ ನಮ್ಮಗಲು ನಮ್ಮ ಧರ್ಮವನ್ನು ಪ್ರಚಾರ ಮಲ್ಪನ್ನು ಬಾರಿ ಕಡಿಮೆ ತೋಜೋನು ಮಲ್ಪೇರು ಇಜ್ಜಿಂದಿಜ್ಜಿ. ಅಂಡ ನಮ್ಮ ಧರ್ಮಗೂ ಪ್ರಚಾರ ರೀತಿಡು ಕೊಣಪಿನಗಳು ಬಾರಿ ಕಡಿಮೆ. ನಮ್ಮ ಗ್ರಂಥ ಭಗವದ್ಗೀತದ ಬಗ್ಗೆ ಪರದೇಶದೋಡು ಜನಕಲು ಪಾತ್ರ ನುಪ್ಪೇರು, ಅಮೆರಿಕೋಡು ಪಾತ್ರ ನುಪ್ಪೇರು, ಲಂಡನ್ ಬ್ರಿಟಿಷರ ಪಾತ್ರ ನುಪ್ಪೇರು, ಅಂಚನೆ ಪಾಶ್ಚಾತ್ಯ ದೇಶಗಳು ಮಾತಕೋಡಿಲ ಪಾತ್ರ ನುಪ್ಪೇರು. ಅಂಡ ನಮ್ಮ ದೇಶಡು ನಮ್ಮ ಜನಕುಲು ನೆತ್ತ ಬಗ್ಗೆ ಪಾತ್ರನು ಬಾರಿ ಕಡಿಮೆ ಅನ್ಕೋಜೋನು. ಅವಳ ಪಾತ್ರ ನುಲ್ಲೆರು ಆಂಡ ಮಸ್ತ್ ಕಡಿಮೆ ಬೇತೆ ಧರ್ಮಗೂ ಅವೇನು ಹೋಲಿಸಂಡ. ಮಹಾಭಾರತ ಬಗ್ಗೆ ರಾಮಾಯಣನು ಹಿಂದೂ ಮಿಥಾಲಜಿ ಪಡೆದು ಪಾಶ್ಚಾತ್ಯ ದೇಶದ ಲೆಪ್ಪರು. ಯಾನು ನಮ್ಮ ಕೃಷ್ಣದಾಸರಡ ಪಾತ್ರನ್ನು ಪನಗ ಆರು ಪಂಡರು ಮಿತ್ ಪಂಡ ಅವು ಸುಳ್ಳು. ರಾಮಾಯಣ ಬಗ ಮಹಾಭಾರತ ಪಂಪಿನ ಸುಳ್ಳು ಪಣದೇ ಪಂಪೆರು ಐಕ್ ಬೋಡುತ್ತಿನಾತ್ ಸಾಕ್ಷಿ ಉಂಡು. ಐಕ್ ಮಹಾಭಾರತ ರಾಮಾಯಣ ಸತ್ಯ ಪಂಪಿನ ಅವೇತೋ ಪುರಾವೆಲು ನಂಗೆ ತೋಜಿ ಬರ್ತಾ. ನಮ್ಮ ರಾಜಕಾರಣಿಗಳು ಭಗವದ್ಗೀತದ ವಿಷಯಡು ಏರ್ಲ ಐತ ವಿಷಯಡು ಪಾತ್ರನ ಇಜ್ಜಿ ಅಗಲಗೆ ಉನ್ನನು ಈ ನೆತ್ತ ವಿಷಯಡು ತೆರಿಪಾದು. ನಮ್ಮ ಶಾಲಾ ಕಾಲೇಜುಡು ನಮ್ಮ ಜೋಕ್ಲೆಗ್ ಪಠ್ಯ ಪುಸ್ತಕಗಳು ಒಂಜಿ ಸಬ್ಜೆಕ್ಟ್ ಅವು ಆವಡು ಪಂಪಿನ ಒಂಜಿ ಅಂಗಲ ಪುಲ್ಲ ಮೂಲೆ ಅಂದಿ ಒಂದುಲ್ಲೆ ದಗಿನಾಗ ಅವು ನಮ್ಮ ದುಮ್ಮುದ ಜನಾಂಗಗೂ ನಮ್ಮ ಜೋಕ್ಲೆಗ್ ತೆರಿಪೋಡು ಪಂಪಿನ ಉದ್ದೇಶಪೂರ್ವಕವಾದ. ನಂಗೆ ಪ್ರವರ್ತನ ಕೊರ್ನ ಪ್ರಸಾದೇಶ್ವರ ಕೃಷ್ಣದಾಸ ಸ್ವಾಮೀಜಿ ಆರು ನಮ್ಮ ಟುಳ್ಳರು ಆರು ಬಾರಿ ಸೋಕುಡೆ ಆಜಿ ದಿನಟ್ಟು ಭಗವದ್ಗೀತದ ಸಾರನ್ನು ಪೊರ್ಲು ಕಂಟ್ರಿ ನಂಗೆ ತೆರಿಪಾದರು. ಐಕ್ ಐಲೇಸದ ಪೂರ ಜನಕುಲು ಏರು ಮಾತ ನಮ್ಮ ವೇದಿಕೆಡುಲ್ಲನ ಅಗುಲ್ ಮಾತ ಅರೆಗು ಅಭಾರಿಯಾದುಲ್ಲ. ನಮ್ಮ ಭಗವದ್ಗೀತದ ಆಜಿ ದಿನದ ಈ ಪ್ರವಚನಡು ಸುರುತು ದಿನ ಭಗವದ್ಗೀತೆಯ 700 ಶ್ಲೋಕದ ಬಗ್ಗೆ 12ಮ ಚಾಪ್ಟರ್ದ ಬಗ್ಗೆ ತೆರಿಪೆಯರು. ಕೃಷ್ಣದೇವರು ಅರ್ಜುನಗು ಈ 700 ಶ್ಲೋಕನು 40 ಮಿನಿಟ್ ಪಂಡೆರು. ಅಂಡ ನಂಕ್ ಅವೇನು ಓದರ ಪಂಡ ತಿಂಗೋಲಿ ಅಂದು ವರ್ಷ ಅಂದು ರಡ್ನ ದಿನ 6 ಪ್ರವಚನ ಪಂಡೆರು ದೇವರು ಪಂಡ ಏರು ಪಂಡದು ನಂಗೆ ಮನದೊಟ್ಟು ಮಲ್ತು ಕೊರಿಯರು. ಮೂಜನ ದಿನ ನಮ ಏರು ಜೀವ ಬೊಕ್ಕ ಆತ್ಮ ಪಂಡ ದಾದ ನಮಕಲ ದೇವರಿಗಳ ದಾದ ಸಂಬಂಧ ಪಂಡ ತೆರಿಪಾಯರು. 4ನೇ ದಿನ ತಾನಿ ಕರ್ಮ ವಿಕರ್ಮ ಅಕರ್ಮ ಪಂಡ ನಮ್ಮ ಜೀವನಡು ಸುಖ ಸಂತೋಷ ಪಂಡ ದಾದ ಅವು ಓಲು ತಿಕ್ಕೊಂಡು ಪಂಡ ತೆರಿಪಾಯರು. 5ನೇ ದಿನ ತಾನಿ ಪ್ರಕೃತಿ ದೊಟ್ಟುಗೂ ನಮ್ಮ ಇಂಚ ಬದುಕೋಡು ಪಂಪಿನೆಯನ್ನು ತೆರಿಪಾಯರು.
ಆಜಿನ ದಿನ ತಾನಿ ಇನಿ ಆರು ಕಾಲ ಪಂಡ ಟೈಮು ಆ ಟೈಮುನು ನಾವು ಇಂಚ ಅವೇನು ನಂಕ್ ಬೋಡಾಯಲಕ ಉಪಯೋಗ ಮಲ್ಪೊಲಿ ಪಣುತ್ತಿರಪೆ ಬಾರಿ ಸೋಕುಡು ಅರ್ನ ಆಜಿದಿನಂತ ಪ್ರವಚನ ನಮ್ಮ ಮನಮುಟ್ಟುಲಕ್ಕ ಆರ ನಂಕ್ ತಿರುಪೆಯರ್ ನಮ್ಮ ಭಗವದ್ಗೀತೆಡು ದಿನಕೊಂಜಿ ಶ್ಲೋಕ ಅಂಡಲ್ಲ ತೆರೆಯೋನುಡು ಬೇತ ಜನಕಲೆಗ್ ತೆರಿಪವಡು ಅವೇನು ಪ್ರಚಾರ ಮಲ್ಪೊಡು ಅಂಚಣ್ಣ ಮಾತ್ರ ಸನಾತನ ಧರ್ಮ ಒರಿಯರೆ ಸಾಧ್ಯ ಉಂಡು. ಭಗವದ್ಗೀತೆ ಓದುಂಡ ಹಿಂಸೆ ಅಹಂಕಾರ ವಂಚನೆ ಮಚ್ಚರ ದರೋಡೆ ಒಂದು ಮಾತ್ರ ನಿರ್ಮಲ ಆವರ ಸಾಧ್ಯ ಪಣದು ಎನ್ನ ಭಾವನೆ. ಇನಿ ಕಾಂಡೆ ಧರ್ಮಸ್ಥಳ ಧರ್ಮಾಧಿಕಾರಿ ಪದ್ಮವಿಭೂಷಣ ಪುರಸ್ಕೃತ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡರ ಪಾತ್ರನಾಗ ಅರೆಗು ನಮ್ಮ ಈ ಪ್ರವಚನ ಕಾರ್ಯಕ್ರಮ ಭಗವದ್ಗೀತಾ ತುಳುತ ಈ ಕಾರ್ಯಕ್ರಮ ಕೇಂದ್ರ ಬಾರಿ ಖುಷಿ ಆಂಡು. ಪ್ರತಿಯೊಂದು ಮನುಷ್ಯಲ ಐತ ಸಾರ ತೆರೆಯೋನ್ಲಕ್ಕ ಮಲ್ಪಲಿ ಇಲ್ಲಡು ಭಗವದ್ಗೀತೆಯ ಪುಸ್ತಕವನ್ನು ಪಟ್ಟಲಿ ಐತ ಅನುಭವನು ಸಾಧಾರಣ ಜನಕಲಿಗೆ ಅವನು ತೆರೆಯಲಕ್ಕ ಆವಡು ಪಂಪಿನ ಒಂದು ಶುಭಾಶೀರ್ವಾದನ ಆರು ಮಲ್ತೇರು. ಭಗವದ್ಗೀತದ ಕ್ಲಾಸ್ ಇನಿಕ್ ಮುಗಿಯೋಡು ಆಜಿನ ಆಪುಡು ನಂಕ್ ಬಾರಿ ಬೇಜಾರ್ಲ ಅವನುಂಡು ಪ್ರತಿದಿನ 2 ಗಂಟೆ ನಿತ್ತ ಪಿರವಡ್ ನಮ್ಮ ಕುದೊಂದುತ್ತ ನನ್ನ ದುಂಬುಗು ದಾದಾ ಪಂಪಿನ ವಿಷಯನು ಸಂತರಮಣ್ಯ ಪ್ರಶ್ನೆ ಕೇಂದ್ರ ಪ್ರತಿದಿನಲ ನಂಕ್ ಸಮಯ ಇಂತದು ನಮ್ಮ ಕುಳ್ಳುದಿನತ್ತೆ ಅಂಡ ನಮ್ಮ ಪ್ರಸದೇಶ್ವರ ಕೃಷ್ಣ ದಾಸರು ಅರ್ನ ಆರು ನಂಗೆ ಪ್ರವಚನ ಮಲ್ತಿನ ರೀತಿ ಮಧ್ಯ ಮಧ್ಯಳು ಕತೆ ಪನ್ಯ ರೀತಿನ ತೂದು ನಮ್ಮನ್ನು ಅಡೆಗೆ ಒಯ್ತೊಂದು ಆರೊಂದು ಅಯಸ್ಕಾಂತ ಲೆಕ್ಕ ನೀನೋಲ ನಮ್ಮನ್ನು ನೆಟ್ಟು ಬತ್ತ ಕುಳ್ಳು ಲೆಕ್ಕ ಮಲ್ತೊಂದು ಅಂಚನೆ ಮಧ್ಯ ಮಧ್ಯಳು ನಮ್ಮ ಸಂದೀಪನಿ ಸ್ವಾಮಿಲು ಆರೊಂಜಿ ಜೋಕ್ಸ್ ಪಣ್ಣುತ್ತರು ಅವಳ ನಂಗೆ ಕೊಂಚ ಬಾರಿ ಸದೆಯಗು ತಾಗೊಂದುತ್ತುಂಡು ಮತ್ತೆ ಮನಸ್ಸುಡು ಒರಿಲಕ್ಕತನ ಜೋಕ್ಸ್ ಮತ್ತೆ ಪಣ್ಣುತ್ತಾರೆ ಒಂದು ಮಾತಕ್ಕೆ ನಂಗೆ ಬಾರಿ ಖುಷಿ ಅವನುತ್ತುಂಡು ಬಯ್ಯದ ಪೊರ್ತುಡು 2 ಗಂಟೆ ನೆತ್ತ ಪಿರವಡು ನಮ್ಮ ಸ್ಪೆಂಡ್ ಮಲ್ತೊಂದುತ್ತ ಒಂದು ನಂಗೆ ಬಾರಿ ಖುಷಿ ಕೊರೊಂದುತ್ತುಂಡು. ನನ್ನ ದುಂಬುಗು ಇಂಚ నేను ಮಲ್ಪೊಲಿ ಪಣಪಿನೇನು ಶಾಂತರಮಣ್ಣ ಇನಿಯ ನಂಗೆ ಡಿಸಿಷನ್ ಗೆ ಆಪುಜಿ ವಾರಗು ಹೊರ ಅಂಡ್ಲ ನಮ್ಮ ಕುದ್ದುದು ಇಂಚಿನ ಒಂದು ಕಾರ್ಯಕ್ರಮ ಮಲ್ತೊಂದು ಪೊಲಿ ಆ ವಿಷಯಡು ನಮ್ಮ ಕೃಷ್ಣದಾಸರಡ ಪಾತೆರ್ದು ವಾ ನಮನಿ ನಮ್ಮ ದುಂಬು ಕೊಣವಲಿ ಪಂಪಿನ ಒಂಜಿ ವಿಷಯಡು ಅರಡ ನಮ್ಮ ಪಾತೆರ್ದು ಅವನ ಐತ ಬೊಕ್ಕ ನಮ್ಮ ನಿರ್ಣಯ ಬರ್ಕ ಐಕೆ ಇಂಚಿನ ಮಲ್ಪೊಡು ಪಣದು ನಮ್ಮ ಒಂಜಿ 4 ಜನ ಕುದ್ದುದು ಐತ ವಿಷಯಡು ಪಾತ್ರ ಉಪ್ಪುಗ ಉಂದಿ ಅನ್ನ ಅನಿಸಿಕೆ ಐತ ಮಧ್ಯಡು ಮಸ್ತ್ ಜನ ಆಜಿ ದಿನೋಡಿಂಚಿ ನಮ್ಮ ಆನ್ಲೈನ್ ಇತ್ತೇರು ಫೇಸ್ಬುಕ್ ಇಡುತ್ತೇರು ಅಂತ ಯೂಟ್ಯೂಬ್ ಇಡುತ್ತೆ ಅಗಲಿಗೆ ಮಾತ ಅವತ್ತಂದೆ ಮಸ್ತ್ ದಿನಕೋರಿ ಪೂಜೆ ಮಲ್ತಂದ್ರೆ ಬಟ್ರನಗಲಿ ಅಗಲೆಗ್ ಅವತ್ತಂದೆ ಕೆಲವು ಜನ ಪದ್ಯ ಪಣ ಅಂತಾರೆ ಮಸ್ತ್ ಜನ ವೇದಿಕೆ ಪಾತ್ರ ಅಂತಾರೆ ಈ ಪ್ರೋಗ್ರಾಮದ ಬಗ್ಗೆನೆ ಪಾತ್ರ ಅಂತಾರೆ ಅವತ್ತೊಂದು ದಿನಕೋರಿ ನಿರೂಪಣೆ ಮಲ್ತಂತಾರೆ ಬಾರಿ ಶೋಕುಡು ಕಾರ್ಯಕ್ರಮ ನಡಪಡೋದು ಕೊರಿಯರು ಮೊಗಲಿಗೆ ಮಾತ ಯಾನು ಸೊಲ್ಮೆಲನ್ ಸಂದಾದು ಇನ್ನಿತ ಈ ಕಜ್ಜಗು ಸಮಾರಂಭವು ಮುಗಿತಲದ ಚುಕ್ಕೆ ಕೊರ್ಪೇನು ಜೈ ಐಲೇಸ ಜೈ ಇಸ್ಕಾನ್ ಜೈ ತುಳುನಾಡು ಜೈ ಹಿಂದ್. ರತಮಣ್ಣ ಬಹುಶಃ ಇನಿಕೊಂದು ಮುಗಿಂಡಲ್ಲ ನನ್ನ ಮಲ್ಪುನ ಬೇಲೆಯಲ್ಲಿ ಕೂಡ ಏನಾತುಂಡು ಅವು ವರ್ಷಗಟ್ಟಲೆ ಪೋರಲ್ಲಯ್ಯ ಒಂಪಿನ ಒಂಜಿ ಸಂಕಲ್ಪನ ಮಲ್ತೊಂದು ಎಂಕಲ ಇನಿತ ಕಾರ್ಯಕ್ರಮ ಭಗವದ್ಗೀತೆದ ಅನ್ಪಿನ ಇನಿಕ ಮುಗಿಂಡಲ ಎಲ್ಲೇ ಒಂಜಿ ಕಾರ್ಯಕ್ರಮ ಉಂಡು ತುಳುಕೂಟದಾಗಲು ದಿಯೊಂದಿನ ನಮ್ಮನೆ ಬೆಂಗಳೂರದ ತುಳುಕೂಟದಾಗಲು ಎಲ್ಲೇ ಒಂಜಿ ಕಾರ್ಯಕ್ರಮ ದಿಯೊಂದೇರು 6 ಗಂಟೆಗೆ ಶುರು ಆಪುಂಡವು ಅಗಲ ಒಂಜಿ ಸಾಮಾಜಿಕ ಕಳಕಳಿ ಏನು ಪಂಡ ಮೂಜಿನಾಲೆಟ್ ಜೋಕುಲೆಗೆ ತೊಂದರೆ ಆಪುಂಡು ಉನ್ಪಿನ ಒಂಜಿ ಬೇನೆನಗಲು ಆಯ್ನಾತ್ ನಮ್ಮ ಜಾಗ್ರತೆ ಮಲ್ಪುಗ ಅನ್ನೊಂದು ಒಂಜಿ ಮಕ್ಕಳ ತಜ್ಞರ ಸುಧಾಕರ್ ಶೆಟ್ರು ಪೂಣೆಡ್ದು ಸುಧಾಕರ್ ಶೆಟ್ರು ನಮ್ಮ ರವಿಯಣ್ಣೆ ಅರೆನ್ ಗುರ್ತ ಮಲ್ತು ಕೊಡ್ತಾರೆ ಎಂಕಲೆಗೆ ಎಲ್ಲ ಅರೆನು ಆರೇ ಪರಿಚಯ ಮಲ್ತೆಲ್ಲ ಕೊಡ್ತಾರೆ ಆರು ಬತ್ತದು ಮೂಜಿನ ಅಲೆ ಜೋಕುಲೆ ಇಂಪಿನ ಒಂಜಿ ವಿಷಯ ಪಾತ್ರೆಯಲ್ಲಿ 1/2 ಗಂಟೆ 7 ಗಂಟೆ ಹಿಡಿದು 7:30 ಗಂಟೆ ಬಿಟ್ಟ ಒಂಜಿ 10 ನಿಮಿಷ ಆರು ಇರೇ ನೆನೆತ್ತೇರು ಆರು ಪಂಡೇರು ಸರತಮಣ್ಣೆ ಎಲ್ಲ ಬರ್ಪಿರತ್ತ ಅನ್ನಕ್ಕೆ ಅಂದೇರು ಖಂಡಿತ ಬರ್ಪೇರು ಬಂತೇನೆ ಆರು ಬತ್ತದ ಒಂಜಿ 1/2 ಗಂಟೆ ಜೋಕುಲೆ ಮೂಜಿನ ಹಲೆಕ್ಕೆ ನಮ್ಮ ಜೋಕುಲೆ ನೆಂಚ ರಕ್ಷಣೆ ಮಲ್ಪುಗ ಅನ್ಪಿನ ಒಂಜಿ ವಿಷಯ ಪಣದಲ್ಲೇರು ಬೊಕ್ಕ ಒಂಚೂರು ಪ್ರಶ್ನೋತ್ತರ ಎಲ್ಲ ಉಂಡು ಬೊಕ್ಕ ತುಳುನಾಡದ ತುಳುಕೂಟದ ಬೊಳ್ಳಿ ತೋಟ ಅನ್ನೊಂದು ಒಂಜಿ ಕಾರ್ಯಕ್ರಮ ಕೆಲವು ವಿಶೇಷ ಪ್ರತಿಭೆಲೇನು ಎಲ್ಲ ಗುರುತು ಮಲ್ತದ ಅಗಲೊಟ್ಟು ನಮ್ಮ ಒಂಚೂರು ಪಾತೇರ್ನ ಒಂಜಿ ಕಾರ್ಯಕ್ರಮ ಉಂಡು
ಐಕ್ಲ ನಿಗುಲು ಎಲ್ಲ ಮಾತೆರ್ಲ ಬತ್ತದು ಆ ಕಾರ್ಯಕ್ರಮಕ್ಕೆಲ್ಲ ಪ್ರೋತ್ಸಾಹ ಕೊರಡು ನಂದು ಈ ಪೊರ್ತುಡು ಕೇಳೊಂದುಲ್ಲೆ ಕೇಮಾರ ಸ್ವಾಮಿಲನ ಪಾತರಕ್ಕೆನ್ನ ಪೊರ್ತಾತಲು ಅವೇಡು ದುಂಬು ಸುಧಾಕರನ ಒಂಜಿ ಭಜನೆಯನ್ನು ಕೇಳಿದು ಎಂಕಲ್ ನೇರವಾದ ಕೇಮಾರ ಸ್ವಾಮಿಲೆಗೆ ವೇದಿಕೆಯನ್ನು ಬಿಡಿದು ಕೊರಂದಿಲ್ಲ ಸುಧಾಕರಣ್ಣ ಕೇನು ಒಂಜಿ ಉಗಾಭೋಗ 4 ಸಾಲದ ಉಗಾಭೋಗ ಪಾಂಡದು ಒಂಜಿ ಭಜನೆ ಪನ್ಪೆ ಉಂಡೆಟ್ ಕೃಷ್ಣನ ಭಕ್ತಿ ಪನ್ಪೆ ನಿನ್ನ ನಾಮ ಭಂಡಾರವ ಕದ್ದ ಕಳ್ಳ ನಾನು ನಿನ್ನ ಭಕುತಿ ಎಂಬ ಸಂಕೋಲೆಯನ್ನಿಟ್ಟು ನಿನ್ನ ದಾಸರ ಕೈಯಲ್ಲಿ ಒಪ್ಪಿಸಿ ನಿನ್ನ ಸೆರೆಯಲ್ಲಿಟ್ಟು ನನ್ನನ್ನು ಸಲಹೋ ಎಂದು ಕೃಷ್ಣನ ಸೆರೆಯಲ್ಲಿ ಇತ್ತಂಡಲ ಅವು ವೈಕುಂಠ ಅಂದು ಪನ್ಪೆ ನಿನ್ನ ನಾಮ ಭಂಡಾರ ಕದ್ದ ಕಳ್ಳನು ನಾನು ನಿನ್ನ ಭಕುತಿಯಿಂದ ಸಂಕೋಲೆಯಲ್ಲಿಟ್ಟು ನಿನ್ನ ದಾಸರ ಕೈಯಲ್ಲೆನ್ನ ಒಪ್ಪಿಸೋ ನಿನ್ನ ಮುದ್ರಿಕೆಯಾದ ಕಾಸಿ ಬಡಿಸುದೇವ ನಿನ್ನ ವೈಕುಂಠ ದುರ್ಗದೊಳೆನ್ನ ಸೆರೆಯಲ್ಲಿಟ್ಟು ಸಲಹೋ ಪುರಂದರ ವಿಠಲ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ತಾನಲ್ಲ ತನ್ನದಲ್ಲ ತಾನಲ್ಲ ತನ್ನದಲ್ಲ ಆಸೆ ತರವಲ್ಲ ಮುಂದೆ ಬಾಹುನಲ್ಲ ದಾಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು ಆಶಕ್ಲೇಶ ದೋಷವೆಂಬ ಅಗ್ನಿಯೊಳು ಮುಳುಗಿ ಅವನ ಪಾಶಗೊಳಗಾಗದೆ ನಿರ್ದೋಷಿಯಾದು ಸಂತೋಷಿಯಾದು ಆಶಕ್ಲೇಶ ದೋಷವೆಂಬ ಅಗ್ನಿಯೊಳು ಮುಳುಗಿ ಅವನ ಪಾಶಗೊಳಗಾಗದೆ ನಿರ್ದೋಷಿಯಾದು ಸಂತೋಷಿಯಾದು ಕಾಶಿ ವಾರಣಾಸಿ ಕಂಚಿ ಕಾಳಹಸ್ತಿ ರಾಮೇಶ್ವರ ಏಸು ದೇಶ ತಿರುಗಿದರೆ ಬಾಹುರೇರು ಅಲ್ಲಿ ಹೋರೇರು ದೋಷರಾಜ ಕೃಷ್ಣ ವೇಣಿ ಗಂಗೆ ಗೋದಾವರಿ ಭವನಾಶ ತುಂಗ ಭದ್ರೆಯವರಿ ವಾಸದಲ್ಲಿ ಒಬ್ಬ ವಾಸದಲ್ಲಿ ಮೀಸಲಾಗಿ ನಿಂತು ಜಪ ತಪ ಮನೆವಗಳ ಏಸು ಬಾರಿ ಮಾಡಿದರು ಫಲವೇರು ಈ ಛಲವೇನು ದಾಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು ಅಂದಿಗೂ ಇಂದಿಗೂ ಒಮ್ಮೆ ಸಿರಿ ಕಮಲೇಶ ನಂದು ಒಂದು ಬಾರಿಯರು ಇಂದ ನೆನೆಯಲಿಲ್ಲ ಮನ ತಣಿಯಲಿಲ್ಲ ಅಂದಿಗೂ ಇಂದಿಗೂ ಒಮ್ಮೆ ಸಿರಿ ಕಮಲೇಶ ನಂದು ಒಂದು ಬಾರಿಯರು ಇಂದ ನೆನೆಯಲಿಲ್ಲ ಮನ ತಣಿಯಲಿಲ್ಲ ಬಂದು ಭ್ರಮೆ ಬಂದು ಮಾಯಾ ಮೋಹಕ್ಕೆ ಸಿಕ್ಕಿ ಬಂದು ಒಂದರಿಂದ
ಮುರಿಯಲಿಲ್ಲ, ಬಂದ ಕಳೆಯಲಿಲ್ಲ. ಸಂದೇಹವ ಮಾಡದಿರು ಅರಿವು ಎಂಬ ದೀಪವಿಟ್ಟು ಎಂದು ಕಂಡ್ಯ ದೇಹದಲ್ಲಿ ಪಿಂಡಾಂಡ ಹಾಗೆ ಬ್ರಹ್ಮಾಂಡ ಎಂದು ಹರಿಯ ಜ್ಞಾನವನ್ನು ಮಾಡಿ ವಿವೇಕದಿ ನೋಡನಿಂದ ಮುಕ್ತಿ ಬೇಡು ಕಂಡ ಈ ನೋಡು ಕಂಡ. ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು. ಶರಣು ಮಾಡಿ ನೀರ ಮುರುಗಲ್ಯಾಗಿ ಪರನಾರಿಯರ ನೋಟಕ್ಕೆ ಗುರಿಯ ಮಾಡಿದಿ, ಮನ ಸೆಳೆಯ ಮಾಡಿದಿ. ಗುರು ಬಾರಿ ಶರಣು ಮಾಡಿ ನೀರ ಮುರುಗಲ್ಯಾಗಿ ಪರನಾರಿಯರ ನೋಟಕ್ಕೆ ಗುರಿಯ ಮಾಡಿದಿ, ಮನ ಸೆಳೆಯ ಮಾಡಿದಿ. ಸೂರ್ಯನೊಳು ಸೂರ್ಯ ತುಂಬಿ ಮೇಲೆ ಹೂವಿನ ಹಾರ ಇರುಗಂಧ ಅಕ್ಷತೆಯ ಧರಿಸಿದಂತೆ ಧರಿಸಿದಂತೆ. ಗಾರುಡಿಯ ಮಾತ ಬಿಟ್ಟು ನಾಗ ಬ್ರಹ್ಮನ ತಿಳಿದು ಸಾರಿಸುವಿ ಮುಕ್ತಿಯನ್ನು ಶಮನದಿಂದ ಮತ್ತೆ ಶಮನದಿಂದ. ನಾರಾಯಣ ಅಚ್ಯುತಾನಂದಾದಿ ಕೇಶವನ ನಾರಾಯಣ ಅಚ್ಯುತಾನಂದಾದಿ ಕೇಶವನ ಸಾರಾಮೃತವನ್ನು ಬಂಡ ಜೀವವೇ ಎಲ್ಲೋ ಬಂಡ ಜೀವವೇ. ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು. ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ತಾನಲ್ಲ ತನ್ನದಲ್ಲ, ತಾನಲ್ಲ ತನ್ನದಲ್ಲ, ಆಸೆ ತರವಲ್ಲ ಮುಂದೆ ಬಾವುದಲ್ಲ. ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು, ದಾಸನಾಗು ವಿಶೇಷನಾಗು. ಸೊಲ್ಮೇಲು ಸೊಲ್ಮೇಲು ಸುಧಾಕರ್ ಶೆಟ್ರೆ ಯಾಪಲ ಇರು ವಿಶೇಷನೇ ಯಾಪನೇ ಪದ ಪನ್ಲೆ ಎಂಕಲ ಐಲೇಸ ಗಂಜಿ ವಿಶೇಷ ಒಂಜಿ ಪೊರ್ಲುನ್ ಕನತು ಕೊರ್ಪಿನ ಸುಧಾಕರ್ ಶೆಟ್ರು ಇನ್ನಿತ ಪದಟ್ಲ ಎಂಕಲೆಗ್ ಮನಸ್ಸುಗ್ ತನುಕು ತಂಪು ಕೊರಿಯರು. ಒಂಜಿ ಎಲ್ಲೇ ಬದಲಾವಣೆ ಮಲ್ತೊಂದುಲ್ಲೆ ಡಾಕ್ಟರ್ ವೈ.ಎನ್. ಶೆಟ್ಟರ್ನಿ ಮರಣಿಡ್ದಿಂಚಿಯಾನ ಪಲ್ಲೆ ಏನೊಂದು ಕೇಳೊಂದು ತೈನಿ ಬೈತೆರ್ಯಾರು. ನಮ್ಮ ಭಗವದ್ಗೀತೆದ ವಿಚಾರಡು ಒಂಜಿ 2 ನಿಮಿಷ ಪಾತೆರಡು ನಂದು ವೈ.ಎನ್. ಶೆಟ್ರೆ ಏರೇನು ಕೇನೊಂದುಲ್ಲೆ ಭಗವದ್ಗೀತೆಯನ್ನು ತುಳುಟು ಮಲ್ಪುಡು ಉನ್ಪಿನ ಕಿರ್ನ ಸಾಕಾರ ಉಂಡು ಉನ್ಪಿನ ಭರವಸೆ ಕೊಡ್ತೀನಿಗೋಸ್ಕರ ಏರೇನು ವೇದಿಕೆಗೆ ಎತ್ತೊಂದುಲ್ಲೆ ವೈ.ಎನ್. ಶೆಟ್ರೆ. ಅನ್ಮ್ಯೂಟ್ ಮಲ್ಪಲೆ ವೈ.ಎನ್. ಶೆಟ್ರೆ ಡಾಕ್ಟ್ರೆ. ಹಲೋ ಕೇನು ಡಾಕ್ಟ್ರೆ ಪಾತಿರ್ಲಿ ಕೇನುಂಡೆ. ಐಲೇಸ ತಂಡದ ಮಾತ ಕೂಟದ ಸದಸ್ಯರಿಗೆ ಸೊಲ್ಮೆ ಸಂದಾವೆ ಬಾರಿ ಖುಷಿ ಭಗವದ್ಗೀತೆನ ತುಳುಟ್ಟು ಪಂಪು ನಾವು ಒಂಜಿ ಕೃಷ್ಣ ದೇವರನ ಜೀವನದ ಒಂಜಿ ಪಾಡ್ದನ ಉಂಡು ಶ್ರೀಕೃಷ್ಣ ಪಾಡ್ದನ ಬಂದು ಐಟಾರ್ನ ಬದುಕದ ಬಗ್ಗೆ ಒಂಜಿ ಎಲ್ಲೆ ಪ್ರಯತ್ನ ಮಾಡ್ತದೆ ಆನಿದ ಕಾಲೋಡು ಬರುತ್ತೆ ಅವೇಲೆಕ್ಕ ಗಣಪತಿನ ಭಾಮಕುಮಾರ ಸಂಜಿನ್ ಉಂಡು ತುಳುಟು ಗೀತೆನು ಮಲ್ಪರೆಗೆ ಬಲ್ಲಿ ಅಥವಾ ಕಷ್ಟ ಉಂಡು ಪನ್ಪನೇನ ಆನಿದ ಕಾಲೋಡು ಅವೇನ ಮಲ್ತದ ತೋಜಾದೇರೆ ಅಂಚಿನ ಒಂಜಿ ಎಡ್ಡೆ ಪ್ರಯತ್ನ ಮಲ್ತೊಂದುಲ್ಲ. ಈ ಸಂದರ್ಭಡು ವಿವೇಕಾನಂದರ ಒಂಜಿ ಪಾತೆರ ಪನ್ಪೇರು ಆಧ್ಯಾತ್ಮ ಚಿಂತನ ಇಜ್ಜಾಂದಿನ ಬದುಕು ಉಪ್ಪು ದಾಂತಿನ ಮೃಷ್ಟಾನ್ನ ಭೋಜನ ಪಂಡ್ ಪೇರು ಸಕ್ಕರೆ ನೆಯ್ಯಿ ಎಡ್ಡೆಡ್ಡ ವಸ್ತುಲನ್ ಮಾತ ಮಲ್ತದ ಒಂಜಿ ಒಣಸನ್ನು ತಯಾರು ಮಲ್ತೇರು ಅಂಡ್ ಅಕ್ಲೆಗೆ ಉಪ್ಪು ಪಾಡಿಯರೆಗೆ ಮಾತ್ರ ಪೋತು
ಇನಿ ನಮ್ಮ ಬದುಕಲ ಅಂಚನೆ ಆತಂಡು ಶ್ರೀಮಂತಿಕೆ ಸೌಭಾಗ್ಯ ತಿಂದಲ ಮನಸ್ಸಿಗೆ ನೆಮ್ಮದಿ ಇಜ್ಜಿ ನಮ್ಮ ಎನ್ನಿದ ಕ್ರಿಯಾ ಬೊಕ್ಕ ಕರ್ಮ ರೆಡ್ಲ ಒಂಜೆ ಪಂಡದು ಎನ್ನು ತಾನು ತನಕೋಸ್ಕರ ಮಲ್ಪನವು ಕ್ರಿಯೆ ಅಂಡ ಲೋಕಗೋಸ್ಕರ ಅಥವಾ ಪರಲೋಕಗೋಸ್ಕರ ಸಂಗ್ರಹ ಮಲ್ಪನವು ಕರ್ಮ. ನಮ್ಮ ಸನಾತನ ಸಂಸ್ಕೃತಿಡ್ ಮಸ್ತ್ ಧರ್ಮ ಗ್ರಂಥಲು ಇಲ್ಲ ಅಂಡ ಅವೇನು ಮಾತ ಒಟ್ಟು ಮಲ್ತದ ಐತ ಸಾರುನು ಬರೆತಿನ ಮಾತೃ ಗ್ರಂಥನೇ ಭಗವದ್ಗೀತೆ. ಐಟ್ ಭಗವದ್ಗೀತೆದ ಪುಗಾರ್ತಿಯನ್ನು ಪನ್ನಾಗ ಬಂತೇರಿ ಸರ್ವೋಪನಿಷದೌಗಾವೋ ದೌಗ್ಧ ಗೋಪಾಲಾನಂದ ಪಾರ್ಥಾವತ್ಸ ಸುಧೀರ್ಭೋಕ್ತೋ ದುಗ್ಧಂ ಗೀತಾಮೃತಂ ಮಹತ್. ಈ ಉಪನಿಷತ್ತು ಮಾತ ಒಂಜಿ ಪೆತ್ತಾಂದ ಅವೇನ ಅರ್ಜುನ ಪನ್ಪುನ ಕಂಜಿನ ಬಿಡುದು ಶ್ರೀಕೃಷ್ಣ ದೇವರು ಪೇರನ್ನು ಬರಿದು ಗೀತೆ ಪನ್ಪುನ ಈ ಸಾರನು ಜಗತ್ತಿಗೆ ಪಟ್ಟುವೇರಿ ಅಂಚಿನ ಒಂಜಿ ಭಗವದ್ಗೀತೆನ ತುಳುಟ್ಟು ಯಥಾವತ್ತಾದ ಕನೆಯರಿಗೆ ಮಸ್ತ್ ಕಷ್ಟ ಇತ್ತನಲ್ಲ ನೂದೆಟ್ಟೊಂಜಿ ಅಜ್ಪ ಪಾಲುದಾತು ಐತ ಅರ್ಥ ಬರ್ಪು ಲೆಕ್ಕ ಮಲ್ಪುನ ಒಂಜಿ ಮಲ್ಲ ಕೆಲಸನು ಐಲೇಸದಕ್ಲು ಮಲ್ಪೊಡು. ಇನಿ ಜಗತ್ತುಡು ನಮ್ಮ ದೇಶಡೆ ಈ ಹಿಂದೂ ಧರ್ಮದ ಒಂಜಿ ಅವನತಿದ ಒಂಜಿ ಛಾಯ ತೋಜುಂಡಲ ಈ ಇಸ್ಕಾನ್ ದಕಲು ಪ್ರಪಂಚದಾದ್ಯಂತ ಈ ಹಿಂದೂ ಧರ್ಮನು ಪಸರಿಸವನಂಚಿನ ಮಾತ ಕೆಲಸನು ಮಲ್ದೇರು ಅವೇಲೆಕ್ಕ ಮಾತೆರ್ಲ ನಮ್ಮ ಧರ್ಮದ ಬಗ್ಗೆ ಆಕರ್ಷಿತರಾದ ಉದನೆ ಸ್ವೀಕಾರ ಮಲ್ಪನ ಒಂಜಿ ಸ್ಥಿತಿ ಟುಲ್ಲೇರು ಅಂಚ ನಮ್ಮ ಈ ವಸುದೈವ ಕುಟುಂಬಕಂ ಪನ್ಪುನ ಪಾತೆರದ ಲೆಕ್ಕ ಖಂಡಿತ ನಮ್ಮ ಈ ಹಿಂದೂ ಧರ್ಮ ಜಗತ್ತದಾದ್ಯಂತ ಪಸರಿಸೋಡು ಐಟ್ ಮಾತೆರ್ಲ ಬಯಕುನ ಎಡ್ಡೆ ಗ್ರಂಥ ಪಂಡಾಗ ಅವು ಭಗವದ್ಗೀತೆ. ಅಂಚಿನ ಈ ಭಗವದ್ಗೀತೆನ ಇನಿ ತುಳುಟ್ಟು ಐತ ಸಾರನು ಆಜಿದಿನ ಪಣದು ಮಲ್ದಿನಂಚಿನ ಈ ಲೇಸಿಗೆ ಬಾರಿ ಖುಷಿ ಆಂಡ್ ನಿಕಲಿಗೆ ಮಾತೆರೆಗಳ ಸೊಲ್ಮ ಸಂದಾದ ನರೆಟ್ಟು ಪಾತೆರನು ಮುಗಿಪ್ವೆ. ನಮಸ್ಕಾರ. ಸೊಲ್ಮೇಲೆ ಡಾಕ್ಟ್ರೆ ಬರಡುನೊಂದು ಸುಮಾರು ದಿನ ಟೆಂಚಿ ಕಾತೊಂದುತ್ತೆ ಅಂಕಲು ಮೇರೆ ಕೇಮಾರ ಸ್ವಾಮಿಲಿ ಕೇಳುದಿತ್ತೇರು ವೈಎನ್ ಶೆಟ್ರು ಬರ್ಪುಜಾರ ಪಂತಿಜಾರ ಇನಿ ಬೈದಾರು ಅರ್ನ ಪಾತ್ರ ಕೇಂದು ಅವಡು ಬಕ್ಕ ಎಂಕಲ್ ಒಟ್ಟುಡು ಈ ಭಗವದ್ಗೀತೆದ ಬೇಲೆಗೀರು ಎಂಕಲಿಗೆ ಮಾರ್ಗದರ್ಶಿ ಅವಡು ಉಂಪಿನ ನಾನು ಮಲ್ಲ ಆಸೆ ನೆರವೇರ್ಸ ಕೊರಡು ನಂದು ಕೇನೊಂದು ಕೇಮಾರ ಸ್ವಾಮಿಲೆ ಹಿರೇಗೆ ವೇದಿಕೆ ಹಿರೇಗೆ ಇನಿ ಅಂತ ಒಂಚೂರು ಜಾಸ್ತಿ ಟೈಮ್ ಕೊರಪೆ ಬಂತೆ ಅಂಕಲ್ ಒಂಜಿ ಮಾತಾಡಲ್ಲ ನಟ್ಟುನು ಇನಿ ಮುಗಿತಲ್ಲ ಆಯ್ತು ಒಂತೆ ಜಾಸ್ತಿ ಟೈಮ್ ಗೆತ್ತೊಂಬ ಅಂಕಲ್ ನನ್ನ ನಮ್ಮ ಸೇರಿಗೆ ಒಂಜಿ ಕನಿಷ್ಠ ಒಂತೆ ಸಮಯ ಪೋ ಉಂಪಿನ ಕಾರಣಗೋಸ್ಕರ ಇನಿ ಇರೆಗೆ 15 ನಿಮಿಷ ಮುಟ ಅಂಕಲ್ ಇರೆಗೆ ಕೊರೊಂದಿಲ್ಲ ಪಾತಿರ್ಲಿ ಸಮಯ ಏತ ಪಾತೆರಡು ಪಂಡದ ಗೊತ್ತಾಪುಜಿ ದಯಪನ ಪಾನ ಪ್ರಯತ್ನ ಉದ್ದ ಅಂಡ ಪನ್ನೆಯನ್ನು ಉಂಟಾವೆ ಮೂಕಾಂಬಿಕಾ ಕೃಪಾ ಲೋಕಾತ್ ಆಕಾಂಕ್ಷಿಕ ಫಲಪ್ರದ ಮೂಕಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ ಯಾನು ಮಾತ ಕಡಿಟ್ಲ ಏನ್ ಪನೊಂದು ಒಂಜಿ ಪಾತೆರ ಇನಿ ನಿಗಲ ಐಲೇಸದನ್ಲ ಕೆಲವು ಕಂಟ್ರಿ ರಾಜ್ಯದ ಗುಲು ದೇಶದ ಗುಲು ತೂವೊಂದುಲ್ಲೇರು ಪಂಡೇರು ಯಾನ್ ಏಪಲ ಪನ್ಪೆ ನಮ್ಮ ಪಿದೈವುರುಗು ಪೋಪ ಬೆತೆ ಬೇತೆ ದೇಶೋಡು ಇಡುಪುವ ನಮ್ಮ ಅವಳು ಜಾತಿ ವ್ಯವಸ್ಥೆ ಗುರುತಾಪಿನ ಹಿಡ್ದು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಆ ಜಾತಿ ಈ ಜಾತಿ ಗುರುತಾಪಿನ ಏಪಲ ಪನ್ಪೆ ನಮ್ಮ ತುಳುವೇರು ಪನ್ಪಿನ ಹೆಮ್ಮೆ ಪನ್ಪಿನ ಪಾತಿರೋಣ ಪನ್ಪೆ ನಮ್ಮ ಜೋಕ್ಲೆಗ್ ಪ್ರತಿ ಒರಿಯಾಗ್ಲ ತುಳು ಕಲ್ಪವನಂಚಿತನ ಪ್ರಯತ್ನ ಮಾಡ್ತು ತುಳು ದೇ ಕಲ್ಪವಡು ಮನಗ ತುಳುತ್ತ ಒಂಜಿ ಭಾಷೆದ ಒಟ್ಟುಗು ಸಂಸ್ಕೃತಿ ಬರ್ತ ಆ ಸಂಸ್ಕೃತಿ ತುಲೆ ಅವೇನ ಹಾಳು ಮಲ್ಪೋಡುಂದಾಂಡ ಒಂಜಿ ಸಂಸ್ಕೃತಿನ ಭಾಷೆಯನ್ನು ಬದಲು ಮಲ್ತನ ತುಲೆ ನಂಗೆ ಇಂಗ್ಲಿಷ್ ಭಾಷೆ ಬರ್ತಂಡು ನಮ್ಮ ಸಂಸ್ಕೃತಿಗೆ ಹಾಳಾಗ ನಮ್ಮ ಗುಲಾಮೇರಾಯ ನಮ್ಮ ಸಂಸ್ಕೃತಿ ಏತ ಮಲ್ಲ ಒಂಜಿ ಮಲ್ಲ ಸಂಸ್ಕೃತಿ ನಮ್ಮ ಬ್ರಿಟಿಷ್ ಅಧಿಕಾರಿ ಒರಿ ಸರ್ದಾರ್ ವಲ್ಲಭಾಯ್ ಪಟೇಲ್ ಏನ್ವೆ ವಾಟ್ ಈಸ್ ಯುವರ್ ಕಲ್ಚರ್ ಆತನಗ ಸರ್ದಾರ್ ವಲ್ಲಭಾಯ್ ಪಟೇಲ್ ಪನ್ಪೇರು ಅವರ್ ಕಲ್ಚರ್ ಈಸ್ ಅಗ್ರಿಕಲ್ಚರ್ ಪನ್ಪೇರು ಕೃಷಿ ನಮ್ಮ ಸಂಸ್ಕೃತಿ ಪನ್ಪೇರು ಕೃಷಿ
ಇನಿ ITBT ನಮ್ಮ ದುಂಪು ಹೋತ ITBT ನಂಕ ಬಂಜಿ ಜಿಂಜುಜಿ ನಂಕ್ ಮೊಬೈಲ್ ದ ಕಂಪ್ಯೂಟರ್ ದ ಚಿಪ್ಪುಡು ಬಂಜಿ ಜಿದ್ದಿನ ನುಪ್ಪುಡು ಬಂಜಿ ನಂಕ್ ಇನಿ ಕೃಷಿಕ್ ನಮ್ಮ ತೊಡಗು ನಂಚಿತನ ಕೃಷಿ ಸಂಸ್ಕೃತಿ ಅವು ನಮ್ಮ ತುಳುನಾಡದ ಒಂದು ರಿಚ್ ಕಲ್ಚರ್ ಬಂದಾಗ ಕೃಷಿ ಸಂಸ್ಕೃತಿ ನಮ್ಮ ಎನ್ನುವ ಕೃಷಿ ಕೇರ್ಪುರ ಮುಗ್ದೇರು ಮೊಗಲಿಗೆ ಎಜುಕೇಶನ್ ಇಜ್ಜೇನು ನಮ್ಮ ಎನ್ನೂನು ನಿಜವಾದ ರಿಯಲ್ ಎಜುಕೇಶನ್ ಏನು ನೆ ಪನೋಡ್ ಚಿಂದಿದೆ ಆಂಗ್ಲ ಪನ್ಪೆ ಮಸ್ತ್ ವೈರಲ್ ಆಗ್ತೀನಿ ಅನ್ನೋ ಒಂಜಿ ಸ್ಪೀಚ್ ಉಂಟು ಏನೋ ನೆಟ್ ಪನೊಂದುಲೆ ಮಸ್ತ್ ಜನ ತಗೊಂಡು ನೆಟ್ಟಾಪದ ಏನೋ ಒಂಜಿ ಕರೆಕ್ಟ್ ಒಂಜಿ ಇಲ್ಲ ಲೆತ್ತೇರೆ ನಾನು ಒಂಜಿ ಕೃಷಿಕೇರ್ನ ಇಲ್ಲ ಅವಳ ಅಜ್ಜಿ ಬಡ ಅಜ್ಜಿ ಒಂಜಿ ಪಾಪದ ಅಜ್ಜಿ ಎಂಕ್ ವನಸ್ಪಾಡಿ ಏನ ದುಮ್ನಾನಿ ಪಂಡುತ್ತೇರಿ ಇಲ್ಲ ಭಿಕ್ಷೆ ಬರೋಡು ಪಂಡ ಏನ್ ಹೋದೆನ್ನ ಕೈದೇಕಾದ ಇರೆ ಪಾಡಿಯರು ತುಳಿಂಗ್ ಏತ್ ಮಲ್ಲ ಸಂಕಲ್ಪ ಉಂಡು ತುಲೆ ಇರೆ ಪಾಡ್ದು ಪಂಡೇರು ಸ್ವಾಮಿಲೆ ಈ ಇರೆ ದಾದೆ ಗೊತ್ತುಂಡೆ ಕೇಂಡೇರು ಈ ಇರೆ ಪಚ್ಚೆ ಉಂಡು ತುಲೆ ಒಂದು ದಾದೆ ಗೊತ್ತುಂಡೇರೆಗನ್ ಇಜ್ಜಿ ಪನ್ಲೆ ಪನ್ನಗಾರ ಪಂಡೇರು ಒಂದು ನಮ್ಮ ರಾಷ್ಟ್ರ ಧ್ವಜದ ಪಚ್ಚದ ಸಂಕೇತ ಐಕ್ ಮಧ್ಯಗ ಬೊಳಂತ ಅರಿಬಾಡಿಯರು ಬೊಳಂತ ಅರಿಬಾರ್ದು ನುಪ್ಪು ಬಾರ್ದು ಬೊಳಂತ ನುಪ್ಪು ಬಾರ್ದು ಪಂಡೇರು ಸ್ವಾಮಿಲ ಈ ನುಪ್ಪು ಬಾಡಿಯೇನು ಒಂದು ದಾದೆ ಗೊತ್ತುಂಡೆ ಅಂತ ಆತನಗಾರ್ ಪಂಡೇರು ಒಂದು ನಮ್ಮ ರಾಷ್ಟ್ರ ಧ್ವಜದ ಬೊಲ್ದುದ ಸಂಕೇತ ಐಕ ಪಂಡೇರು ಸ್ವಾಮಿಲ ಒಂದು ದಾದೆ ಗೊತ್ತುಂಡೆ ಒಂದು ಕೇಸರಿ ನಮ್ಮ ರಾಷ್ಟ್ರ ಧ್ವಜದ ಕೇಸರಿದ ಸಂಕೇತ ಉನ್ಪಿನ ನುಪ್ಪುಡು ರಾಷ್ಟ್ರದ ಪರಿಕಲ್ಪನೆ ಒಂಜಿ ಉನ್ಪಿನ ನುಪ್ಪುಡು ದೇಶದ ಪರಿಕಲ್ಪನೆ ಮಲ್ಪುನಂಚಿತ್ತಿನ ಒಂಜಿ ಶಿಕ್ಷಣ ಯಾನ್ ಪೊಕ್ಕಡೆ ತಮಾಷೆ ಕೇಂಡೆ ಅಕ್ಕೆ ಅಶೋಕ ಚಕ್ರ ಓಲುಂಡು ಬಂದು ಕೇಂಡೆ ಆತನ ಗಾರ್ ಪಂಡೇರು ಮಧ್ಯ ಒಂಜಿ ಅಪ್ಪಲದ ಇದು ಪಂಡೇರು ಒನಸ್ ಮಲ್ಪುಲಿಂದ ಅಶೋಕ ಚಕ್ರ ಅಂತುಲೆ ಒಂಜಿ ಉನ್ಪಿನ ನುಪ್ಪುಡು ಒಂಜಿ ಅಜ್ಜಿ ರಾಷ್ಟ್ರದ ಪರಿಕಲ್ಪನೆ ಮಲ್ಪುನಂಚಿತ್ತಿನ ಏತು ಮಲ್ಲ ಸಂಸ್ಕೃತಿನ ಪಟ್ಟುನಂಚಿನ ಕೆಲಸ ಮಲ್ಪುಂತುಲ್ಲೇರು ಇನಿ ನಮ್ಮ ಸಂಸ್ಕೃತಿನಿ ಏರ್ ಪಟ್ಟುನು ನಮ್ಮ ಏರನ್ ಫಾಲೋ ಮನ್ಪುನು ಕ್ರಿಕೆಟ್ ಪ್ಲೇಯರ್ ನಗಲೇನು ರಾಜಕೀಯ ವ್ಯಕ್ತಿಲಾಗಲೇನು ಸಿನಿಮಾ ಆಕ್ಟರ್ ನಗಲೇನು ನಮ್ಮ ಮಲ್ಲ ರೋಲ್ ಮಾಡೆಲ್ ಹೀರೋಸ್ ಪನ್ನ ದಿವನ್ವ ನಂಗೆ ಬೇಜಾರು ಕೊಡ್ಪುಂಟುಲೆ ನಮ್ಮ ದಕ್ಷಿಣ ಕನ್ನಡದ ಒರಿ ಪೊರ್ഞ്ഞು ಪಿಕ್ಚರ್ ಆಕ್ಟರ್ ಮದ್ಮ್ಯಾನಗ ಪ್ರಸ್ತಾ ಗುಲಿಕೇಂಡೇರು ಮದ್ಮಾಯಿ ಬೊಕ್ಕ ಅಕ್ಕಿ ಇರೇಗ ಮದ್ಮೆ ಆತನು ಇರ್ನ ಕರಿಯಮಣಿ ಓಲುಂಡು ಒಂದು ಕೇಂಡೇರು ಆತನ ಇಮ್ಮಲ್ ಕೈಟ್ ಇಂಚ ದೆತ್ತದ ಬಂಡಲ್ಗೆ ಕಾಜಿ ದೀಪಿನ ಕಾಯ್ತ ಅಲ್ಲೇ ಮೂಲುಂಡು ಕರಿಯಮಣಿ ಆತನಗ ಆರ್ ಕೇಂಡೇರಿಗೆ ಅವ್ಳು ಕೇಂಡೇರಿಗೆ ಆಗಲು ಅವು ಕರಿಯಮಣಿ ಕಂಟೆಲು ಬಾಡ್ನ ಹತ್ತು ಕೈ ಕಟ್ಟು ನಾನು ಆತನಗ ಮಲ್ಬಂಡಲ್ಗೆ ಅವು ಏನ್ ಸೀರೆ ತುತ್ತುಂಡ ಕಂಟೆಲು ಬಾಡ್ನು ಏನ ಚೂಡಿದಾರ್ ಬಾಡಿನ ಕೈಕ್ ಕಟ್ಟುನು ತುಲೆ ಡ್ರೆಸ್ಗೆ ತಕ್ಕ ಜಾಗ ಬದಲ್ ಮೊಗಲೇನ್ ಪುರ ನಮ್ಮ ಮಲ್ಲ ಹೀರೋಸ್ ಎನ್ನೋನುವ ಮೊಗುಲ್ ಪುರ ನಮ್ಮ ರೋಲ್ ಮಾಡೆಲ್ ನಗಲು ನಮ್ಮ ನಿಜವಾಯಿನ ರೋಲ್ ಮಾಡೆಲ್ ಇರು ತುಲೆ ನಮ್ಮ ಕರ್ನಾಟಕ ಒಂಜಿ ಮಲ್ಲ ಒಂಜಿ ಹೀರೋ ಪಂಡ ಪಿಕ್ಚರ್ ಡಾಕ್ಟರ್ ರಾಜ್ಕುಮಾರ್ ಕೇರಳ ಪೋನ ಮಮ್ಮೂಟಿಪ್ಪು ಮೋಹನ್ ಲಾಲ್ ಬೊಂಬೈ ಪೋನ ಅಮಿತಾಬ್ ಬಚ್ಚನ್ ಇಪ್ಪು ತಮಿಳ್ನಾಡು ಪೋನ ರಜನಿಕಾಂತ್ ಇಪ್ಪು ಆಂಡ ನಮ್ಮ ದೇಶದನೇ ಹೀರೋ ಏರುಂದಕ್ಕೆ ನಂಡ ಒರಿ ಪನ್ಪೇರು ನಮ್ಮ ದೇಶದ ಹೀರೋ ನಮ್ಮ ನ್ಯಾಷನಲ್ ಹೀರೋ ಏರ್ ಪನ್ನ ಡಾಕ್ಟರ್ APJ ಅಬ್ದುಲ್ ಕಲಾಂ ಪಾತಿರೋ ಪನ್ಪೇರು ನಮ್ಮ ನ್ಯಾಷನಲ್ ಹೀರೋ ಅವೇ ಡಾಕ್ಟರ್ APJ ಅಬ್ದುಲ್ ಕಲಾಂ ನಂಡ ಡಾಕ್ಟರ್ APJ ಅಬ್ದುಲ್ ಕಲಾಂ ಪನ್ಪೇರು ಎನ್ನ ಹೀರೋ ಏರ್ ಪನ್ನಗ ಸ್ವಾಮಿ ವಿವೇಕಾನಂದರ್ ಎನ್ನ ಹೀರೋ ಪನ್ಪೇರು ಸ್ವಾಮಿ ವಿವೇಕಾನಂದರಿಗೆ ಪ್ರೇರಣೆ ಕೊಡ್ತೀನಿ ಪನ್ಪಿನ ಪಾತಿರೋನ್ ಪನ್ಪೇರಿ ಅನ್ ಸ್ವಾಮಿ ವಿವೇಕಾನಂದರ್ನ ಪಾತಿರೋದ ಆಕರ್ಷಿತ ಆಯೆ ಎನ್ಪೇರು ಅವೇ ಸ್ವಾಮಿ ವಿವೇಕಾನಂದರಿಗೆ ಹೀರೋ ಕಲ್ಕತ್ತಾದ ತಾಗಿಡು ಪೋನಗ ಸ್ವಾಮಿ ವಿವೇಕಾನಂದರ್ ಅಮ್ಮೇರು ವಿಶ್ವನಾಥ್ ದತ್ತೇರ್ ಪನ್ಪೇರು ಮಗ ಈ ದಾದ ಆಪ ಇಂದಕ್ಕೆ ಏನಾಗ ಯಾನು ಕುದುರೆ ಗಾಡಿ ಓಡಿಸವನ ಯಾಪೆ ಮತ್ತೆ ಉಂದೇ ಲೆತ್ತೊಂಬೋದಾರೆ ತಮಾಷೆ ಮಲ್ಪನಾಗ ಅಪ್ಪೆ ಭುವನೇಶ್ವರಿ ದೆತ್ತದು ಉಲಾಯ್ ಲೆತ್ತೊಂಬೋದ ಕೃಷ್ಣನ ಗೀತೋಪದೇಶ ಆಪಿನ ಫೋಟೋಂತುದು ಧ್ವಜಪಾದ ಮಕರ ವಿವೇಕಾನಂದರ್ ಪನ್ಪರ ಮಗ ಈ ಕುದುರೆ ಓಡಿಸಾಯನೆ ಆವಡು ಎಂಚ ಆವಡು ಈ ಶ್ರೀಕೃಷ್ಣ ಪರಮಾತ್ಮ ಲೆಕ್ಕ ಆವಡು ಈ ಪಂಪಿನ ಪಾತೆರು ಪಂಪೇರು ಸ್ವಾಮಿ ವಿವೇಕಾನಂದರ್ನ ಮಹಾತ್ಮಗ್ ಒಂಜಿ ಜನ್ಮ ಕೊರ್ದು ಒಂಜಿ ಎಡ್ಡ ಪ್ರಶಿಕ್ಷಣ ಕೊಟ್ಟಿನ ಕೆಲಸನ ಅಪ್ಪೆ ಮಂತೇರು ಇನಿ ಸ್ವಾಮಿ ವಿವೇಕಾನಂದರ್ ಅಮೆರಿಕೋಗೆ ಹೋದು ತುಳೆ ಪೂರ ಸರ್ವಸಂಗ ಪರಿತ್ಯಾಗಿ ಪೂರ ಬುರ್ತಿನಂಚಿತ್ತಿನ ಸ್ವಾಮಿ ವಿವೇಕಾನಂದರ್ ಅಮೆರಿಕೋಗೆ ಹೋದು ಮೈ ಬ್ರದರ್ಸ್ ಅಂಡ್ ಸಿಸ್ಟರ್ಸ್ ಸರ್ವಸಂಗ ಪರಿತ್ಯಾಗಿ ಎನ್ನ ಮೆಕ್ಕೆ ಬಲ ಏನಾದ್ರು ಪಂಪಿನ ಒಂಜಿ ಮಲ್ಲ ಪಾತೆರು ಪನ್ಪೇರು ಇನಿ ಅಮೆರಿಕೋಡು ತುಳೆ ಅಮೆರಿಕೋಡ್ ಆತ ಸಕ್ಸಸ್ ಆತನರೆ ಇನಿ ಯಾಂತ್ರಿಕ ಒಂಜಿ ಯುಗ ಅಮೆರಿಕೋಡ್ ಯಾಂತ್ರಿಕನೇ ಜಾಸ್ತಿ ಇನಿ ತುಳೆ ಪೂರ
ಕೂಡ ನಮ್ಮ ಅದೇನು ವಿದೇಶಿ ಫಾಲೋ ಮಂತಲ್ಲ ಪ್ರತಿಯೊಂದೆಲ್ಲ ನಮ್ಮ ಜೀವನ ಯಾಂತ್ರಿಕ ಆಗ್ತದೆ ಏನ್ ಮರಣ ಒಂಜಿ 2-3 ವರ್ಷದ ಒಂಜಿ ಕಾರ್ಯಕ್ರಮ ಪೋಯೆ ಅವ್ರು ದುಮ್ಮು ಪುರ ಎಂಕಲೆ ಕಾರ್ಯಕ್ರಮ ಪೋನಕ ಎಂಕಲೆ ಪೂರ ಒಂಜಿ ವೆಲ್ಕಮ್ ಮಲ್ಪುನ ಎಂಚ ಬಂದಾಗ ಎಂಕಲೆ ಮುಂದೆ ಒಂಜಿ ಪೂರ್ಣ ಕುಂಭ ಸ್ವಾಗತ ಪುರ ಮಂತೊಂದುತ್ತೇರು ಅವಳು ಎಂಚ ವೆಲ್ಕಮ್ ಮಲ್ತೊಂತೇರು ಬಂದಾಗ ಒಂಜಿ ರಡ್ಡು ಬೊಂಬೆಲೆ ಎಂದೀದ್ ಒಂಜಿ ಆಟೋಮೆಟಿಕ್ ಆಗಿ ಸ್ವಿಚ್ ಬಾಟ್ ನಾನು ಕೈ ಮಿತ್ತು ತಿರ್ತು ಕೊಪ್ಪುಡು ವೆಲ್ಕಮ್ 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 ಬಂದು ಏನ್ ತೂಪ ಏನ್ ಪಿರ ರಿಟರ್ನ್ ಬಂದಾಗ ಅವ್ರು ಕೂಡ ತಿರ್ಗಾದ ರಡ್ಡು ಬೊಂಬೆಲೆ ಎಂದಿದ್ದೇರು ಅವು ಕೈ ತಿರ್ತು ಬರ್ತದೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬಂದು ಬಂದ್ಬಿಟ್ಟು ಯಾನ್ ಇಲ್ಲ ಹೋಯ್ಬೇಕು ಮಠಕ್ ಹೋಯ್ಬೇಕೇನು ಆಲೋಚನೆ ಮಲ್ಪೆ ಒಂದು ಎಂಕ್ ಮಾತ್ರ ಬಂದ್ಪಿನದ್ದು ಒರಿ ಕಲ್ವೆ ಬರ್ತಾರಲ್ಲ ವೆಲ್ಕಮ್ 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 ಬಂದ್ಬಿಡು ಐಡ್ಬಕ್ಕ ಇಲ್ಲದೆ ಪೋಯ್ ಬೊಕ್ಕ ಇಲ್ಲದೆ ಪೋನಾಗ ಅವು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬಂದ್ಬಂದು ಕಲ್ವಾಗ್ಲ ಬಂದ್ಬಿಡ್ತುಲೆ ನಮ್ಮ ಜೀವನ ಯಾಂತ್ರಿಕ ಆತ ಇನಿ ಜೋಕ್ಲೆಗ್ ತುಲೆ ಇನಿ ಜೋಕ್ಲೆಗ್ ಒಂಜಿ ಜೀಬಿಗೆ ಏತ್ ರೇಟ್ 2 ಜೀಬಿಗೆ ಏತ್ ರೇಟ್ ಅಂತ ಗೊತ್ತುಂಡು ಜೋಕ್ಲೆಗ್ 1 ಕಿಲೋ ಅರಿಕೆ ಏತ್ ರೇಟ್ 1 ಕಿಲೋ ತರಕಾರಿಗೆ ಏತ್ ರೇಟ್ ಅಂತ ಬಂದದ್ದು ಗೊತ್ತು ಬಾರಿ ದುರಂತದ ಒಂಜಿ ಸ್ಥಿತಿ ಇಟ್ಟುಲ್ಲ ಜೋಕ್ಲೆಗ್ ನಮ್ಮ ಇಂಚಿತ್ತಿನ ಒಂಜಿ ಕೆಲಸ ಮಲ್ಪನ ಕೆಲಸ ಬಲಿನಿ ಭಗವದ್ಗೀತೆ ನಮಕ್ ಭಗವದ್ಗೀತೆ ಪನ್ಪುಂಡು ದಾದ ಭಗವದ್ಗೀತೆ ಒಂಜಿ ಕರೆಟ್ ಪನ್ಪುಂಡು ಇಂಚಿನ ಮನ್ಪೋಡು ನಮ್ಮ ಪನ್ಪಿನೆಕ್ ರಾಗ ದ್ವೇಷ ಯುಕ್ತೇಸು ವಿಷಯೇಂದ್ರಾಣಿ ಚಿರನ್ ವಿಷಯ ಇಂದ್ರಿಯಾಣಿ ಚಿರನ್ ಆತ್ಮ ವಶೇ ವಿಧೇಯಾತ್ಮ ಪ್ರಸಾದಂ ಅಧಿಗಚ್ಚತಿ ಮಲ್ಪುಡು ನಮ್ಮ ಏನ ಮಲ್ಪೋಡು ಬಂದಾಗ ಭಗವದ್ಗೀತೆ ಕೃಷ್ಣ ಬಂತೆ ರಾಗದ್ವೇಷಲೆ ನಮ್ಮ ಬುಡು ಪಂಪಿನ ಪಾತ್ರ ಬಂತೇನೆ ನಮ್ಮ ರಾಗದ್ವೇಷಲೆ ಬಿಡುಗೆ ರಾಗದ್ವೇಷ ಪಂಪಿನ ಚಿತ್ರ ನಮ್ಮನ್ನು ಉದಾಯಿನ ಚಿತ್ರ ಒಂದು ನಾರು ಚಿತ್ರ ಕೊಳೆತ ವಸ್ತು ಇತ್ತಿನ ಲೆಕ್ಕ ಏನಕ್ಕೆ ತಮಾಷೆಗೆ ಒಂದು ಕತೆ ಬಂದೊಂದಿಪ್ಪೆ ಬಾರಿ ಸಮಯ 20 ವರ್ಷದ ಕತೆ ಬಂದೊಂದಿದ್ದೇವೆ ಒಂಜಿ ಕರೆಕ್ಟ್ ಒಂಜಿ ಮಲ್ಲ ಗುವೆಲ್ ತೋಡಿಯರಿಗೆ ಆ ಗುವೆಲ್ ಒಂಜಿ ಸ್ವಾಮೀಜಿದ ಉದ್ಘಾಟನೆ ಮಲ್ಪೊಂಡ ನಿರ್ಣಯ ಮಂತೇರು ಮಾತೇರ್ಲ ಮಗುಲ ಇಲ್ಲಿ ಊರ್ದಾಗ ಒಂಜಿ ನಿರ್ಣಯ ಮಂತೇರು ಒಂಜಿ 15 ದಿನ ದುಂಬು ರಡ್ಡು ನಾಯಿಲು ಗಲಾಟೆ ಮಲ್ತೊಂದು ಗುವೆದ ಉಲಾಯಿ ಗುರಿಯಾಗೆ ಮಠಕ್ಕೂ ನೀಸ್ಕೊಂಡು ಸ್ವಾಮಿಲ ಈ ಉದ್ಘಾಟನೆ ಮಲ್ಪನ ಗುವೆಲಿಗೆ ರಡ್ಡು ನಾಯಿಲು ಗುರಿಯ ಅಂದ ಸ್ವಾಮಿಲು ಬಂದರಿಗೆ ನಾಲ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ನೀರು ಖಾಲಿ ಮಲ್ಪೆ ಎಲ್ಲ ನಾನು ಬರ್ಪೆ ಅಂತ ಪೂರ್ಣಗೊಂಬ ಸಾಗೋದೊಡ್ಡು ಸ್ವಾಮಿಲೇನು ವಾದ್ಯ ಬ್ಯಾಂಡ್ ಬಾರ್ದಲ್ಲಿ ಎತ್ತೊಂದು ಬರ್ತೀರಿ ಪತ್ನಿಂಗಿನ ಕರೀದು ಅವಳು ಉದ್ಘಾಟನೆಗೆ ಒಂಜಿ ಕಾರ್ಯಕ್ರಮ ದೀತೆರು ಇಂಚ ಬಂದಾಗ ಸ್ವಾಮಿಲೇನ್ ಪೂರ್ಣಗೊಂಬ ಎತ್ತೊಂದು ಬರ್ತದೆ ಸ್ವಾಮಿಲ ಕೈಟೇ ಬಲ್ಲು ಕೊಡ್ತು ಸ್ವಾಮಿಲ ಕೈಟೇ ಕೊಡಪ್ಪನ ಕೊಡ್ತು ಸ್ವಾಮಿಲ ಕೈಡ್ಡೆ ಒಂಜಿ ಕೊಡಪ್ಪನ ನೀರು ತೆತ್ತದು ಒಂಜಿ ಮುಕ್ಕಳು ನೀರು ಸ್ವಾಮಿಲೆಗೆ ಬರ್ಪೋಡು ಇಂಚ ಉದ್ಘಾಟನೆ ಮಲ್ಪೊಡು ಬಂದಾಗ್ಲು ಒಂಜಿ ಕಾರ್ಯಕ್ರಮ ತೀರ್ದೇರಿಗೆ ಸ್ವಾಮಿಲು ಉದ್ಘಾಟನೆ ಮಲ್ತೇರು ಕೊಡಪ್ಪನ ಪಾಡಿಯೇರು ಒಂಜಿ ಮುಕ್ಕಳು ನೀರು ಪರ್ಕಾಂದ್ ಬಂದು ದೆಪ್ಪುನಾಗ ಅವು ನೀರ್ ಇಡೀ ವಾಸನೆ ಬರೊಂದಿತ್ತನಿಗೆ ಸ್ವಾಮಿಲಿ ಕೇಂದ್ರಿಗೆ ಮಗ ನೀರ್ ಖಾಲಿ ಮಲ್ದೆ ಜನ ನಿಗುಲು ಒಂದು ಕೇಂದ್ರಿಗೆ ಒಂಜಿ ಸರ್ ನೀರ್ ಖಾಲಿ ಮಲ್ಪರ ಬರ್ತೀನಿ ಸ್ವಾಮಿಲೆ 10 ಸತಿ ಖಾಲಿ ಮಲ್ತ ವಾಸನೆ ಹೋಗುಜಿನ್ ಬಂದಾಗ ಸ್ವಾಮಿಲು ಮೆಲ್ಲ ನೀರಿಗೆ ನಿಲ್ಕಿನಾಗ ರಡ್ಡು ಸೈದಿನ ನಾಯಿದ ಪುನುಕ್ಕುಲೈತ ಉಲಯ ಉಂಟಾಗೆ ಆತನಗ ಮಗುಲ್ ಬಂದ್ಪೇರು ತುಳ ಸ್ವಾಮೀಜಿ ಬಂದ್ಪೇರು ತುಳ ನಿಗುಲು ಏತ್ ನೀರಿ ಖಾಲಿ ಮಲ್ತಿನಲ್ಲ ಆ ಗುವೆದ ಉಲಯ ರಡ್ಡು ನಾಯಿದ ಪುನುಕ್ಕುಲುಲ್ಲತ ಅದ ಮುಟ್ಟ ನಿಗುಲು ನೀರ್ ಖಾಲಿ ಹಾಕುನು ಹೊರತು ವಾಸನೆ ಖಾಲಿ ಹಾಕುದು ಆ ಪುನೊಂದೆಪ್ಪುಲೆ ಬೆತ್ತದ ಆಯಿ ಬೊಕ್ಕ ಎಂಚಿನ ಉಂಟ ನೀರ್ ಖಾಲಿ ಮಲ್ಪೆ ಬೊಕ್ಕ ಬತ್ತಿನ ನೀರು ಸುವಾಸನೆ ಉಂಟ ಪಂಪಿನ ಪಾತ್ರ ಬಂದ್ಬೇರೆ ಆಯ್ನ ಹೇಳ್ದವ್ರ ನಮ್ಮ ದೇಹ ಪಂಪಿನ ಚಿತ್ತಿನ ಗುವೆಲಿಗೆ ನೆಟ್ಟು ರಾಗ ದ್ವೇಷ ಪಂಪಿನ ಚಿತ್ತಿನ ರಡ್ಡು ನಾಯಿಲ್ಲ ಏಪ ಈ ರಾಗ ದ್ವೇಷಲೇ ನಮ್ಮ ಬುಡುಪನ ಅದಾಗ ನಮ್ಮ ಜೀವನನ ಸುವಾಸನೆ ಯುಕ್ತ ಹಾಕೋದು ಈ ಸಂತ ಜೀವನ ಅವೇನೆ ಭಗವದ್ಗೀತೆ ಕೃಷ್ಣರ ಅರ್ಜುನಕ್ಕೆ ಏನ್ವೇರು ಸಂತ ಬನ್ನ ಏರು ಸಾಧು ಬನ್ನ ಏರು ಬಂದ ಆತನಾಗ ಕೃಷ್ಣ ದೇವರ ಪಂಪೇರು ಪ್ರಜಾ ಯದಾ ಕಾಮಾನ್ ಸರ್ವಾನ್ ಪಾರ್ಥ ಮನೋಗತಾನ್ ಆತ್ಮನ್ನೇವ ಆತ್ಮನ ತುಷ್ಟ ಪ್ರಜ್ಞದ ದೋಚ್ಯತೆ ಏನ್ ಪಂಪೇನೆ ಗೀತೆರು ಪಂಪೇರು ಏರು ಸಾಧು ತನ್ನ ಕಾಮನೆಯಲ್ಲಿ ಪೂರ ಕುಡ್ದು ತನ್ನ ಆತ್ಮೋಡೇರು ಸ್ಥಿರವಾದುಲ್ಲೇನ ಆಯೆ ಸಾಧು ಪಂಪೇರು ಒಂಜಿ ಎಲ್ಲಿಯ ಕತೆ ಪಂಡ ಇಂಚ ರಾಗದ್ವೇಷ ಏಪಲ ಪಂಪೆ ವಾದಿರಾಜ ಸ್ವಾಮಿ ಪಂಪೇರು ತಾಳು ವಿಜಯ ಧಾನ್ಯ ತಪವಿಲ್ಲ ಪೇಷನ್ಸ್ ದೋಸ್ ಹೂ ವೋಂಟ್ ಪ್ರಾಕ್ಟೀಸ್ ಪೇಷನ್ಸ್ ಇನ್ ಲೈಫ್ ದೇ ಆರ್ ದ ಪೇಷಂಟ್ ಆಫ್ ಲೈಫ್ ನೇಪಲ ಪಂಪೆ ನಂಗೆ ತಾಳ್ಮೆ ಗೂಡು ನಂಗೆ ತಾಳ್ಮೆ ಇತ್ತಿನೇ ಸಾಧು ಸಂತ ಏಕನಾಥೇರ್ನ ಜೀವನದ ಒಂಜಿ ಕತೆ ಬರ್ಕೊಂಡು ಸಂತ ಏಕನಾಥೇರೆ ಗಂಗಾ ನದಿ ತೀರದು ನೀದ್ ಬರ್ಪೇರು ನೀದ್ ಬಂದಾಗ ಸಂತ ಏಕನಾಥೇರೆ ಗುರಿ ವ್ಯಕ್ತಿ ಉಬ್ಬಿವೆ ಸಂತ ಏಕನಾಥೇರ ದಾಳಾ ಪಾತಿರಂದೆ ಸೀದ ಬೋದು ಕುಡವರ ಮೀಪೇರು ಕುಡವರ ಭಕ್ತರ ಕುಡವರ ಉಬ್ಬಿವೆ ಆ ವ್ಯಕ್ತಿ ದುಷ್ಟ ವ್ಯಕ್ತಿ ಎಡ್ಮ ಸರ್ತಿ ಉಪ್ಪಿವೆ ಆಂಡಲ ಸಂತ ಏಕನಾಥೇರ ಪ್ರತಿಕ್ರಿಯೆ ಇತ್ತಿಗಿ ಆಯ್ಕೇನುವೆ ಸಂತ ಏಕನಾಥೇರ ಇರೆದು ಕೋಪ ಪಂಪಿನ ರಮ್ಮೆ ಇಜ್ಜ ಮಾರದ ಇದೆ ಗರ್ವನೇ ಬರ್ಪುಜ ಬನ್ನಕ ಈಗ ದಾಲ ಗರ್ವ ಬರ್ಪುಜಿ ದೇವ ನೀನು ಆಷಾಢ ಶುದ್ಧ ಏಕಾದಶಿ ಇನಿ ನೂತ್ತ ಎಡ್ಮ ಸರ್ತಿ ಗಂಗಾ ನದಿ ಸ್ಥಾನ ಮಲ್ಪುನ ಮೀಪಿನ ಚಿತ್ರ ಪುಣ್ಯವನು ಈ ಕೊರಿಯ ಮಗ ಎಂಗಿ ಮಲ್ಲ ವ್ಯಕ್ತಿ ಬನ್ನದಾರನ ಎದುರುಗಾರನ ಕಾರ್ಮಕದ ಅಡ್ಡಗೂರುವೆ ಒಂದು ಸಂತತ್ವ ಸಂತ ತುಕಾರಾಮೇರ್ನ ಜೀವನದ ಒಂಜಿ ಕತೆ ಬರ್ಪುನು ಆರ್ನ ಮಂಡ್ಯದ ಮಿದಾರು ಲೋಡೆಗಾಂವ್ ಒಂಜಿ ಆರು ಒಂಜಿ ಮಲ್ಲ ಪರ್ವತಕ್ಕೆ ಹೋದಾರ ತಪಸ್ ಮಲ್ಪೇರು
ಆ ತಪಸ್ ಮಲ್ಪುನಾಗ ಆರು ಧ್ಯಾನ ಸ್ಥಿತಿಗೆ ಮುಟ್ಟುನಾಗ ಆರ್ನ ಮುಂಡಾಸದ ಉಲಾಯಿ ಪಕ್ಷಿಲ್ ಪುರ ತೆತ್ತಿದಿ ಒಂದು ಆತು ಸಂತಾನ ಮಿತ್ತು ವಿಶ್ವಾಸಗೆ ಆತು ಆಂಡಲ ಎಡ್ಮ ಆ ಪಕ್ಕಿಲು ಪೂರ ಒಂದು ಕಿನ್ನಿ ಆನ ಉಟ್ಟ ಆರು ನಿದ್ರೆ ಮಲ್ಪಂದವೇನ ಕಾತು ಮುತ್ತಗೆ ಒಂದು ಸಂತ ನಮ್ಮ ಪನೊಲಿ ನಮ್ಮ ಸಾಧು ಸಂತೇರಿ ನಮ್ಮ ಅಜೀವದೊಂದು ಪನೊಲಿ ಆಂಡ ನನ್ನ ಬಾಯಿ ಮಾತೇನೆ ಪನೊಲಿ ತೂಲೆ ನಮ್ಗೆ ಸಾಧ್ಯನಾ ಇನಿ ನಮ್ಮ ಇಲ್ಲಾಡು ಒಂಜಿ ಪಕ್ಕಿ ಗೂಡುಗಾದ್ರಿಂದ ಒಂಜಿ ಪಾಂಡವರನ ಪಕ್ಕಿ ಬಿನಿ ಗೂಡುಗಾದ್ರಿಂದ ನಮಕ್ ಇಡೀ ತರವೆಚ್ಚ ಆಪುಣ ಆರ್ನಾರ ಮಂಡಲ ನಿತ್ಯ ಗೂಡುಗಾದ್ರಿಂದ ಒಂದು ಸಂತತ್ವ ಅಂದ್ರೆ ನಮ್ಮ ಈ ಸಂಸ್ಕೃತಿ ಒರಿಪುನ ಕೆಲಸ ಮಲ್ಪ ಸಂಸ್ಕೃತಿ ಒರಿಪೋಡು ನನ್ನ ಏರು ನಮ್ಮ ಪಪ್ಪ ಅಮ್ಮನಗಳು ನಮ್ಮ ಹಿರಿಯರು ಅಗುಲು ಸರಿ ಮಲ್ಪೋಡು ಇಜ್ಜಿನ ಜೋಕುಲು ತೂದು ಕಲ್ಪ ಕಡೆತ್ತು ಒಂಜಿ ಕತೆ ಬಂದು ಉಂಟಾವನ ಪ್ರಯತ್ನ ಮನ್ಪೆ ಯಾನ್ ಒಂಜಿ ದಿನ ಯಾನ್ ಇಂಚೆನೆ ಉತ್ಸವಕ್ಕೆ ಹೋಗುತ್ತೆ ಯಾನ್ ಉತ್ಸವಕ್ಕೆ ಹೋನಾಗ ಅವ್ಲೆ ನನ್ ಕುಲ್ಲರೆ ಬಂದಿರು ಯಾನ್ ಕುಲ್ಲಿಯೆ ಯಾನ್ ಕುಲ್ತಾನಾಗ ತೂಪೆ ದೇವರನ ಉತ್ಸವ ಸ್ಟಾರ್ಟ್ ಆಂಡ್ ದೇವರನ ಉತ್ಸವ ಸ್ಟಾರ್ಟ್ ಆನಾಗ ಯಾನ್ ತೂಪೆ ಮಸ್ತ್ ಜನ ಬರೋಂದುಲ್ಲೇರು ಮಸ್ತ್ ಜನ ಬರೋದು ಪುನಃ ಒಂಜಿ ಅಜ್ಜಿ ಒಂಜಿ ಬಾಲೆಯಲ್ಲಿ ತಂದು ಬರೋಂದುತ್ತೇರು ಯಾನ್ ತೂಪೆ ಆ ಬಾಲೆ ಎಲ್ಲಿಯ ಬಾಲೆ ಒಂಜಿ 10 ವರ್ಷದ ಬಾಲೆಗ್ ಒಂಜಿ ಚೆಂಡು ಮಲ್ಲಿಗೆ ಪಾರ್ದು ಸೀರೆ ತುಟ್ಟಾದು ಕೈ ನಿಲ್ಕೆ ಕಾಜಿ ಪಾರ್ದು ಒಂಜಿ ಹಿಂದೂ ಸಂಸ್ಕೃತಿ ಲೆಕ್ಕ ಲೆತ್ತೊಂದು ಬರೋಂದುತ್ತೇರು ಈಗ ಬಾರಿ ಆನಂದ ಆ ಬಾಲೆಗೆ ಎಲ್ಲಿರೇ ಒಂಜಿ ಇಂಚಿನ ಒಂಜಿ ಶಿಕ್ಷಣ ಕೊಡ್ತೇರ ತಗೊಂಡು ಬರೀ ಸಂತೋಷ ಇಂಕ್ ಯಾನ್ ಒಂದ್ ಇಂಚಿ ತಿರ್ಗದು ತೂಪೆ ಆ ಬಾಲೆಗೆ ಪೂರ ಹಿಂದೂ ಸಂಸ್ಕೃತಿ ಸೀರೆ ಮಲ್ಲಿಗೆ ಕಾಜಿ ಬಾರ್ದೇರು ಅಜ್ಜಿ ಮಾತ್ರ ಬರ್ಮುಡ ಬಾಡೊಂದು ಬೈದೇರು ತುಳಿ ಆಲೋಚನೆ ಮಲ್ಪೆ ನಮ್ಮ ಈ ಸಂಸ್ಕೃತಿ ಓಲ್ ಉಂಟು ನಮ್ಮ ಓಲ್ ಬನ್ನೊಂದಿಲ್ಲ ನಮ್ಮ ದೇವಸ್ಥಾನ ಬಂದಾಗ ನಮ್ಮ ಇನಿ ಒಂಜಿ ಮಲ್ಲ ಶಾಪಿಂಗ್ ಮಾಲ್ ದ ಲೆಕ್ಕ ಇನ್ನೊಂದಿಲ್ಲ ದೇವಸ್ಥಾನಕ್ಕೆ ಹೋನಾಗ ನಮ್ಮ ಹಿಂದೂ ಸಂಸ್ಕೃತಿದ ಲೆಕ್ಕ ನಮ್ಮ ಹಿಂದೂ ಸಂಸ್ಕೃತಿಲ ಪೋಪಿನಂಚಿನ ಕೆಲಸ ಮಲ್ಪಲೆ ವಿಚಿತ್ರ ಮಂಜ ಮಲ್ಲ ಬೇಲೆಗೆ ನಾವು ಏಪಲ ಬಂದ ಡಿವಿಜಿ ಬಂದ್ಲೆಕ್ಕ ಯಾತ್ರಿಕರು ನಾವು ದಿವ್ಯ ಕ್ಷೇತ್ರ ಈ ಲೋಕ ನೇಮದಿಂದಿರಲಿಕ್ಕೆ ಎಡೆಯುಂಟು ರಾತ್ರಿ 3 ಹೊರಡನೆ ತೆರಳಿದಡೆ ಆರು ಪಥ್ಯದವ ಮೆಚ್ಚುವನು ಮಂಕುತಿಮ್ಮ ನಮ್ಮ ಯಾತ್ರಿಕರಿಗೆ ಐಕ್ಯ ಪುರಂದರದಾಸರು ಬಂತೇರಿ ಈ ಮನೆ ಸುಮ್ಮನೆ ಅಲ್ಲಿದೆ ನಮ್ಮ ಮನೆ ಬಂತೀರಿ ನಮ್ಮ ಹೆಂಚಿನವನ್ನಾಗ ನಮ್ಮ ರಿಯಲ್ ಇಲ್ಲ ಓದು ವೈಕುಂಠುಡಿಗೆ ಐಕ್ಯ ವಿಜ್ಞಾನ ಬೇದೆ ಆಧ್ಯಾತ್ಮ ಬೇದೆ ವಿಜ್ಞಾನ ನಮ್ಮನ್ನು ದುಂಪೋಲ ಪನ್ಪುಡು ಆಧ್ಯಾತ್ಮ ನಮ್ಮನ್ ದುಂಪೋಲ ಪನ್ಪು ಈ ಪಿರಬೋಲ ಅಂತ ಪನ್ಪು ಈ ದೇವರನಲ್ತ ಬೈದ ಈ ದೇವರನಳೆ ಪಿರಬೋಡು ಪನ್ಪು ನಾವು ಆಧ್ಯಾತ್ಮ ವಿಜ್ಞಾನ ನಮಕ್ ತುಯಿನೆತ್ತ ಬಗ್ಗೆ ಪಾತೇರುಡು ಸತ್ಯದ ಬಗ್ಗೆ ಪಾತೇರು ತುಯಿನೇನ್ ಮಾತ್ರ ನಂಬು ಪನ್ಪುಡು ಆಧ್ಯಾತ್ಮ ನಮ್ಮ ತುಯಿನೇನ್ ನಂಬುದತ್ತು ಈ ನಂಬುಲ ಬೊಕ್ಕನಿக்கு ಗೊತ್ತಾಪುಂಡು ಬಂದು ಪನ್ಪಿನ ಪಾತೇರು ಆಧ್ಯಾತ್ಮ ಬಾಹ್ಯ ಜಗತ್ತದ ಬಗ್ಗೆ ಬಂದು ನನ್ನ ವಿಜ್ಞಾನ ಬಾಹ್ಯ ಜಗತ್ತ ಬಗ್ಗೆ ಬಂದ ಆಧ್ಯಾತ್ಮ ಅಂತರಂಗದ ಜಗತ್ತದ ಬಗ್ಗೆ ಪನ್ಪುಡು ಇಜಿತ್ತಿನ ಮಲ್ಲ ಕಾದಿಗೆ ಪಾಡು ಕಡೆಯತ್ತು ಒಂಜಿ ಪಾತೆರ ಏನ್ ಪನ್ಪು ಈ ಭಗವದ್ಗೀತೆ ಇನಿ ಮುಗ್ಗಿಡು ಇನಿ ನಿಜವಾದ ಮುಗ್ಗಿನತ್ತು ಮಲ್ಲ ಒಂಜಿ ಜವಾಬ್ದಾರಿನ ಪತ್ತು ನಮ್ಮ ಪೋಂದುಲ್ಲ ದಾದಪನ ಭಗವದ್ಗೀತೆ ಇಲ್ಲದು ಮುಟ್ಟಿನ ಅಂಚಿತ್ತಿನ ಕೆಲಸ ಮನ್ಪುಡು ಅವೇನು ಮನ್ಪುನ ಕೆಲಸ ಏಪಲ ಸಾಕಾರ ಗೊತ್ತ ಕಡೆಯತ್ತು ಒಂಜಿ ಪಾತೆರ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಳು ಬಂದ ಲೆಕ್ಕ ಮತಮೇದಾಯಲ್ ಮನುಷ್ಯನ್ ನನ್ನಾಯಲ್ ಮದಿ ಬಂತಿರು ಮತ ಒವ್ವೇ ಪಡು ಒವ್ವೇ ಜಾತಿರುಪ್ಪಡು ಆಯ್ ಮಾತ್ರ ಎಡ್ಡೆ ನರಮಾನಿ ಆವಡು ಬಂತೇನೆ ಅಂಚೆ ಈ ಭಗವದ್ಗೀತೆ ಈ ಕಾರ್ಯಕ್ರಮ ಒಂದು ಎಡ್ಡೆ ನರಮಾನಿ ಆಪಿಲೆಕ್ಕ ಆವಡು ಎನ್ನ ಪಾತ್ರಲು ಕೃಷ್ಣಾರ್ಪಣ ಮಲ್ಪ ನಮ್ಮನ ಮೂಕಾಂಬಿಗೆ ನಮ್ಮನ ಕೊಡಚಾದ್ರಿನಿಗಲೇ ಮಾತೆರೆಗಲ ಎಡ್ಡೆ ಮನ್ಪಾಡು ಮಾತೆರಲ ಖುಷಿ ಟುಪ್ಪುಲೆ ತೆಲ್ತೊಂದಿನಪ್ಲೆ ಡೋಂಟ್ ವರಿ ಬಿ ಹ್ಯಾಪಿ ಪಂಡಿತ ದೇವರ ಪ್ರಾರ್ಥನೆ ಮಲ್ಪೆ ಎನ್ನ ಪಾತ್ರ ಕೃಷ್ಣಾರ್ಪಣ ಸ್ವಾಮಿಲೆನ್ನ ಪಾತೆರಲು ಜೀವೋಡು ಮಿಂಚು ಸಂಚಾರ ಮಲ್ಪಾಂಡ ಎಂಕಲ್ದ ಇರ ಪಾತೆರಲು ಕೆಬಿಟ್ಟು ಗುಯ್ಗುಡು ಒಂದುಂಡು ಇರ್ನ ಪಾತ್ರೆಯಲ್ಲಿ ಮಹತ್ಲ ಗಮನೋಡು ದಿಯೊಂದು ಎಂಕಲ ಜೀವನೋಡವೇನು ಅಳವಡಿಸುವ ಅನ್ಪಿನ ಒಂಜಿ ಭರವಸೆ ಕೊರೊಂದು ಇರೆಗೆ ಇನಿ ಎಂಕಲು 10 ಗಂಟೆಗೆ ಮುಗಿಪವ ಕಾರ್ಯಕ್ರಮನು ಸರ್ವ ಲಕ್ಷಣ ದಾಸರು ಪೂಣ್ಯದ ಇಸ್ಕಾನ್ ವೈಸ್ ಪ್ರೆಸಿಡೆಂಟ್ ಆದ ಪುನರ್ ನಮ್ಮ ಉಳೆಪಾಡಿದಾರು ಅರ್ನ ಪೂರ್ವಾಶ್ರಮದ ಪುದರ್ ಸತೀಶ್ ಶೆಟ್ಟಿ ನಂದು ಮುಂಬೈ ಹಿಡಿತೇರು ಅಂತೇರು ಆರು ಮರಣಿಡ್ದಿಚ್ಚಿ ಬರೊಂದುಲ್ಲೇರು ಎಂಕಲೆಗಂಜಿ ಶುಭ ನುಡಿ ಪಡೆದು ಆಯ್ನಾತ್ ಅಜ್ಜಿ ಬೇಗೋಡೆ ಎಂಕಲೆಗೆ ಈ ಕಾರ್ಯಕ್ರಮವನ್ನು ಮುಗಿಪೆರೆಗೆ ಅನುಮತಿ ಕೊರಡು ಆಮೇಲೆ ಇರೆಗೆ ವೇದಿಕೆ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ಪ್ಲೀಸ್. ಹರೇ ಕೃಷ್ಣ, ಮಸ್ತ್ ಧನ್ಯವಾದ. ಆಕ್ಚುಲಿ ಮಸ್ತ್ ದಿನೋಡ್ದು ಒಕ್ಕ ತುಳು ನಮ್ಮ ಪಾತ್ರನು ಒಕ್ಕ ಮಸ್ತ್ ಒಂದು ತಪ್ಪುಲಾವ ಅಂಡಲ ನಮ್ಮ ಪ್ರಯತ್ನ ಮಲ್ಪುವ. ಆಕ್ಚುಲಿ ಇಂಕ್ ಮಸ್ತ್ ಈ ತುಳುತ ಕಾರ್ಯಕ್ರಮ ಮಸ್ತ್ ಖುಷಿ ಆಣಿ. ಏನ್ ಆಕ್ಚುಲಿ ಖಾಲಿ ಅಟೆಂಡ್ ಮಲ್ಪರೆ ಮಾತ್ರ ಬರಂದಿತ್ತೀನಿ. ಇಂಕ್ ಪಾತೆರ್ ಮೇರೆ ಪ್ರಸಾದೇಶ್ವರ ಪ್ರಭು ಬಾರ್ಲಾಯ್ಕಡೆ ಒಂದು ಕ್ಲಾಸ್ ಕೊರಂದಿತ್ತೇರಿ.
ಎಂಕುಲು ಇಂಗ್ಲಿಷ್ ಹಿಂದಿ ಮಾತ ಕ್ಲಾಸ್ ಕೊರ್ಪ ಮುಲ್ಪ ಅಂಡ ತುಳುಟು ಒಂಜಿ ಕೇನ್ನಂಚಿನ ಒಂಜಿ ಭಾಗ್ಯ ಎಂಕ್ ಫಸ್ಟ್ ಟೈಮ್ ತಿಗಿಂಡಿ ಅಂಜ ಫಸ್ಟ್ ದಿನ ಬತ್ತೆ ಬೊಕ್ಕ ಬಾರಿ ಖುಷಿ ಅಂಡ್ ಬೊಕ್ಕ ಕಂಟಿನ್ಯೂಸ್ಲಿ ಬರೊಂದಿತ್ತೆ ಒಂದು ಈ ಕಾರ್ಯಕ್ರಮ ಮಲ್ತ್ ಕೊರ್ಪಿನಂಚಿನ ಈ ಐಲೇಸ ತಕಲಿಗೆ ಎನ್ನ ಮಸ್ತ್ ಧನ್ಯವಾದ ದ್ಯಾವಣ್ಣಗ ಇಂಚಿನ ಕಾರ್ಯಕ್ರಮಗಳು ಎಂಕುಲು ಮಸ್ತ್ ದಿನೋಡು ಇಂಚಿ ಎನ್ನೊಂದಿತ್ತು ಎಂಕುಲ್ ಪ್ರವಚನ ಮಾತ್ರ ಕೊರ್ರೆ ಎಂಕುಲ್ ಮಾತ್ರ ರೆಡಿ ಇಲ್ಲ ಅಂಡ ಒಂದು ಒರಿಯಡ್ದ ಆಪಿನ ಕೆಲಸ ಹತ್ತು ಭಗವದ್ಗೀತೆ ದೇವ್ರ ಬಂದ್ಪೇರು ಚಾತುರ್ವರ್ಣ್ಯ ಮಯಾ ಸೃಷ್ಟಂ ಗುಣಕರ್ಮ ವಿಭಾಗಶ ಒಂದು 4 ವರ್ಣ 4 ಆಶ್ರಮ ಒಂದು ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಈ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಒಂದು ನಮ್ಮ ಶರೀರಗೂ ತುಲನೆ ಮಲ್ತದ ಪಂಡ್ಪೇರ್ಗೆ ನಮ್ಮ ಮಂಡೆ ಬನ್ನ ಬ್ರಾಹ್ಮಣ ಬೊಕ್ಕ ನಮ್ಮ ಶೋಲ್ಡರ್ ಒಂದೇನು ಕ್ಷತ್ರಿಯರಿಗೆ ಹೋಲಿಸವೇರು ಬೊಕ್ಕೊಂಜಿ ನಮ್ಮ ಬಂಜಿನ ವೈಶ್ಯರು ಬೊಕ್ಕ ಕಾರನು ಒಂದೆಕ್ ಶೂದ್ರ ಪಣ್ಣಗ ಈ 4 ವರ್ಣಾಶ್ರಮನ 4 ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ 4 ಒಂದು ಬೋರ್ಡು ಒಂದು ಖಾಲಿ ಭಗವದ್ಗೀತೆ ಬಂತಿನ ತಿನಿಕೋಡೆ ಪ್ರತಿಯೊಂದು ಕಡೆಲ್ಲ ಒಂದು ನಮ್ಮ ಒಂಜಿ ಕಂಪನಿ ಪೋಂಡಲ ಒಂದೇನು ತೂವರೆ ಆಪುಂಡು ಇಂಟೆಲೆಕ್ಚುಯಲ್ ಕ್ಲಾಸ್ ಐಡ್ದೊಕ್ಕ ಅಡ್ಮಿನಿಸ್ಟ್ರೇಷನ್ ಕ್ಲಾಸ್ ಬಿಸ್ನೆಸ್ ಕ್ಲಾಸ್ ವರ್ಕಿಂಗ್ ಕ್ಲಾಸ್ ಮಾತಲ್ಲ ಬೋರ್ಡು ಖಾಲಿ ಮಂಡೆ ಇತ್ತಂಡ ಆಪುಜಿ ಇಜಿನ ಖಾಲಿ ಬಂಜಿ ಇತ್ತಂಡ ಆಪುಜಿ ಖಾಲಿ ಕಾರ್ ಇತ್ತನ ನಡಪುಜಿ ಪ್ರತಿಯೊಂಜಿಲ ಬೋರ್ಡು ಇನಿಕ್ ಈ ಐಲೇಸ್ ದಾಕಲ್ನ ಪ್ರೋಗ್ರಾಮ್ ಒಂದು ಎರೇಂಜ್ ಮಾಡ್ದೇರು ಪಣ್ಣಾಗ ಈ ಇಸ್ಕಾನ್ ದಾಕಲಿನ ಇನ್ವಾಲ್ವ್ ಮಲ್ತದ್ ಈ ಭಗವದ್ಗೀತದ ಪ್ರವಚನ ಮಲ್ತೇರು ಸರ್ವೋತ್ತಮ ಶೆಟ್ರು ಆರ್ ನಿತ್ತ ಆರ್ಗನೈಸರ್ಗೆ ಆಕ್ಚುಲಿ ಭಗವದ್ಗೀತೆ ಪಂಡ್ಪೇರು ಸರ್ವೋತ್ತಮ ಶೆಟ್ರಿ ಅಂಡ್ ಕಂಪನಿ ಇಕುಲ್ ಮಾತ ಮಲ್ದಿನ ಒಂದೊಂಜಿ ಪ್ರೋಗ್ರಾಮ್ ಪಣ್ಣಾಗ ಒಂದು ಮಾಮೂಲಿ ಅತ್ತು ಭಗವದ್ಗೀತೆ ದೇವರೇ ಪಂತೇರು 17ಮ ಅಧ್ಯಾಯ ಮುಗಿನಾಗ ಲಾಸ್ಟ್ ಪಂತೇರು ನಚ ತಸ್ಮಾತ್ ಮನುಷ್ಯೇಶು ಕಶ್ಚಿನ್ಮೇ ಪ್ರಿಯ ಕೃತ್ತಮ ಭವಿತಾ ನಚಮೇ ತಸ್ಮಾತ್ ಅನ್ಯ ಪ್ರಿಯತರೋ ಭುವಿ ಪಣ್ಣಾಗ ಈ ಭಗವದ್ಗೀತದ ನೀನು ಏರ್ ಬೇತೆಗಲಿ ಕೊರ್ಪೆನ ಆಯ್ ದೇವೇರ್ನ ಕಣ್ಣಡು ಮಸ್ತ್ ಪ್ರಿಯ ಆಪೆಗೆ ನಚ ತಸ್ಮಾನ್ ಮನುಷ್ಯೇಶು ಕಶ್ಚಿನ್ಮೇ ಪ್ರಿಯ ಕೃತ್ತಮ ದೇವರ ಪೇರು ಇಂಚಿನ ಒಂಜಿ ವ್ಯಕ್ತಿ ಭವಿತಾ ನಚಮೇ ತಸ್ಮಾತ್ ಅನ್ಯ ಪ್ರಿಯತರು ಭುವಿ ನೆಡ್ದು ದುಂಬುಲ ಏರ ಆತಜೇರಿ ನನ್ನ ಬೊಕ್ಕಲ ಆಪಿಲಕ್ಕೆ ಹೆಜ್ಜಿ ಪಣ್ಣಾಗ ಏರಿ ಭಗವದ್ಗೀತದ ಜ್ಞಾನನು ಸ್ವೀಕಾರ ಮಲ್ತದ್ದು ಬೇತೆಗಳಿಗೆ ಪಟ್ಟುವೆನ ಆಯ್ ಇಂಕ ಮಸ್ತ್ ಪ್ರಿಯಾಗೆ ಅಂಚ ದೇವರ ನಮಕ್ ಪಂಡ್ತೇರು ಭಗವದ್ಗೀತದ ಎಂಡಿಡ್ ಇತನಿಕುಲು ಅವಿನ ಬೋರ್ಡನ್ನ ಅಂಡ 17ನೇ ಅಧ್ಯಾಯ 52ಮ ಬೊಕ್ಕ 56 ಹೊರಮನೆ ಶ್ಲೋಕ ನಿಕ್ ಓದರ್ ನಿಕ್ಲು ತಿಕ್ಕೊಂಡು 52 ಬಂತೇರು ಏರ್ ಈ ಭಗವದ್ಗೀತ ಜ್ಞಾನನು ಬೇತೆಗಲೆ ಪಟ್ಟುವೆರ ಅಕಲೆ ಜ್ಞಾನ ಶುದ್ಧ ಭಕ್ತಿನೇ ಅನ್ ಪ್ರದಾನ ಮಲ್ಪೆ ಒಕ್ಕ ಆಯನೇ ಅನ್ ಎನ್ನ ಧಾಮುಗ್ಲೆತ್ತೊಂದು ಬರ್ಪೆ ಅಂಚ ದೇವರು ಆಶ್ವಾಸನೆ ಕೊಡ್ತೇರು ಈ ಐಲೇಸದಾಗ ಮಲ್ದಿನಂಚಿನ ಈ ಕಾರ್ಯಕ್ರಮ ಬಂದಾಗ ಒಂದು ಸಾಧಾರಣ ಕಾರ್ಯಕ್ರಮ ಆಯ್ತು ಒಂದು ಭಗವದ್ಗೀತಾ ಒಂಜಿ ನಂಗೆ ತಿಕ್ಕೊಡು ಅಂಡಲ್ಲ ಒಂಜಿ ಮಲ್ಲ ಒಂಜಿ ಪುಣ್ಯ ಮಲ್ಪೋಡು ಭಗವದ್ಗೀತಡೆ ಭಗವಂತೆ ಪಂತಿ ಲೆಕ್ಕ ಬಹುನಾಂ ಜನ್ಮಾನ ಮಂತೆ ಜ್ಞಾನವಾನ್ ಮಾಂ ಪ್ರಪದ್ಯಂತೆ ವಾಸುದೇವಂ ಸರ್ವಮಿತಿ ಸಾ ಮಹಾತ್ಮ ಸುದುರ್ಲಭ ಭಗವದ್ಗೀತಾ ತಿಕ್ಕು ನಂಚಿನ ಒಂಜಿ ಪುಣ್ಯ ಮಾತೆರೆಲ್ಲ ತಿಕ್ಕುಜಿ ಎತ್ತ ಪಿರೌಡು ಎಂಚಿನಾಂಡ್ಲ ಒಂಜಿ ನಮ ದೇವರನ ಒಂಜಿ ಕಾರ್ಯ ಮಲ್ತಿನೆಟ್ ಆತ್ರ ಮಾತ್ರ ನಮಕ್ ಒಂಜಿ ತಿಕ್ಕೊಂದುಂಡು ಅವೇ ಭಗವದ್ಗೀತೆ ಭಗವಂತೆ ಬಂತೇರಿ ಮನುಷ್ಯಾನಾಂ ಸಹಸ್ರೇಜು ಕಶ್ಚಿದ್ ಯತತಿ ಸಿದ್ಧಯೇ ಯತತಾನಮಪಿ ಸಿದ್ಧಾನಂ ಕಶ್ಚಿನ್ ಮಾಂಬೀತಿ ತತ್ವತಃ ಐಟ್ ಪಂಪೇರ್ ದೇವರು ಈ ಭಗವದ್ಗೀತದ ಜ್ಞಾನ ಭಗವಂತನ ನಮ್ಮ ತಿರಿಯೋಡ್ನಂಡ ಐಕ್ ಕೆಲವು ಮಾತ ಒಂದುಂಡು ಸಾವಿರಾರು ಜನ ದೇವರ ಕಡೆಗೆ ಬರ್ಪೇರ ಐಟ್ ಕೆಲವರು ಒರಿದು ಹೋಗ್ಪೇರ ಅಂಚ ಈ ಭಗವದ್ಗೀತದ ಒಂಜಿ ಜ್ಞಾನ ನಮಕ್ ತಿಕ್ಕೊಂಡ ನಮ್ಮ ಉಡುಪಿದ ಕೃಷ್ಣನ ದೇವರನ ಒಂಜಿ ಕೃಪೆ ನಮ್ಮ ಮಿತ್ತು ಉಂಡು ನಮಕ್ಕಿಂದ ಅರ್ಥ ಒಂದುಂಡು ಈ ಶುದ್ಧ ಭಕ್ತಿದ ಜ್ಞಾನ ಭಗವದ್ಗೀತೆನು ಮಾತೆರೆಗಳ ಒಂಜಿ ಕೊರ್ಪಿನಂಚಿನ ಕೆಲಸನ ಐಲಸದಗಳು ಮಲ್ದೇರು ಅಂಡ ನಮಕ್ ಈ ಖಾಲಿ ಭಗವದ್ಗೀತದ ಒಂಜಿ ಆಜಿತಿನೊಟ್ಟು ಒಂದೇನು ಅರ್ಥ ಮಲ್ಪರೆ ಆಪುಜಿ ನೆಟ್ 700 ಶ್ಲೋಕ ಉಂಡು ಒಂಜಿ ದಿನಕ್ಕೂ ಒಂಜಿ ಶ್ಲೋಕ ನಮ್ಮ ಓದಿ ಅಂದಲ್ಲ 700 ದಿನ ಊಟ ಕಂಟಿನ್ಯೂ ಆಪು ಪ್ರೋಗ್ರಾಮ್ ಅವೇ ತಂದೆ ಒಂದು ಭಗವದ್ಗೀತಾ ಬೊಕೊಂಜಿ ಶ್ರೀಮದ್ ಭಾಗವತಂ ಆಯ್ತು 17,000 ಶ್ಲೋಕಲು ಉಳ್ಳ ಆ ಶ್ಲೋಕ ಭಗವದ್ಗೀತಾ ನಮ್ಮ ಓದೋಡು ಯಾನು ಎಲ್ಲಿ ಒಂಜಿ ಎನ್ನ ಪರ್ಸನಲ್ ಲೈಫ್ ದ ಒಂಜಿ ನೆನ್ ಪಂಪಿ ಯಾನು ಮುಗಿಪೆ
ಯಾನ್ ಪೋಯ್ ಸತ್ತಿ 2 ವರ್ಷ ದುಂಬು ನಮ್ಮ ಕುಡ್ಲಡೆ ಪ್ರತಿಯೊಂದು ಸ್ಕೂಲ್ ಭಗವದ್ಗೀತಾ ಕಾಂಟೆಸ್ಟ್ ಮಲ್ತೊಂದಿತ್ತೆ. ಅದಾಗ ಒಂಜಿ ಬಂಡ್ಸ್ ಸಂಘದ ಕಲ್ನ ಒಂಜಿ ಓಟದ ಕಾರ್ಯಕ್ರಮ ನಡುತ್ತಿತ್ತು. ಅದಾಗ ಯಾನ್ ಭಗವದ್ಗೀತಾ ಮಾತಾಡಿಗಳ ಕೊರುಂದಿತ್ತೆ. ಅದ ಒಂಜಿ ಪೊಂಜು ಎನ್ನಡೆ ಬತ್ತದು ಆರ್ ಪೊಂಜು ಪಣೊಂದಿತ್ತೇರು ಈ ಭಗವದ್ಗೀತೆ ಇಲ್ಲಾಡ್ ದೇವರ ಬಲ್ಲಿಗೆತ್ತ ಅಮ್ಮ ಅನ್ಪಂಡೇರು. ಯಾಂಕೆಂಡೆ ದಾಯ್ಗ್ ಏರ್ ಪಂಡೀರು ಭಗವದ್ಗೀತೆ ಇಲ್ಲಾಡ್ ದೇವರ ಬಲ್ಲಿ ಒಂದು ಏರ್ ಪಂಡೀರು. ಆ ಒಂದು ಏಕಲ್ ಇಲ್ಲದ ಅಲ್ಪ ತಗೊಳ್ ಪಣ್ಣೊಂದಿಲ್ಲೇರು. ವಾ ಶಾಸ್ತ್ರೋಡು ಎಲ್ಲ ಬರೀತಾರ ಅಂಚ ಅವ್ ಹಿಂಗ್ ಗೊತ್ತು ಜುಬಂಡೇರು. ಅಂಜನ್ ಯಾಂಕೆಂಡೆ ಭಗವದ್ಗೀತೆ ಇಲ್ಲಾಡ್ ದ್ಯಾಗ್ ದೀರ ಬಲ್ಲಿಗೆ ಅರ್ಬಂಡೇರು ಲಡೈ ಹಾಪುಂಡು ಇಲ್ಲಾಡು. ಭಗವದ್ಗೀತಾ ನಮ್ಮ ಇಲ್ಲಾಡ್ ದಿಂಡ ಲಡೈ ಹಾಪುಂಡ್ಗೆ ಯಾಮಂಡೆ ಲಡೈ ಆಪುಜಿಂದ ಏರ್ ಪಂಡೀರಿಲ್ಲ. ಭಗವದ್ಗೀತೆ ಇಲ್ಲಾಡ್ ದಿಂಡ ಲಡೈ ಖಂಡಿತ ಆಪುಂಡು. ಆ ಒಂದೇ ಕುಳ್ಳುನೇಜ್ಜಿ ದ್ಯಾಬನ್ನಾಗ ಒಂದು ಕುರುಕ್ಷೇತ್ರದ ನಡುಟು ಬರೀತಿನ ನಡುಟು ಪಂತಿನ ಒಂದು ಗೀತ ಒಂದು ಕಲಿಯುಗದ ಒಂದು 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 ಕಲಹದ ಯುಗ ನೂಲ್ ಲಡೈ ಹಚ್ಚಿದ ಬೊಕ್ಕು ಆಪುಂಡು. ಯಾನಾರೆ ಕೇಂಡೆ ಈ ಭಗವದ್ಗೀತೆ ಏರಿಗೆ ಪಂತೇರಿಂದಿರಿ ಗೊತ್ತುಂಡು ಅಂಕೆಂಡೆ ಐಕಾರ್ ಪಂಡೇರು ಒಂದು ಭಗವದ್ಗೀತೆ ಅಂದ್ ಅರ್ಜುನಾಗ್ ಭಗವಂತೆ ಕೃಷ್ಣನೇ ಬರೀ ಪಂಡ್ತೀನಿ ಪಂಡೇರು ಅಂದ್ ಸರಿ ಪಂಡರೀರು. ಭಗವಂತೆ ಅರ್ಜುನಾಗ್ ಬಂತೇರು ದುರ್ಯೋಧನ ಬಂತೇರು. ಅರ್ಜುನ ಕೇಂಡೆ ಆ ಯುದ್ಧನು ದುಡ್ಡು ವಿನ್ ಆಯ್ ದುರ್ಯೋಧನ ಕೇಂಡ್ ಜಾಯ್ ಸೋತ್ ಪೋಯ್ ಇನ್ನು ಜೀವನ ಏನ ಹೊಡಿರಿ ಕೇಂಡೆ. ಈ ಕಲಹದ ಯುಗೊಟ್ಟು ಯುದ್ಧ ಅಂತೂ ಆದೇ ಆಪುಂಡು ಅಂಡ ನಮ್ಮ ಜೀವನ ನಮ್ಮ ಧರ್ಮ ಯುದ್ಧ ಈ ಭಗವದ್ಗೀತೆ ಪನ್ಪಿನ ಅರ್ಜುನೆ ಯಾನ್ ಯುದ್ಧ ಮಲ್ಪೂಜಿ ಪನ್ಪಿನ ಒಂಜಿನ ಉನ್ಮಲ್ತಿ ಆಯೆ ಯುದ್ಧದ ಕೃಷ್ಣದೇವರ ಪಂಡ್ಯರಿಗೆ ಎನ್ನ ರಥನು ಈ ಯುದ್ಧದ ಸ್ಥಳ ಪತೊಂದು ಪೋಲ ಯಾನ್ ಎಂಗ್ ತೂವರೆಂಡು ಏರ್ ಮಾತ ಯುದ್ಧದ ಬೈದೇರ್ ಪನ್ಪಿನ ಅಂಚಿನ ಎಂಗ್ ತೂವರೆಂಡು. ಅದಾಗ ಕೃಷ್ಣದೇವರ ಆಯನ್ ಎತ್ತ ಪೋನಾಗ ಕೃಷ್ಣದೇವರ ಆಯನ್ ಏರ್ನ ಎದುರುಡು ಅಂತ ಬೇರೆ ದ್ರೋಣಾಚಾರ್ಯ ಒಕ್ಕ ಭೀಷ್ಮಾಚಾರ್ಯನ ಎದುರುಡು ಅಂತ ಬೇರೆ. ಅದಾಗ ಅವಿ ಅಕಲಿನ ಮಾತ ತೂದು ಅರ್ಜುನಾಗ್ ಒಂದು ಯುದ್ಧ ಮಲ್ಪನ ಒಂಜಿ ಇಚ್ಛೆ ಮುಗಿದು ಆಯೆ ತನ್ನ ಬಿಲ್ ಬಾಣ್ ನಿತ್ತಿರ್ತ ದೀಪೆಗೆ. ಅದಾಗ ಕೃಷ್ಣದೇವರಿ ಈ ಭಗವದ್ಗೀತೆನ ಅರ್ಜುನಾಗ್ ಬಂದು ಆ ಯುದ್ಧ ಮಲ್ಪೋಡು ಬನ್ನಗ ದೇವರ್ನಗ ಯುದ್ಧ ಮಲ್ಪನ ಕೃಷ್ಣನೇ ಇಚ್ಛೆ ಅರ್ಜುನನ ಸ್ವತಃ ಇಚ್ಛೆದಾತರ ಯುದ್ಧ ಮಲ್ಪೂಜಿ ಬಂದ ಅರ್ಜುನ ಇತ್ತಿರ್ತ ಬಾಣದೀಪೆ. ಅದಾಗ ಕೃಷ್ಣದೇವರ ಪೇರಿಗೆ ಈ ಯುದ್ಧ ಬನ್ನಗ ಒಂದು ಧರ್ಮ ಯುದ್ಧ. ಈ ಧರ್ಮ ಯುದ್ಧಡು ಜನಕ್ಲೆನ ಏರ್ ಅಧರ್ಮಿ ಅಕಲು ಉಳ್ಳೇರು ಅಕಲಿನ ದೆಪ್ಪುನಂಚಿನ ಒಂದು ಯುದ್ಧ. ಧರ್ಮನು ಪುನರ್ ಸ್ಥಾಪನೆ ಮಲ್ಪುನಂಚಿನ ಯುದ್ಧ. ಇನಿ ಕೋಡೇಡಿ ಕಲಿಯುಗ ಆಯ್ನಿಟ್ಟಾತ್ರ ಅದು ಪ್ರತಿಯೊಂದು ಇಲ್ಲಡ್ಲ ಯುದ್ಧ ಆ ಒಂದೇ ಒಪ್ಪುಂಡು. ಕಲಹದ ಯುಗ ಆಯ್ನಿಟ್ಟಾತ್ರ ಯುದ್ಧ ಆಪುಡೆ ಪ್ರತಿಯೊಂದು ಇಲ್ಲಡ್ಲ ತೂಲೆ ಅಪ್ಪೆ ಬಾಲೆಗೆ ಯುದ್ಧ ಆಪುಂಡು ಕಣ್ಣನೆ ಬುಡದಿಗೆ ಯುದ್ಧ ಆಪುಂಡು ಪ್ರತಿಯೊರಿಗ್ಲ ದೇವನ ಕಲಹದ ಯುಗ. ಪ್ರಾಯೇಣ ಅಲ್ಪಾಯುಷ ಸಭ್ಯ ಕಲವಾಸ್ಮಿನ್ ವಿವೇಚನ ಮಂದ ಸುಮಂದ ಮತಯೋರ್ ಮಂದ ಭಾಗ್ಯ ಉಪದ್ರತ ಶ್ರೀಮದ್ ಭಾಗವತರು ಪಂತೇರು. ಪ್ರಾಯೇಣ ಅಲ್ಪಾಯುಷ ಸಭ್ಯ ಪ್ರಸಾದೇಶ್ವರ ಪ್ರಭು ಪಂತೇರು ಪ್ರವಚನೋಡು ನಮ್ಮ ಆಯು ಕಮ್ಮಿಗೆ 40 ವರ್ಷ ಬದುಕನ ಮಸ್ತ್ ಮಲ್ಲ ಅಂದ್ ಇನ್ ಕೊರೋನೋಡು ಮಾತೆಲ್ಲ ಸೈಯುಂದುಲ್ಲೇರು. ಪ್ರಾಯೇಣ ಅಲ್ಪಾಯುಷ ಸಭ್ಯ ಕಲಾವಾಸ್ಮಿನ್ ವಿವೇಚನ ಮಂದ ಸುಮಂದ ಮತಯೋರ್ ನಮ್ಮ ಬುದ್ಧಿ ಮಂದಗೆ ಮಂದ ಭಾಗ್ಯ ನಮ್ಮ ಭಾಗ್ಯ ಮಂದಗೆ. ಉಪದ್ರತ ಪಂಡ ಆಲ್ವೇಸ್ ವಿ ಆರ್ ಡಿಸ್ಟರ್ಬ್ ಫಾರ್ ಸಿಲ್ಲಿ ರೀಸನ್ಸ್. ಎಲ್ಲೆಲ್ಲ ಕಾರಣಗಳ ನಮ್ಮ ಒಂದು ಡಿಸ್ಟರ್ಬ್ ಆವಂದುಪ್ಪ ಅಂಚಿನ ಸಮಯಡು ಈ ಭಗವದ್ಗೀತೆ ಬೊಕ್ಕ ಭಾಗವತಂ ಅಂಚಿನ ಅಂಪಿನ ಒಂಜಿ ಧರ್ಮ ಗ್ರಂಥ ನಮ್ಮ ಜೀವನಡು ಇತ್ತಿನ ಮಾತ್ರ ಈ ಜೀವನಡು ಸುಖ ನಿಜವಾದ ಸುಖ ಮಕ್ಕ ಶಾಂತಿ ನಮಕ್ ತಿಕ್ಕುಡು. ಇನಿಕ್ ಯಾನ್ ಜಾಸ್ತಿ ಪಾತಿರುಜಿ ಮಸ್ತ್ ಸಮಯ ಅಂಡ್ ಮಾತಿರಿಗ್ಲ ಪೋರೆಪ್ಪು ಅಂಚಾದ ಎನ್ನ ಈ ಒಂಜಿ ಐಲೇಸದ ಪ್ರೋಗ್ರಾಮ್ ಬಾರಿ ಮಸ್ತ್ ಖುಷಿ ಆವೊಂದುಂಡು. ఒక ನಿಕಲಿಗೆ ನನ್ನ ದುಂಬಾಗ ಒವೇ ಒಂಜಿ ಪ್ರೋಗ್ರಾಮ್ ಅಲ್ಪಡು ಅಂಡ ಭಗವದ್ಗೀತೆ ಒಪ್ಪಡು ಶ್ರೀಮದ್ ಭಾಗವತಂ ಒಪ್ಪಡು ಒವೇ ಒಂಜಿ ಕಾರ್ಯಕ್ರಮ ಒಗ್ಲ ಎಂಕಲ್ನ ತುಂಬು ಹೃದಯದ ಸಹಕಾರ ಒಪ್ಪುಡು ಎಂಕಲು ಉಲ್ಲ ಪೂನೋಡು ನಮ್ಮ ಊರೊಡ್ದು ಮಸ್ತ್ ದೂರ ಇಲ್ಲ ಅಲ್ಲ. ಈ ಎಂಕ್ ಎನ್ನ ಕೆಲಸಲ ಮೂಲ ಮಂದಿರಡು ಮಸ್ತ್ ಸೇವೆ ಇತ್ತನಲ್ಲ ಎನ್ನ ಮಾತಾ ಸೇವೆನೆ ಅನ್ ಬರಿಕ್ತಿದ್ದು ನಮ್ಮೂರ್ ದಕಲೆಗ್ ನಮ್ಮ ತುಳು ಪಾತೆರ್ನ ಜನಕ್ಲೆಗ್ ಅಕಲೆ ಒಂಜಿ ಗೀತೆ ಬೊಕ್ಕೊಂಜಿ ಭಾಗವತ ಬಗ್ಗೆ ಒವೇ ಒಂಜಿ ಸಹಕಾರ ಬೋಡಿತನ ನಂಡಲ ಅವಿನ ಫಸ್ಟ್ ಪ್ರಯಾರಿಟಿ ದೀರ್ದು ಯಾನು ಇಕಲೆ ಮಾತಾ ಸಹಕಾರ ಎಂಕ್ಲ ಒಂಜಿ ಬಂದ ಏವನ್ನಾಗ ಎಂಕುಲು ಭಗವದ್ಗೀತಾ ನಾಲೆಜ್ನ ಅವಿನ ಜೀವನಡು ಕನ್ಪಿನಂಚಿನ ಒಂಜಿ ನಿಕುಲು ಏನು ಒದಗಾವೊಂದುಲ್ಲೆರ್ ಎಂಕುಲು ಮಾತ ಒಂದು ಜ್ಞಾನ ನಿಕಲಿ ಕೊರ್ರೆಯ ಅದು ಖಾಲಿ ಜ್ಞಾನ ಉಡ್ದಾಲ ಆಪೂಜಿ ಅವು ವಿಜ್ಞಾನ ಆವೋಡು
ಜ್ಞಾನ ಬಂಡ ಖಾಲಿ ಥಿಯರಿಟಿಕಲ್ ನಾಲೆಜ್ ನಮ್ಮ ಸೈನ್ಸ್ ಕಲ್ಪನಾಗ ಖಾಲಿ ಥಿಯರಿಟಿಕಲ್ ನಾಲೆಜ್ ಏನು ಲಾಪುಜಿ ಐಟ್ ಲ್ಯಾಬ್ పోదు ಪ್ರಾಕ್ಟಿಕಲ್ ನಾಲೆಜ್ ನಮ್ಮ ಅವನ್ ಮಲ್ಪೋಡು ಅಂಡ ಭಗವದ್ಗೀತಾ ನಮ್ಮ ಓದುದು ಅವನ್ ನಮ್ಮ ಜೀವನಡು ಅಳವಡಿಸಂಡ ಮಾತ್ರ ಅವು ನಮ್ಮ ಜೀವನ ನಮ್ಮ ಆಯ್ತಾ ನಿಜವಾದ ಸುಖ ಬೊಕ್ಕ ಶಾಂತಿ ನಮ್ಮ ಅನುಭವ ಮಲ್ಪನಾಗ ಮುಂದೇನು ನಮ್ಮ ತೂಲಿ ಏಸಿ ಭಕ್ತಿ ವೇದಾಂತ ಸ್ವಾಮಿ ಶ್ರೀ ಪ್ರಭುಪಾದರು ನಮ್ಮ ಈ ಭಗವದ್ಗೀತೆಯನ್ನು ಅಮೆರಿಕೋ ಪತ್ತೊಂಬುದು ಅವಳು ಅಮೆರಿಕದಕ್ಕೂ ಅಕ್ಕಳು ಹಿಪ್ಪಿ ಆದಿತ್ಯರು ಹಿಪ್ಪಿ ಬಣ್ಣಗ ಹೈಲಿ ಎಜುಕೇಟೆಡ್ ಜನ್ಮೈಶ್ವರ್ಯ ಶ್ರುತ ಶ್ರೀ ಪನ್ನ ನಾಲ್ ವಸ್ತುನಿಗೆ ಎಡ್ಡೆ ಜನ್ಮ ಆತಿನಕುಲು ಐಶ್ವರ್ಯ ದುಡ್ಡಿತ್ತಿನಕುಲು ಶ್ರುತ ಮತ್ತೆ ಎಡ್ಡೆ ಕಲ್ತಿನಕುಲು ಶ್ರೀ ಬೊಕ್ಕ ಹೈಲಿ ಆಪ್ಯುಲೆಂಟ್ ಮಣ್ಣ ಹಾಕಲು ಎಡ್ಡೆ ರಿಚ್ ಇತ್ತಿನಕುಲು ಆ 4 ವಸ್ತುಲ ಇತ್ತಿನ ಬೊಕ್ಕಲ ಹಾಕಲು ಹಿಪ್ಪಿ ಆದ ಜನಕ್ಕಲು ನೆಟ್ ರಸ್ತೆ ಎಡ್ಗುರ ಗಂಗಾಸರ ಪಡೆದು ಮಾಸ ತಿಂದದ್ದು ಅವೈದ್ಯ ಸ್ತ್ರೀ ಪುರುಷ ಸಂಘ ಮಲ್ತದ್ದು ರಸ್ತೆಡೆ ಜತ್ತೊಂದಿತ್ತರಿಗೆ ಅಂಚಿನಕಲೇನ್ ತುನಗ ಏಸಿ ಭಕ್ತಿವೇದಾಂತ ಸ್ವಾಮಿ ಪ್ರಭುಪಾದರಿಗೆ ಆರ್ನ ಹೃದಯ ಕರುಣೆ ಜಾಗೃತ ಆದ ಅಕಲೆಗ್ ಈ ಭಗವದ್ಗೀತಾದ ಜ್ಞಾನ ಕೊರ್ರೆ ಆವು ಶುರು ಮಲ್ತದ್ದು ಆರು ಇಡೀ ಜಗತ್ತಿಗೆ ಈ ಭಗವದ್ಗೀತಾದ ಜ್ಞಾನ ಕೊಡ್ದು ಜಗತ್ತನ್ನೇ ಉದ್ಧಾರ ಮಲ್ತೇರು ಆರ್ನ ಪುದರ್ ಪೂರ ಜಗತ್ತಡು ಆತನು ಆರ್ ಪೂರ ಪ್ರತಿಯೊಂದು ಕಡೆಟ್ಲ ಪ್ರತಿಯೊಂದು ಭಾಷೆಡ್ಲ ಈ ಭಗವದ್ಗೀತೆಯನ್ನು ಬರೆತೇರು ಈ ಸರ್ತಿ ಐಲೇಸದಾಕಲು ಈ ಭಗವದ್ಗೀತೆಯನ್ನು ತುಳು ಭಾಷೆಡ್ಲ ಕನ್ಪೇರ್ ಪನ್ಪಿನ ಅಂಚಿನ ಒಂಜಿ ಮಲ್ಲ ಒಂಜಿ ಒಂದು ಎಂಕಲೆಗ್ ಪೋಯ್ ಸರ್ತಿ ಪೂನೆಡ್ ಎಂಕಲ್ನ ಭಗವದ್ಗೀತಾ ಡಿಸ್ಟ್ರಿಬ್ಯೂಷನ್ ಆಲ್ ಓವರ್ ವರ್ಲ್ಡ್ ಎಂಕಲ್ನ ಪೂನೆಡ್ ಎಂಕಲ್ಲು 4 ಲಕ್ಷ ಭಗವದ್ಗೀತಾ ಎಂಕಲು ಪೂನೆ ಡಿಸ್ಟ್ರಿಬ್ಯೂಷನ್ ಮಲ್ದ ಆ ಪೂನೆಡ್ ಎಂಕಲು ಪ್ರತಿಯೊಂದು ಭಾಷೆಡ್ಲ ಆಲ್ ಓವರ್ ದ ವರ್ಲ್ಡ್ ಎಂಕಲು ಮಲ್ಪ ಏಕಲೆಗ್ ಈ ಭಗವದ್ಗೀತಾದನ್ನು ತುಳುಟು ಬರೆದು ಅವಿನ ಡಿಸ್ಟ್ರಿಬ್ಯೂಷನ್ ಪಬ್ಲಿಷ್ ಮಲ್ಪಡು ನಂಡ ಏಕಲೆ ಒವೇ ಒಂಜಿ ಸಹಕಾರ ಬೋಡಿತ್ತು ನನ್ನಲ್ಲ ಎಂಕುಲು ದುಂಬತ್ತದ ಏನ ಬೋಡ ಒವೇ ಒಂಜಿ ಸಹಕಾರ ಬೋಡ್ತಾನೆ ಎಂಕುಲು ಒದಗಾವ ಬೊಕ್ಕ ಅಂಚಿನ ಒಂಜಿ ನಿಕಲ್ನ ಒಂಜಿ ಮಲ್ಲ ಒಂದೊಂಜಿ ಸಾಮಾನ್ಯ ಕೆಲಸ ಅಂದು ಎನ್ನೊಚ್ಚಿ ಒಂದು ಭಗವಂತನ ಒಂಜಿ ಕೆಲಸ ನಮ್ಮ ಏತು ವರ್ಷ ಬದುಕ ಅವು ಮುಖ್ಯತ್ ಮರ ಒಂಜಿ 1000 ವರ್ಷ ಬದುಕುಣಿಗೆ ಅವು ಮಲ್ಲ ಮುಖ್ಯತ್ ಅಣ್ಣ ನಮ್ಮ ಎಂಚ ಆ ರೀತಿ ನಮ್ಮ ಬದುಕುವ ಅವು ಮುಖ್ಯ ಈ ಐಲೆ ಸಾಡ್ದು ಎಂಕ್ ಮಸ್ತ್ ಫ್ರೆಂಡ್ಸ್ ನಗಳು ತಿಕ್ಕೊಂದಿಲ್ಲೇರಿ ಈಶ ವಿಠಲ ದಾಸ ಸ್ವಾಮಿ ವಿಜಯರು ಎಂಕ್ ಆರ್ನ ನಂಬರ್ ಕೊಡ್ದ ಪರ್ಸನಲ್ ಎಂಕ್ 25 ನಿಮಿಷ ಪಾತೇರಿ ಪಾತಿದ್ದ ಮಸ್ತ್ ಖುಷಿ ಆಡ್ ಪ್ರಸಾದೇಶ್ವರ ಪ್ರಭು ಬೊಕ್ಕ ಈ ಐಲೇಸದ ಪ್ರತಿಯೊಂದು ಡಿವೋಟಿನ ಅಕುಲ್ಲ ಎಂಕ್ ಮಸ್ತ್ ಖುಷಿ ಆದ ಅಕಲ್ನ ಪಾತಿರ್ನ ಅಕಲ್ನ ಒಂಜಿ ಪ್ರೋಗ್ರಾಮ್ ಒಂಜಿ ಕೀರ್ತನೆ ದೇವರನ ಬಗ್ಗೆ ಭಜನೆ ಒಂಜಿ ಹೃದಯಡ್ ಪನ್ಪಿನ ಒಂಜಿ ಭಜನೆ ಒಂದು ಕಿನ್ನಾಗ ಮಸ್ತ್ ಖುಷಿ ಉಂಡು ಇಂಚನೇ ಪ್ರೋಗ್ರಾಮ್ ನಿಕುಲು ಮಲ್ತೊಂದು ಉಪ್ಲೆ ನಿಕಲಿಗೆ ದೇವರನ ಆಶೀರ್ವಾದ ಉಪ್ಪಾಡು ಬಂದೆ ದೇವರ ಒಂಜಿ ಪ್ರಾರ್ಥನೆ ಮಲ್ತೊಂದು ಜಾಸ್ತಿ ಪೊರ್ತು ಗೆತ್ತನೆಂದೆ ಮುಲ್ಪೆ ಧನ್ಯವಾದ ಹರೇ ಕೃಷ್ಣ ಸೆಲ್ಮಿಲು ಸ್ವಾಮಿಲೆ ಎಂಗಲ್ ಖಂಡಿತವಾದ ಪೂಣೆಗ್ ಬರ್ಪ ಹರೇ ಕೃಷ್ಣ ನಿಕಲಿಗೆ ಓವೇ ಒಂಜಿ ವ್ಯವಸ್ಥೆ ಪಡುಂದಂಡ ಯಾನ್ ಮಲ್ತು ಕೊರ್ಪೆ ಪೂಣೆಡ್ ನಮ್ಮ ಮಲ್ಲ ಗೆಸ್ಟ್ ಹೌಸ್ ಲ ಉಂಡು ನಿಕಲ್ನ ಪರಿವಾರದೊಟ್ಟು ಬಲೆ ಏರ್ ಬತ್ತಿನ ಅಮೂಲೊಂಜಿ ಪ್ರತಿಯೊಂದು ವ್ಯವಸ್ಥೆ ಯಾನ್ ಮಲ್ತು ಕೊರ್ಪಿನ ಕೈಲೇಸದ ಪುದಾರ್ಪಣದ ಬತ್ತಿನ ಗಲಿಗೆ ಒಂಜಿ ಸ್ಪೆಷಲ್ ದರ್ಶನ ಮಲ್ಪ ಹೊಡೆಯಿರಿ ಹರೇ ಕೃಷ್ಣ ಹರೇ ಕೃಷ್ಣ ಸೆಲ್ಮೇಲೆ ಸ್ವಾಮಿಲೆ ಖಂಡಿತವಾದಿಲ್ಲ ಭಗವದ್ಗೀತೆ ತುಳು ಭಗವದ್ಗೀತೆ ಎಂಕಲಕ ಒಂಜಿ ಕನ ಅವೇನು ಸಾಕಾರ ಮಲ್ಪರಿಗೋಸ್ಕರ ಏನು ಸಾಕಾರ ಎಂಕಲು ಖಂಡಿತ ಕೇಳುವ ಈ ಆಜಿದಿನತ ಒಂಜಿ ಭಗವದ್ಗೀತೆ ಪ್ರವಚನ ಎಂಕಲು ಅರೇಂಜ್ ಮಲ್ಪರಿ ಎಂಕಲು ಸುಮಾರು ಜನ ಹೆಲ್ಪ್ ಮಲ್ತೇರು ಆಗಲೇ ನೆನತೊಮ್ಮೆ ನನ್ನ ಕರ್ತವ್ಯ ಕರ್ನಾಟಕ ಮಲ್ಲ ಪೇಪರು ಉದಯವಾಣಿ ಪೇಪರು ಟೈಮ್ಸ್ ಆಫ್ ಕುಡ್ಲ ಪೇಪರ್ ದಗಲು ಅಂಚನೆ ವಿಜಯವಾಣಿ ಪೇಪರ್ ದಗಲು ಎಂಕಲ ಒಂದೇನು ಪ್ರಚಾರ ಕೊರ್ತು ಎಂಕಲಿಗೆ ಸಹಕಾರ ಕೊಡ್ತಿರು ಅಂಚನೆ ಎಂಕಲ ಒಂಜಿ ಐಲೇಸದ ತಾಂತ್ರಿಕ ಬಳಗ ಗೋಪಾಲ್ ಪಟ್ಟೆ ದಿನಕ್ಕೊಂಜಿ ನಮ್ಮಿಂದ ಇನ್ವಿಟೇಷನ್ ಕಡಪಡೊಂದಿತ್ತೇರು ಬಹುಶಃ ಹೆಚ್ಚಿನಗಳಿಗೆ ಖುಷಿ ಆದುಪ್ಪು ಇನಿ ಪಾದ ಮುಟ್ಲೆ ಇನಿ ಬಾಕಿಲ್ ಮುಟ್ಟದ ಬಲ್ಲೆ ಇಂಚ ಮತ ಎಂಕಲ್ನಿಗೆಲ್ಲ ಎತ್ತೊಂದಿತ್ತ ಈಕೆ ಕಾರಣವಾದಿತ್ತಿನ ಎಂಕಲ ಗೋಪಾಲ್ ಪಟ್ಟೆ ಹಿರೇಗ್ಲ ಸೊಲ್ಮೆ ಸಂದೊಂದುಲ್ಲೆ ಗೋಪಾಲ್ ಈರರ ಮೊನತೋಜಲೆ ಅಂಚನೆ ಎಂಕಲ ಗೋಪಾಲ್ ಉಲ್ಲರ ಓಕೆ ಅಂಚನೆ ದಿನ ಅವರಿ ಒಂದು ಮಲ್ತೇರು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತೇರು ಸೂರಿ ವಿಡಿಯೋಲೇನು ಬೇತೆ ನಮ್ಮ ನಡು ಮಲ್ತದ್ದು ಅವೇನು ಎಡಿಟ್ ಮಲ್ತದ್ದು ರಾತ್ರಿ ಪಗೆಯಲ್ಲಿ ಎಂಕಲೆ ಬೇಲೆ ಮಲ್ತ್ ಕೊಡ್ತೇರು ಅರೆಗೆ ಸ್ವಲ್ಪ ಸೊಂದ ಒಂದಿಲ್ಲ ಆಕ್ಚುಲಿ ಪಳ್ಳಿ ವಿಶ್ವನಾಥ್ ಶೆಟ್ರು ಫಸ್ಟ್ ಸುರುತ ದಿನ ಮಲ್ದಿನ ರಮೇಶ್ ಚಂದ್ರರು ನರೇಂದ್ರ ಕಬ್ಬಿನಲ್ಲಿ ಅಂಚನೆ
ಪದಪಣ್ಯ ಸುಧಾಕರ್ ಶೆಟ್ರು ಬೊಕ ಶಿವ್ ಸಾಲಿಯಾನ್ ಬೊಕ ಬೆತ್ತಟ್ಟಿ ಬೇಲೆ ಮಲ್ತಿನ ಗುಲ್ಲುಲ್ಲೇರ್ ಅಗಲಿ ಮಾಸ್ಟರ್ ಕ್ಲಾಸ್ ಅಲ್ಮೆ ಸಂದು ಇನ್ನೀಗಲ ಕಾರ್ಯಕ್ರಮಗು ಜೋಕ್ಲಿನ್ ನಲ್ಪವನ ಟೀಚರ್ ಬೈದೇರು ವಂದನಾ ರೈಕಲ್ ಜೋಕ್ಲಿನ್ ಪದ ಪಂಡ್ ನಲ್ಪವನಾರು ಆರ್ಲ ಎಂಕಲ ಒಟ್ಟುಡು ಉಲ್ಲೇರು ಐತ ಒಟ್ಟುಡು ಒಡಿಯೂರು ಸ್ವಾಮಿಲೇನು ಅಂಜೆ ಈ ವೇದಿಕೆ ಕಣವೇರೆ ತುಂಬಾ ಸಹಾಯ ಮಲ್ತಿನ ಜನ ಶ್ರೀವಲ್ಲಿ ಅಕ್ಕ ಉಳ್ಳೇರು ಇದೇಗಲ ಸೊಲ್ಮೇಲು ಮುಂದೆ ಜಾಸ್ತಿ ಆದ ಯಾನೊಂಜಿ ಪನಡುಂಡು ಜಾತಿಡ್ ಕ್ರಿಶ್ಚಿಯನ್ ರಾನ್ಸ್ ಬಂಟ್ವಾಲ್ ಆರು ಏತು ಸ್ವಾಮಿಲ್ನೇಕಲೆಂದು ಎಂಕಲ್ಲ ಈ ವೇದಿಕೆ ಕಣವರೆಗೆ ಸಹಾಯ ಮಲ್ತೇರು ಪಂಡ ನಂಬೇರೆಗೆ ಸಾಧ್ಯಜ್ಜಿ ಭಗವದ್ಗೀತೆದ ಪ್ರವಚನಗೂ ಜಾಸ್ತಿ ಸ್ವಾಮಿಲೆಡೆ ಆಶೀರ್ವಚನ ಗೆತ್ಕೊರ್ನೆ ರೋನ್ಸ್ ಬಂಟ್ವಾಲ್ ಅರು ಎತ್ತೆರಡ ಎಂಕಲ್ಡ ಒಂಜಿ ರೆಡ್ಡು ಪಾತೆರಡು ಶ್ರೀವಲ್ಲಿ ಬೊಕ ಆನಂದ ಬಳಗದ MK ಗುರುಮೂರ್ತಿ ಬೈದೇರು ಅರ್ಲ ಮರಣಿಡ್ದಿಂಚೆ ಅನ್ನೋದೇನು ಪಾತೆರ ಬಲ್ಲೆ ಏನೋ ಕೇಳಿದ್ರು ಮಾತರೆಗ್ಲ ನಮಸ್ಕಾರ ಪಾತೆರ್ಲೆ ಒಂಜಿ ನಿಮಿಷ ಎರಡು ಪಾತೆರ್ದು ಒಂಜಿ ವಿಶ್ವಾಸ ಎಂಕಲೆ ಪನೋಡಿಯರು ನಿಜವಾದ ಪಂಪೆ ಯಾನ್ ಬೆಂಗಳೂರು ಬತ್ತು 35 ವರ್ಷ ಆಂಡ್ ಭಗವದ್ಗೀತೆ ಬಗ್ಗೆ ಯಾರನ್ನ ಏತ ಓದಿದೆ ಅಂಡ್ ಇನಿತ್ತ ಜನರೇಷನ್ಗೆ ಉನ್ನತ ನೆಸೆಸಿಟಿ ಭಾರಿ ಉಂಡು లేకుండా ఈ కరోనా బత్తದ 4 ಗೋಡೆಗಳ ಮಧ್ಯ ಮಾತಕೊಳ್ಳೊಂದೇರಿ ಜೋಕ್ಲೆಗ್ಲ ಮನಸ್ಸಿಗೆ ಪ್ರಕ್ಷೋಭೆ ಉಂಟು ವಿಕಲ್ಪ ಉಂಡು ಮನಸ್ಸೆಡೆ ಇಂಚಿದನ ಪುರ ಕೇಣಂಡ ಅಥವಾ ಅಕ್ಲೆ ಕೇನೊಂದು ಅಕ್ಲ ಅಪ್ಪಮ್ಮ ಕೇಣಲ್ಲ ಯಾವು ಅಕ್ಲ ಮನಸ್ಸಲ್ಲ ಒಂಜಿ ಸಂತೋಷ ಬರ್ತದೆ ಇಲ್ಲಲ್ಲ ಎಂಚೋ ಕೊಡು ಒಂದು ಆರು ಸ್ವಾಮಿಗಳು ಬಂಡೇರಿ ಪ್ರತಿಯೊಂದು ಇಲ್ಲೆಲ್ಲ ಕಲಹ ಬಂಡೇರು ಅಂದು ಪ್ರತಿಯೊಂದು ಎಲ್ಲ ಕಲಹ ಇತ್ತಲ್ಲ ಐನು ಶಾಂತ ರೀತಿ ಎಂಚ ಕೊಂಡೋಡು ಬಂದ್ಪಡವು ಈ ಭಗವದ್ಗೀತೆ ಉಂಟು ಪ್ರತಿಯೊಂದು ಎಲ್ಲ ದೇವರ ಪಂಪಣ ಒಂಜಿ ಉಂಡೆ ಅಂಚರೆ ಎತ್ರ ಯೋಗೀಶ್ವರ ಕೃಷ್ಣ ಎತ್ರ ಪಾರ್ಥೋ ಧನುರ್ಧರಃ ತತ್ರ ಶ್ರೀ ವಿಜಯಭೂತಿರ್ ಧ್ರುವ ನೀತಿರ್ ಮತಿರ್ಮಾನ್ ನರೆಲ ನಾರಾಯಣಲ ಸೇರಿದು ಈ ಕುರುಕ್ಷೇತ್ರ ಯುದ್ಧನು ಎಂಚ ಇಂದು ಮಲ್ತಿರ ಪಂಪಣೆಗೆ ಭಗವದ್ಗೀತೆ ಜ್ವಲಂತ ಉದಾಹರಣೆ ಉಂಟು ಒಂದು ನಿಜವಾದ ಐಲೇಸದಕ್ಲ ಇಸ್ಕಾನ್ ಸೇರಿದ ಮಲ್ತನ ಇಟ್ ಇಸ್ ರಿಯಲಿ ವಂಡರ್ಫುಲ್ ಪಂಪೇನು ನಿಜವಾದ ಯಾನು ಈತ ಕಾರ್ಯಕ್ರಮ ಝೂಮುಡು ಯಾನು ನೆಟ್ ಡೀಲರ್ ಅದುಳ್ಳೆ ಮಾತ ಮಲ್ಪೇನು ಆಡ ಇಂಚಿದ್ರ ಕಾರ್ಯಕ್ರಮ ಯಾನು ನಿಜವಾದ ತೂತುಜಿ ಇಟ್ ಇಸ್ ಫ್ಯಾಂಟಾಸ್ಟಿಕ್ ಏರೇರು ನೆಕ್ ಮಾತ ಸಹಕಾರ ಮಲ್ತಾರ ಮೊಕ್ಲೆ ಮಾತ ನಿಜವಾದ ಸೆಲ್ಯೂಟ್ ಹ್ಯಾಟ್ಸ್ ಆಫ್ ಟು ಯು ಆಲ್ ದೇವಣ್ಣ ಯಾನಿತ 7 ದಿನದ ತೂಂದುಳ್ಳೆ ನಮ್ಮ ಕೃಷ್ಣ ದಾಸರ್ನ ಒಂಜಿ ಉದಾಹರಣೆ ಉಳ್ಳ ಜ್ವಲಂತ ಉದಾಹರಣೆ ಯಾಕಂದ್ರೆ ಪಂಡೇರು ಒಂಜೇ ವಿಷಯ ಪಂಡೇರ ಪುಚ್ಚೆ ದೆತ್ತೊಂದು ಪೋಪುಣ ಇಂಚ ಪುಚ್ಚೆ ಐನು ಪತ್ತೊಂದು ಪೋಪುಂಡು ಅಪಗ ಕಿನ್ನಿದ ದಾರ ತೊಂದರೆ ಆಪುಜಿ ಅವೇ ಎಲಿನ ಪತ್ತೊಂದು ಪೋಯಿನಾಗ ಅವು ವಾರೀತಿ ಆಪುಂಡು ಅವು ಬೇತೆ ಅವು ದುಷ್ಟರನ್ನ ಸಂಹಾರಗೆ ಇಪ್ಪುಣ ಒಂದು ಶಿಷ್ಟರನ್ನ ರಕ್ಷಣೆಗೆ ಇಪ್ಪುಣ ಕೃಷ್ಣ ಮಲ್ಪುಣ ಅನ್ಪಣ ಒಂದು ವೆರಿ ಇಂಪಾರ್ಟೆಂಟ್ ನಮ್ಮ ಎಂಚ ಯೋಚನೆ ಮಲ್ಪನ ಅಂಚನೆ ಆಪುಂಡು ಪಂಡದು ದೇವರ ಮನ್ಪಣ ಏಪಲ ಒಂದು ಭಾರಿ ಅಡ್ಡಾಂಡ್ ಐಲಸದ ಕಂಪ್ಲೀಟ್ ಟೀಮ್ಗೆ ಮಸ್ತ್ ಥ್ಯಾಂಕ್ಸ್ ಇಂಚಿದಿನ ನಿಜವಾದ ಇಂಚಿದಿನ ನನ್ನ ದುಮ್ಮಗ್ಲ ಕೊಂಡೋಡು ಎಂಕ್ಲ ಸಹಕಾರ ಏತ್ ಓಡು ಬಳ್ಳೆ ವಿ ಆರ್ ಆಲ್ವೇಸ್ ದ್ಯಾರ್ ವಿತ್ ಯು ಥ್ಯಾಂಕ್ ಯು ವೆರಿ ಮಚ್ ಭಗವದ್ಗೀತೆ ಈತ ಮಲ್ಲ ಬದಲಾವಣೆ ನಿಲ್ಕಣಪುಣ್ಣೊಂದು ಎಂಕ್ಲೆ ಎಣಿದಿರ್ತೀಜ ಸುರುಮಲ್ಪನಾಗ ಇನಿ ಬೆರಿಸಾಯಗು ಅಗಲಾದೆ ದುಂಬರೊಂದು ಲೇರ್ಪಂಡ ಆಯ್ತ ಪವರ್ ಎಂಕಲಿಗೆ ಗೊತ್ತಾವನುಂಟು ತುಂಬಾ ಸೊಲ್ಮೇಲು ಗುರುಮೂರ್ತಿ ಸರ್ ಇದರಲ್ಲಿ ಯಾಪನೆಲ್ಲ ಕೊಡುತ್ತದೆ ಎಂಕಲಿಗೆ ಅವಕಾಶ ತೆಗಿಜಿ ಏನಿ ಬರ್ತದ ಪಾತೆರಿಯರ್ ಥ್ಯಾಂಕ್ಸ್ ಶ್ರೀವಲ್ಲಿ ಒಂಜಿ 2 ಪಾತ್ರ ಎಂಕಲೆ ಪನ್ಲೆ ಅಂಚರಿ ಗುರುಮೆ ಸುರೇಶ್ ಶೆಟ್ರು ಉಲ್ಲೇರ್ ಅರಡ ಒಂಜಿ 2 ಪಾತ್ರ ಪದ್ ಕೂಡ ನಮ್ಮ ಒಂದು ಕಾರ್ಯಕ್ರಮ ಮುಖ್ಯ ಭಾಗ ಬರ್ತದೆ ಆಯ್ನತ್ ಬೇಗ ಮುಗಿಪ ಶ್ರೀವಲ್ಲಿ ಅನ್ಮ್ಯೂಟ್ ಮಾಡ್ತ ಪಾತ್ರಲೆ ಸುಮಾರು ಕೊರ್ತಾತಂಡು ಪೂರ ಸೇರ್ದಿನ ಬಂದನೆಗ್ ನಮಸ್ಕಾರ ಪನ್ನೊಂದು ಸ್ವಾಮೀಜಿ ನಕಲ್ನ ಕೇಮಾರ್ ಸ್ವಾಮೀಜಿ ನಮ್ಮ ಒಡಿಯೂರ್ದ ಸ್ವಾಮೀಜಿ ಮಕ್ಕಳನ್ನ ಕಾರ್ಗ ಅಡ್ಡಬೂರ್ದು ಆಶೀರ್ವಾದನ ನಟ್ಟಂದು ಇಸ್ಕಾನ್ದ ಗುರುಜಿ ನಕಲ್ನ ಆಶೀರ್ವಾದನಕ್ಕೆ ಏನೊಂದು ಗುರು ಹಿರಿಯರ್ನ ಆಶೀರ್ವಾದನಕ್ಕೆ ಏನೊಂದು ರಡ್ಡು ಪಾತೆರ ಪಂಪೆ ಮುರಾಣಿ ಹಿಡ್ದು ಬೊಕ್ಕ ಕೇಂದ್ರನ ಒಂಜಿ ಏತೋ ಕೇಂದ್ರ ಐಟ್ ನಮ್ಮ ಒಂಜಿ ಸಂಸ್ಕಾರ ಇತ್ತನ ಎಂಚ ಮನುಷ್ಯ ಒಂಜಿ ಸಂಸ್ಕಾರವಂತಾಯಪೆ ಅಹಂಕಾರನ ಬಿಡ್ಲೆ ಮನಸ್ಸನ್ನ ಒಂಜಿ ಕಂಟ್ರೋಲ್ ಮಲ್ಪಲೆ ಬೊಕ್ಕ ಟೈಮ್ ಬೆಲೆ ಕೊರ್ಲೆ ನೆನ್ ಪೂರ ಬಾರಿ ಪೊರ್ಲುಡೆ ಎಂಕ್ಲೆ ಒಂಜಿ ಪಂಡದ ಕೊರ್ನ್ಯ ಸ್ವಾಮಿ ಗುರುಜಿಗ್ ಎಂಕ್ಲ ಹೃದಯ ಪೂರ್ವಕ ಒಂಜಿ ಎಂಚಿನಿ ಧನ್ಯವಾದಲು ಅನ್ಪನೋಡು ಐಡ್ ಬೊಕ್ಕ ಇನಿ
ನಮ್ಮ ಒಡಿಯೂರ್ದ ಸ್ವಾಮೀಜಿ ಎಂಕೊಂಜಿ ಅಪ್ಪೆ ಸಮಾನರಾಯಿನಾರ್ ಎನ್ನ ಎಂಚಿನ ಕಷ್ಟ ಎಂಚಿನ ಸುಖ ಇತ್ತನಲ್ಲ ಫಸ್ಟ್ ಪೋದು ಜ್ಞಾನ ಪೋದು ಪಾತೆ ಕೇನು ನೀ ಸ್ವಾಮೀಜಿಡ ಆರ್ ಬತ್ತಿದ್ರ ಎಂಕೊಂಜಿ ಮಸ್ತ್ ಖುಷಿ ಆಂಡು ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಆಂಡು ಈ ಭಗವದ್ಗೀತೆಗೆ ಏತ್ ನಂಕ್ ನಮ್ಮರ್ದು ಎಂಚಿನ ಪೂರ ಸಹಾಯ ಬೋಡ ಎಂಕುಲ್ಲ ಪೂರ ಉಲ್ಲ ಐಲೇಸ ಈ ಒಂಜಿ ಕೆಲಸ ಮಲ್ತನೆಕ್ ಎಂಕ್ಲೆ ವಾ ರೀತಿಡ್ ಧನ್ಯವಾದ ಪನೊಡೊಂದು ಗೊತ್ತಾ ಒಂದಿಜ್ಜಿ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಮಸ್ತ್ ಪೊರ್ಲಾಂಡ್ ಪೂರ ಯಾನ್ ಒರಿಯಾಗ ಪನ್ಪುನಾತ್ಲ ಪುರ್ಸೊತಿಜ್ಜಿ ಬೊಕ ಪಂಡದ ಮುಗಿ ಅಂದ ಆತ್ ಜನ ನಿಕ್ ಬೇಲೆ ಮಂತಿದ್ದಾರೆ ನಿಕಲು ಅಂಚದ್ ಎಂಕ್ ಪಾತಿರ ಒಂಜಿ ಅವಕಾಶ ಕೊರ್ನೆಕ್ ಪೂರ ಜನಕ್ಲ ಐಲೇಸಗ್ಲ ಇಸ್ಕೊಂದ ಸಂಸ್ಥೆಗ್ಲ ಪೂರ ಜನಕ್ಲ ಕೈ ಮುಗೀದ್ ತರೆ ತಗ್ಗಾದ್ ಯಾನ್ ಸೊಲ್ಲ ಮೇಲೇನು ಸಂದವೊಂದುಲ್ಲೆ ಒಂಜಿ ವಾರಡೆ ಕಲೆನ್ ಟೀಮ್ ಐಲೇಸ ಅನ್ನೊಂದು ಇರ್ಲೆ ಪೋಲಿ ಯಾಪೋಗ್ಲ ಯಾನ್ಲ ಉಲ್ಲೆ ಶಾಂತರಾಮಣ್ಣ ಐಲೇಸದೊಟ್ಟಿಗೆ ಯಾನ್ಲ ಐಟ ಪಾರ್ಟ್ ಅಂಚದ್ ಯಾನ್ ಪನೋಡು ಖಂಡಿತ ಅಲ್ಲ ಖಂಡಿತ ಗುರ್ಮೆ ಸುರೇಶ್ ಶೆಟ್ರ ಈರ್ನ ದುಂಬುಗು ಐಲೇಸಡ್ ಈರ್ನ ಕಾರ್ಯಕ್ರಮಲ್ ಬರ್ಪ ಅಂತೀನಿ ಈ ಸ್ವಲ್ಪ ಹೊರ್ತರು ನೆನಪು ಮಲ್ತಂದು ಒಂಜಿ ರಡ್ಡು ಪಾತ್ರೆಗೋಸ್ಕರ ತಂದಲೆ. ಸರ್ವೇ ನಮಸ್ಕಾರ. ಕೇಳೋಣತೆ ನಮಸ್ಕಾರ. ನಮ್ಮ ಕೃಷ್ಣ ಪ್ರಸಾದ್ ಅಂದೆ ಪನೋಲಿ ಇನ್ಯಾರ್ ಪಟ್ಟಿನ ಒಂಜಿ ರೀತಿಡ್ ಸನಾತನ ಸಂಪ್ರದಾಯದ ಸಾಕ್ಷಾತ್ಕಾರ ಸಾತ್ವಿಕ ಸ್ಥಪನೆದ ರಸ ನಿಮಿಷ ನಮ್ಮ ಇನ್ನು ತಗೊಂಡುತ್ತ ನಮ್ಮ ಪನೊಂದುತ್ತ ರಾಮಾಯಣ ಮಹಾಭಾರತ ಈ ನಾಡದ ಉಚ್ಛ್ವಾಸ ಬಕ ನಿಶ್ವಾಸಗೆ ಅಂಚನೆ ವೇದ ಶಾಸ್ತ್ರ ಪುರಾಣಲು ಈ ಭದ್ರವೈನ ಅಡಿಗಲ್ಲು ಪಂಪಿನ ಈ ನಾಡದ ಈ ನಮ್ಮ ಪುರಾತನ ಇತಿಹಾಸ ಬಗ್ಗೆ ನಮಕ್ಕೆ ಅಂದ ಒಂಜಿ ತೆಲುಗುದ ಒರಿ ಜ್ಞಾನಪೀಠ ಕವಿ ನಾರಾಯಣ ರೆಡ್ಡಿ ಆರು ಒಂಜಿ ಕೋಡಿ ಬರೆಪೇರು ನನ್ನ ದೇಶ ಭಗವದ್ಗೀತಾ, ನನ್ನ ದೇಶ ಅಗ್ನಿ ಪುನೀತ ಸೀತಾ, ನನ್ನ ದೇಶ ಸಂಸ್ಕಾರ ಗಂಗಾ, ನನ್ನ ದೇಶ ಕರುಣಾಂತರಂಗ ಪಂಪಿನ ಒಂಜಿ ಪಾತೆರನು ಬರುಳದ ಪಾತೆರನು ಆರು ಪಂಪೇರು ಅಂಚಂದಂಡ ಮನುಷ್ಯನ ಜೀವನದ ಉದ್ದೇಶ ಪನ್ನಾಗ ಸಾಂತೋಡ್ದು ಅನಂತಗು ಪೋಡ್ಗೆ, ಅಧರ್ಮದ್ದು ಧರ್ಮಗು ಪೋಡ್ಗೆ, ಅಸತ್ಯಡ್ದು ಸತ್ಯಗು ಪೋಡ್ಗೆ ಅಂಚನೆ ಇಡೀ ಮನುಕುಲ ಮಾಂಗಲ್ಯದಂಚಿ ನಡೆತು ಬರೋಡ್ಗೆ ಐಕ್ ಇಂಚಿನ ಪೂರ ಕಾರ್ಯಕ್ರಮಗಳು ಪೂರಕವಾದ ನಮ್ಮ ಬದುಕನ್ನು ನಮ್ಮ ಕೈ ಫಸಲು ನಡಪೋಡಿಗೆ ಪನ್ಪೆರತೆ ಅಹಂಕಾರ ಮಮಕಾರಗಳು ನಿವೃತ್ತಿ ಆನಾಗ ನಿಜವಾದ ಓಂಕಾರದ ಉದಯ ಆಪುನಿಗೆ ಅಂಚೆ ಇನಿ 7 ದಿನದ ಕಾರ್ಯಕ್ರಮ ಇಂಕ್ ಮಸ್ತ್ ತೂವರ ಆತು ಶಾಂತಾರಾಮಣ್ಣ ಅಂಡಲ ಅಲ್ಪ ಅಲ್ಪ ದೇಪನ್ನಾಗ ಅನ್ನ ಬೇತೆ ಬೇತೆ ಶೆಡ್ಯೂಲ್ ಇತ್ತು ನಾನು ಬೇತೆ 2 ಕೋಟಿ ಪಾತ್ರ ಇತ್ತು ನಿಂಗೆ ಅಂಚೆ ಆದ ಪಾತ್ರ ರಾತ್ರಿ ಸತ್ಯ ಪರೋಣಿಗಳ ಅಂಡಲ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಏನು ಬಾರಿ ತರೆ ತಗ್ಗಾದು ನಂಗ ನಿಗಲಿಗೆ ಎನ್ನ ಧನ್ಯವಾದ ಪನ್ಪೆ ದೇಪನ್ನಾಗ ಒಂಜಿ ರೀತಿಡ್ ನಮ್ಮ ಪರ ಈ ಏನು ಸಂಪ್ರದಾಯನು ನಿಗ ಲಕ್ಕದಂತ ಅವನ ಕೆಲಸ ಮತ್ತೊಂದು ಬಾರಿ ಬಂಗದ ಕೆಲಸ ಅಂಚಾದ ಪನ್ಪೆರತ್ತೆ ಧರ್ಮದ ಬಿಗಿ ಕರ್ಮದ ಕಟ್ಟು ಭಕ್ತಿದ ಬಲ್ಲ ನೀತಿದ ನೆಲೆ ಒಂದು ಭಕ್ತಿದ ಈ ಬದುಕಿಗೆ ಪೂರಕವಾದ ಉಂಟುಂಡ ಅಪ್ಪಗ ಬದುಕು ಭಾವಗೀತೆ ಆಪುಣಿಗೆ ಅಂಚಿನ ಅವನಿ ಬದುಕಿನ ಭಾವಗೀತೆ ಮಲ್ಪನ ಅವನಿ ಪುರಲದ ಕೆಲಸನು ನಿಗ ಪುರ ಮತ್ತೊಂದು ಅಂಚಾದು ಜಾಸ್ತಿ ಪಾತ್ರ ಪೋಪುಜಿ ಖಂಡಿತವಲ್ಲ ನಿಗನೊಟ್ಟಿಗೆ ನಾನು ಉಲ್ಲೆ ಹೆಂಗು ಖುಷಿ ಬಂದಾಗ ನನ್ 1 ಕೋಟಿ ಕತಾರದ ರವಿ ಎಣ್ಣೆ ಸರ್ವೋತ್ತಮಣ್ಣೆ ಅಗಲಿ ಇದು ಮುಟ್ಟುಕೊಡ್ತು ಫ್ಲೈಟ್ ಕ್ಯಾನ್ಸಲ್ ಉಂಟು ಅಂಚಾದು ಮೂಲೆ ಕೂತಂತ ದೂರದ ಇಟಲಿ ಹಿಡ್ದು ಅಮೇರಿಕ ಹೊಡ್ದು ಹೊಲ್ತೊಲ್ತು ಹಿಂಗೆಲ್ಲ ಬಂದರು ಐಡ್ಲ ವಿಶೇಷವಾದ ಹಿಂಗಲಿಗೆ ಬಾರಿ ಖುಷಿ ಹೋಯ್ಪಿನ ವಿಚಾರ ಅಂಜಾತ್ ಸ್ವಾಮಿಲಿ ಏನ್ ಅಗಲ ಹಿತವಚನ ಕೆನ್ಪಯ ಹಿಂಗಲ್ಲ ಬಾರಿ ಮೋಕೆದ ಸ್ವಾಮಿನ ಮಸ್ತ್ ಜನ ಪಾತಿರಿಗೆರು ಬಾರಿ ಅರ್ಥಪೂರ್ಣమైన ಕಾರ್ಯಕ್ರಮ ಅಂತಾರೆ ಶಾಂತಾರಾಮಣ್ಣ ಹೆಂಗ್ ಗೊತ್ತುಂಡು ಪನ್ಪೆರತ್ತೆ ಅನ್ ಬಕ್ಕ ಬಕ್ಕ ಪನ್ಪಿನಿ ಸಂಘಟನೆ ಸಂಕಟ ಆ ಸಂಘಟನೆ ಮಲ್ತನೆ ಮಾತ್ರ ಅರ್ಥ ಆಪುಣಿಗೆ ಅಂಚಾದು ಬೊಕೋರ ನಿಗಲೆ ದೇವರು ಮಾತೆರೆಗಳು ಈ ಪೊರ್ತುಡು ಆಯುಷ್ಯ ಆರೋಗ್ಯ ಸಮೃದ್ಧಿನ ಕೊರದು ನನಾತ್ ಚೈತನ್ಯ ಕೊರಡು ಇಂದಿನ ಕಾರ್ಯಕ್ರಮ ನನಾತ್ 3 ಬರಡು ಪಂಡಕ್ಕೆ ಏನೊಂದು ಬುಕಾರ ಶುಭಾರಕ್ಕೆ ಮಗು ನಮಸ್ಕಾರ. ನಮಸ್ಕಾರ. ನಮಸ್ಕಾರ ಸುರೇಶಣ್ಣ. ಇರ್ನ ಪಾತ್ರೆಯಲ್ಲಿ ಬಹುಶಃ ಅಂಕಲು 1 ಗಂಟೆಗೆ ನೋಡು ಐಕ್ ಕೊಡ್ತಿನ ವ್ಯವಸ್ಥೆ ನಿಂಕಲು ಮಲ್ತೊಂದಿಲ್ಲ ಇರ್ನ ಒಪ್ಪಿಗೆ ತೆಗಿನಾನೇ ಏನ್ ಮಲ್ತುತ್ತಾಜವ ಯಾನು ಕಾರ್ಯಕ್ರಮ ಮುಗಿ ಪುನಃ ಪುರತು ಬೈದಿಲ್ಲ ರಮೇಶಣ್ಣ ಮುಂಬೈ ಹಿಡಿದು ಯಾನು ಅಡ್ವೊಕೇಟ್ ಪ್ರಕಾಶ್ ಶೆಟ್ರನ್ ಬರೆ ಪಡೆದಿತ್ತೆ ಪ್ರಕಾಶ್ ಶೆಟ್ರು ಬರ್ತಿರ್ತೆರಡ ಅರೆಗೆ ಒಂಜಿ ನಿಮಿಷದ ಅವಕಾಶ ಕೊರಡು ಪ್ರಕಾಶ್ ಶೆಟ್ರೆ ಮುಂಬೈ ಅಡ್ವೊಕೇಟ್ ಪ್ರಕಾಶ್ ಶೆಟ್ರು ಬಹುಶಃ ಜಿ ರಮೇಶಣ್ಣ ಕಡೆ ಕೊಂಜಿ ಕನ್ಕ್ಲೂಷನ್ ಪಾತ್ರ ನಮ್ಮ ಪ್ರಸಾದೇಶ್ವರ ಸ್ವಾಮಿ ಕೇಂದ್ರ ಒಂಜಿ ಅವಡೊಕ್ಕ ಒಂಜಿ ರಮೇಶಣ್ಣ ಒಂಜಿ ರಮೇಶಣ್ಣ ಎಂಜಿ ಪಡೆದಿತ್ತೇರಿ ಎಂಕ್ ಭಗವದ್ಗೀತೆ ಕೇಳಿ ಬೊಕ್ಕ ಎನ್ನ
ನಾನೇ ಎಂಬ ಭಾವ ನಾಶವಾಯ್ತು ಅವೇ ನಂಜಿಕೇನು ಪದ ಜೋಕ್ಲೆಡ್ ಒಂಜಿ ಎಲ್ಲೇ ಭಜನೆ ಮಲ್ಪದ ಆ ಭಜನೆ ನಂಚೂರು ತೋಜಪದ ಬಹುಶಃ ನನ್ನ ಜಾಸ್ತಿ ಜನ ಪಾತೆರ್ಪಂಡ ಕಷ್ಟ ಎಂಕ್ ಡೆಲ್ಲಿದು ಹೊಸ ಬೆಳ್ಳಾರೆ ಬೈದೇರು ಅರೆಗ್ಲ ಸೊಲ್ಮೆ ಸಂದೊಂದಿಲ್ಲ ಸಂತಣ್ಣ ಒಂಜಿ ನಮ್ಮ ಈ ಕಾರ್ಯಕ್ರಮದ ಒಂಜಿ ಇಂಪ್ರೆಸ್ ಆದ ನಮ್ಮ ಒಟ್ಟಿಗೆ ಉಪ್ಪನ ಭಾಸ್ಕರ ಕುಕ್ಕೋಳಿ ಒಂಜಿ ಸಾಂಗ್ ಭಾರಿ ಒಂಜಿ ಶೋ ಕೂಡ ಬರುತ್ತೀರಿ ಆಯ್ತು ಒಂಜಿ ಪಲ್ಲ ಒಂಜಿ ಚರಣ ಇತ್ತ ಪನ್ಪೆ ಬೊಕ್ಕ ಲಾಸ್ಟ್ಗೆ ಗಾಳಿಯ ಪಟ್ಟದಂತೆ ಪನ್ಪೆ ಅಲ್ಲಿ ಅಡೆಗೆ ಎಂಡ್ ಮಲ್ಪುಗ ಈ ಸಾಂಗ್ನ ಇದು ಎಂಕ ಇವನ್ನೇ ವರ್ಣನೆ ಮಲ್ಪರೆ ಗೊತ್ತಿಜಿ ಬಟ್ ಎಂಕ ದಾದ ನಾವು ತೂದು ಭಯಂಕರ ಖುಷಿ ಅಂಡ್ ಆಯ್ತು ಒಂಜಿ ಪಲ್ಲವಿ ಒಂಜಿ ಚರಣನ ಪನ್ಪೆ ಬಕ್ಕ ಪೂರ್ತಿ ಸಾಂಗ್ ನನರ ಪನೊಲಿ ಕಂಪೋಸ್ ಮಲ್ಪುಗ ಬಾಲೆ ಕೃಷ್ಣ ಲೀಲೆ ನಿನ್ನ ಓಲು ಪೋಂಡಲ ಸೋಲು ಗೇಲು ಮೇಲು ಕೀಳು ನಿಕ್ಕು ಇಜ್ಜೊಡು ಅಪ್ಪೆ ಆಳು ಕರ್ಪಿಲ್ಲಿಡು ಪೆದ್ದಿನಾಳುಗೆ ಗೋಪ ಗೋಪಿ ಗೋಕುಲೊಡು ನಿನ್ನ ಇಲ್ಲಿಗೆ ಬಾಲೆ ಕೃಷ್ಣ ಲೀಲೆ ನಿನ್ನ ಓಲು ಪೋಂಡಲ ಸೋಲು ಗೇಲು ಮೇಲು ಕೀಳು ನಿಕ್ಕು ಇಜ್ಜೊಡೆ ರಾಮೆ ಕೃಷ್ಣೆ ಪಂಡನಿಕುಲು ಜೋಡಿ ಪಕ್ಕಿಲು ಸಾಮವೇದ ಗೀತೆ ನಿನ್ನ ಪುರಲ ಸುಗಿಪುಡು ರಾಮೆ ಕೃಷ್ಣೆ ಪಂಡನಿಕುಲು ಜೋಡಿ ಪಕ್ಕಿಲು ಸಾಮವೇದ ಗೀತೆ ನಿನ್ನ ಪುರಲ ಸುಗಿಪುಡು ಲೋಕ ಪುಗರು ಕಜ್ಜ ಬಿಂದ ಬಾಲೆಗೊಬ್ಬುಡು ಪಾಕ ಜೋಕುಲೊಟ್ಟು ಸೇರು ಕಾಡು ಗುಡ್ಡಿಡು ಬಾಲಕೃಷ್ಣ ಲೀಲೆ ನಿನ್ನ ಓಲು ಪೋಂಡಲ ಸೋಲು ಗೇಲು ಮೇಲು ಕೀಳು ನಿಕ್ಕು ಇಜ್ಜೊಡೆ ನಿಕ್ಕು ಇಜ್ಜೊಡು ಕಂಸೆ ಪತ್ತಿ ಮಲ್ಲ ಬಿರುನು ಗೊಲ್ಲೆ ಪೊಲಿತನೇ ಧ್ವಂಸ ಮಲ್ತು ದಕ್ಕೆ ದುಷ್ಟ ಶಕ್ತಿ ಕೂಟೋನಿ ನಂಜಿ ಕಾರಿ ಕಾಳಿಂಗನು ತೋರಿತೆ ನೋಕ್ಯನೇ ಬಂಜಿದುಲೈ ವಿಶ್ವರೂಪ ಉಂಡು ಮಲ್ತನೆ ಬಾಲೆ ಕೃಷ್ಣ ಲೀಲೆ ನಿನ್ನ ಓಲು ಪೋಂಡಲ ಸೋಲು ಗೇಲು ಮೇಲು ಕೀಳು ನಿಕ್ಕು ಇಜ್ಜೊಡು ನಿಕ್ಕು ಇಜ್ಜೊಡು ನಿಕ್ಕು ಇಜ್ಜೊಡು. ವಾ ಬಾರಿ ಸೋಕುದ ಪದ ರಮೇಶ್ ಅಣ್ಣ ಒಂದೇನು ಐಲೇಸೆಡ್ ನಮ್ಮ ಒಂದೇನು ಕಂಪೋಸ್ ಮಲ್ಪೊಡೆ ನೀನು ಖಂಡಿತ ಖಂಡಿತ ಬಹುಶಃ ಈ ಕಾರ್ಯಕ್ರಮದ ನೆನಪಿಗೋಸ್ಕರ ಅಲ್ಲ ಈ ಪದ್ಯ ನಮ್ಮ ಖಂಡಿತ ಖಂಡಿತ ಆಮೇಲೆ ಪ್ರಸಾದೇಶ್ವರ ಸ್ವಾಮಿಲೇನ ಪಾತೆರಡು ಬೊಕ್ಕ ಇರ್ನ ಒಂದೇನು ಮಲ್ಪರ ಓಕೆ ಓಕೆ ಒಂಜಿ ಜೋಕ್ಲೆನ ಎಲ್ಲೇ ಒಂಜಿ ಭಜನೆ ಉಂಡು ಒಂಜಿ ಪ್ಲೇ ಮಲ್ಪುನ ಸುರಿ ರೆಡಿ ರೆಡಿ ಉಂಡು ಮಲ್ಪೊಡೆ ಭಜನೆ ಪರ್ಮಿಷನ್ ಗೆತ್ತೊಂದು ನಿಗಲ್ಡ ಪ್ಲೇ ಮಲ್ತೊಂದಿಲ್ಲ ಎಂಕಲ ನರೇಂದ್ರ ಕಬ್ಬಿನಾಲೆ ಅರ್ನ ರಡ್ಡು ಜೋಕುಲು ಅಭಿಜ್ಞಾಪಕ ಅನುಜ್ಞಾಪಂದು ಅಲ್ಲ ಆಯ್ತು ಮಾನಸಿ ಇಂತಿನ ಒಂಜಿ ಬಾಲೆ ಸೇರ್ತು ಭಜನೆ ಮಲ್ತು ಗೋಪಿಯರನ್ನು ಕರೆಯಲಿಲ್ಲವೇ
ಸೆಲ್ಮೆಲು ಅನುಜ್ಞಾ ಅಭಿಜ್ಞಾ ಮನ್ಸಿ ಜೋಕುಲಾಟಿಗೆದ ಜೋಕುಲಾಟಿಗೆದ ಭಜನದ ನೆನಪಿನ ಕಲ್ತ್ಕೈರಿ ಓಲ್ ನಿರ್ಮಾಣ ತಜಾಲಿ ಅವರ ನಮಸ್ಕಾರ. ನಮಸ್ಕಾರ. ಓ ಬಾರಿ ಬಾರಿ ಖುಷಿ ಒಂಜಿ ಭಜನೆ ಪಂಡದು ತೋಜಾರು ಭಜನೆ ಮಲ್ತಿನ ಇಲ್ಲು ವಿಭಜನೆ ಆಪುಜಿಗೆ ಅಂಚಾದು ದುಮ್ಮದ ಕಾಲಡು ಕೂಡು ಕುಟುಂಬಲಿತ್ತ ಈತೆ ಕಣ್ಣನೆ ಬಿಡದಿ ಬಾಲೆಗೆ ಮೂಜಿ ಇಲ್ಲ ಅಪ್ಪಿನ ಪರಿಸ್ಥಿತಿ ಬೈದ್ರಿ ಮತ್ತೆಲ್ಲ ನಮ್ಮ ಇಲ್ಲಾಡು ಭಜನೆ ಮಲ್ಪಗ ಅಂತಿನ ಅಲ್ಲಿ ಸಂಕಲ್ಪನ ಮಲ್ತಂದು ಪ್ರಸಾದೇಶ್ವರ ಸ್ವಾಮೀಜಿಲೆ ಕನ್ಕ್ಲೂಡಿಂಗ್ ಹಿರ್ನ ಪ್ರವಚನದ ಒಂಜಿ ಕನ್ಕ್ಲೂಡಿಂಗ್ ಒಂಜಿ ಜಿಸ್ಟ್ ಕೊರ್ಲೆ ಹೊಡ್ಬೇಕ ಇಂಥ ಕಾರ್ಯಕ್ರಮ ಮುಗಿಸ್ಕೊ. ಹರೇ ಕೃಷ್ಣ. ಸೊಲ್ಮೇಲು ಅಂದ್ ಇನಿ ನಮ್ಮ ಸಮಯದ ಬಗ್ಗೆನೆ ಪಾತೆರಿಯ ಸಮಯನೇ ಇತ್ತು ತೂಡ. ಓಕೆ ಯಾನ್ ಜಾಸ್ತಿ ಸಮಯದ ತೊಂಜಿ ನಿಕ್ಲ ಮಾತ್ರಲ್ಲ ಒಂಜಿ ಪರ್ಮಿಷನ್ ಇತ್ತನಂಡ ಯಾನ್ ಒಂಜಿ ಕೇನೊಲ್ಯ ಒಂಜಿ ವಿನಂತಿ ಮನ್ಪೊಲ್ಯ ಕೇಳಿ ಸರ್ ಕೇಳಿ. ದೇವೇರ್ ನಂಕ್ 24 ಗಂಟೆ ಕೊಡ್ತೇರು ಎಟ್ ಹೆಚ್ಚಿನಾಕ್ಲು ದೇವೇರ್ನ ಸೇವೆ ಮಲ್ತೊಂದುಲ್ಲೇರು ಹೆಚ್ಚಿನ ಮಲ್ತದಿಂದ ಯಾನ್ ದಿನತ್ತ 24 ಗಂಟೆ 15 ನಿಮಿಷ ನಿಕ್ಲಕ್ಕೆ ಏನೊಂದುಲ್ಲೆ ಏರ್ ಮಾತ ಕೊರೆ ರೆಡಿಯುಲರ್ ಚಾಟ್ ಬಾಕ್ಸ್ ಎಸ್ ಪಾರ್ಲಿ 15 ನಿಮಿಷ ದಿನತ್ತ ಪ್ರತಿದಿನ ಅಲ್ಲ 15 ನಿಮಿಷ ಕೊರೆ ರೆಡಿ ತರ್ನಂಡ ಚಾಟ್ ಬಾಕ್ಸ್ ಎಸ್ ಪಾರ್ಲಿ ನನ್ನ ಇಂಚಿನ ಮನ್ಪೊಂಡು ಮನ್ಪೆ ತುಂಬಾ ಎಸ್ಸಿಲ್ ಬತ್ತಾಳ್. ಓಕೆ ನಮ್ಮ ಇನಿ ಸರ್ವತಮನೆಲ್ಲ ಪಂಡೇರು ಭಗವದ್ಗೀತೆನು ಪ್ರಪಂಚಡು ಪ್ರಚಾರ ಮಲ್ಪೊಡು ನಮ್ಮ ಪ್ರಚಾರ ಮನ್ಪೊಡುಂದಂಡ ನಮ್ಮನೆ ಓದೋಡು ಪ್ರಪದ ಬೆರೆನಂಚಿನ ಭಗವದ್ಗೀತೆ ಯಥಾರೂಪ ಅಂತ ಬರೀತಾರೆ. ಆಸ್ ಇಟ್ ಈಸ್ ಪಂಡಿಂದಂಡ ಆಸ್ ಇಟ್ ಈಸ್ ಕಬಾಟ ಓದು ಆಸ್ ಇಟ್ ಮಂಟ ಪುಡಿದಿ ಒಂದತ್ತು ಐನು ಓಪನ್ ಮಂತದ ಓದೋಡು ಯಾನ್ ಒಂಜೆ ವಿನಂತಿ ಪಂಡ ದಿನೊಟ್ಟು ಒಂಜಿ ಶ್ಲೋಕ ಆಯ್ತ ಭಾವಾರ್ಥ ಅನುವಾದ ಮಾತೆಲ್ಲ ಓದೋಡು ಒಂದು ಎನ್ನ ಒಂಜಿ ಅನುಮತಿ ಒಂದು ಒಂಜಿ ರಿಕ್ವೆಸ್ಟ್. ಜಾಸ್ತಿ ಕಂದ ಆವರೇಜ್ 7 to 8 minutes ಪೋವತ್ತೆ ಪರ್ ಡೇ ಮತ್ತೆಲ್ಲ ಮಲ್ಪೊಡು ಬುಕ್ ಒಂಜಿ ಈ ಕ್ರಮೇಡು ಇತ್ತೆ ಸರ್ವಲಕ್ಷ್ಮಣ ಪ್ರಭುಲ ಪಂಡೇರು ನಂಕ್ ಕಲಹದ ಊರು ಕಲಹದ ಜೀವ ಐಕ್ ಒಂಜೇ ಮರ್ದ ಪಂಡ ದೇವೇರ್ನ ನಾಮ. ಈ ದೇವೇರ್ನ ನಾಮ ಈ ಹರೇ ಕೃಷ್ಣ ಮಂತ್ರ ಐಕ್ ಖಂಡಿತ ಸೊಲ್ಯೂಷನ್ ಪಂಡದ್ ಶಾಸ್ತ್ರ ಪಂತೇರು ಮಾತೆಲ್ಲ ಇನ್ ಪ್ರೂವ್ ಮಲ್ತೋಜದೇರು. ಶ್ರೀಪಾದ್ ಮಧ್ವಾಚಾರ್ಯ ಪಂತೇರು ಆಮೇಲೆ ಶಂಕರಾಚಾರ್ಯ ಪಂತೇರು ಭಜ ಗೋವಿಂದ ಮೂಢ ಮತೆ ಪಂತೇರು ಇತ್ತೆ ಮಾತೆಲ್ಲ ಪಂಡಿಂಚ ಪಾತೆರ ಐನ್ ಮಾತೆಲ್ಲ ಒಂಜಿ ಹರೇ ಕೃಷ್ಣ ಮಂತ್ರನು ಜಪ ಮನ್ಪುಡು ಪಂಪನ ರಿಕ್ವೆಸ್ಟ್ ಐಕ್ 100 ಸತಿ ಮನ್ಪೆರೆ ನಂಕ್ 7-8 ನಿಮಿಷ ತಾಗು ರಡ್ ಮಲ್ಪರ್ ನಂಡ ನಿಕ್ಲನ ಖಂಡಿತ ಎಂಕ್ ನಿಕ್ಲನ ಆಶೀರ್ವಾದ ಉಂಡು ಪಂಡಿಯಾನೆ ಎನ್ನುವೆ ಇಂದು ಎನ್ನ ಲಾಸ್ಟ್ ರಿಕ್ವೆಸ್ಟ್ ಮಲ್ತರ ನಂಡ ಎಡ್ಡೆತ್ತೆ ಅಂಚನೆ ಯಾನ್ ಮುಗಿಪ್ಪೆ ದುಂಬು ಯಾನ್ ಕೆಲವುದಕ್ಲಿಗೆ ಯಾನ್ ಧನ್ಯವಾದ ಖಂಡಿತ ಪನೋಡು ಪಂಡಿಜಿಂದ ಯಾನ್ ಅರ್ಥ ಅಂಚಿನ ಅನ್ಗ್ರೇಟ್ಫುಲ್ ಪನ್ಪಿರುತ್ತಲ್ಲ ಇಂಗ್ಲಿಷ್ ಅಂಚಾದಪ್ಪ ಈ ಕಾರ್ಯಕ್ರಮ ಶುರು ಮನ್ಪೆರೆ ಒಂಜಿ ಮೂಲ ಕಾರಣ ಪರ್ಸನ್ ಎನ್ನ ಹಿರಿಯರನ ರವಿಶಂಕರ್ ಅಲ್ವೇರು ಯಾನ್ ಒಂಜಿ 15 ದಿನಕ್ಕೆ ತುಂಬು ಇಂಚನೆ ರವಿಶಂಕರ್ ಅಲ್ವೇರು ಪಾತೆರ್ನಾಗ ತುಳುತ್ತ ಬಗ್ಗೆ ಮನ್ಪೋಡು ಪನ್ನಾಗ ಆರು ವರ್ಣೆ ಪಂಡಿರು ಇದಾಯ್ ಪೊಡಿ ಸರ್ವತಮನ ಫೋನ್ ಪ್ಲಾನ್ ಮಾಡಿ ಆತೆ ಒಂಜೆ ಪಾತ್ರ ಪಂಡಿತ ಯಾನ್ ಸರ್ವತಮನಾಗ ಫೋನ್ ಮನ್ಪೆರೆ ಮನ್ಪೆರೆ ಮೆಸೇಜ್ ಮಂತೆ 10 ನಿಮಿಷಡು ಆರು ಹಾಸ್ಪಿಟಲ್ ಇರ್ತೇರು ಕೂಲಿದ ಟ್ರೀಟ್ಮೆಂಟ್ ಪೋತೆ ಅಲ್ಪರ್ದೆ ಫೋನ್ ಮಂತೇರಿ ದಾದಾ ಪ್ರವೀಣ್ ಪನ್ಲೆ ಪನ್ನಾಗ ಐಕ್ ಪಂಡೇರು ದಾಲ ಪೊಡಿ ಹೊಡ್ಸಿ ಯಾನ್ ಶಾಂತರಮಣಲ್ಲ ರಮೇಶಂದ್ರ ಪನ್ಪೆ ನಿನ್ನ ಪ್ರೋಗ್ರಾಮ್ ಆಪುಂಡು ಅಂಚನೆ ಐಕ್ಲ ಐಲೈಸದ ಮಾತೆರ್ಲ ಒಟ್ಟಾದ ಏನು ಶೋಕಡೆ ಮಲ್ತು ಕೊಡ್ತಾರೆ ಐಕ್ ನಿಕ್ಲಿಗೆ ಮಾತೆರೆಗ್ಲ ಧನ್ಯವಾದ ನಿಕ್ಲ ಮಾತೆರ್ಲ ಎಜ್ಜಿಂದಂಡ ಖಂಡಿತ ಈ ಒಂಜಿ ಪ್ರೋಗ್ರಾಮ್ ಆತು ಅಂದ್ ಅವಲ ನಮ್ಮ ಭಾಷೆಡು ತುಳು ಭಾಷೆಡು ಅಪ್ಪೆ ಭಾಷೆ ತುಳು ಭಾಷೆಡು ಅವಡು ಅನ್ಪುನಂಜಿ ಆಸೆ ಎತ್ತಂಡು ಮಾತೆರ್ಲ ಆತಂಡು ಅಂಚನೆ ನಂಕ್ಲ ದೇವಸ್ಥಾನದ ಅಧ್ಯಕ್ಷರ ಪನ್ಲೆಕ್ಕನೆ ಬೊಕ್ಕ ಸರ್ವಲಕ್ಷಣ ಪ್ರಭು ಪನ್ಲೆಕ್ಕನೆ ಖಂಡಿತ ಈ ಭಗವದ್ಗೀತೆ ತುಳು ಭಾಷೆಡು ಆಪುಂಡು ಯಾನ ಐಕ್ ಪ್ರಯತ್ನ ಮನ್ಪ ಇಂಗ್ಲಿಷ್ ಟ್ರೈ ಪನ್ಪನೇಕ್ ಮೀನಿಂಗ್ ಇಜ್ಜಿಗೆ ಟ್ರೈ ಪನ್ನೆದಂಡ ಅಂಚಲ ಅಂಚದಂದು ಎಸ್ ಆರ್ ನೋ ಇಂದು ಆಪುಂಡು ಖಂಡಿತ ಆಪುಂಡು ನಮ್ಮ ಮನ್ಪುವ ಖಂಡಿತ ಮನ್ಪುವ ಆ ಒಂಜಿ ಪಾತೆರ ಪಂಡದು ಯಾನ್ ಮಾತೆರೆಗ್ಲ ಎನ್ನ ಧನ್ಯವಾದ ಎನ್ನ ಮಾತೆರ್ ಅವತ್ತಂದೆ ಈ ಆಜಿದಿನೊಟ್ಟು ಯಾನನ್ ಇಂಗ್ಲಿಷ್ ಪನ್ಪೆರೆ ಟಾಲರೇಟ್ ಅಂದು
ಎನ್ನ ಪಾತೆರ ಟಾಲರೆಂಟ್ ಮಂತನೇ ನಿಕ್ಲೆಗ್ ಕ್ಷಮೆಗೆ ನಂದುಲ್ಲೆ ಆಂಡಲ್ಲ ನಿಕ್ಲ ಮಾತೆಲ್ಲ ಎಡ್ಡೆಡ್ಡೆ ಪಾತೆರ ಪಂಡ ಪುಗಾರಿಯರು ಅವು ನಿಕ್ಲ ಮಲ್ಲದಿಗೆ ಆಂಡಲ ಯಾನ್ ಎತ್ತು ತಪ್ಪು ಮಂತು ಕೊಡು ತಪ್ಪು ಮಾತೆಗ್ಲ ಕ್ಷಮೆ ಕೊರ್ದು ಇಂಕ ಆಶೀರ್ವಾದ ಕೊಡುಪಣ್ಣಕ್ಕೇನೊಂದು ಎನ್ನ ಪಾತೆರು ಅಂತಾರೆ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಸೊಲ್ಮೆಲು ಸ್ವಾಮಿಲೆ ಎಂಕುಲ್ಲ ಇರೆಗೊಂಜಿ ಧನ್ಯವಾದ ಪನ್ನಡಾಪುಂಡು. ತುಳುಟು ಭಗವದ್ಗೀತೆ ಕೇನು ಉಂಪಿನ ಕಲ್ಪನೆಲ್ಲ ಇತ್ತೀಚಿ ಎಂಕಲ್ಲು ಮುಲು ಉಡುಪಿಡು ಪುಟದು ಮಲ್ಲೆ ಮಲ್ಲೆ ಹತ್ತಿನಗಲ ಅಣ್ಣ ಭಗವದ್ಗೀತೆ ಎಂಕಲ್ ಕೇಂದಿನ ಕನ್ನಡೋಡೆ ಅಲ್ಪ ಕೊಂಡ ಪ್ರವಚನ ಕನ್ನಡೋಡು ನಡ್ತೊಂದಿರ್ತಾನೆ. ಅವೇನು ತುಳುಟು ಕೇನ್ಗಾನಂದ ಪಣ್ಣನೆ ಎಂಕಲ್ ಗೊಂಜಿ ನಮನಿ ಮೈ ಮಾತ ಇರ್ಮನೆ ಆದಿತ್ತಂಡು ಸರತ ಮಣ್ಣ ಪನಿ ಕೂಡಲೇ ಅನ್ಪಂಡೆ ಜಾಸ್ತಿ ಕೊಟ್ಟು ಅನ್ಕೊಂಡ್ಬಿಡ್ತಿ ಬೊಕ್ಕ ಲಾಕ್ಡೌನ್ ಓಪನ್ ಆಂಡ ಜನ ತಿಕ್ಕುಜಿನ ಅಂಕಲ್ ಅಂಚ ಅದು ಬೇಗ ಬೇಗ ಆಂಡು ಹೆಚ್ಚು ಕಮ್ಮಿ ಲಾತ ತುಂಬ ತಪ್ಪುಲಾದ ಪೆರಿಯೋ ಏರೆಗ್ಲ ಎಂಕಲು ಬೇಜಾರು ಮಲ್ತಿರ್ತಾಡೆ ಎಂಕಲಿಗೆ ಕ್ಷಮೆ ಪಡು ಅಂಚನೆ ನರಹರಿ ಸ್ವಾಮಿಲೆಗೆ ಬೊಕ್ಕ ನಂಗೆ ದರ್ಶನ ಮಲ್ಪನ ಗೌರು ದಾಸರಿಗೆ ಮಾತೆರೆಗ್ಲ ಧನ್ಯವಾದ ಮಲ್ತೊಂದು ಅಂಚನೆ ಪದ ಪಂಡಿಂಚಿನ ದೀಪ್ತಿ ಪ್ರಶಾಂತ್ಗೂ ಛಾಯಾಪತಿ ಮೇರೆಗ್ಲ ಒಂಜಿ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಮಾತಾಡಿದ ಜಾಸ್ತಿ ಈತು ದಿನ ನೂದೆಡ್ದು ಜಾಸ್ತಿ ಬತ್ತಿನಂಚಿನ ಭಕ್ತರಿಗೆ ಭಗವದ್ ಭಕ್ತರಿಗೆ ಮಾತಾ ಧನ್ಯವಾದ ಮಲ್ತೊಂದು ಅನಂತ ಸರಡ ಒಂಜಿ ರಡ್ಡು ಪಾತೆರ ಪದ ರಮೇಶ್ ಅಣ್ಣಗೆ ಸಾರಿ ಮದ್ದೋಡು ನಮ್ಮೊಂಜಿ ಒಂದು ವಿಡಿಯೋ ಬೈದುಂಡು ಮುತ್ತ ಮೂಡು ಬಿದ್ರಿದ ಅವೇನು ಒಂಜಿ ಪ್ಲೇ ಮಲ್ಪರೆಂಡು ಪ್ಲೇ ಮಲ್ತಿದ್ದೆವು ಮಲ್ದಿದ್ದಿ. ಓ ಸಾರಿ ಅವೇನಂಜಿ ಮಲ್ಪುಡ್ಪ ಚಾರು ಭಟ್ಟಾರಕ ಸ್ವಾಮೀಜಿ ಒಂಜಿ ಒಂದು ಕಡೆ ಪುಡ್ತಾರೆ ಎಂಕಲೆಗೆ ಜೈನ ಕಾಶಿ ಮೂಡಬಿದ್ರೆ ಹಿಡ್ದು ಅವೇನಂಜಿ ಓಂ ನಮ ಸಿದ್ಧೇಭ್ಯ ಅರಹಂತಿರೆಗೆ ಸಿದ್ಧಿರೆಗೆ ಭಕ್ತಿದು ಸೊಲ್ಮೆನ್ ಸಂದಾದು ಇನಿ ನಮನ ತುಳು ಸಂಸ್ಕೃತಿದ ಹಿರಿಮೆ ಗರಿಮೆನು ಒರ್ಪರ ಸಲಾದು ನಮನ ಐಲೇಸ್ ದಿ ವಾಯ್ಸ್ ಆಫ್ ಓಷಿಯನ್ ಬೊಕ್ಕ ಇಸ್ಕಾನ್ ಬೆಂಗಳೂರು ದಕ್ಷಿಣ ಮೊಕುಲ್ನ ಜಂಟಿ ಆಶ್ರಯಗಳು ಕರಿನ ಐತಾರ್ದಾನಿ ಹಿಡಿದು ನಿರಂತರ ಆಜಿ ದಿನ ತುಳುಟು ಭಗವದ್ಗೀತೆದ ಸಾರ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪದು 31 ರಾಷ್ಟ್ರದ ಜನಕುಲ್ಲ ನಮನ ಭಾರತ ದೇಶದ ಒಂಜಿ ಹಿರಿಮೆ ಗರಿಮೆನು ಮಾಂತೆರ್ಲ ಕೇನ್ನಂಚಿನ ಕೆಲಸನು ತುಳು ಭಗವದ್ಗೀತೆದಲ್ಲಿ ಒಂಜಿ ಸಾರೋನು ಕೇನ್ನಂಚಿನ ವ್ಯವಸ್ಥೆಯನ್ನು ತುಳು ವಿಶ್ವ ಸಮ್ಮೇಳನದ ಯಶಸ್ವಿ ರೂವಾರಿಲು ಆಯ್ನ್ಯ ನಮ್ಮನ ಅಬುದಾಬಿಡಿಪುನ ಸರ್ವೋತ್ತಮ ಶೆಟ್ರು ಉದ್ಘಾಟನೆ ಮಲ್ತದೆ ಇನಿ ಧರ್ಮಾಧಿಕಾರಿಗಳನ್ನ ಒಂಜಿ ಉಪಸ್ಥಿತಿಡು ಈ ಲೇಸಿದ ಸಮಾರೋಪ ಸಮಾರಂಭ ನಡಪರುಂಡು. ಪಂಚಮ ವೇದಂದು ಪ್ರಸಿದ್ಧ ಆಯ್ನ ಭಗವದ್ಗೀತೆ ದೈವೀ ಸಂಪತ್ತನ್ನು ಹೆಚ್ಚಿಸದು ಮನುಷ್ಯನ ಮೃಗೀಯ ಗುಣಕುಲೇನು ನಾಶ ಮಲ್ತದು ದೈವೀ ಗುಣಕುಲೇನು ಪತೊಂದು ವಿಶೇಷವಾದ ಲೋಕೋಡು ಶಾಂತಿ ಕೊಡು ಮನುಷ್ಯನ ಕರ್ತವ್ಯದಾನೆ ಮನುಷ್ಯ ವಾರೀತಿಡು ಎಡ್ಡೆ ವ್ಯಕ್ತಿತ್ವನು ಗಳಿಸದು ಭಗವಂತಗೆ ಪ್ರೀತಿಪಾತ್ರರಾವಡು ಭಕ್ತಿಯಿಂದ ಮಂಡದಾನೆ ಕರ್ಮನ್ ಬಂಡದ್ದಾನೆ ಜ್ಞಾನ ಮಾರ್ಗದ ಮೂಲಕ ನಮ್ಮ ಇಂಚ ಕರ್ಮಲೇನು ದೆಕ್ಕೊನುಲಿ ಪನ್ಪುನೊಂಜಿ ಬಾರಿ ಪೊರ್ಲುದ ಪಂಚಮ ವೇದ ಅಂದು ಪ್ರಸಿದ್ಧ ಆಯ್ತಿನ ಎಂಕಲ್ನ ಸಹೋದರ ಧರ್ಮಾಯಿನ ಭಾರತೀಯ ಸಂಸ್ಕೃತಿದ ಸನಾತನ ಪರಂಪರೆದ ಭಗವಂತನ ಪದಕುಲು ಅವೇ ಭಗವಂತನ ಗೀತೆ. ಆ ಗೀತೆ ವಿಶೇಷವಾದ ಭೀಷ್ಮ ಪರ್ವದ 23ನೇ ಅಧ್ಯಾಯದ್ದು 4ನೇ ಅಧ್ಯಾಯದ ಮಧ್ಯಭಾಗಡು ಬರ್ಪುನಂಚಿನ ಒಂಜಿ ತತ್ವಶಾಸ್ತ್ರದ ಮುಖ್ಯ ಪದ್ಯ ಒಂಜಿ ಸಾರ ಒಂಜಿ ತಿರ್ಲು. ಆ ತಿರ್ಲಿನ ನಮ್ಮ ಮಾಂತೆರ್ಲ ಹೆರಿಯೋನರ ಸಲಾದು ಉಡಲಿಡು ಪುಟ್ಟೋಡು ಬುದ್ಧಿ ಕಡಲಿಡು ಪುಟ್ಟೋಡು ಗಾಳಿಯನ್ನು ಪನ್ಪುನಂಚಿ ಲೆಕ್ಕ ನಮ್ಮನ ಉಡಲಿಡು ಬುದ್ಧಿ ಪುಟ್ಟರ ಇಂಚಿನ ಮಾಂತ ಗ್ರಂಥುಲೆ ಕಾರಣ ಭಗವಾನ್ ನೇಮಿನಾಥ ಸ್ವಾಮಿಯರನ್ನ ಕಾಲುಡು ಮಹಾಭಾರತ ನಡತಿನಂದು ನಮ್ಮ ಸಹೋದರ ಧರ್ಮವೈನ ನಮನ ಶ್ರಮಣ ಪರಂಪರೆ ಪನ್ಮುಂಡು ಅಂಚನೆ ಶ್ರೀಕೃಷ್ಣ ದೇವರು ಈ ಗೀತೆಯನ್ನು ಅರ್ಜುನನ್ ಪನ್ಪುನ ಕ್ಷತ್ರಿಯೋಗು ಆಯನ ಕರ್ತವ್ಯ ನಿಷ್ಠೆನು ಜಾಗೃತಿ ಮಲ್ತನಂಚಿನ ಒಂಜಿ ಪೊರ್ಲುದ ಸಾರ. ಈ ಸಾರ ಕೇವಲ ಕೃಷ್ಣದೇವರು ಒಂಜಿ ಸಮುದಾಯಕ್ಕೂ ಒಂಜಿ ವರ್ಗಕ್ಕೂ ಮಾತ್ರ ಪಂಡಿಜೇರು. ಆ ಒಂಜಿ ವಿಶೇಷವಾಯಿನ ಅಂಚಿನ ಸಾರನು ಸಮಸ್ತ ಲೋಕಕ್ಕೆ ಪಂಡಿರು ಅಂಚಿನ ಸಾರರದ್ದು ಪ್ರೇರಣೆ ಅದು ವಾದಿರಾಜರು ಉಡುಪಿಡು ದಶಧರ್ಮದ ಪದ್ಯನೇ ಬರೆಯಿರಿ
ಅಂಚಾದು ನಮ್ಮನ ಗೀತೆಯನ್ನು ಕೆನ್ನಂಚಿನ ಅನೇಕ ಜನಕಲ್ನ ಹೃದಯಡು ಉಡಲಿಡು ಕಾವ್ಯ ಪುಟ್ಟಾಡು ಮನಸ್ಸಿಡು ನಿರ್ಮಲವಾಯಿನ ಒಂಜಿ ಭಾವನೆ ಪುಟ್ಟುದು ನಮ್ಮನ ಇಡೀ ಸಮುದಾಯನು ಒಂಜಿ ಕುಟುಂಬದ ಲೆಕ್ಕ ಕೂಪುನಂಚಿನ ಒಂಜಿ ವ್ಯವಸ್ಥೆ ಆವಡು ನೆತ್ತ ಸಾರಲು ಜನಕ್ಕುಲೆಗಳ ಗೊತ್ತಾವಡು ನಮ್ಮನ ಮನಸ್ಸು ನಿರ್ಮಲ ಆವಡು ಶಾಂತಿ ಆವಡು ಮೃಗೀಯ ಗುಣಕ್ಕುಲು ಮಾತ ದೂರಪೋದು ಅಸುರ ಪ್ರವೃತ್ತಿಲು ಮಾತ ದೂರಪೋದು ದೇವತೆನ ಪ್ರವೃತ್ತಿ ಮಾತೆರೆಡ್ಲ ಬರಡು ದೈವಿ ಸಾಕ್ಷಾತ್ಕಾರ ಆವಡು ಸುಖ ಶಾಂತಿ ಸಮೃದ್ಧಿ ಹಿಕ್ಕಡು ಜ್ಞಾನ ಮಾರ್ಗದ ಮೂಲಕ ನಮ ಮುಕ್ತಿ ಮಾರ್ಗವನ್ನು ಪತ್ತುಗಾನ್ನು ಪಣೊಂದು ಇನ್ನಿತ್ತ ಈ ಲೇಸಿಗೆ ಏರ್ ಮಾತ ಕಾರಣೀಭೂತರಾತಿರ ಅಕ್ಲಿಗೆ ಮಾತ ಭಗವಂತನ ಕೃಪೆ ಪಡು ಆಶೀರ್ವಾದ ಪಡೆದು ಪಾರ್ಶ್ವನಾಥ ಸ್ವಾಮಿಡ ಪ್ರಾರ್ಥನೆ ಮಲ್ತೊಂದು ನೇಮಿನಾಥ ಸ್ವಾಮಿಡಲ ಪ್ರಾರ್ಥನೆ ಮಲ್ತೊಂದು ಶ್ರೀಕೃಷ್ಣ ದೇವರನ್ನ ಈ ಪದ ಬಾರಿ ಶೋಕುಡು ಮಾಂತೆರ್ಲ ಕೇಳುಲೆಕ್ಕೆ ಅವಡು ತುಳು ಭಾಷೆಡು ಮಾಂತಾ ರೀತಿಯ ಮಹಾಕಾವ್ಯಗಳು ಬರಡೆಂದು ಪಣೊಂದು ನಮ್ಮನ ರಡ್ಡು ಪಾತ್ರಗೂ ಶಾಂತಿ ಕೋರುವ ಓಂ ಶಾಂತಿ ಶಾಂತಿ ಶಾಂತಿ. ಒಂಜಿ ವ್ಯಕ್ತಿಗೆ ಜೀವನೊಡು ಉದ್ಧಾರ ಆವೊಡ್ಡ ಅವು ದೈಹಿಕದಲ ಆವದಿ ಮಾನಸಿಕವಾದಲ ಆವದಿ ಐಕ್ ನಮ್ಮ ಋಷಿ ಮುನಿಕುಲು ರಡ್ಡು ಮಾತ್ರೆ ಕುರಿಯರು ಒಂಜಕ್ಕೆ ಗೀತೆ ಪಂಡದ ಪುದರ್ ಬೊಕ್ಕೊಂಜಕ್ಕೆ ಸಹಸ್ರನಾಮ ಪಂಡದ ಪುದರ್ ಒಂದೇನು ರಡ್ಡೆನ್ಲ ದಿನೋಲ ಪೂರಾ ನಂಗೆ ಪಂಡ್ರೆ ಆಪುಜಿ ಪುರುಸೋತುಜ್ಜಿ ಭಗವದ್ಗೀತೆ ದಿನಕ್ಕೆ ಒಂಜಿ ಅಧ್ಯಾಯದ ಲೆಕ್ಕ ನಮ್ಮ ನಿತ್ಯ ದಿನಾಲಪ್ಪನೊಂದು ಪೋಳು ಸಹಸ್ರನಾಮ ದಿನೋಲ ಪಂಡ ಭಾರೀ ಎಡ್ಡೆ ಈ ಅಂಗಡ್ಡುಪ್ಪನ ಬಾಜನುಲು ಅಥವಾ ಅಷ್ಟು ನಾನೇ ಎಲೆಕ್ಟ್ರಾನಿಕ್ಸ್ ಮತ್ತು ವಸ್ತುಲು ಪುಂಡತ್ತ ದಿನಾಲ ನಮ್ಮ ಕಾಂಡೆ ಬಾಕಿಲು ಜತ್ತಿ ಕೂಡ್ಲೆ ಒಂದು ಕುಂಟು ಪತ್ತೊಂದ ಅಥವಾ ಎಂಟಂಡದ ಪತ್ತೊಂದು ಪೂರ ಆಯ್ತ ಧೂಲು ದೆಪ್ಪು ಅವರ ಧೂಳು ದೆತ್ತಂಡು ಎಡ್ಡೆ ಶೈನ್ ಅದು ಅಂಚೆನೆ ನಮ್ಮ ದೇಹದ ಹೊಲ ಹಿಡ್ದು ರಾತ್ರಿದ ಪುರತುಗಾನಗ ಧೂಳು ಪತ್ತು ದುಪ್ಪುಂಡು ಆ ಧೂಳು ದೆಪ್ಪೊಡ್ಡ ದಿನಾಲ ಕಾಂಡೆ ಸಹಸ್ರನಾಮ ಪೂರ ಆಯ್ದಡಲ ಒಂಜಿ ಐನೇನು ಗೆರೆ ಅಂಡಲ ನಮ್ಮ ಓದುಡು ನಂಗೆ ಮಾತೆರೆಗ್ಲ ವೇದ ಓದರೆ ಆಪುಜಿ ಅವು ಮಸ್ತ್ ಕಷ್ಟಲ ಉಂಡು ಅವು ಬಲ್ಲಿಲ್ಲ ಅನ್ಪಂಡೆ KG ದಕ್ಲೆಗೆ PGದ ಓದಲ ಪಂಡದ ಎಂಜ ಆಪುಂಡು ಆಪುಜಿ ಅಂಚನೆ ವೇದ ಓದರೆ ನಮ್ಮಡದು ಮಾತು ಸಾಧ್ಯ ಆಪುಜಿ ಐದು ದಾದ ಪಂಡೇರು ವೇದವ್ಯಾಸ ದೇವರು ಅಂತ ನನ್ನ ಬಲ ನಿಕ್ ಸಹಸ್ರನಾಮನ ಕೊರಪೆ ಭಗವದ್ಗೀತೆ ಕೊರಪೆ ಕೃಷ್ಣದೇವರ ಪಂಡಿನ ಭಗವದ್ಗೀತೆ ವೇದವ್ಯಾಸ ದೇವರ ಸಮಾಜಕ್ಕೂ ಕುರಿ ನಾನು ಹೇಳ್ತಾ ಅವ್ರ ಮುಂದೇನು ನಿತ್ಯ ಓದು ಅವು ಎಂಚ ಉಂಡು ಸಂಸ್ಕೃತ ಅಕ್ಷರಗಳು ಉಂಡು ನಮ್ಮ ದೇಶದ ಭಾಷೆನೇ ಸಂಸ್ಕೃತಿ ಇತ್ತಿನ ಭಾಷೆ ಸಂಸ್ಕೃತ ಭಾಷೆ ಬೊಕ್ಕ ಓ ಭಾಷೆಗಳ ಸಂಸ್ಕಾರ ಇಚ್ಚಿ ಆನೆಡ್ದವರ ಅವೇನು ಮಾತ್ರ ಸಂಸ್ಕೃತ ಪಂಡದಲ್ಲೇ ಪೂಜೆ ಈ ಭಾಷೆಗೆ ಮಾತ್ರ ಸಂಸ್ಕೃತ ಪಂಡದಲ್ಲೇ ಪುಂಡಾಗ ಸಂಸ್ಕಾರ ಕೊರ್ಪಿನ ಭಾಷೆ ಸಂಸ್ಕಾರ ಇತ್ತಿನ ಭಾಷೆ ಅಂತ ಪಂಡದು ಅಂಚ ಆ ಸಂಸ್ಕೃತಡು ಉಂಡು ಸರಿ ಆ ಸಂಸ್ಕೃತದ ಶಬ್ದ ನಮ್ಮ ದಿನಾದ ಉಚ್ಚಾರ ಮಲ್ತಂಡಲ ಈ ಯಾವುದು ನಂಗಿತ್ತಿನ ಸಮಸ್ಯೆಲು ಮಾತ ಪೋಪುಂಡು ತಾನ್ ಎಂಚ ಮಸ್ತು ದೊಂಬುಂಡಡ ನೀರು ಆಜಿದು ಪೋಪುಂಡ ಅಂಚೆನ ಸಮಸ್ಯೆಲು ಪೂರ ಆಜಿದು ಪೋಪುಂಡು ಪಂಡ ದುಮ್ಮುದಕ್ಕಲು ಪಂಡ್ತೇವೆ ಅಂಚ ಸಂಸ್ಕೃತೋಡು ಇತ್ತಿನ ವೇದವ್ಯಾಸ್ತಿಯನ್ನು ಕೊರತಿನ ಎಂಚ ಉಂಡು ಆ್ಯಸಿಟೀಸ್ ಓದುಂಡ ಭಾರಿ ವಿಶೇಷ ವಾಯಿದಿಂದಾಂಡ ಸರಿ ಕನ್ನಡೋಡು ಅವಲ ನಂಗೆ ಕಾಪುಲಿಂದಾಂಡ ಇದ್ದೆ ಈ ಭಗವದ್ಗೀತೆ ತುಳುಟು ಪಿದಾಡ್ದಂಡು ಎಡ್ಡ ಕೆಲಸ ಅವರು ಏನು ಭಾರತದ ಉಪ್ಪುನಕುಲು ಮಲ್ದಿನ ಒಂದು ಪರದೇಶದ ಉಪ್ಪುನಕುಲು ಮಲ್ದಿನಿ ತುಳುಟು ಮಲ್ದಿನಿ ಪಂಡ ತಾನೆ ಅಕಲೆಗೆ ಉಲಾಯಿಟ್ಟು ಮಸ್ತು ತುಡಿತ ಉಂಡು ತಾನೆಂದು ಭಗವದ್ಗೀತೆ ಅದು ಪಂಡ ನಮ್ಮ ಜನಗಳಿಗೆ ಮಾನಸಿಕವಾದ ಆರೋಗ್ಯ ಅವು ದೈಹಿಕ ಆರೋಗ್ಯ ಒಂತೆ ನಮ್ಮ ಪೋನಗನೆ ಒಂತೆ ಜಾಗ್ರತೆ ಎಚ್ಚರಿಕೆಯನ್ನು ಪೋಂಡ ದೈಹಿಕ ಆರೋಗ್ಯ ಒಣಸಿಡು ಒಂತೆ ಎಚ್ಚರಿಕೆ ದೀವೊಂಡ ದೈಹಿಕ ಆರೋಗ್ಯ ಒಂದು ಮಾತ ಆಪುಂಡ ಅವೆಲ್ಲ ಭಗವದ್ಗೀತೆಡೆ ಪಣ್ತೀನಿ ಕೃಷ್ಣದೇವರು
ಮಾನಸಿಕ ಆರೋಗ್ಯ ಅವಡ ದಾದ ಸಮಸ್ಯೆ ಬತ್ತಂಡಲ ಅಲ್ಪಡ್ದಳ್ಪಗೆ ಗುಡ್ದು ಬಿಡೋಡು ಮನಸ್ಸದ ಒಲ ಇದ್ದೆ ತೊಂಡ ಹಾಳಾಡ್ಕೊಂಡು ಅವೇನು ಮನಸ್ಸದ ಒಲ ಇದ್ದೆ ತೊನ್ನಡ ಪಂಡದ ಪಂಪಿನೇ ಭಗವದ್ಗೀತೆದ ಸಾರ. ಮಾನಸಿಕವಾದ ಆರೋಗ್ಯ ಉಳ್ಳೆನ ಒಕ್ಕ ದೈಹಿಕವಾದ ಆರೋಗ್ಯ ತನ್ನಿಂತಾನೇ ಬರ್ಪುಂಡಿಗೆ ದಾಯೆ ಮಾನಸಿಕವಾದ ಆರೋಗ್ಯ ಇಜ್ಜಡ ಆ ವ್ಯಗ್ರ ಮನಸ್ಸಿಗೆ ಆದಿತ್ತೆಡ ರಸ್ತೆಡು ಪೋವೊಂದು ಉಲ್ಲೆಡ ಪಿರಡ್ದೊಂದು ಕಾರು ಬತ್ತು ಗುದ್ದುಂಡಲ್ಲ ಹಾಗೆ ಗೊತ್ತಾಗ್ತದೆ ಬೂರಿಯ ಆಸ್ಪತ್ರೆ ಇಂಚಿ ಪ್ರಸಂಗ ಬರ್ಪುಂಡು ಅನ್ನತಾರ ಮಾತ ಕಾಯಿಲೆಗಳ ಮೂಲ ಮಾನಸಿಕ ಸಮಸ್ಯೆ ಮನಸ್ಸದ ವ್ಯಗ್ರತೆ ದೆಪ್ಪುಂಡು ಈ ಭಗವದ್ಗೀತೆದ ಶ್ಲೋಕರು ಭಗವದ್ಗೀತೆದ ಅರ್ಥ ಭಗವದ್ಗೀತೆದ ವಿಷಯ ಅಂಚಿ ಭಗವದ್ಗೀತೆ ನಿನ್ನಿತ ದಿನ ನಮ್ಮ ತುಳುಟು ಕೊರ್ದು ಮಾತೆರೆಗ್ಲ ಒಂದು ಭಗವದ್ಗೀತೆ ತಿಕ್ಕೊಡು ಸದ್ಯ ಅಂತಿತ್ತೆ ಕೊರೋನಾ ಪಂಪಿನ ಒಂದು ಗಲಾಟೆಡು ಮಾನಸಿಕ ದೈಹಿಕ ರಡ್ಡು ರೀತಿಯ ಜನ ಪೂರ ಹಾಳಾದು ಪೋಯಿರು ಅದೊಂದಿನ ಸಮ ಮಲ್ಪೊಡ್ಡ ನಮ್ಮ ಜನಕುಲು ಒಂಜೇ ತಾದಿ ನೆಕ್ ಒಂಜೇ ಗತಿ ಡಾಕ್ಟರ್ನಕುಲೆ ನಂಬುಗನ ಡಾಕ್ಟರ್ನಕುಲೆ ಕೊರೋಡು ತೆಗೆದುಲೇ ಇರುತ್ತೆ ಅದರಿಂದ ಬೊಕ್ಕ ಏರು ನಂಗೆ ಶರಣು ಏರು ಗತಿ ಭಗವದ್ಗೀತೆ ಗತಿ ಅನ್ನಿಡ್ದವರ ದಾದ ಒಂದು ತುಳುಕು ತರ್ಜಿಮೆ ಮಲ್ದೇರಿ ಇತ್ತ ನಮ್ಮ ಅವೇನು ಓದುಗ ಅರ್ಥನ ತೆರೆಯೊಂದು ಓದುಗ ಬೊಕ್ಕ ಕ್ರಮೇಣ ನಿಧಾನುಡು ಆ ಸಂಸ್ಕೃತದ ಶ್ಲೋಕನೇ ಓದರೆ ಅಭ್ಯಾಸ ಮಲ್ಪುಗ ಒಂದಿತ್ತ ದಾನ ಕಾಯಿಲೆ ಬತ್ತಂಡು ಬೊಕ್ಕ ನಮ್ಮ ಇತ್ತ ಮರ್ದು ದೆತ್ತೊನೊಂದುಲ್ಲ ಮಾತ್ರ ನಾನು ಇಂಚಾವರೆ ಬಲ್ಲಿ ಪ್ರಿಕಾಷನ್ ಆದ ಭಗವದ್ಗೀತೆ ನಿತ್ಯ ಪಂಪಿನ ಪಡೆದು ನಮ್ಮ ಜೀವನ ಎಂಚ ಇತ್ತ ನಮ್ಮಟ್ಟು ಮಾತ್ರ ಉಂಟು ಆಫೀಸಿಗೆ ಪೋವಡ್ಡ ಯಾನು ದೇವರನ್ನ ಪಟ್ಟಕ್ಕೂ ಪೂಜಿದೆ ಪೋಪಿನಿ ಇಂಥ ಮಾತು ಕೆಲವರು ನಿಯಮ ಮಲ್ತೊಂದತ್ತ ಮೀದೇ ಪೋಪಿನಿ ನಿಯಮ ಮಲ್ತೊಂದತ್ತ ನಮ್ಮ ಅಂಚನೆ ಆ ನಿಯಮಡು ಉಂದುಲ್ಲ ಒಂಚ ಭಗವದ್ಗೀತೆ ವಿಷ್ಣು ಸಹಸ್ರನಾಮ ದಿನಕ್ಕೂ 5 ಗೆರೆ ಯಾನು ಓದುದೇ ಆಫೀಸಿಗೆ ಪೋಪಿನಿ ಅಥವಾ ಇಲ್ಲದ ಬೇಲೆ ಮಲ್ಪನು ಪಡೆದೊಂದು ವೃತ ದಿಯೊಂಡ ಒಂದು ಪ್ರಿಕಾಷನ್ ಅದು ನಮ್ಮ ದೇಹ ನಮ್ಮ ದೇಶ ಎಡ್ಡಾವರ ಸಾಧ್ಯ ಉಂಟು ನಡೆದಾರ ಈ ಭಗವದ್ಗೀತೆಯನ್ನು ತುಳುಟು ಕೊಟ್ಟರೆ ಏನು ಮಾತ್ರ ಪ್ರಯತ್ನ ಮಲ್ದಾರ ನಿಖಲೆಗೆ ಮಾತ ಒಡಿಪುದ ಕೃಷ್ಣ ದೇವರು ಮುಖ್ಯ ಪ್ರಾಣ ದೇವರ ಮೂಲಕ ನಿಖಲೆ ಕೈಕಾರಿಗೂ ಸುಖ ಕೊರಳಿ ಪಡೆದ ದೇವರ ನಟ್ಟೊಂದು ರಡ್ಡು ಪಾತೆರ ಮುಗಿಪಾವೊಂದು ಶ್ರೀ ಗುರುಭ್ಯೋ ನಮಃ ಹರಿ ಓಂ ವ್ಯಾಸಾಯ ಭವನಾಶಾಯ ಶ್ರೀಶಾಯ ಗುಣರಾಶಯೇ ಹೃದಯಾಯ ಶುದ್ಧವಿದ್ಯಾಯ ಮಧ್ವಾಯ ಚ ನಮೋ ನಮಃ ಅನೀನ ತತ್ಪದ್ಮಭವೋ ಮೃದಂಗಂ ಜಗೌ ಹನುಮಾನ್ ಜಗತಾಮದೀಶಂ ಅದರ್ಶಯತ್ತಾಲಗತಿ ಕಪರ್ದೀನಂತಗೋಪಾಲಕಬಾಲಮೌಲಿ. ಮಹಾಭಾರತ ರಾಮಾಯಣ ಒಂದು ನಮ್ಮ ದೇಶದ ಇತಿಹಾಸ ಗ್ರಂಥಂಕುಲು ಇಂಚಿನ ಗ್ರಂಥಡ್ ಒರಿ ಮಾನವೇ ಸಾಧನೆ ಮಲ್ಪರೆ ಬೋರ್ಡ್ ಯವು ಮಾತ ಬೋರ್ಡ ಅವು ಮಾತಲ ಸಂಗ್ರಹ ಆದುಂಡು ಒಂಜಿ ಪಾತರ ಮಹಾಭಾರತಡ್ ಪನ್ಪೆರ್ ಯವು ಮಾತ ವಿಷಯ ಪ್ರಪಂಚಡ್ ತೂವರೆ ತಿಕ್ಕುಂಡ ಅವು ಮಾತ ಈ ಮಹಾಭಾರತಡ್ ಉಂಡು ಅವೇ ಯವು ಮಹಾಭಾರತ ಗ್ರಂಥಡ್ ಇಜ್ಜಿ ಅವು ಪಿದೇಡು ಒಲ್ಲ ಇಜ್ಜಿ ಪಂದ ಈ ರೀತಿ ಆ ಗ್ರಂಥದ ಮಹತ್ವನ ತೆರಿಪೋದು ಕೊರ್ಪೆರು ಅಂಚಿನ ಮಹಾಭಾರತ ಗ್ರಂಥಡ್ ಒಂಜಿ ಭಾಗ ಒಂಜಿ ಕಿನ್ಯ ಭಾಗ ಈ ಭಗವದ್ಗೀತಾ ಪನ್ಪಿನ ಸಾಕ್ಷಾತ್ ಕೃಷ್ಣದೇವರು ಅರ್ಜುನಗೆ ಕೊರ್ತಿನಂಚಿತ್ನ ಒಂಜಿ ಸಂದೇಶ ಪಂಡ ಅರ್ಜುನಗೆ ಮಾತ್ರ ಕೊರ್ತಿನತ್ತೊಂದು ಅರ್ಜುನನ ಎದುರ್ದಿ ಒಂದು ಅಥವಾ ಮಹಾಭಾರತಡ್ ಬರ್ಪಿನ ಪೂರ ಪಾತ್ರ ಯವ್ಯವು ಪಾತ್ರ ಉಂಡು ಅಶ್ವತ್ಥಾಮ ಇಪ್ಪರೆಯವು ಭೀಷ್ಮರ್ ಇಪ್ಪರೆಯವು ಅಥವಾ ಧೃತರಾಷ್ಟ್ರ ವಿದುರ ಇಂಚ ಬೇತೆ ಬೇತೆ ನಂಗೆ ಇವ್ಯವು ಕ್ಯಾರೆಕ್ಟರ್ ಪಾತ್ರ ತಿಕ್ಕುಂಡ ಅವು ಪೂರ ಆ ಮೂಲಕವಾದ ಸಾಮಾನ್ಯರಿಗೆ ದೇವರನ ಭಕ್ತರಿಗೆ ಯಾವ ರೀತಿ ಬದುಕೊಡು
ಎವು ರೀತಿ ದುಷ್ಟತನ ಎವು ದುಷ್ಟ ಅಂದು ಏಪ ಆಪೇರು ಒರಿ ವ್ಯಕ್ತಿ ಒರಿ ಎಡ್ಡೆ ಅಂದು ಏಪ ಆಪೇರು ಪನ್ಪಿನ ತೆರಿಪೋತು ಕೊರ್ದಿನಂಚಿನ ಒಂಜಿ ಗ್ರಂಥ ಅಂಚ ಆ ಪಾತ್ರದ ಮುಖಾಂತರವಾದ ನಂಕು ಕೊರ್ತಿನ ಸಂದೇಶವು ಸಾಮಾನ್ಯರಿಗೆ ಕೊರ್ತಿನ ಸಂದೇಶ ದೇವರನ್ನು ಸಾಮಾನ್ಯ ಇತ್ನ ವ್ಯಕ್ತಿ ಒಂದನ್ನು ಮಾತ ಜೋಡಿಸೋ ಒಂದು ಈ ಎಡ್ಡೆ ವಿಷಯನ ಮಾತ ಆಯ ಸೇರಿಸೋ ಒಂದು ಆಯ ಮಹಾನ್ ವ್ಯಕ್ತಿ ಆಪೆ ಅಂಚ ಮಹಾನ್ ವ್ಯಕ್ತಿ ಆವಡೊಂದಾಂಡ ಎಡ್ಡೆ ಚಿಂತನೆ ನಮ್ಮ ತರೆಗೆ ಸೇರಿಸೋನೋಡು ಒಂಜಿ ಪಾತ್ರ ಉಂಡು ವಿಷ್ಣು ಪಂಡ ಮಾತದಿಕ್ಕಡ್ಲ ಇಪ್ಪುನಾಯಿ ಎಂದರ್ಥ ವ್ಯಾಪ್ತಿ ಎಂದರ್ಥ ಮಾತೆಯಿನ್ಲ ನಿಯಮನ ಮಲ್ಪುನಾಯಿ ಎಂದರ್ಥ ಹನ್ನೆರಡದವರ ಆಯೆ ಮಾತೆಯಿನ್ಲ ನಿಯಂತ್ರಣ ಮಲ್ಪೆ ಮಾತೆಯಕ್ಲ ಎಡ್ಡೆನು ಕೊರ್ಪೆ ಅಂಚಿನ ವಿಷ್ಣುನ ಕೈತಲುಪೋಡೊಂದಾಂಡ ಕೆಲವು ಗುಣಂಕ್ಲು ನಮ್ಮ ಒಲೆ ಹಿಡಿಪೋಡಾಪಣ ಉಡಲ್ಡು ಸೇರಿಸೋನೋಡು ಎಡ್ಡೆ ವ್ಯಕ್ತಿ ಅವಳು ಉದಾಹರಣೆಗೆ ನಮ್ಮ ಒಲು ಒಂಜಿ ಪಾತ್ರೆ ಉಂಡು ಅಹಿಂಸಾ ಪನ್ಪುನ ಒರಿ ವ್ಯಕ್ತಿಡ ಇಪ್ಪೋಡು ಅಹಿಂಸಾ ಮಲ್ಪೊಡು ಅಹಿಂಸಾ ಪನ್ಪುನ ಗುಣನ ನಮ್ಮ ಸೇರಿಸೋನೋಡು ಆದಾಗ ಆಯೆ ಎಡ್ಡೆ ಅಂದಾಪೆ ಅಂಚನೆ ಸತ್ಯಪಾತಿರಡು ಆಯೆ ಆದಾಗ ನಿಜವಾದ ದೇವರನ್ನ ಲೋಕಕ್ಕೆ ಪೋಪೆ ಅಂತ ಅಂಡ ಈತೆ ಪಂಡ ಹೆಚ್ಚಿನ ಸಂದರ್ಭ ನಮ್ಮ ತತ್ಪೂರ್ವ ಪಂಡ ತಪ್ಪು ಮಾರ್ಗಕ್ಕೆ ಪೋಪ ದಾಯ ಪಂಡ ಅಹಿಂಸಾ ಪಂಡಿಗಳೇ ಒರಿಯಗ್ಲ ಹಿಂಸೆ ಮಲ್ಪರೆ ಬಲ್ಲಿ ಅಂದು ನಮ್ಮ ಯೋಚನೆ ಮಲ್ತದು ಒರಿ ಬರ್ಪೆ ನಮ್ಮ ಎದುರುಡು ಆಯೆ ಒಂಜಾತು ಜನಕ್ಕೆ ಹಿಂಸೆ ಕೊರ್ಪುನಾಯಿ ಭಾರಿ ಕಷ್ಟ ಕೊರ್ಪೆ ಅಥವಾ ಕೆರ್ಪೆ ಮಸ್ತ್ ಜನನ ಕೆರ್ಪುನ ಪ್ರವೃತ್ತಿ ಇಪ್ಪುನ ವ್ಯಕ್ತಿ ಬರ್ಪೆ ಆಯೆ ಎದುರುಡು ಬೈಯದೆ ನಂಗೆ ಪೂರ್ತಿ ಅಧಿಕಾರ ಉಂಡು ಶಕ್ತಿ ಉಂಡು ಪೂರ ಉಂಡು ಆಂಡ ಆಯನ ಕೆರ್ರೆ ಬಲ್ಲಿ ದಯಪಂಡ ಗ್ರಂಥ ಅಹಿಂಸಾ ಪಂತಂಡು ಅಂದು ನಮ್ಮ ಪಕ್ಕಡೆ ಕುಲ್ಲಿ ಅಂದಾಂಡ ಐಡ್ದವರ ನಂಗೆ ಪಾಪ ಬರ್ಪುಂಡು ದಾಯಿಗೆ ಅಹಿಂಸಾ ಮಲ್ಪಡು ಒಂದು ಅವೇ ಗ್ರಂಥ ಬಂದಿನತ ಇತ್ತೆ ಕೂಡ ಅವೇ ಗ್ರಂಥಡು ಉಂಡು ಅಂಚ ಯುದ್ಧ ಮಲ್ಪಲ ಅಂದು ಕೃಷ್ಣ ಪನೊಂದುಲ್ಲೆ ಅಂಚಂಡ ಅಹಿಂಸಾ ಮಲ್ಪಲೆ ಅಂದು ಪಂದು ಇನಿ ನನ್ನೊಂಜಿ ದಿಕ್ಕಡು ಹಿಂಸೆ ಮಲ್ಪಲೆ ಅಂದು ಪಂಡ ಎವೇನು ಸ್ವೀಕಾರ ಮಲ್ಪಡು ಪಂಡ ಒಂದು ಸಂದರ್ಭತು ಓಡು ಅವೇನ್ಲ ನಮ್ಮ ಇಡೀ ಗ್ರಂಥ ಓದ್ದು ಪಾತೆರೋಡು ಐಕೋಸ್ಕರವಾದ ಸಂದರ್ಭತು ಓಡು ಒಂದು ಅರ್ಥ ಅಹಿಂಸಾ ಓಲು ಎಡ್ಡೆತ್ನಾಯ ಬತ್ತಂಡ ಆಯೆಗೆ ಹಿಂಸೆ ಮಲ್ಪರೆ ಬಲ್ಲಿ ಆಯೆಗೆ ಬೋಡಿತ್ನ ಅನುಕೂಲ ಮಲ್ತು ಕೊರೋಡು ದಾಯಗೆ ಪಂಡ ಆಯೆ ಬೊಲೆಂಡ ಆಯೆ ಎತ್ತರ ಸ್ಥಾನಕ್ಕೆ ಪೋಂಡ 4 ಜನಕ್ಕೆ ಆಯೆ ಎಡ್ಡೆ ಮಲ್ಪೆ 4 ಜನ ಬದುಕುಲಕ ಮಲ್ಪೆ ಅವೇ ಅವರಿ ಕೆರ್ಪುನಾಯೆ ಕಡುಪುನಾಯೆ ಬತ್ತಂಡ ಅಹಿಂಸಾ ಅಂದ ನಮ್ಮ ಪೊಕ್ಕಡೆ ಕೊಲ್ಲಂಡ ಆಯಡ್ದವರ 1000 ಜನ ಸೈಪೇರು ಹನ್ನೆರಡದವರ ಅಹಿಂಸಾ ಪಂಡ ಎವು ನಮ್ಮ ಕೆಲಸದವರ 1000 ಜನಕ್ಕೆ ಎಡ್ಡೆ ಹಾಪುಂಡ ಅಂಚಿನ ಕೆಲಸ ಅಹಿಂಸಾ 1000 ಜನ ಬದುಕುಲಕ ಹಾಪುಂಡ ಅವು ಅಹಿಂಸಾ ಹನ್ನೆರಡದವರ ದುರ್ಯೋಧನನ ಕೆರಡು ದಾಯ ಪಂಡ ಆಯೆ ದುರ್ಯೋಧನ ಪಂಡ ಆಯೆ ಕೆಟ್ಟ ಕೆಲಸದ ಒಂಜಿ ಮೂರ್ತಿ ಅದು ಬೈದೆ ಆಯನೆ ಕೆರಡು ಅಂತ ಅರ್ಥ ಅವು ಹಿಂಸೆ ಆಪುಜಿ ಅಹಿಂಸೆನೇ ದಾಯ ಪಂಡ ಆಯಡ್ದವರ 100 ಜನ ಬದುಕುಲಕ ಹಾಕೊಂಡು 100 ಎಡ್ಡೆ ವಿಷಯನ ಕಲ್ಪೇರು ಜನಕ್ಕಳು ಅಂಚ ಸತ್ಯ ಪನ್ಪುನಲ್ಲ ಅವೇ ರೀತಿ ಎವು ಸತ್ಯ ಕೆಂಡ ಎವು ನಮ್ಮ ಪಾತ್ರಡ್ದವರ 100 ಜನ ಎಡ್ಡೆತ್ನಾಗಲು ಉದ್ಧಾರ ಆಪೆರ ಅವು ಸತ್ಯ ಕೃಷ್ಣನೇ ಪನ್ಪೆ ಇದಾದ ಪಂಡ ಧರ್ಮರಾಜಗೆ ಒಂಜಿ ಅಶ್ವತ್ಥಾಮ ಸೈತುಪೋಯೆ ಎಂದು ಅನೌನ್ಸ್ ಮಲ್ಪಲ ಆಯೆ ಅಯ್ಯೋ ಸುಳ್ಳತ ಪಂಡ್ರ ಬಲ್ಯತ ಅಂದು ಯೋಚನೆ ಮಲ್ಪೆ ಬೊಕ್ಕ ಕೃಷ್ಣ ಪಂಡಿನತ ಮಲ್ಪೆ ಆಯ್ ಆಂಡ ಅವು ಸತ್ಯನೇ ದಾಯ ಪಂಡ ಐಡ್ದವರ ದ್ರೋಣಾಚಾರ್ಯರನ ಸಾಧನೆ ಅವು ನನಾತ್ ಹೆಚ್ಚಾಂಡ್ ಇಜ್ಜಡ ಆಕಲನ ತಪಸ್ಸು ಪೂರ ಯುದ್ಧ ಮಲ್ತದ್ದು ಪೂರ ಹಾಳ ಹೊಂದಿತ್ತಂಡು ಆಕಲು ಯುದ್ಧ ಮಲ್ತೆರಡ ಸಜ್ಜನರ ಆತ್ಮ ಪಾಂಡವರಿಗೆ ಕಷ್ಟ ಬರ್ಪಿನ ಸಾಧ್ಯತೆ ಉಂಡು ಅದಕ್ಕೋಸ್ಕರ ಸಜ್ಜನರಿಗೆ ಎವು ಪಾತ್ರ ರಕ್ಷಣೆ ಕೊರ್ಪುಂಡ ಅವು ಸತ್ಯ ಒಂಜಿ ಪ್ರಸಿದ್ಧ ಉದಾಹರಣೆ ಉಂಡು ಒರಿ ಋಷಿ ಇತ್ತೆಗೆ ಸತ್ಯನೇ ಪನ್ಪುನಾಯಿ
ಆಯನು ಪಕ್ಕಡು ಒಂಜಿ 4 ಜನ ಬಲ್ತೊಂದು ಬತ್ತರಿಗೆ ಎಂಕ್ಲೆಗ್ ದರೋಡೆಕೋರರು ಬರ್ತೆ ಬೈದೇರಿ ನಮ್ಮನ್ನು ಕೆರೆಗೆ ಬರೋಂದುಲ್ಲೇರಿ ಎಂಕ್ಲು ಮುಲ್ಕುಲ್ಲು ಪನೊಡ್ಚಿ ಅಂದು ಅಂಡ್ ಇಂಬೆ ಸತ್ಯ ಪನ್ಪುನಾಯಿ ಆಗ ದರೋಡೆ ಮಲ್ಪನಾಗ್ಲು ಬತ್ತೇರಿ ಮೂಲು ಬಲ್ತಂ ಪೋಯರತ ಓಲ್ ಪೋಯರಿ ಮೂಲೆ ಉಲ್ಲೇರಿ ಅಂತ ತೋಜ್ಪೋಪೆ ತೋಜ್ಕೊಂಡ ಆಕ್ಲು ಪೂರ ಲೂಟಿ ಮಲ್ತೇರಿ ಬೊಕ್ಕ ಅಕ್ಲೇನೆ ಜೀವಹಾನಿ ಮಲ್ತೇರಿ ಅದಾಗ ಪುಣ್ಯ ಬತ್ತಂಡ ಪಾಪ ಬತ್ತಂಡ ಪಂತಿನ ಸತ್ಯ ಅವು ಪಾಪದ ಕಾರಣ ಅಂಡು ಅಂಚ ಉಂದೇನು ಡಿಫರೆನ್ಷಿಯೇಟ್ ಮಲ್ಪರೆ ನಂಗೆ ಬರಡು ಅಂದಂಡ ಗೀತೆದ ಅಭ್ಯಾಸ ನಮ್ಮ ಸರಿಯಾದ ಮಲ್ತಂಡ ನಂಗೆ ಗೊತ್ತಾಗ್ಕೊಂಡು ಎವು ಕಾಲಡು ಎವು ರೀತಿ ಬಿಹೇವ್ ಮಲ್ಪಡು ಎವು ಕಾಲಡು ಎವು ರೀತಿ ಇಪ್ಪಡು ಎವೇ ಸಂದರ್ಭ ನಂಗೆ ಕೋಪ ಬರ್ರೆ ಬಲ್ಲಿ ಒಕ್ಕ ಕರ್ತವ್ಯ ಪ್ರಜ್ಞೆ ಒರಿಪೋವನೋಡು ಒಂದು ಮಾತ ಪಂದು ಕೊರ್ಪಿನ ಗೀತೆ ನಮ್ಮ ಎವು ಕೆಲಸನ ಅವೇ ಯುದ್ಧ ಐಟು ನಂಗೆ ಮಾತ ಸಮಸ್ಯೆಯಲ್ಲಿ ಬರ್ಕೊಂಡು ಆಂಡಲ ನಮ್ಮ ಕರ್ತವ್ಯನ ಪ್ರಾಮಾಣಿಕವಾದ ಮಲ್ತೊಂದು ಪೋಡು ಫಲದ ನಿರೀಕ್ಷೆ ಪೊಡ್ಚಿ ದೇವರ ಕೊರ್ಪೆ ಪನ್ಪನ ಯೋಚನೆದು ಇದು ಪ್ರಾಮಾಣಿಕವಾದ ಮಲ್ತಂಪೋಡು ಫಲ ಬರ್ಪುಂಡೆ ಪ್ರತಿ ಕೆಲಸಗಳ ಒಂಜಿ ಫಲ ಪನ್ಪುನ ಉಂಡೆ ಆಂಡ ಈತ ತಿಕ್ಕೊಡೊಂದು ಯೋಚನೆ ಮಲ್ತದು ಒಂಜಿ ವೇಳೆ ಆತ ತಿಕ್ಕದಿಜ್ಜಿ ಪಂಡ ಅದಾಗ ಮಸ್ತ್ ದುಃಖ ಆಪುಂಡು ಐಡ್ದವರ ನಮ್ಮ ಜೀವನಕ್ಕೆ ಕಷ್ಟ ಉಂಡು ಹನ್ನೆರಡದವರ ಮನಸ್ಥಿತಿ ಸರಿದೀವ ನೋಡು ನಮ್ಮ ಒಂಜಿ ಸರ್ತಿ ಕಡಿಮೆ ಫಲ ಬತ್ತಂಡಲ್ಲ ನನ್ನೊಂದು ಸರ್ತಿ ಜಾಸ್ತಿ ಬರ್ಪುಂಡು ಒಂದು ಪ್ರಕೃತಿ ನಿಯಮ ಹನ್ನೆರಡದವರ ಅಂಚವರಿ ಸಾಧಕೆ ಇಪ್ಪೊಡು ಪನ್ಪಿನ ಮಾತ ವಿಷಯನ ಈ ಗ್ರಂಥ ತೆರಿಪೋದು ಬರ್ಪುಂಡು ಈ ರೀತಿ ಒರಿ ಮನುಷ್ಯನ ಸರಿಯಾದ ತಯಾರು ಮಾಡ್ಕೊಂಡು ಅದಕ್ಕೋಸ್ಕರ ನಮ್ಮ ಗೀತೆ ಓದೋಡು ಗೀತೆದ ಅರ್ಥನ ತೆರೆಯೋಡು ಅಂಚನೆ ಅವನ ಜೀವನ ಸೇರಿಸೋವನರೆ ಅವು ಅನುಕೂಲ ಆಪುಂಡು ಅನ್ನೋದವರು ಈ ಗ್ರಂಥ 5,000 ವರ್ಷ ಕನಿಷ್ಠ 5,000 ವರ್ಷ ಇತಿಹಾಸ ಇಪ್ಪನ 5,000 ವರ್ಷ ಪಿರಪಡು ಆತಿನ ವಿಷಯನ ಪನ್ಪುಂಡು ಅನ್ನಡದವರ ನಮ್ಮ ಇತ್ಯದ ಬುದ್ಧಿಜೀವಿಲು ಮತ್ತು ಕೆಲವರು ಪನ್ಪೇರು ದುಂಬು ಇತ್ತಿಜ್ಜೇರು ವೈಷ್ಣವರು ಇತ್ತಿಜ್ಜೇರು ಕೃಷ್ಣ ರಾಮನ ಉಂದಿತ್ತಿಜ್ಜಿ ದೇವಸ್ಥಾನ ಇತ್ತಿಜ್ಜಿ ಅದು ಅವು ಅವು ಸುಳ್ಳು ಪನ್ಪಿನಲ್ಲ ವಿಷಯ ಅಲ್ಲ ನಂಗೆ ಈ ಇತಿಹಾಸ ಗ್ರಂಥ ಸರಿಯಾದ ಅಧ್ಯಯನ ಮಪ್ಪನಾಗ ಗೊತ್ತಾಪುಂಡು ಅನ್ನಡದವರ ಒರಿ ಹೆಂಚಿನೇ ದೇಶಡು ಮಸ್ತ್ ಜನ ಮಸ್ತ್ ಪಾತೆರೊಂದು ಇಪ್ಪೇರು ಅವನ ನೇರವಾದ ನಂಬರೇ ಆಪಚ್ಚಿ ಅನ್ನಡದವರ ಅಧ್ಯಯನ ಇತ್ನಾಗ ಮಾತ್ರ ನಂಗೆ ಸರಿಯಾತ್ನ ವಿಷಯ ಯವು ಸರಿ ಯವು ತಪ್ಪು ಪನ್ಪನ ವಿಷಯ ತೆರೆಯರೆ ಸಾಧ್ಯ ಆಪುಂಡು ಅನ್ನಡದವರ ಸಮಗ್ರ ಮಹಾಭಾರತ ಗ್ರಂಥ ನಮ್ಮ ಅಧ್ಯಯನ ಮಲ್ಪಡು ಅದಕ್ಕೋಸ್ಕರ ಮಾತೆರ್ಲ ಪ್ರಯತ್ನ ಬಿಡೋಡು ಇನ್ನೆತ್ತದ್ದು ನಂಗೆ ಇಪ್ಪುನ ಚಾಲೆಂಜ್ ಏನ ಪಂಡ ಒಂಜಿ ಮಲ್ಲ ಸಮಸ್ಯೆ ಏನ ಪಂಡ ನಮ್ಮ ಜೋಕ್ಲೆಗೆ ನಮ್ಮ ಶಾಲೆಡು ಒಂದೇನು ಮಾತ ಪಂಡು ಕೊಟ್ಪುಂಜೇರು ಕಾರಣ ಸೆಕ್ಯುಲರ್ ಕಂಟ್ರಿ ಪನ್ಪೇರು ಆಂಡ ನಮ್ಮ ಈತ ಎನ್ನೋಡು ನಂಕೊಂದು ಒಂಜಿ ದೇಶನೇ ಇಜ್ಜಿ ಕ್ರೈಸ್ತರಿಗೆ ದೇಶ ಉಂಡು ಮುಸಲ್ಮಾನರಿಗೆ ಬೋಡ್ನಾಥ್ ದೇಶ ಉಂಡು ಕ್ರೈಸ್ತರಿಗೆ ಬೋಡ್ನಾಥ್ ದೇಶ ಉಂಡು ಹಿಂದುಲೆಗೆ ಒಂಜಿ ದೇಶ ಇಜ್ಜಿ ಬಂದುಲೆ ಅನ್ನಡ್ದವರ ನಮ್ಮ ಈ ದೃಷ್ಟಿಯ ಪ್ರಯತ್ನ ಮಲ್ಪೋಡು ನಮ್ಮ ಕಲ್ಪೋಕ ಜೋಕ್ಲೆಗೆ ಮಸ್ತ್ ಕಲ್ಪೋಕ ಅಂಡ ನಮ್ಮನೇ ಸಿಲೆಬಸ್ ಬೋಡು ನಮ್ಮ ಇತಿಹಾಸ ಗೊತ್ತಾಪಿನ ಸಿಲೆಬಸ್ ಬೋಡು ಐಟು ಮಹಾಭಾರತ ಇಪ್ಪೋಡು ಐಟು ರಾಮಾಯಣ ಇಪ್ಪೋಡು ಆ ಒಂಜೊಂಜಿ ಪಾತ್ರ ಪರಿಚಯ ಆವಡು ದಾಯಿಗೆ ವಿಮರ್ಶೆ ಆವಡು ವಿಮರ್ಶೆ ಮಲ್ಪನ ಕೆಪಾಸಿಟಿ ಜೋಕ್ಲೆಗೆ ಬರಡು ಅಂಚ ನಮ್ಮ ಕಲ್ಪೋಡು ಅನ್ನಡ್ದವರ ಇನಿಕ್ಲ ನಂಗೆ ಗೊತ್ತಾಪುಂಡು ಯವೇ ಒಂಜಿ ವ್ಯಕ್ತಿ ಎವು ಕಲ್ತೇನ ಅವೇ ಕೆಲಸ ಮಲ್ಪುಜೆ ಪಂಡ ಆ ಕಲ್ಪನ ಮಾನದಂಡ ಆಪುಂಡು ಆತೆ ಆಯಗ ಸ್ಕಿಲ್ಸ್ ಉಂಡಾಯಿಜ್ಜೆ ಆಯಗ ಆ ಎಬಿಲಿಟಿ ಉಂಡಾಯಿಜ್ಜೆ ಪನ್ಪಿನೈಗೆ ಮಾನದಂಡ ಆತೆ ಅಂಡ್ ಆಯ ಮಲ್ಪನ ಕೆಲಸ ಬೇತನೇ ಮಲ್ಪಂದಿಪ್ಪೆ ಅಂಚ ಮಹಾಭಾರತ ಪನ್ಪಿನ ಒಂಜಿ ವ್ಯಕ್ತಿತ್ವನ ರೂಪು ಮಲ್ತು ಕೊರ್ಪುಂಡು ಅನ್ನಡದವರ ಅವು ಪ್ರತಿಯೊರೆಗ್ಲ ಮಸ್ಟ್ ಅವು ಇತ್ತಂಡ ಓಲ್ಲ ಬದುಕುವೆ ಎಂಚಲ ಬದುಕುವೆ ಸಾಧನೆ ಮಲ್ತೊಂದು ದೇವರನ್ನು ತೂಪಿಲಕ್ಕ ಬದುಕುವೆ ಆ ರೀತಿಯಲ್ಲಿ ನಮ್ಮ ಜೋಕ್ಲೆಯನ್ನು ತಯಾರು ಮಲ್ಪುಗ ಅನ್ನಡದವರ ಗೀತೆ ನಮ್ಮ ಕಲ್ತಂಡ ಪ್ರಯೋಜನ ಇಜ್ಜಿ 30 ವರ್ಷದ ಮಿತ್ತದಾಗಲು ಆ ದಾಯಪಂಡ ಜೀವನದ ಮುಖ್ಯ ಭಾಗ ಮುಗಿದು ಆತಂಡು ಕಿನ್ಯ ಜೋಕ್ಲೆ ಕಲ್ಪಂಡ ಆಗಲು ದೇಶನ ಮಸ್ತ್ ಎತ್ತರ ಕೊನವರೆ ಸಾಧ್ಯ ಆಪುಂಡು ಒಂಜಿ ಶ್ಲೋಕ ತೋಪುನಂಡ ಗೀತೆದು ಸುಖ ದುಃಖೇ ಸಮಯ ಕೃತ್ವ ಲಾಭಾಲಾಭವು ಜಯ ಜಯವು ತಥೋ ಯುದ್ಧಾಯ ಯುಜ್ಯಸ್ವ ನೈವ ಪಾಪಂ ಅವಾಪ್ಸಿಸಿ ಪಂದ್ ಪಂಡ ಸುಖ ದುಃಖ ಮಾತಂಡ ಒಂಜೇ ರೀತಿತು ಒಂದು ಲಾಭ ಬೊಕ್ಕ ಲಾಭ ಅವಂದ ಇಪ್ಪುನ ಅವೇನು ಮಾತ
ಒಂದೇ ರೀತಿ ತೂದು ಈ ಕೆಲಸ ಮಲ್ಪಲ ಆದಾಗ ಮನಸ್ಥಿತಿಲ ಲಾಯ್ಕೊಂಡು ಬೊಕ್ಕ ಎಪಲ ಸಂತೋಷವಾದ ಇಪ್ಪರೆ ಹಾಕೊಂಡು ಅಂಚೆ ದೇವರನ ಅನುಗ್ರಹಲ ಐಟೆ ಆಪುಂಡು ಆ ರೀತಿ ನಮ್ಮ ಯುದ್ಧ ಮಲ್ಪೋಡು ಯುದ್ಧ ಮಲ್ತದ ಯುದ್ಧ ಪಂಡ ಒರಿಯೊರಿಯೇ ಒಂಜೊಂಜಿ ನಮ್ಮ ಕರ್ತವ್ಯ ಅಂದ ಅರ್ಥ ಅವೇನು ನಮ್ಮ ಮಲ್ಪುಗ ದೇವರನ ಅನುಗ್ರಹ ಸದಾ ಇಪ್ಪಡೊಂದು ಈ ಸಂದರ್ಭಡು ಪ್ರಾರ್ಥನೆ ಮಲ್ತೊಂದು ಮಾತೆರೆಗ್ಲ ಎಡ್ಡೆವಾಡ ಪನ್ನೊಂದು ಕೃಷ್ಣಾರ್ಪಣ ಮಸ್ತು ಹರೇನು ವಸುದೈವ ಕುಟುಂಬಕಂ ಸಂದೇಶ ಕೊರ್ನೆಂಚಿನ ಜೈನ ಕಾಶಿದ ಚಾರುಕೀರ್ತಿ ಭಟ್ಟಾರಕ ಸ್ವಾಮೀಜಿಲೇನ ಪಾದಕ್ಕೂ ಒಡ್ಡಿಯನ ಮಂತಂದು ಕಾರ್ಯಕ್ರಮದ ಕಡೆತ ಒಂದು ರಮೇಶಣ್ಣ ಓಕೆ ಏರ್ನ ಜಾಲ್ದು ಎರಡು ಪಾದರ ಪಂಡದ ಮುಗಿತಲ್ಲ ಶಾಂತರಮಣ್ಣ ಮುರಾಣಿ ಪ್ರಾರಂಭ ಇನಿ ಮುಟ್ಟ ಈತ ದಿನ ಯಾನ್ ಕಾರ್ಯಕ್ರಮ ಅಟೆಂಡ್ ಮಾಡಿದೆ ಮಸ್ತ್ ಖುಷಿ ಆಂಡ್ ಭಾರಿ ಖುಷಿ ಆಂಡ್ ಎಂಕ ನಿಜವಾದ ಇಂಚಿತ್ತ ಒಂಜಿ ಲೇಸ್ ಮಲ್ತನೆಕ್ ನಮ್ಮ ಐಲೇಸ ಒಂಜಿ ಮಲ್ಲ ಉದರತುಂಡು ಮಸ್ತ್ ಕೃಷ್ಣನ ಪರಮಾತ್ಮನ ಅನುಗ್ರಹ ನನ್ನ ಮಿತ್ತಗಳ ಎಂಚಿನ ಎಡ್ಡೆ ಕಾರ್ಯ ಆವಡು ಪಣದೆ ಅಂತ ಕೇಳೋಣ ಈ ಮುಗಿತಲದ ಹೊರತು ಕಡೇಕ್ ಒಂಜಿ ಕೃಷ್ಣನ ಪಾಂಚಜನ್ಯ ಉರಿಪುಲಿಯ ಒಂಜಿ ಪಾಂಚಜನ್ಯ ಉರಿಪೆ ಅವ ಸಂತೋಷಡು ಒಂದು ಮಾತ್ರ ಇಡೀ ಜಗತ್ತಿಗೆ ಕೃಷ್ಣನ ಸಂದೇಶ ಪೋವಡು ಅದೇ ಉರಿಪೆ ಒಂದು ನಿಮಿಷ ಇಲ್ಲ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು. ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ರಮೇಶ್ ಅಣ್ಣ, ಮ್ಯೂಟ್ ಆನ್. ಮಾತೆರೆಗ್ಲ ನಮಸ್ಕಾರ. ಕಾರ್ಯಕ್ರಮದ ಕೊನೆಯ 5 ನಿಮಿಷ. ಎಂಗ್ಲಿಗೆ ಈ ಕಾರ್ಯಕ್ರಮದ ಲಿಂಕನ್ನು ಮಸ್ತ್ ಶೇರ್ ಮಲ್ತದ ಸಪೋರ್ಟ್ ಮಲ್ತಿನಕ್ಲು ಮಸ್ತ್ ಜನ ಉಳ್ಳಿರ ಅಕ್ಲೇಟ್ ಯಾನೆ ಕೆಲವೇರು ನಂಗೆ ನೆನಪಾಂಡು ದಿವಾಕರ್ 20 ಪಕ್ಕ ಪೇತ್ರಿ ವಿಶ್ವನಾಥ್ ಶೆಟ್ಟಿ, ಪೂರ್ಣಿಮಾ ಶೆಟ್ಟಿ, ಸುಗಂಧಿ ಹೆಗಡೆ ಬೊಕ್ಕ ಪ್ರಭಾಕರ್ ಬೆಳವಾಯಿ ಮುಕ್ಲೆಗೆ ಯಾನು ಐಲೆಸದ ಪರಾದು ನಿಮ್ಮೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತಂದಲ್ಲೇ. ಸೊ ಕಾರ್ಯಕ್ರಮ ಈ ಪದತೊಟ್ಟಿಗೆ ಕಾರ್ಯಕ್ರಮ ಎಂಡ್ ಮಲ್ಪುಗ ನಮ್ಮ ಲೆಕ್ಕ ಮಲ್ತಿನದೆಲ್ಲ ಜಾಸ್ತಿ ಆಂಡ ಟೈಮ್ ಮಾತೆಲ್ಲ ಕ್ಷಮೆ ಕೊರದು ಈ ಕಾರ್ಯಕ್ರಮವನ್ನು ಎಂಡ್ ಮಲ್ಪುಗ. ಕೃಷ್ಣ ಹೇ ಕೃಷ್ಣ ಕೃಷ್ಣ ಗಾಳಿಯ ಪಟದಂತೆ ನಾನಯ್ಯ ಆಡಿಸೋ ಸೂತ್ರಧಾರಿ ನೀನಯ್ಯ. ಒಳಗಿನ ಕಣ್ಣನ್ನು ತೆರೆಸಿದೆಯೋ, ಗೀತೆಯ ಮರ್ಮವ ತಿಳಿಸಿದೆಯೋ. ಒಳಗಿನ ಕಣ್ಣನ್ನು ತೆರೆಸಿದೆಯೋ, ಗೀತೆಯ ಮರ್ಮವ ತಿಳಿಸಿದೆಯೋ. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ಹೇ ಕೃಷ್ಣ ಹೇ ಶ್ರೀಕೃಷ್ಣ. ಹೇಳಿದ ನೀತಿಯ ಕೇಳದೆ ಹೋದೆ, ಕೇಳಿ ನಡೆಯದೆ ಅವಿವೇಕಿಯಾದೆ.
ನನ್ನದೇ ಎಂದು ನಂಬಿದೆನಯ್ಯೋ ಶಾಶ್ವತವೆಂದು. ಎಲ್ಲ ಸುಳ್ಳು ಎಲ್ಲವೂ ಕೊಳ್ಳು ತಿಳಿದೆನು ಎಂದು ನಾನು ಮಿಥ್ಯಾ ನೀನು ಸತ್ಯ. ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ. ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ಹೇ ಕೃಷ್ಣ ಹೇ ಶ್ರೀ ಕೃಷ್ಣ. ಹೆಂಡತಿ ಮಕ್ಕಳು ಬಂಧು ಬಳಗ ರಾಗಭೋಗಗಳ ವೈಭೋಗ. ಕಾಲನು ಬಂದು ಬಾಯಂದಾಗ ಎಲ್ಲವೂ ಶೂನ್ಯ ಚಿತೆ ಇರುವಾಗ. ಎಲ್ಲ ಶೂನ್ಯ ಎಲ್ಲವೂ ಶೂನ್ಯ ಉಳಿಯುವುದೊಂದೇ ದಾನ ಧರ್ಮ ತಂದ ಪುಣ್ಯ. ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ. ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ಹೇ ಕೃಷ್ಣ ಹೇ ಶ್ರೀ ಕೃಷ್ಣ. ಸೂಪರ್ ಅಣ್ಣ, ವಾ ಸಾರ್ಥಕ ಅಂడి. ಸಾರ್ಥಕ ಅನಂತ ಸರ್ ಕಾರ್ಯಕ್ರಮ ಮುಗಿಪಕೊರ್ಲಿ. ಮುಗಿದಾಂಡತ್ತು ಸರ್ ಶಾಂತ್ರಮಣ, ನೋ ಪ್ರಾಬ್ಲಮ್. ನಮ್ಮ ಇತ್ತ ಪಾತ್ರ ನಾವು ಮುಗಿಬು ಜೊತೆ ಲೀವ್ ಬಟನ್ ಒತ್ತರೆ ಸಾಧ್ಯನೇ ಇದ್ದಿತ್ತೆ ನಮ್ಮ ಯಾತೆ. ಎನಿವೆ ಇತ್ತೆ ಆಕ್ಚುಲಿ ರಮೇಶ್ ಅಣ್ಣನ ಪದ್ಯಕ್ಕೆ ಎಂಚಿನ ಪಾತ್ರದಿಂದ ನೆನಪುಂಡು. ಎಂಚಿತ್ತು ನಂಜು ಸಾಂಗ್ ಮಾರಿದ್ರು, ವಂಡರ್ಫುಲ್ ಸಾಂಗ್. ರಮೇಶ್, ಹ್ಯಾಟ್ಸ್ ಆಫ್ ಟು ಯು ಒನ್ಸ್ ಅಗೇನ್. ಅದು ಇಡೀ ಆಜಿ ದಿನದ ಗೀತದ ಸಾರನ್ನು ಒಂದೇ 4 ಲೈನ್ ಪಂದು ಬಿಡಿಯಾರು. ಕರೆಕ್ಟ್ ಅದು ಶಾಂತ್ರಮಣ್ಣ, ವಾಟ್ ಅ ಸಾಂಗ್, ಫ್ಯಾಂಟಾಸ್ಟಿಕ್. ದಾಲಜಿ ಶಾಂತ್ರಮಣ್ಣ ಹೆಚ್ಚಂಕ ಪಾತ್ರ ದಾಲಜಿ ಎಂಕ್ ಈ ಆಜ್ ಏನು ಐಲೆಸ್ದ ಪರವಾದ ಮಾತ ಐಲೆಸ್ದ ಟೀಮ್ದ ಪರವಾದ ಯಾನ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸರಿಗೆ ಕೃತಜ್ಞತೆ, ಅಭಿನಂದನೆ, ಪ್ರಶಂಸೆ ಮಾತ ಜಿಂಜ ದಿನ ಒಂಜಿ ಮಲ್ಲ ನಮಸ್ಕಾರ, ಸಾಷ್ಟಾಂಗ ನಮಸ್ಕಾರನ ಅವರಿಗೆ ಸಮರ್ಪಣೆ ಮಲ್ತಂದುಲ್ಲ. ಶ್ರೀ ಕೃಷ್ಣದಾಸ ಇದು ಐಲಸ್ದ ಪರವಾದ ಒಂದು ಬಾರಿ ಮೋಕೆಡ್ ಇರು ಸ್ವೀಕಾರ ಮಲ್ಪುನೊಂದು ಕೇಂದ್ರ. ನಾನು ಶಾಂತಮಣ್ಣ ಆಕ್ಚುಲಿ ಯಾನೊಂದು ಕಾರ್ಯಕ್ರಮ ನಿಜವಾದ ಇಂಕ್ಲ ಸರತಮಣ್ಣ ಪಂಡ್ಲೆಕ್ಕ ಇಂಕ್ಲ ಭಾರಿ ಆಶ್ಚರ್ಯ ಒಂದುಂಡು. ಎಂಕು ನಮ್ಮ ಸಾಹಿತ್ಯ ಅಂಡ್ ಸಂಗೀತ ಅಂಡ್ ಮಾತ ನಮನಿದ ಸಾಹಿತ್ಯ ಪ್ರಕಾರ ಕಾರ್ಯಕ್ರಮ ಅಂಡ್ ಅವು ಎಂಚಿನ ಒಂದು ಎನ್ನ ಮನಸ್ಸು ಒಂಜಿ ಶ್ರೀಕೃಷ್ಣನ ಪ್ರೇರಣೆಯಂದೇ ಪನ್ನೋಲಿ ಶಾಂತಮಣ್ಣ. ಓ ಡಿವೈನ್ ಫೋರ್ಸ್ ಎಕ್ಸಾಕ್ಟ್ಲಿ ಇದೆ. ಪ್ರಸಾದೇಶ್ವರ ಕೃಷ್ಣದಾಸರಿಗೆ ಹೆಚ್ಚಿನ ಒಂದು ಪ್ರೇರಣೆ ಶ್ರೀಕೃಷ್ಣನ ಪ್ರೇರಣೆ. 6 ಸರ್ವೋತ್ತಮನ ಕಾಲ್ ಮಲ್ತದ
ರವಿಶಂಕರ್ ಆಳ್ವೇರ್ಗ್ ಒಂಜಿ ಪ್ರೇರಣೆ ತು ಭಗವಂತನ ಲೀಲೆ ತುಲೆ ಅಲ್ತಡ್ದು ಇರೆಗ್ ರಮೇಶ್ ಅಣ್ಣಗ್ ಸೂರಿ ಮಾರ್ನಾಡು ಎಂಚಿನ ಒಂಜಿ ಲೀಲೆ ಮಾರ್ರೆ ಉಂದು. ಸೊ ಅದೇ ಒಂದು ನನ ಈ ಒಂಜಿ ಐಲೆಸ್ತಿದ್ದ ವೇದಿಕೆಡ್ ಮಾತಾ ಪ್ರಕಾರದ ಕಾರ್ಯಕ್ರಮ ಉಂಡು ಖಂಡಿತ ನನ್ನ ದುಂಬುದ ಕಾರ್ಯಕ್ರಮಲು ಮಾತ ಯಶಸ್ವಿ ಆಪುನಂಚಿತ್ತಿನ ಬೊಕ ನಮ್ಮ ಇರ್ನ ಪೂರ ಯೋಜನೆಲು ಯಶಸ್ವಿ ಆವರೆ ಸಂಶಯನೇ ಇಜ್ಜೆ ಶಾಂತರಮಣ್ಣ. ಐ ಥಿಂಕ್ ಇರೆ ಪೂರಾ ನನ್ನ ಕಾರ್ಯಕ್ರಮದ ಯೋಜನೆ ಪೂರ ಎಂಚಿನ ಉಂಡು. ಐ ಥಿಂಕ್ ಯು ಶುಡ್ ಗೋ ವಿತ್ ಫುಲ್ ಫೋರ್ಸ್. ಎನ್ನ ಒಂದು ಮನಸ್ಸದ ಭಾವನೆಯನ್ನು ವ್ಯಕ್ತಪಡಿಸಾದ ಒಂಜಿ ರಡ್ಡು ಪಾತ್ರ ಮುಗಿಪಾವೆ ಶಾಂತರಮಣ್ಣ. ಥ್ಯಾಂಕ್ ಯು ವೆರಿ ಮಚ್ ಅವಕಾಶ ಕೊರ್ನಿಕ್. ಖಂಡಿತವಾದ್ಲ ಮಾತ್ರೆಗಳ ಸ್ವಲ್ಪ ಮೇಲೆ ಮಾಧವ MK ಬರ್ತಿರ್ತೀರ ಎರಡ ಪಾತೆರ್ ಪೋಡುತ್ತೇನೆ ಪಾತೆರ್ ಪೇರಾಜಿ ಮಾಧವಣ್ಣ ಇರ್ನ ಸಾಕಾರ ದುಂಬುಗೆ ಎಂಕ್ ಬೋಡು ಮಸ್ತ್ ಮಸ್ತ್ ಸೊಲ್ಮೆಲೆರೆಗೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಎಂಕಲ್ ಒಂಜಿ 4 ಗಂಟೆ ಸಾರ್ಥಕ ಅಂಡ್ ಕಣ್ಣು ಬುಳವಂದೆ ಕೇಂದ ಪೂರ ಕಾರ್ಯಕ್ರಮಲ ಧರ್ಮಸ್ಥಳ ತಿಳುವ ಸಂಶೋಧನಾ ಕೇಂದ್ರದ ಸಂಪನ್ಮೂಲ ವ್ಯಕ್ತಿ ಮಾಧವಣ್ಣಿ ಸೊಲ್ಮೇಲು ಅಂಚನೆ ಬಾರಿ ಸಂತೋಷ. ಸಂತೋಷ ಸರ್ ಸಂತೋಷ. ಎರೆಗ್ ಮಾತ್ರ ಅವಕಾಶ ಕೊಡ್ರಿ ಅಜಿರ ದುಂಬುದ ಕಾರ್ಯಕ್ರಮ ಪ್ರತಿಯೊರೆಗ್ಲ ಅವಕಾಶ ಕೊರೊಂದು ಬರ್ಪ. ವಸಂತ ಬೆಳ್ಳಾರಿ ಸರ್ ಸೊಲ್ಮೇಲು ರವಿ ಅಣ್ಣ ಆದಿ ದಿನೆಲ್ಲ ಬೈದಾರೆ ಇರೆಗೆ ಎತ್ತು ಕೊಂಡಲ್ಲ ಕಮ್ಮಿ ಎಲ್ಲದ ಕಾರ್ಯಕ್ರಮ ಇದು ಡಾಕ್ಟರ್ ನಂಜಿ ಪರಿಚಯ ಮಂತ್ ಕೊರ್ರಿ ಏನೇ ಐತೆ ನಮ್ದೇನು ಮಾತಿರ್ಲ ಎಲ್ಲೆಲ್ಲ ಬರ್ಡು ತುಂಬಾ ತಡಾಂಡ್ ಮಾತ್ರೆಗಳ ಸೊಲ್ಮೇಲು. ಗುಡ್ ನೈಟ್. ಗುಡ್ ನೈಟ್. ಡಿಸ್ಕನೆಕ್ಟ್ ಮಾಡ್ಕೋ. ಓಕೆ. ಓಕೆ. ಶುಭರಾತ್ರಿ. ಶುಭರಾತ್ರಿ.